ಮಾತೆರಿಗಳ ಸೊಲ್ಮೆ ಸಂದಾಯ ಮಲ್ತೊಂದು ತುಳುವ ಮಣ್ಣದ ಈ ಪೊರ್ಲ ಪರಿಸರಡು ಇನಿ ನಮ್ಮ ತುಳು ಭವನಡು ಸೇರೊಂದ. ಈ ತುಳು ಭವನಗ್ ವಿಶೇಷವಾಯಿನಂಚಿತ್ತಿನ ಅರ್ಥ ಕೊಣತ್ತು ಬತ್ತಂದು ಪಂಡಂದಂಡ ಅವಕ್ಕೆ ಕಾರಣ ಏನಂಚಿತ್ತಿನ ಕಾರ್ಯಕ್ರಮಗಳು ಭಾರಿಯಾತು ಉಂಡು. ತುಳು ಭವನದ ಆ ದುಂಪದ ಅಡಿಟ್ ನಡಪುಡಂಚಿತ್ತಿನ ಕಾರ್ಯಕ್ರಮಗಳು ಎಂಚೆ ಇಪ್ಪಡು ಬಣ್ಣ ತುಳುವ ಮಣ್ಣನ್ನು ಕಟ್ಟುನಂಚಿತ್ತಿನ ನೆಲೆಟ್ಟು ತುಳುವ ಪರಪೋಕನು ಒರಿಪುನಂಚಿತ್ತ ನೆಲೆಟ್ಟು ಅವಡು ಪಂಚಿತ್ತಿನ ಆ ಭಾವನೆಡು ನಮ್ಮ ಈ ತುಳು ಭವನ ನಿರ್ಮಾಣ ಆತಂಡು. ಅವಕ್ಕೆ ಪೂರಕವಾದ ಬೇರೆ ಬೇತೆ ಅವಧಿಡು ಬೇರೆ ಬೇತೆ ಅಧ್ಯಕ್ಷರ ನಕಲು ಈ ತುಳು ಅಕಾಡೆಮಿದ ಬುಲೆಚ್ಚಲಿಗೆ ಬೋಡಾದ ಪೊರ್ಮಾಟ ಮಲ್ತ ನಕಲು ಉಲ್ಲೇರು. ಪ್ರಸ್ತುತ ಈ ಮಣ್ಣದ ಪರಪೋಕುನು ಪರತಿರೇನು ಓಲು ಮಾತ ಡೆಂಗುದು ಉಂಡ ಆ ಡೆಂಗುದಿಪ್ಪುನಂಚಿತ್ತಿನ ಸಂಸ್ಕೃತಿನ ಕುಡರ ಈ ಲೋಕకు ಪರಿಚಯ ಮಲ್ಪುನಂಚಿತ್ತಿನ ನೆಲೆಟ್ಟು ಪ್ರಸಕ್ತ ಇಪ್ಪುನಂಚಿತ್ತಿನ ತುಳು ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀಯುತ ತಾರನಾಥ್ ಗಟ್ಟಿಯರು ಈ ನಮ್ಮ ಪೊರ್ತುಡು ಉಲ್ಲೇರು. ಅರೇನು ಮನಸಾರೆ ಈ ಪೊರ್ತುಡು ಅರೆಗೆ ಅಭಿನಂದನೆ ಸಲ್ಲಿಸವರು. ದಯಪಂದನಗ ತುಳು ಅಕಾಡೆಮಿದ ಈ ಒಂಜಿ ಮನ್ನಡು ತುಳು ಅಕಾಡೆಮಿದ ಈ ಒಂಜಿ ಇತಿಹಾಸೋಡು ಸುರೂಕಾದ ಕಾಣದ ಕಟ್ಟದಿರ್ನ ಇತಿಹಾಸ ನೀನಿ ದಾಖಲೆ ಮಲ್ತೊಂದುಲ್ಲೇರಿ. ಅರೆಗೆ ಮಾತೆಲ್ಲ ಕೈ ಚಪ್ಪಳೆ ಕೊಟ್ಟ ಮುಖಾಂತರ ನಮ್ಮ ಅರೆಗೆ ಅಭಿನಂದನೆ ಸಲ್ಲಿಸವರು. ಒಂದು ನಿಜವಾದ ಈ ಮನ್ನಡು ಅವಡೈನಂಚಿತ್ತಿನ ಬೇಲೆ. ಇನಿ ತುಳುನಾಡದ ಈ ಮನ್ನಡು ಕಾರಣಿಕ ಪುರುಷರು ನಮ್ಮ ಇನಿ ತೂವೊಂದುಲ್ಲ. ಕೋಟಿ ಚೆನ್ನೆಯರಾದಿಪ್ಪು, ಕಾಂತಬಾರೆ ಬುಧಬಾರೆ ಆದಿಪ್ಪು, ಕೇಲದ ಪೆರ್ನೆ ಮುರುದೈವ ಆದಿಪ್ಪು, ಕಲ್ಕುಡ ಕಲ್ಲುರುಟಿ ಆದಿಪ್ಪು. ಇಂಚಿತ್ತಿನ ಸತ್ಯಲು ಅಪ್ಪೆ ಬಂಜಿಡ್ದು ಬತ್ತದು ಇನಿಕಾನಗ ಜನಮಾನ್ಯರೆಡ್ದು ಗುಡಿ ಮಂದಿರಡು ಪೂಜೆ ಪುರಸ್ಕಾರ ಪಡೆಯುವುದಿಲ್ಲ ಪಂಡನಗ ಅಕ್ಕುಲು ಬೆಂದಿನಂಚಿತ್ತಿನ ಬೆನ್ಪಾಟಿಗೆ ಎಂಜಿನ ಪಂಡ ಅವು ಸತ್ಯದ ಪರವಾಯಿನಂಚಿತ್ತಿನ ಬೆನ್ಪಾಟಿಗೆ. ಆ ಸತ್ಯದ ಪರವಾದ ದಾಯ ಬೆಂದಿರ ಪಂಡನಗ ಈ ಮನ್ನಡಿತ್ತಿನಂಚಿತ್ತಿನ ಮಾನವ ಧರ್ಮದ ವಿರುದ್ಧವಾಯಿನಂಚಿತ್ತಿನ ವ್ಯವಸ್ಥೆಗೆ ವ್ಯವಸ್ಥೆದ ವಿರುದ್ಧವಾದ ಪೊರ್ಂಬಾಟ ಮಲ್ತದೆ. ಬಲಾಢ್ಯರೇನೆ ಎದುರು ಪಾಡೊಂದು ಬಲಾಢ್ಯರನ್ನ ವಿರುದ್ಧವಾದ ಅಕಲ್ನ ಜೀವಮಾನನ ಕರಗಿಸದು ಎಂಚಿನ ಇತ್ತಿನ ನಮ್ಮ ಸಮುದಾಯಕ್ಕೆ ಈ ದಬ್ಬಾಳಿಕೆಗೊಳಗಾಯಿನಂಚಿತ್ತಿನ ಸಮುದಾಯಕ್ಕೆ ನ್ಯಾಯದೆತ್ತು ಕೊರಡು ಸತ್ಯದ ಪರವಾದ ಬೆನಡೋ ನಂಚಿತ್ತಿನ ಕಾಳಜಿಡು ನಮ್ಮ ಈ ಮನ್ನಡು ಬೇತೆ ಬೇತೆ ಅಮರ ವೀರ್ಯರು ಅಮರ ವೀರ್ಯರು ಕಾರ್ಣಿಕ ಪುರುಷರು ನಮ್ಮ ಪನ್ಪ ಅಂಚಿತ್ತಿನ ಕಾರ್ಣಿಕ ಪುರುಷರು ಅಂಚಿತ್ತಿನ ಅಮರ ವೀರ್ಯರನ್ನ ಸಾಲಡು ಕಾಣದ ಕಟ್ಟದೇರಲ್ಲ ರಡ್ಡು ಜನ ಕಾಣದ ಕಟ್ಟದೇರು ಇನಿಕಾನಗ ಸಾರಮಾನಿ ಪಂಡನಗ ಭಾರಿ ವ್ಯತ್ಯಾಸ ಆಪುಂಡು. ಸತ್ಯ ಸಾರಮಾನಿ ಪಂಡ ಏರು, ಸತ್ಯ ಪದ್ನಾಜಿ ಪಂಡ ಏರು, ಸಾರ ಮುಪ್ಪಣ್ಣೇರು ಪಂಡ ಏರೆಂದು ಪಂಪಣಂಚಿತ್ತನ ಪ್ರಶ್ನೆ ಇನಿ ಸಮಾಜಕ್ಕೆ ಏನೊಂದುಂಡು. ಆ ಸಮಾಜಕ್ಕೆ ಒಂದು ಪಂಚಿತ್ತನ ಈ ಪೊರ್ತುಡು ಸಾರಮಾನಿ ಪಂಡ ಸಾರ ಮುಪ್ಪಣ್ಣೇರು ಪಂಡ ಸತ್ಯ ಪದ್ನಾಜಿ ಪಂಡ ಅವು ಬೇತೆ ಇರ್ಲತ್ತು ಅವು ಕಾಣದ ಕಟ್ಟದರಿಗೆ ಪನ್ಪಣಂಚಿತ್ತಿನ ಪೊಲಬು ಅಕ್ಲೇನು ಈ ಭಕ್ತ ಸಮುದಾಯ ಇನಿ ಗಟ್ಟ ಬರಿ ಹಿಡಿದು ಬತ್ತದು ಇನಿ ಕಡಲ ಬರಿ ಮುಟ್ಟ ಓಲು ಮಾತ ಸಾರಮಾನಿ ದೈವೋಲೇನು ಇನಿ ಗುಡಿಗುಂಡಾರ ಮಲ್ತದು ನಮ್ಮೊಂದುಲ್ಲೇರ ಇನಿ ನಮಕ ಗುಡಿಗುಂಡಾರ ಆದಿಪ್ಪು ಅಂಡ ಆನಿ ಕಾಲೊಟ್ಟು ಅಕಲ್ ಕಲೊಟ್ಟು ಕಂಬೇರ್ಲು ಆದಿತ್ತನಕಲು ಕಲೊಟ್ಟು ಕಂಬೇರ್ಲು ಆದಿತ್ತನಕಲು ಎಂಚ ಪಂಡನಗ ಓಲು ದಡಿದೆತ್ತು ದರ್ಶನ ಬರ್ಪಣಂಚಿತ್ತಿನ ಪೊರ್ತುಡು ಕಾಣದ ಕಟ್ಟದೇರಿ ನಿನೆತ್ತಂದಾಂಡ ಉವೇ ಬೇಲೆಲ್ಲ ಆವೊಂದಿತ್ತಿನ ಮಂಚಿತ್ತಿನ ನಂಬಿಕೆ ನಮ್ಮ ಹಿರಿಯಕಲು ಪಾಡೊಂದು ಬತ್ತು ನಾವು. ಅಪಗಾಂಡ ಕಾಣದ ಕಟ್ಟದೇರಿನ ಆ ಪಿರೋಡಿ ಪ್ರಂಚಿತ್ತನ ಇತಿಹಾಸ ಎಂಚಿನ ಕಾಣದ ಕಟ್ಟದೇರಿನ ಪಿರೋಡಿ ಪ್ರಂಚಿತ್ತಿನ ಆ ಸತ್ಯ ಎಂಚಿನ ಅಂದ್ ಪಂಡದ್ರೆ ನಮ್ಮ ಯಕ್ಷಗಾನದ ಮುಖಾಂತರ ಇನ್ನು ತಿಳಿಯರವುಲ್ಲ. ಅವೇನು ಯಾನ ಮೂಲು ಸಂದರ್ಭ ಪೂರಕವಾದ ಪಂಡಂದಂಡ ಇನ್ನು ಸಮಯ ತಿಕ್ಕಂದ ಅಣ್ಣ ಮಾನ್ಯ ಅಧ್ಯಕ್ಷರು ಪಂಡೇರು ಸಂಕ್ಷಿಪ್ತವಾದ ಪನ್ಲೆ ಪಂಡದು. ಇನಿ ಬಂಗಾಡಿ ಆದಿಪ್ಪು ಕಾಣದ ಕಟ್ಟದೇರಿಗೆ ತುಳುನಾಡದ ಮನ್ನಡು ಇನಿ ಸಂಶೋಧನೆ ಮಲ್ಪಂಚಿತ್ತಿನ ಇತಿಹಾಸಕಾರ್ಯರಿಗೆ ಇನಿ ಬೇತೆ ಬೇತೆ ಸಾಹಿತ್ಯಲು ಪಂಡಂದಾಂಡ ವಸ್ತು ಅಧ್ಯಯನದ ಪ್ರಾಕಾರಗಳು ನಲ್ಲಾ ಉಂಡು ಪನ್ಪುನ ತೆರಿಪಾವು ನಂಚಿತ್ತಿನ ನೆಲೆಟ್ಟು ಈ ಶಬ್ದವನ್ನು ಪನೋಡಾಪುಂಡು. ಊರಿಗೂ ಸಂಬಂಧಪಟ್ಟದ್ದು ಬಂಗಾಡಿಂದಾಂಡ ಈ ಮೈಟ್ ಬೆದರಗ ಪೋಣದಾಂಡ ಇಟ್ಟೆ ಕೊಪ್ಪಂದಾಂಡ ಅಂಚಿತ್ತು ಒಂಜಿ ಈತ್ ಮರಿಗಿಲಿಗೆ ಬರ್ತದೆ ಕಾರ್ಕಳದ ಆಮೇಕೆ ಪೋಂಡ ಪಾಜಗುಡ್ಡೆ ಎಂದು ಪಂಡಂದಾಂಡ ಅಲ್ಪರ್ದ ಚೂರು ದೂರ ಬರ್ತದೆ ಮೂಡಬೆತ್ತರದ ಆ ಭಾಗಡು ಅಲೇರಿ ಪನ್ಪಣಂಚಿತ್ತನ ಈ ಒಂಜಿ ನಾಲು ಐತಿಹಾಸಿಕವನಂಚಿತ್ತನ ಜಾಗೆಲು ಇನಿ ಇತಿಹಾಸಕಾರರು ಮನಸ್ಸು ಮಲ್ತೆಂದಾಂಡ ಅಕಲ ಆಸಕ್ತಿ ಆ ಮೇಯ್ಕ್ ಮಾಲಂದಾಂಡ ಕಾಣದ ಕಟ್ಟದಿರಿ ನಲಾತ್ ಸಮಾಜದ ಎದುರು ತೆರಿಪಾರ ಸಾಧ್ಯ ಉಂಡು. ಒಂದೇನು ಒಂಜಿ ಸಾಹಿತ್ಯಿಕವಾದ ಶಾಸ್ತ್ರೀಯವಾದ ನಿನ್ನ ಮಲ್ಪಡ ಪ್ರಪಂಚದ ಎಲೆಟ್ರಿ ನೀ ತುಳು ಅಕಾಡೆಮಿ ಭಾರಿ ಮಲ್ಲ ಬೇಲೆ ಮಾಡ್ತದ ನಾವು ಎಂಜಿನ ಪಣ್ಣಾಗ ಇನಿ ಯಕ್ಷಗಾನದ ಮುಖಾಂತರ ಇನಿ ಈ ಕಾಣದ ಕಟ್ಟದೇರಿನ ಐತಿಹಾಸಿಕ ದಾಖಲೆ ಇನಿ ಮೂಲ ದಾಖಲೀಕರಣ ಒಂದು ಉಂಡು. ಇನಿ ಆಟ ಗೋಪುರಂಚಿತನ ಪೊರ್ತುಡು ಆರಂಭದ ಗುಡಿಕಾರೆ ಬರ್ಪೇರು ಆರಂಭದ ಗುಡಿಕಾರೆ ಬರ್ಪೇರು ಅವೆರ್ದು ಬುಕ್ಕ ಕಾಣದ ಕಟ್ಟದೇನ ಪ್ರವೇಶ ಆಪುಂಡು. ಆಂಡ ಅವೆರ್ದು ದುಂಬು ಎಂಚೈತೇರು ಪಣ್ಣದಾನ ಕಾಣದ ಕಟ್ಟದಿರೆಗ್ ಬಂಗಾಡಿದ ಅಂದ್ರೆ ಬೊಕ್ಕ ಇಟ್ಟೆ ಕೊಪ್ಪದ ಮೂಲಡಿತ್ತನ ಬೊಲ್ಲೆಗ್ ಕಾಣದ ಕಟ್ಟದಾಗಲ ಕಾಣದ ಕಟ್ಟದಿರಿ ಏರಿಂಗ್ ಮಾತ್ರ ಅಪ್ಪೆಮ್ಮ ಏರು ಪಣ್ಣದನಗ ಬಂಗಾಡಿದ ಅಂದ್ರೆ ಅಜನೆ ಬೊಲ್ಲೆ ಇನಿ ಈ ರಡ್ಡು ಸತ್ಯಾದಿಗೆರೆಗೆ ಪುಟ್ಟನಂಚಿತ್ತನ ಜೋಕುಲೆ ಕಾಣದ ಕಟ್ಟದೇರು. ಇನಿ ಕಾಣದ ಕಟ್ಟದೇರಿನ ಆ ಜೀವಮಾನಡು ಓಡೆ ಮೂಟ ಮಾನವ ಬಂಧುತ್ವ ಇತ್ತನ ಪಣ್ಪುಣೈಕ್ ಅದನ್ನ ಕಾಣದ ಕಟ್ಟದೇರಿನ ಹಿರಿಯರು ಈ ಸಮಾಜದ ನಡುಟು ವಾರಿದಿದ ಬಾಂಧವ್ಯಡಿತ್ತೇರು ಪಣ್ಣನಗ ಇನ್ನೇನು ಭಾರಿ ಪೊರ್ಲಾದ ನಮಗೆ ಪನೊಲಿ ಕಾಣದ ಕಟ್ಟದೇರಿನ ಸಾಂಕ್ಯಪ್ಪೆ ಏರು ಎಂದು ಕೇನು ಸಂದರ್ಭಡು ಕಾಣದ ಕಟ್ಟದೇರು ಸಾಂಕಣ ಏರು ಪಣ್ಣನಗ ದೇಯಿ ವೈದ್ಯತಿ ಪಣ್ಣಂಚಿತನ ಒಂಜಿ ಪೊರಪು ಬರ್ಪುಂಡು. ಕಾಣದ ಕಟ್ಟದೇರಿಗೆ ಅಪಗಂಡ ಅಕಲ್ನ ಜಾತಿದ ಕುಳಿಜ್ಜಂಡ ಕಾಣದ ಕಟ್ಟದೇರಿಗೆ ಅಪಗಂಡ ಅಕಲ್ನ ಹಿರಿಯ ಕುಳಿಜಿನ ಅಪ್ಪಮ್ಮೆ ಸಾಂಕಿಜಿರ ಪಣ್ಣಂಚಿತನ ಪ್ರಶ್ನೆ ಬರ್ರಯ್ಯವು. ಇನಿ ಕಾಣಗ ಆ ಕಾಣದ ಕಟ್ಟದೇರೇನು ಈ ಸಮಾಜಡು ವಾರೀತಿಡು ತೋನುಲೇರು ಪಣ್ಣದಾನಗ ಕಾಣದ ಕಟ್ಟದೇರು ಪಣ್ಣದಾನಗ ಅವು ಕೀಳು ಪಣ್ಣಂಚಿತ್ತನ ಭಾವನೆಡು ಒಂಜಿ ಸಮಾಜ ತೋಂದಿ ಪಣ್ಣಂಚಿತ್ತನ ಈ ಪೊರ್ತುಡು ಕಾಣದ ಕಟ್ಟದೇರಿಗೆ ಇತ್ತನಂಚಿತ್ತನ ಕಾಣದ ಕಟ್ಟದೇರೆ ಮಲ್ತನಂಚಿತ್ತನ ಸಾಧನೆಡು ಕಾಣದ ಕಟ್ಟದೇರೆ ಮಲ್ತನಂಚಿತ್ತನ ಕಾರ್ಣಿಕೋಡು ಕಾಣದ ಕಟ್ಟದೇರೆ ಮಲ್ತನಂಚಿತ್ತನ ಪವಾಡ ಸದೃಶವನಂಚಿತ್ತನ ಸನ್ನಿವೇಶಲು ಇನ್ನು ಕಾಣದ ಕಟ್ಟದೇರೇನು ಒಂಜಿ ದೈವದ ಜಾಗಡು ತೋಂದುಲ್ಲೇರಿ. ಇನಿ ಅಧಿಕಾರ ಬಿದೆ ಪಣ್ಣಂಚಿತ್ತನ ಇನ್ ಕೇಂದ್ರ ಹಿರಿಯಕ್ಲು ಮೂಲ ಮಸ್ತ ಅಧಿಕಾರ ಬಿದೆ ತುಳುನಾಟಕ ಸುರೂಕಾದ ಕೊಣತಾಗಲು ಕಾಣದ ಕಟ್ಟದೇರಿ ಇಂಚಿತ್ತನ ಪವಾಡ ಸದೃಶನ ಮಲ್ತನಕ್ಲು ಕಾಣದ ಕಟ್ಟದೇರಿ ಮೂಢನಂಬಿಕೆ ಇತ್ತನ ಅಪ್ಪಗ ಅಧಿಕಾರ ಬುದೇನ ಏರ್ಲ ಕೊಣಪೇರ್ನಿತ್ತಂಡ ಅವು ಸಾಧ್ಯ ಇಜ್ಜಿ ಅವು ಕಾರಣಿಕದ ಬಿದೆ ಅಂಚಿತ್ತನ ಕಾರಣಿಕದ ಬಿದೆನು ತುಳುನಾಡಿಗೆ ಸುರುಕಾದ ಕೊಣತನ ಅಂಚಿತ್ತನ ಅಮರು ವೀರ್ಯರೇರನಲ್ಲಿ ತಿನ್ನಾಂಡ ಅವು ಕಾಣದ ಕಟ್ಟದೇರಿ. ಐದು ಬುಕ್ಕ ಇಡೀ ಕುಲ್ಕುಂದ ಜಾತ್ರೆ ಉಂಡು. ಈ ಕುಲ್ಕುಂದ ಜಾತ್ರೆ ಬೆಳ್ತ ಸುಬ್ರಹ್ಮಣ್ಯದ ಕುಲ್ಕುಂದ ಜಾತ್ರೆ ಸುಬ್ರಹ್ಮಣ್ಯದ ಕುಲ್ಕುಂದ ಜಾತ್ರೆ ಇಡ್ಲ ಕಾಣದ ಕಟ್ಟದೇರು ಒಂದು ವಿಶೇಷವಾಗಿ ಅಂಚಿತ್ತನ ಪ್ರತಿಜ್ಞೆ ಮಲ್ಪೇರು. ಅಲ್ಪ ತಿಂಗೋಲು ಕಟ್ಟದ ನಡತೊಯ್ತನ ಆ ಜಾಗೆಡು ಕಾಣದ ಕಟ್ಟದೇರಿನ ಕಾರಿ ಕಬಿಲೆ ಪರ್ಮಣಂಚಿತ್ತನ ಒಂಜಿ ಜೋಡಿ ಬೆನ್ನಿ ಮಲ್ಪಣಂಚಿತ್ತನ ಸಾಧನೆಗೆ ಅಕಲ್ ತುಂಬ ಪೇರು ಆ ಬೆನ್ನಿ ಮಲ್ಪಣಂಚಿತ್ತನ ಪೊರ್ತುಡು ಅಕಲ್ ಕಾರಿ ಕಬಿಲೆ ಪರ್ಮಣಂಚಿತ್ತನ ಜೋಡಿ ಮಲ್ಪೇರು ಜೋಡಿ ಮಲ್ಪೇರು. ಆ ಎರು ಜೋಡಿ ಮಲ್ಪಣ ಇಕ್ಕಲ ಒಂಜಿ ಸಂಪ್ರದಾಯ ಇತ್ತು ಅವಿನ ಏರ್ಲ ಮಲ್ಪರ ಬಲ್ಲಿ ಅವು ಸತ್ಯದ ಜೋಡಿ ಅವಿನ ಮಲ್ಪರ ಬಲ್ಲಿ ಅಣ್ಣ ಕಾಣದ ಕಟ್ಟಿದೇರು ಅವಿನ ಮೀರಿದು ಉಂತೇರು ಪಡೆದನಗ ಸಂಪ್ರದಾಯ ಮೂಢನಂಬಿಕೆ ಎಂಜಿನ ಇತ್ತಂಡ ಅವು ಮೂಢನಂಬಿಕೆಯನ್ನು ವಿರುದ್ಧವಾದ ಬೆನ್ನಿ ಬೆಂದಿದ್ದು ಆ ವಿರುದ್ಧವಾದ ಉಂತುನ ಹಿಡ್ದ ಅವರ ಇನಿ ಅಲ್ಪ ದುಂಬು ಜಾನುವಾರು ಜಾತ್ರೆಡೆ ಘಟ್ಟ ಘಟ್ಟದ ಮೇ ಹಿಡಿದು ಗೌಡ್ರು ಬರ್ಪೇದೇರು ಅಂಚಿತ್ತಿನ ಆ ಒಂಜಿ ಎರು ಮೇಪುಣಂಚಿತ್ತಿನ ಆ ಜಾನುವಾರು ಜಾತ್ರೆದ ಆ ಯಜಮಾನ್ರು ಕಾಣದ ಘಟ್ಟದರಿಗೆ ಅವು ಜೋಡಿನ ಕೊರ್ರ ಕೇನುಜೇರು ಆ ಜೋಡಿನ ತೊಂದರೆಗೆ ಪಣ ಉಂಡ ಅಂದು ಪನ್ಪೇರು. ಅಪ್ಪಗ ಕಾಣದ ಕಟ್ಟದೇರು ಸತ್ಯದ ಜೋಕ್ಲಾದಿತ್ತೇರು ಕಾಣದ ಕಟ್ಟದ ಸತ್ಯ ಜೋಕ್ಲೆ ಆದಿತ್ತನ ಪೊರ್ತೋಡು ಅಕಲ ಏತ್ ಪಣವು ಬಂದ ಪಣಂಚಿತ್ತನ ಪ್ರಶ್ನೆ ಪಾಡುವೇರು ಎಂಗ್ಲಿಗೆ ಬೋಡಂಚಿತ್ತನ ಪಣವು ಈತ ಪಣಂಚಿತ್ತನ ಒಂಜಿ ನಿರ್ಧಾರ ಮಲ್ಪೇರು. ಅಪ್ಪಗ ಕಾಣದ ಕಟ್ಟದೇರು ಆ ಪಣವನ್ನು ಕೊಡ್ದು ಕಾರಿಕಬಿಲೆ ಜೋಡಿ ಮಲ್ಪೇರು. ಒಂದು ಒಂಜಿ ಕಾಣದ ಕಟ್ಟದೇರಿನ ಬದುಕಿಡು ನಡತನಂಚಿತ್ತನ ಭಾಳ ಮುಖ್ಯವಾಯಿನಂಚಿನ ಸನ್ನಿವೇಶ. ನಲೊಂಜಿ ಪಾಜಗುಡ್ಡೆದ ಇನಿ ತೀರ್ಥಕ್ಷೇತ್ರವಾದ ಇನಿ ಬೊಳೆ ಒಂದುಂಡು. ಪಾಜಗುಡ್ಡೆದ ಆ ಒಂಜಿ ಜಾಗೆಡು ತೀರ್ಥಕ್ಷೇತ್ರದ ಆ ಒಂಜಿ ಪುಣ್ಯ ವಿಚಾರ ನಡತುಂದುಂಡು. ಇನಿ ಆ ಪಾಜಗುಡ್ಡೆದ ಮುಖಾಂತರ ನಮ್ಮ ಈ ಕಾರ್ಯಕ್ರಮ ತಿರುಡಿಯೋಡು ದಾಡ ಪಂಡನಗ ಕಾಣದ ಕಟ್ಟದೇರು ಪಂಡಂದಾಂಡ ಈ ಮಣ್ಣಡು ಮಾನವ ಧರ್ಮನ ಸಾರನಕಲಿ. ಕಾಣದ ಕಟ್ಟದೇರು ಪಣದನಗ ಇನ್ನು ನಾರಾಯಣ ಗುರುವಾದಿಪ್ಪು, ಈ ಮನ್ನಡಿ ಪ್ರಾಂಚಿತನ ಪೆರಿಯಾರ ಆದಿಪ್ಪು, ಈ ಮನ್ನಡಿ ಪ್ರಾಂಚಿತನ ವಿವೇಕಾನಂದರ ಸಹಿತವಾದ ವಿವೇಕಾನಂದರನ ಸಹಿತವಾದ ಇನಿ ಅಮೇರಿಕಡ್ ಬೋದು ವಿವೇಕಾನಂದರ ವಾರೀತಿ ಸಹೋದರ ಸಹೋದರಿ ಪಂಚಿತನ ಆ ಒಂಜಿ ಪರಿಕಲ್ಪನೆ ಕೊಣಪೇರ ಅಂಚಿತನ ಪರಿಕಲ್ಪನೆಯನ್ನು ಆನಿಕಾಲೊಡೆ ಕಾಣದ ಕಡದಿರ ಸಾರ್ಧನಕ್ಲು ಅವು ಎಂಚಂದ ಪಣದನಗ ಪಾಜಗುಡ್ಡೆದ ಆ ಒಂಜಿ ನಿದ ಆ ಒಂಜಿ ಘಟನೆಯನ್ನು ಅವಕ್ಕೆ ಸಾಕ್ಷಿ. ಇನ್ನು ಕೆಟ್ಟಸದ ಬೋಟೆ ಏರು ಮುರುಗೋಲು ಪುರ ಪೆರ್ಚಿಡಿ ಪುಣಚೇತನ ಆ ಒಂಜಿ ಕಾಲೋಡು ಕೆಟ್ಟಸದ ಬೋಂಟೆಡು ಮೂಜಿ ಮೂಜಿ ಈ ಸಮುದಾಯಡು ಭಾರಿ ತೀರ್ಥ ತೀರ್ಥ ಮಟ್ಟಡು ದಬ್ಬಾಳಿಕೆ ಒಳಗಣಚೇತನ ಆ ಒಂಜಿ ಮೂಜಿ ಸಮುದಾಯ ಒಟ್ಟಾದು ಈ ತುಳುನಾಡದ ಮಣ್ಣಡು ಬೋಟೆ ತೆರೆದಿತ್ತಿರ್ನಂಡ ಅವು ಕಾಣದ ಕಟದೇರ್ನ ಸಮಕಾಲೀನದ ಆಪೋರ್ತುಡು ಅವಕ್ಕೆ ನೀ ಪ್ರತ್ಯಕ್ಷ ಸಾಕ್ಷಿ ಬಣ್ಣಗ ಪಾಜಗುಡ್ಡೆ ಅಲ್ಪ ಬಿರುವ ಬೀರರ ಕೋಟಿ ಚೆನ್ನೈರು ಮೇರ ಸಮುದಾಯದ ಕೇಳದ ಪೆನ್ನೆ ಎನ್ಮೂರ ದೈವಲಾದಿಪ್ಪು ಕಾಣದ ಕಟ್ಟದಿರಾದಿಪ್ಪು ಈ ಮೂಜಿ ಸಮುದಾಯದಕ್ಕೆಲ್ಲ ಒಟ್ಟಾದು ಅಲ್ಪ ಬೋಟೆ ದೇರುವೇರು ಆ ಬೋಟೆ ದೇರ್ಪಿನ ಸಂದರ್ಭ ಅಕಲೆಗೆ ಬಚ್ಚೇಲ ಹಾಪುಂಡು ಆ ಬಚ್ಚೇಲ ಹಾಪುನ ಚಿತ್ತನ ಪೊರ್ತುಡು ಅಲ್ಪ ನೀರಿದ ಆಸರೆಗಳೇ ಬೋರ್ಡ್ ಹಾಪುಂಡು ಆ ನೀರಿದ ಆಸರೆ ಬೋರ್ಡ್ ಹಾಪುನ ಚಿತ್ತನ ಪೊರ್ತುಡು ಆ ನೀರಿನ ದೆಪ್ಪಣ ಚಿತ್ತನ ಒಂಜಿ ಪ್ರಸಂಗ ಬರ್ಪುಂಡು ಕಡೇಕಾದ ಕಣದ ಕಡದೆ ನೀರು ದೆತ್ತ ತೊಯ್ಪವನ ಚಿತ್ತನ ಒಂಜಿ ಪ್ರಸಂಗ ನೀನು ಯಕ್ಷಗಾನ ತುವರವುಲ್ಲ ಒಂಜಾತ್ ಕಡೇಕಾದ ಯಾನು ಉಪಸಂಹಾರ ಮಲ್ಪೊಂದಿತ್ತು ಕಾಣದ ಕಟ್ಟದೇರು ಈ ಮಣ್ಣಡು ಅಪ್ಪೆ ಬಂಜಿಡ್ದು ಬತ್ತದು ಈ ಮಣ್ಣಡಿತ್ತನ ಚಿತ್ತಿನ ಅನ್ಯಾಯ ಎಂಚಿನ ಉಂಡ ಈ ಮನ್ನಡಿಂಚಿತ್ತನ ಅನೀತಿ ಎಂಚಿನ ಉಂಡ ಈ ಮನ್ನಡಿತ್ತನ ಚಿತ್ತಿನ ಮೇಲು ಕೀಲು ಪನ್ಪಂಚಿತ್ತನ ಭಾವನೆ ಎಂಚಿನ ಉಂಡ ಮೇಲು ಕಿಚ್ಚ ಮಚ್ಚರ ಪನ್ಪಂಚಿತ್ತನ ಆ ಭೇದ ಎಂಚಿನ ಉಂಡ ಅವೆಕ್ ವಿರುದ್ಧವಾದ ಉಂಟುದು ಈ ಮಣ್ಣಡು ಅಪ್ಪೆ ಬಂಜಿದ ಬತ್ತನ ಚಿತ್ತನ ಕಾಣದ ಕಟ್ಟದೇರು ಇನಿ ಕಡಲ ಬರಿ ಹಿಡಿದು ಗಟ್ಟ ಬರಿ ಮುಟ್ಟ ಇನಿ ದೈವದ ದೈವ ದೈವಸ್ಥಾನಡು ದೈವದ ಜಾಗನ ಪಡೆತೇರ ಪಣ್ಣನಾನಗ ಅವೆಕ್ ಮೂಲ ಕಾರಣ ಅವೆಕ್ ಅಕಲಿ ಬೆಂದಿನ ಚಿತ್ತಿನ ಆ ಸತ್ಯದ ಸಾಧ್ಯೆ ಅವೆಕ್ ಮೂಲ ಸಾಕ್ಷಿ. ಇನಿ ಬೇತೆ ಬೇತೆ ಪಂಜುರ್ಲಿನ ಅವತಾರ ನಮ್ಮ ತೂಪ ಅಂಚಿತ್ತಿನ ಪಂಜುರ್ಲಿನ ಅವತಾರದ ಸಾಲಡು ಅಲೆರ ಪಂಜುರ್ಲಿ ಪಂಚಿತ್ತಿನ ಆ ಒಂಜಿ ಪ್ರಕಾರ ಬತ್ತಿತ್ತಿನಾಂಡ ಅವೆಕ್ ಮೂಲ ಕಾರಣ ಕಾಣದ ಕಟ್ಟದೇರೆ ಪಂಚಿತ್ತನ ವಿಚಾರಣೆ ಯಾನು ಪನೊಂದು ಇನಿ ದೈವದ ಈ ಕೊಡಿಯಡಿಟ್ಟು ಕಾಣದ ಕಟ್ಟದೇರಿನ ಸುಗಿತೊನ್ನಂಚಿತ್ತನ ಈ ಪೊರ್ತುಡು ಕಾಣದ ಕಟ್ಟದೇರಿನ ಇತಿಹಾಸನ ಕುಡೋರ ಈ ಮಣ್ಣಿಗೆ ತೆರಿಪೋಣಂಚಿತ್ತನ ಈ ಸಮುದಾಯಕ್ಕೆ ತೆರಿಪೋಣಂಚಿತ್ತನ ಬೇರೆನು ಮಲ್ತೊಂದುಲ್ಲೇರು ಬೇರೆ ಬೇತೆ ಸಮುದಾಯದ ಹಿರಿಯ ನಾಯಕರನಕ್ಳುಳ್ಳೇರು ಹಿರಿಯ ಬಂಧುಲುಳ್ಳೇರು ವಿದ್ವಾಂಸೇರ್ನಕ್ಳುಳ್ಳೇರು ಅಕ್ಲೆಗೆ ಮಾತೆರೆಗಳ ಯಾನು ಶರಣೊಂದು ಪಣಂದು ಎಂಕ್ ಗೊತ್ತಿತ್ತನಾತ ಇತ್ತನೆ ಯಾನು ಪನೋಡು ಪಣಂಚಿತ್ತನ ಒಂಜಿ ಸೂಚನೆ ಬತ್ತನೆ ಇದ್ದಾರ ಯಾನು ಸಿನೋಪ್ಸಿಸ್ ಮಲ್ತೊಂದಿಜ್ಜಾಂಡ್ ವಾರಿ ಇತ್ತಿನ ಪನೋಡು ಪಣದ ಎಂಕ್ ಅರ್ಥ ಒಂದಿಜ್ಜಾನ ಆಂಡಲ ಎಂಕ್ ತೆರಿನಾತ ಯಾನು ಪಂಡೆ ನಿಗ್ಲಿಗೆ ಮಾತು ದಾದಾನ ತಪ್ಪಾದ ಇತ್ತನಾಂಡ ದಯಮಲ್ತ ಮನ್ನಿಪುಲೆ ಒಂದು ತುಳು ಭವನ ನಡಪಣಚಿತನ ಕಾರ್ಯಕ್ರಮ ಈ ತುಳು ಭವನದ ಕಾರ್ಯಕ್ರಮಡು ಕಾಣದ ಕಟ್ಟದೇರ್ನ ಒಂಜಿ ಇತಿಹಾಸನ ಜನಮಾನ್ಯರಿಗೆ ತೊಯ್ಪೋಣಂಚಿತ ನೆಲೆಟ್ಟು ತರಣತ ಗಟ್ಟಿಯರ್ನ ಈ ಗುರುಕಾರ್ಮೇಡು ಇನಿ ಆ ಒಂದುಂಡು ವಿಶೇಷವಾದ ಮಾತೆಲ್ಲ ಕುಡರ ಜೋರದ ಕೈ ಚಪ್ಪಾಳೆ ಕೊಪ್ಪನ ಮುಖಾಂತರ ತುಳು ಅಕಾಡೆಮಿಗೆ ನಮ್ಮ ಶರಣೊಂದು ಪಣಂದು ಕುಡರ ಅಧ್ಯಕ್ಷರಿಗೆ ಎಂಕ್ಲು ಸೊಲ್ಮ ಸಂದಾಯಿತ ಮಲ್ತು ನೆರಡು ಪಾತ್ರ ಉಂಟಾವೊಂದುಲ್ಲೆ. ಬಾರಿ ಪೊರ್ಲುಡೆ ರಾಜೀವರು ವಿಷಯನ ನಮ್ಮ ಎದುರು ಮಂಡನೆ ಮಂತೇರು ಅರೆಗೆ ಸೊಲ್ಮೇಲು ಅಂಚನೆ ಸತ್ಯಮ ಸಾರಮಣಿ ಯಕ್ಷಗಾನ ಮಂಡಳಿದ ಪರವಾದ ಏರ್ ಬರ್ಪರಂದು ಗೊತ್ತಜ್ಜಿ ಮಾತೆರ್ಲ ವೇಷಾಡುಲ್ಲೇರು ಎಂಕೆಲ್ಲ ಎಲ್ಲಿಯ ನೆಂಪುದ ಕಾಣಿಕೆ ದೆತ್ತ ನೋಡು. ಮರುಗೆಲರ ಮರುಗೆಲರ ಓ ರಘವ ಮರುಗೆಲರ ಓ ರಘವ ಮರುಗೆಲರ ಓ ರಾಘವ ಮರು. Shri ಗುರುಗಣಾಧಿಪತಿಭ್ಯಾಂ ನಮಃ. ಪೊರಲು ಈ ನೆಲದಾದಿ ಮಾನ್ಯರು ಕರಿಯ ದ್ರಾವಿಡರಾಯಿ ಬೀರರು ಮೆರೆಯಿ ನಾಗಿರ ಬೌದ್ಧ ಧರ್ಮದ ತಿರುಳು ಪಾಲಿತದೆ. ತೊರೆದು ಪರದೇಶಿಲಿನ ಸ್ವರ್ಗರು ಒರಿದು ಪರಿತಿರಿನಾನಿ ಮಣ್ಣೆಡೆ ಪೆರಿಯ ಕಾನದ ಕಟದೆರಿನ ಕತೆ ತೆರಿಲೆ ಪೆರ್ಮೆದಲ ಡೆನ್ನ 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 ನಾನ ಡೆನ್ನ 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 ನಾನ ಡೆನ್ನ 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 ಇಟ್ಟೆ ಕೊಪ್ಪ ಪೆರಿಯ ಮುಂಜೋಡಿ ಪಾಲೆ ಬುಲ್ಲೆ ಏಳ್ಯಗಳಿಗೆಡು ಭೂಮಿ ಕುದಿತಾಳೆ. ಇಟ್ಟೆ ಕುಪ್ಪ ಪೆರಿಯ ಮುಂಜೋಡಿ ಪಾಲೆ ಬುಲ್ಲೆ ಏಳ್ಯಗಳಿಗೆಡು ಭೂಮಿ ಕುದಿತಾಳೆ. ಸತ್ಯದಪ್ಪೆ ಬುಲ್ಲೆ ಬಾಲೇಲೆ ಕಾನದ ಕಟದೆ ನಾಗವಂಶದ ಬೀರೆ ಕುಲ್ಲೇಳೋ. ದತ್ತು ಬಿತ್ತದ ಬುಲ್ಲಿನ ದಿತ್ತೇರೆ ಕೋಡಿ ಕೊಲಿಂಜೀಡೆ ಪಟ್ಟೆ ಪರಕಿನ ಸಂದದುಂತೀರೆ. ಅಲೇರಿ ಮನ್ನಡಿ ಮಣ್ಣು ಕೊತ್ತಿರೆ ಕಾನದ ಕಟದೆ ಕಾರ್ನಿಕೊನುಲ ಒನ್ನೆ ಬಿತ್ತೀರೆ. ಕಾರ್ನಿಕೋದ ಕಾನದ ಕಟದೆ ಸಾರಮಾನ್ಯರ ಸತ್ಯ ಪುತ್ತಾಜಿ ತುಳುವೆ ಬೀರಿರೆ. ಡಿನ್ನ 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 ಡಿನ್ನಾನ ಡಿನ್ನ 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 ಡಿನ್ನಾನ ಡಿನ್ನ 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 ಡಿನ್ನ. ಕಿಜನ ಗುತ್ತುದ ಹರಿತ ಮನ್ಸಿರಿ ಮಲ್ಲ ಕೂಟುದ ಆ ಆ ಮಲ್ಲ ಕೂಟದ பெரிய ಗುರಿಕಾರೆ ಚೋಮಿಲ ತರದೆ ಬದುಕಿ பெரிய ಗುರಿಕಾರೆ ಚೋಮಿಲ ತರದೆ ಬದುಕಿ ಆ ನರಮಾನ್ಯಾದಿ ಪುಕ್ಕ ಅತ್ತನ ಮಾನಿಲಾದ ಪ್ರಾಣಿಲರ್ದು ಮಿಗಿಲು ಅಂದ ಅರ್ಥ. ಅವು ಎಂಚ ಮಿತ್ತು ಎಂಚ ಐಕೆ ತೆರಿನಕ್ಲೆ ಕೊಂಚ ಪಾತೆರ ಬಂತೇರು ಎಂಚ ಅಪ್ಪಗಂಡ ಎನ್ನಾಕುಲ ತಕ್ಕಲು ಮೂಲ ಆಡಳಿತ ಮಲ್ತಿನಕ್ಲು ಗುರುಕಾರನೆ ಮಲ್ತಿನಕ್ಲು ಅಲ್ಲಲ್ಲ ತುಕ್ಕ ತುವರ ತಿಕ್ಕೊಂಡಯ್ಯ ಉದಾಹರಣೆ ಕೊರ್ಕೊಂಡ ನಂದಾವರ ಸೀಮೆನೆ ತೊನ್ಲೆ ನವ ನಂದೇರು ಪನ್ಪಿನಕ್ಲ ಆಳ್ವಿಕೆ ಮಲ್ತಿನ ಒಂಜಿ ಜಾಗೆ ಪಲಯ ನಂದನ್ ಮೋಸಡು ಬಲಿದ ತೊನ್ನಂಚಿತ್ತಿನ ಕತೆ ನಿಕ್ಲು ತೆರಿದುಪ್ಪರು ಅಂಚಂದು ಇಂಚಿಗೆ ತುಲೆ ಎನ್ನ ಜಾತ್ಯಪ್ಪ ಜೋಕ್ಲ ಅತ್ತಂಡ ಜಾತಿಗೆ ಕೈತಾಳಿ ಇತ್ತಿನಕ್ಲು ಕಡಲ ಬರಿತು ಉಪಾಶಿಕ ಅನ್ನದ ತೊನ್ಲೆ ಉಪಾಶಿಕ ಏರು ಒಂಜಿ ಜನಾಂಗಡು ತೀರ್ಥ ಜಾತಿ ಅಂತ ಪನ್ಪಿನ ಗುರುತು ಮಲ್ಪಿನ ಒಂಜಿ ಜನಾಂಗಡು ಪುಟ್ಟಿನ ಅರಸೆ ತುಲೆ ಆಳ್ವಿಕೆ ಮಲ್ತಿನ ಇನಿ ಓಂಡಯ್ಯ ಇತಿಹಾಸ ನೆಲ ಸಮಾತಂಡು ಅಂಚಿತ್ತಿನ ಅರಸೊತ್ತಿಗೆಡು ಬುಟ್ಟಿನ ಕುಲಿ ಎಂಕುಲು ಒಂದು ಬನ್ನರ ಬಯಕುವೆ ಅಯ್ಯ ಒಂಜಿ ಕಾಲಡು ಅರಸೊತ್ತಿಗೆ ಇತ್ತಂಡಲ್ಲ ಆಳ್ವಿಕೆ ಮಲ್ತೊಂದಿಪ್ಪನ ಪೊರ್ತುಡು ಪ್ರಜಾವರ್ಗಗ್ ಸ್ವಾತಂತ್ರ್ಯ ಸಮಾನತೆ ಸೋದರತೆಯನ್ನು ಪಂಡದು ಕೊರ್ನಂಚಿತ್ತಿನ ಗುರಿಕಾರನ ಕಲಿತೇರು ಓಂಡಯ್ಯ ಸ್ವಾತಂತ್ರ್ಯ ಓಂಡಯ್ಯ ಸಮಾನತೆ ಓನಯ್ಯ ಸೋದರತೆ ಪೂರ ಅಲಿದು ಪೋಪನ ಚಿತ್ತನ ಕಾಲ ಅಂಚಾರ್ದಾರ ಎಂಕಿನಿ ಗುರಿಕಾರ್ಮೆ ಅಗತ್ಯ ಬೋರ್ದುನ ಎನ್ನಕ್ಲೆಗ್ ಪಂಡದು ಕೊರಡು ಇಜ್ಜಿನಾಂಡ ಅವು ಅಲಿದು ಪೋಪುಂಡು ಗುರಿಕಾರ್ಮೆಗು ಸ್ವಾತಂತ್ರ್ಯ ಸಮಾನತೆ ಸೋದರತೆ ಒಂದತ್ತೆ ಭ್ರಾತತ್ವದ ಸಂಕೇತ ಒಂದು ಒರಿಯೋಡು ಐಕ್ಯ ಬಡದು ಯಾನ ಆಲೋಚನೆ ಮಲ್ಪನ ಇಂಚ ಇತ್ತಿನತ್ತೆ ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲು ಲೆಕ್ಕ ಬದುಕೊಂದಿತ್ತಿನ ಕಾಲ ಒಂಜಿತ್ತನಿಗೆ ಆ ಕಾಲನು ಕುಡೋರ ನೆನಪು ಮಲ್ಪಿಲೆಕ್ಕಾತಂದೆ ಅತ್ರ ಒಕ್ಕುದು ಓಡು ಆ ಸ್ಥಿತಿ ಬರ್ತದಂడి ಒಕ್ಕುದು ತೂಪು ನಂಚಿತ್ತನ ಸ್ಥಿತಿ ಬರ್ತದಂడి ಅಪಗ ಅವೇನು ಕುಡರ ಕಟ್ಟೋಡು ಎಂಚ ಪ್ರಬುದ್ಧ ಭಾರತ ಅತ್ತನ ಪ್ರಬುದ್ಧವಾಯಿನ ಒಂಜಿ ದೇಶ ನಿರ್ಮಾಣ ಅವಡನ್ನು ದಾತ ಮಲ್ಪೋಡು ಅಂಚ ಆಲೋಚನೆ ಮಲ್ಪೋಡು ಅಯ್ಯ ಇಮ್ಮಿ ಪ್ರಾಯದಾಯಿ ಇಮ್ಮಿ ಈತ್ ಬಾತಿರ್ವೇನ ಅಂದ ಆಲೋಚನೆ ಮಲ್ತಾರೆ ತಪ್ಪತ್ತಯ್ಯ ಎನ್ನ ಹಿರಿಯಕ್ಲ ಬೋಧನೆ ಅಂಚ ಎತ್ತಂಡು ನಮ್ಮ ತುಳುವೆರೇನು ಜ್ಞಾನವಂತರಾದ ಮಲ್ಪಡು ತುಳುನಾಡನ್ನು ಕಟ್ಟೋಡು ಅತನ ತುಳು ಇತಿಹಾಸನು ಒರಿಪೋಡು ಗುರುಕಾರ್ಮೇನು ಒರಿಪೋಡು ಪನ್ಪಿನ ಆಲೋಚನೆ ಪಿದಾರ್ದನಕ್ಲತ್ತೆ ಐಕ್ಯಪಡೋದು ಇಂಚ ಪಾತೇರೆ ಅಂದು ಒಗ್ಗಟ್ಟಿತ್ತಿನ ಕಾಲ ಒಂಜಿತ್ತನತೆ ಆದನಗ ತಾನ ಗೊತ್ತುಂಡೆ ಪರದೇಶಿಲೋ ಅವರ ಬಲ್ಲಿಂದ ಯಾನ್ ಪಂಡಿನ ಅವ್ವಂಚೊಪ್ಪಾಡು ಇನೇ ಪೆರಿಯರನ ತರ ಹಾಲು ಮಲ್ತಿನ ಎಂಚ ತುಲೆ ಪರದೇಶಲು ಈ ದೇಶಕ್ಕೆ ಬತ್ತೇರಿ ನಿಕ್ಲೆ ತೆರಿನ ವಿಚಾರ ಅಕ್ಲು ಬತ್ತಿನದೈ ಪೆತ್ತ ಮೇತ್ತೊಂದು ಬತ್ತನ ಪೆತ್ತ ಮೇಲ್ಪನೈತ ಒಟ್ಟುಗು ಮೂಲಿತ್ತಿನ ಸಂಪತ್ತಿಗೆ ಮರಲಾಯರು ಮೂಲಿತ್ತಿನ ಎಡ್ಡೆತನಗ ಮರಲಾಯರು ಅಪ್ಪಗ ಮುಲ್ತ ಒಗ್ಗಟ್ಟನು ಪುಡಪೊಡು ಬಿಕ್ಕಟ್ಟುನು ಉಂಡು ಮಲ್ಪೊಡು ಒಂದು ಆಲೋಚನೆ ಮಾಡ್ತೀರಿ ಪ್ರಕೃತಿ ಆರಾಧನೆ ಅಕ್ಕಲ ಕೈಕಿದ ತೊಂದರೆ ಕೈಕಿದ ತೊನ್ನ ಮೂಲಕ ಪೂಜಾ ಪುರಸ್ಕಾರನ್ನು ಶುರು ಮಾಡ್ತೀರಿ ದಾದ ಅಯ್ಯ ಎಂಗ್ಲು ಪುಟ್ಟಾಡು ತಯ್ಯಾಡು ಬಲಿಪುನ ಬುಕ್ಕೋರಿಯ ನಡೆಗೆ ಅಂಚ ಆತಂಡಯ್ಯ ದಾ ಎಂಚ ಪನೊಂದುಲ್ಲೆ ಈತೆ ಕಾರಣ ನಮಡ ತರೆ ಹಾಲು ಮಲ್ತದಾತಂಡು ನಮನ ಸಂಸ್ಕೃತಿನ ನಾಶ ಮಲ್ತೊಂದಾತಂಡು ತೂಲೆ ಒಂಜಿ ಪಾತೆರ ಬಂದ್ಪೇರು ತೆರಿನಕ್ಲು ಏ ರಾಯಿ ನಾಯಿ ತನ್ನ ಇತಿಹಾಸ ಬುಕ್ಕ ಪರ ಪರಪೋಕು ಸಂಸ್ಕೃತಿನ ತೆರಿಪುಜನ ಆಯಗ ತನ್ನ ತಿಕ್ಕುನ ಹಕ್ಕು ಅಧಿಕಾರ ಕಲವೊಂದರಿಗೆ ಪನ್ಪುನ ಚಿತ್ರೊಂಜಿ ಪಾತೆರ ಅಪಗ ನಮ್ಮ ದಾದ ಮಲ್ತೊಂದಿಲ್ಲ ಅಯ್ಯ ನಮನೈನು ನಮ್ಮ ಬುಡೊಂದುಲ್ಲ ತುಳುವೇರು ನಮನೈನು ಬುಡ್ತಾ ಪರದೇಶಿಲ್ಲದೈನ ಸಂಸ್ಕೃತಿ ನಮ್ಮ ಪತ್ತೊಂದ ಒಂದು ಅವರ ಬಲ್ಲಿ ಪನ್ಪುನ ಕ್ಯಾನ ಆಲೋಚನೆ ಮಲ್ತನ ಅಯ್ಯ ಪಾತೆರ ಪೊಂಡ ಏತಲ ಉಂಡು ಅತ್ತೆ ಅವ್ ಕಾಲನ ಉಂಡು ಅತ್ ನಮ್ಮ ಒಂಜಿ ಜವಾಬ್ದಾರಿ ಬರ್ತದ ನಂಕಲ ಒಂಜಿ ಇತಿ ಮಿತಿ ಉಂಡು ಕಾಲ ಮಿತಿ ಉಂಡು ಅತ್ತೆ ಐಕ್ಯ ಅಂದು ಪಂಡಿನ ಇತ್ತೆ ಯಾನಿಯರಿಂದ ಪಂತ ಜೊತೆ ಈತ ಪಂತ ತುಲೆ ತುಲೆ ಪರದೇಶದ ದಾದ ಮಲ್ತೇರು ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಂದ್ ವ್ಯವಸ್ಥೆಯನ್ನು ಸೃಷ್ಟಿ ಮಲ್ತೇರು ಐತ ಒಟ್ಟುಗು ಜಾತಿ ಜಾತಿದ ಆಧಾರದ ಅತ್ ಕಸುಬುದ ಆಧಾರದ ಜಾತಿ ಸೃಷ್ಟಿ ಮಾಡ್ತಾರೆ ತುಲೆ ಕಸುಬುದ ಆಧಾರದ ಜಾತಿ ಸೃಷ್ಟಿ ಮಲ್ಪನಾಗ ಒಂಜೊಂಜಿ ಕಸುಬುಗಳ ಒಂಜೊಂಜಿ ಜಾತಿಲು ಸೃಷ್ಟಿ ಆಯಾಗೆ ಅಪ್ಪಾಗ ಒರಿದಿನ ಒಂಜಿ ಜಾತಿ ಉಂಡಯ್ಯ ನಿಗ್ಲೆ ಗೊತ್ತುಂಡ ಗೊತ್ತಿಜ್ಜ ಎಂಕ್ಲು ನರಮಾನಿಲು ಎಂಕ್ಲು ಮಾನಿಲು ಎಂಕ್ಲು ಮಾನವೇರು ಎಂಕ್ಲು ಮನ್ಸರು ಪನ್ಪಿನ ಚಿತ್ರ ಒಂಜಿ ಒರಿದಿನ ಒಂಜೇ ಒಂಜಿ ಜಾತಿ ಪನ್ನಗ ಅವು ಎಂಕ್ಲನಯ್ಯ ದಾಯಕ್ ಪಂಡೆ ಗೊತ್ತುಂಡೆ ಇತ್ತ ಪನ್ವರ್ ನಿಕ್ಲು ಅಂಚ ಬಂಡಿ ಬೆಟ್ಟಕ್ಕೆ ಗುರ್ತೇಲೆಂದು ಅಂಡ್ ಎಂಕ್ಲು ನರಮಾನಿ ಇಂದು ಒತ್ತೊಂದಿನ ಒಂಜಿ ಜಾತಿ ಅವು ತುಲೆ ಅವು ಒತ್ತೊಂದೇ ಇರ್ತಾರೆ ನಿಕ್ಲು ದಾದ ಮಲ್ತಾರೆ ಅವೇನೇ ಅಪ್ಪ ಪ್ರಚಾರ ಮಲ್ತಾರೆ ಎಂಕ್ಲು ಕಪ್ಪೊಂದು ಬಂಡಾರೆ ಎಂಕ್ಲೇನ್ ಕರದಿಲಿಂದಲೆತ್ತಾರೆ ಗೊತ್ತಾಂಡೆ ಕಪ್ಪ ಇತ್ತನಾಗ್ಲೆ ಕರಾದಿಲ್ಲಂದು ಪಂಡರು ನಾನೊಂಜಿ ಹೊಲೆಯರಂದಿಲೆತ್ತೇರು ನಾನೊಂಜಿ ದೂರ ದೂರ ಪೋನಾಗ ಬೆತೆ ಬೇತೆ ನಮ್ಮನೆಡೆಲೆತ್ತೇರು ಆಂಡ್ ಎಂಕ್ಲು ಏರು ಎಂಕ್ಲು ದ್ರಾವಿಡೇರು ಎಂಕ್ಲು ದ್ರಾವಿಡರು ಬತ್ತಿನಕ್ಲು ಆರ್ಯರು ಒಟ್ಟಾದ ಮಾತ ಜಾತಿಲೇನು ಸೇರ್ದು ಎಂಕ್ಲು ದ್ರಾವಿಡೇರಂದು ಪನ್ನಾಗ ಅಕ್ಲ ಅಂಚತ್ತು ಅಕ್ಲು ಆರ್ಯರು ಮಕ್ಕಳು ದ್ರಾವಿಡರು ವಿಭಾಗ ಮಲ್ತಾರಯ್ಯ ಅವು ಎಂಚಾಲೆ ಪಡು ಇತ್ತೆ ಜಾತಿಡು ಬೆತೆ ಬೇತೆ ಇತ್ತಂಡಲ್ಲ ಎಂಕ್ಲೆ ಕುಲ ದೈವ ಒಂಜಯ್ಯ ಒರಿಯೇ ಅಕ್ಲೆ ಪನ್ನಾಗ ಕಾಣದ ಕಟ್ಟದೇರು ಎನ್ನ ನನ್ನದ ಪೀಳಿಗೆಗೆ ನನ್ನದ ಜವನ್ಯರಿಗೆ ಕಾಣದ ಕಟ್ಟದೇರನ್ನು ಪರಿಚಯ ಮಲ್ಪಡಿತ್ತಂಡೆ ಅಂಚ ಪಿದಾರ್ದನ ಅಯ್ಯ ಇನಿ 450 ವರ್ಷ ಪಿರಾಕಡು ಜೈನ ಕಾಶಿ ಬೆದ್ರ ಸೀಮೆದ ಇಟ್ಟೆ ಕೊಪ್ಪ ಪೆರಿಯ ಮಂಜುಡು ಓ ಜೈನ ಕಾಶಿ ಬೆದ್ರ ಸೀಮೆದ ಇಟ್ಟೆ ಕೊಪ್ಪ ಪೆರಿಯ ಮಂಜುಡು ಮಲ್ಲ ಸಂಕಟ ಮಾರಿ ಮುತ್ತಿನ ಕದಿನೆ ಪನುವೇನೆ ಮಲ್ಲ ಸಂಕಟ ಮಾರಿ ಮುತ್ತಿನ ಕದಿನೆ ಪನುವೇನೆ ಜೈನ ಕಾಶಿ ಬೆದ್ರ ಸೀಮೆದ ಇಟ್ಟೆ ಕೊಪ್ಪ ಪೆರಿಯ ಮಂಜುಡು ಮಲ್ಲ ಸಂಕಟವಾರಿ ಮುತ್ತಿನ ಕಥೆನ ಪನುವೇನೆ ಕಥೆನ ಪನುವೇನೆ ಕಥೆನೆ ಪನುವೇನೆ. ಜೈನ ಕಾಶಿ ಪಂಡದೆ ಪುಗರ್ತೆದ ಪಾತೆರಡು ಪುಗರ್ತೆದ ಪುದಾರ್ಣ ಪಡೆಯುವ ಮೂಡು ಬೆದ್ರೆ ಅತನ ಬೆದ್ರ ಸೀಮೇತ ನಿರಟ್ಟಿಪ್ಪುನವು ಇಟ್ಟೆ ಕೊಪ್ಪ ಪೆರಿಯ ಮಂಜ ಇಟ್ಟೆ ಕೊಪ್ಪ ಪೆರಿಯ ಮಂಜಡು ಸಾವಿರವರ್ದುಲ ಎಚ್ಚ ಎನ್ನ ಜಾತಿ ದಕ್ಕಲಿನ ಒಕ್ಕೇಲಿತ್ತು ನಾವು ಎನ್ನ ಜಾತಿ ದಕ್ಕಲಿನ ಒಕ್ಕೇಲಿಡು ದಾನೆ ಪನ್ನಾಗ ಗುರಿಕಾರ್ ಮೇಡು ಇತ್ತಿನ ನರಮಾಣಿ ಗುರಿಕಾರೆ ಅತ್ತನ ಬಟ್ಟೆ ತುಳುನಾಡದ ಊರೊರ್ಮೆ ದಾದಲವ ಎಲ್ಲ ಸಣ್ಣ ಪುಟ್ಟ ಕಲಹಾಂಡಲ ಪಂಚಾಯತ್ಗೆ ಹಾಕದ ನಂಚಿತ್ತಿನ ಊರು ಅಂಚಿತ್ತು ನಾವು ಮನ್ನ ಇತಿಹಾಸನೆ ಮನ ಪಾಲಾತನ ನೆಲ ಬತ್ತದ ಅಂಚಿತ್ತಿನ ಇತಿಹಾಸನ ತೆರಿಪವನ ಅಂಚಿತ್ತಿನ ಕೆಲಸ ಮಲ್ತೊಂದು ಪುನೇನು ಇತ್ತೆ ದಾನೆ ಅಲ್ಪ ಒಂಜಿ ಕಾಲಾಡು ಬೊಲ್ಯದ ಬೊಲ್ಯದನ್ನ ಸಂತಾನದ ಕರಿಯೆ ಜೋಗರಿ ಕೊಪ್ಪದಾಯಿ ಇಂಚಿರ್ದು ಕಿಟ್ಟ ಕೊಪ್ಪದ ಪೆರಿಯ ಮಂಜದ ಈಂಪುಲು ಪಂಪಿನ ರಡ್ಡು ಕಂಡನಿ ಬಿಡಿದಿ ಕಂಡನಿ ಬಿಡಿದಿಗೆ ದಾನೆ ಅಂಡ್ ಪನ್ನಾಗ ಸುಮಾರು 16 ಜೋಕ್ಲಿತ್ತಾಗೆ ಐಟ್ ಕಡೆ ತಕ್ಕಲೆ ಪಾಂಬಲ ಅಜ್ಜಿಗ ಪೊಂಬಲ ಕರಿಯೆ ಅಪ್ಪಗ ದಾನೆ ಅಂಡು ಒಂಜಿ ದಿನ ಮಲ್ಲ ಸಂಕಟ ಪಂಪಿನ ಮಾರಿ ಕಾಯಿಲೆ ಮುತ್ತುಂಡಿಗೆ ಮಲ್ಲ ಸಂಕಟ ಮಾರಿ ಕಾಯಿಲೆಡು 10 ಒಂದು ಜೋಕುಲ್ಲ ತೀರದ ಬೊಪ್ಪೇರು ಆ ಪೊರ್ತುಡು ಒರಿನ ಕ್ಲಿಯರು ಪಾಂಬಲ ಅಜ್ಜಿಗೆ ಪೊಂಬಲ ಕರಿ ಪಾಂಬಲ ಅಜ್ಜಿಗೆ ಪೊಂಬಲ ಕರಿಯೇ ಏನವಂತೀರ ಆಯ್ನ ಇರ್ದಾರ ಅಕ್ಕಲು ತನ್ನ ಪರ್ಕೆ ತನ್ನಾಯದ ಸಂತಾನದ ಕೊಡಿ ಪುರುಬಾಲೆ 3 ತಿಂಗಳ ಪುರುಬಾಲೆನು ಒರಿತೊನಡು ಪಂಪಿನ ಚಿತ್ರ ಆಲೋಚನೆ ಮಲ್ಪೇರು ಐಕ್ ಬಡದು ಕೊಟ್ಟ ಕೋರಿ ದೊಂಬಗು ತಾನು ತುತ್ತದನ್ನ ತರೆತ್ರಡು ಬಾಲೆ ಪುರುಬಾಲೆ ಬಾಲೆನು ಪುಗೆಯಲಿಡು ಪಾಡುಂಡು ಇಲ್ಲಿಗೆ ಮುಲ್ಲ ಕಟ್ಟ ತೀರ್ದು ಜತ್ತು ಬರ್ಪೇರು ಆ ಪೊರ್ತುಗು ತಾನೇ ಹಾಕೊಂಡು ಕಡೆಪಲ್ಲ ಸಾಲು ಮರದ ಮಾರಿಗುಡಿக்கு ಒಂಜಿ ಸುತ್ತು ಸುತ್ತೊಂದು ಅಂಡೆಲ್ಲ ಸುತ್ತು ಬ್ಯಾರಣ್ಣ ಪಲಿಕ್ಕೆ ಜೋಗೋರಿ ಕಪ್ಪದ ಬತ್ತದ ಒಂತ ದಿನಕ್ಕೆ ಬದುಕು ಕಟ್ಟೋನು ಬೇರೆ ಅಬಗ ದಾಣೆ ಹಾಕೊಂಡು ಈ ಜೋಕುಲು ಮಾರಿ ಸಂಕಟ ಕಾಯಿಲೆಯನ್ನು ಪತ್ತ ಬತ್ತಿನಕ್ಕಲು ಮೂಲು ಅಂತಂಡ ಆ ಬಂದು ಅಲ್ಪಲ ಅಲ್ಪಲ ಕುಚ್ಚೇನಿದ ಪಾತರಕ್ಕೇನು ಬೇರೆ ಅಲ್ಪ ಜತ್ತ ಬತ್ತಿನಕ್ಕಲು ತೋಡಾರು ಕೈತಲ್ದ ಸುಪ್ಪಿ ಗುಡ್ಡೆಗೆ ಎತ್ತುವೇರು ಅಪಗ ದಾನೆ ಹಾಕೊಂಡು ಅಪಗ ಬಚ್ಚಿದುಪ್ಪುಣಿಗೆ ಬಚ್ಚಿದುಪ್ಪನ ಪೊರ್ತುಡು ಗೋಲಿದ ಜಂತಿದ ಅಡಿಟ್ಟು ಬತ್ತದಕ್ಕಲು ಕುಳ್ಳುವೇರಿಗೆ ಅಪಗ ದಾನೆ ಹಾಕೊಂಡು ಬಾಲೆ ಬಡವು ಬಾಜಲಿಡು ಕೀರಿ ಕುತ್ತುದು ಬಿಳಿಪುನಂಚಿತ್ತಿನ ಸಂದರ್ಭ ಬರ್ಪುಂಡು ಐಕ್ಯದ ಮಲ್ಪೇರು ಪಾಂಬೆ ಪನ್ಪೆ ಪೂಂಬಲ ಕರಿಯ ಈ ಬಾಲೆನು ಪತ್ತೊಂದು ಯಾನು ಓಲ ಅಲ್ಲ ಪುಗ್ಗೆ ಪೊಪ್ಪನ ತೋಜಿಂದಾಂಡ ಅಲ್ಪಾರ್ದು ತೆಲಿ ಗಂಜಿ ಕಥಾತ್ತದ ಬಾಲೆಗೊಂಜಿ ಚೂರು ನಿದ್ರೆ ಮಲ್ಪಗ ಅಂತ ಪನ್ಪಿನ ಆಲೋಚನೆ ಬಿದಾರ್ದ ಪೊಪ್ಪಗೆ ಈ ಪೊರ್ತುಡು ಏನವಂತೆ ಪುಂಬಲ ಕರಿಯ ದಾದ ಮಲ್ಪೆ ಬನ್ನಗ ತಾನು ತುತ್ತದನ ತರಿತ್ರನ ಗೋಲಿದ ಜಂತಿ ಕಟ್ಟದು ಜೋ ಜೋ ಮಲ್ತದ ಬಾಲೆನು ಜಪ್ಪೊಡ್ಬೇಕೆ ನಿದ್ರೆ ಬರ್ಪುಣಿಗೆ ಆ ಪೊರ್ತಗೂ ದಾನೆ ಹಾಕೊಂಡು ಯಥಾ ದಿನ ನಿದ್ರೆ ಕಜ್ಜರೊಂದಿತ್ತನ ಚಿತ್ತನ ಪಾಂಬಲ ಕರಿಯೇ ಮರಕ್ಕೆ ಹೊರಗದು ಒಂಜೀತು ನಿದ್ರೆ ಬರ್ಬೇಕೆ ಆ ಪೊರ್ತು ಕಡೆಗೆ ಬತ್ತಿನ ಕ್ಲಿಯರ್ ಕಿಜನೊಟ್ಟು ಬರ್ಕಿದ ತಪ್ಪು ಬೇಲೆಗೆ ಕನಕದ ಬೇಲೆಗೆಂದು ಬತ್ತಿನ ಚಿತ್ತನ ಕಾಂತರೊಟ್ಟು ಕಾಂತಕ್ಕ ಅತ್ತನ ಬಂಗೊಟ್ಟದ ವೈದ್ಯದಿ ಇನ್ನಿತರ ಮಾತೆಲ್ಲ ಸೇರು ನಡೆ ಬತ್ತಿ ಎತ್ತಿವೇರು ಆ ಉನೇನು ತೂಯಿನ ಅಕ್ಕಲು ದಾದ ಮಲ್ಪೇರು ಸುರುಕಾದ ಅಕ್ಕನೊಟ್ಟಿಗೆ ಬೊಟ್ಟೆದನ ಬಡಿದಿ ಬೊಮ್ಮಿತ್ತಾಲೆ ಆಲು ಕೈ ನೀರು ಆ ಬಾಲೆನ ಜೊತೆನೇರು ಆ ಪೊರ್ತುಗು ತೆಲಿಗಂಜಿ ಬತ್ತೊಂದು ಬತ್ತಿನಂತಿದೆ ಪಾಂಬಲಜ್ಜಿಗೆ ಅತ್ತನ ಎಚ್ಚರಿಗೆ ಅದು ಕುಂಬಲ ಕರಿಯಲ್ಲ ತೂಪರಿಗೆ ಅಪ್ಪಗನ್ನು ಕ್ಲಿಯರ್ ಅಯ್ಯ ಅಂದ ಗೊತ್ತಾರ್ತಕ್ಕ ಎನ್ನಾಗ ಎಂಕ್ಲಿಗೆ ಅರಿದು ದಿಕ್ಕಡೆ ಮುತ್ತುಂಡು ದೇಕ್ಕಿಡ ಅರ್ಕಿಂಡು ನೀರು ನೀರು ಮುಗ್ಗಿಂದ ತೇತು ಪರೋಡಿಗೆ ಊರು ಊರು ಮುಗ್ಗಿಂದ ದೇಶಾಂತರಿ ಪೋಡಿಗೆ ಅಂದ ಎಂಕ್ಲು ಜತ್ತು ಬತ್ತಿನಕ್ಲು ಅಚ್ಚಂಡ ಉನ್ನಲಾತು ನೊಪ್ಪು ಬೆನಲಾತು ಬೇಲೆ ಏರು ಕೊರ್ಪೇರ ಅವ್ಲು ಎಂಕ್ಲು ಔಸ ಬೌಸ ಕರಿ ಕರ್ತೊಂದು ಬರ್ಪ ಪಂಡದು ಪಿದಾಡಿಯರಿಗೆ ಒಂದೇನು ತೋನಾಗ ನಿಕ್ಲು ಬೇತ ಒಡೆಲ್ಲ ಗೋಪನ ಬರ್ತಿ ನಿರೆಟ್ ಕಿಜನ ಗುತ್ತು ಪನ್ಪಿನ ಒಂಜಿ ಗುತ್ತು ಗುತ್ತು ಗುರ್ಕಾರ್ ಮೇದ ಜಾಗೆ ಉಂಡು ಅಲ್ಪ ಜೈನೇರು ಆಳ್ವಿಕೆ ಮಲ್ತೊಂದುಲ್ಲೇರು ಅಲ್ಪ ನಿಕ್ಲಿಗೆ ಬೊಡಾಯ್ನಾತು ಬೇಲೆಲ್ಲ ಬೊಡಾಯ್ನಾತು ನುಪ್ಪುಲ ಅವಳು ತಿಕ್ಕೊಂಡು ಅಂಚಾರ್ದಾರ ನಿಕ್ಲು ಒಡೆಲ ಪೋಪನ ಬೊರ್ಚಿ ಪಂಡದು ಸೀದಾ ಅಡಗಿಲೆ ತಂದು ಪೋಪರಿಗೆ ಅಡಗಿಲೆ ತಂದು ಪೋನಾಗ ಅವಳು ದಿಕ್ಕಿನ ಅರಿಯರು ಅಮ್ಮಣ್ಣಿ ಬೆರ್ಗಾಡ್ತಿ ಅಮ್ಮಣ್ಣಿ ಬೆರ್ಗಾಡ್ತಿದ್ದಾನೆ ಪನ್ನಾಗ ಮಧ್ಯಾಹ್ನದ ವನ ನುಪ್ಪು ಉಂಡುದು ಸಯನಡುಳ್ಳಿರು ನಿದ್ರೆ ಡುಳ್ಳಿರು ನಿದ್ರೆ ಕರಿಬುಕ್ಕ ನಿಕ್ಲೇನು ಮತ್ತೆ ವಿಚಾರಕ್ಕೆ ಬೇರೆ ಒಂದು ಈತು ಕುಲ್ಲೇ ಬಂದು ತೆಲಿಗಂಜಿ ಕೊರಿಯರಿಗೆ ಅಂತ ಅಕ್ಲನ್ನು ವಿಚಾರಿಸದೆ ಮನದಾನಿಗೆ ದಾನೆ ಹಾಕೊಂಡು ಪುಳ್ಯಕಾಂಡೆ ಮೀಯೊಂದು ಬಲ್ಲೆ ನಮ್ಮ ಅಲೇರಿ ಪಂಜುರ್ಲಿನ ಗುಡಿತ ಗುಂಡದ ಬಾಕಿಲಿದೆತ್ತದೆ ಅಕ್ಲಿಗೆ ಮೂಲಗೊಂದು ನಿಕ್ಲೇನ ದೆತ್ತೊಂದು ವ್ಯಾಪಂತನ ಬಲು ಭಾಷೆಯನ್ನು ಕೊರ್ಪೇರಿಗೆ ಆ ಅಂಚ ಮನದಾನಿ ಬಂಗ ಬಾರದ ಎರೆ ಕರ್ತೊಂದು ಬತ್ತೇರಿಗೆ ಪಾಂಬಲ ಜಿಗನ ಪುಂಬಲ ಕರಿಯನ್ನ ತರಿಕೆ ದೀಡ್ದು ಗಿಂಡೇಡು ನೀರು ದೆತ್ತದು ಪಂಜುರ್ಲಿನ ತೀರ್ಥನ ಗಿಂಜದ ನೀರಿನ ತಲಿಪುನು ಅಕ್ಲಿಗೆ ಮೈತದ ಮೂಲಗೊಂದು ದೆತ್ತೊಂದು ಚಿತ್ತನ ಕ್ರಮಾಂಡ್ ಆ ಇರ್ದು ಬುಕ್ಕ ದಿನಾರ್ದ ದಿನನೇ ಆ ಪುರು ಬಾಲೆ ಮಲ್ಲೆ ಒಂದು ಬತ್ತಲು ಆ ಬಾಲೆಗೆ ಬೊಲ್ಲೆ ಅಂದಿಲ್ಲ ಪುದಾರ ದೀಪೇರು ಆ ಬೊಲ್ಲೆ ದಿನಾರ್ ದಿನನೇ ಮಲ್ಲೆ ಅದು ಪೊನ್ನು ಪೋದು ಪೊಂಜವಾಯಿನ ಸಂದರ್ಭ ಬರ್ಕೊಂಡು ಆ ಪೊರ್ತಗೂ ಬೈದೇದಿ ಆ ಬೇಲೆ ಆ ಪೊನ್ನಗ ಬೇಲೆ ಕಾಲ ಕಲ್ಪದ ನಿರತಗ ಗುಡ್ಡೆಗೆ ತಪ್ಪುಗೊಂದುಲ ಪೋಲಾಂದಲ ಕಡಪಡ್ದ ಒಂಜಿ ಪ್ರಸಂಗ ಬರ್ಕೊಂಡು ಆ ಪೊರ್ತದೆ ನೀರತ್ತ ಬಂಗಾಡಿದ ಕಪ್ಪದ ಮಾನಿ ಅಂದ್ರೆ ಕಟ್ಪಾಡಿಗಂದು ಪೋಪುನ ಸಾದಿ ತಪ್ಪು ಬೇರೆ ಒಂದಿಪ್ಪೇರು ಅಪ್ಪಗ ಪೊರ್ಲ ಕಂಠದ ಬಲ್ಲೆನು ತೊಯ್ನ ಅಂದ್ರೆ ಈ ಪೊನ್ನು ಏರಾದಿ ಪೊನ್ನು ಒಂಜಿಗಳಿಗೆ ಕೊಳ್ಳೋದು ನೀರ ಬಾಜಲ ಪರ್ದು ತಮೇರಿ ಏರಿಂದ ಗೊತ್ತಮಲ್ ತನ್ವೇರು ಅಪ್ಪಗ ಈ ಪೊನ್ನಾಗಿ ಏರು ತಮೇರಿಂದ ತೆರಿಯೊಂದು ಈ ಪೊನ್ನನ್ನು ಎಂತು ಒಚ್ಚಿದ್ದು ಮದುವೆ ಮಲ್ತು ಕೊರ್ವರ ಪನ್ಪನ ಅಂಗಾಲಾಪನ ಒಡ್ಡೊನ್ವೇರು ಅಂಗಾಲಾಪು ಒಡ್ಡೊನ್ನ ಏರ್ದಾರ ಪೆರಿಯಕ್ಕಲ್ನ ಸಮ್ಮುಖ ಮದಿಮೇಲಾಪುಂಡು ಆರ್ಕೂರು ಬಾರ್ಕೂರು ಬಂಗಾಡಿ ಸೀಮೆ ಬುಚ್ಚೆ ಗೊತ್ತು ತಲ ಬುದ್ಧಿ ಅಂತೀರಿ ಚೌಕ ಬುದ್ಧಿ ಅಂತೀರಿ ನಿರೇದು ಅಲ್ಲಿಗೆ ಧಾರಾಳ ಮಾಹಿತಿ ಕೊರ್ಪಿನ ಚಿತ್ತ ಒಂಜಿ ಸಂದರ್ಭ ಬರ್ಕೊಂಡು ಈತ ಸಂದರ್ಭ ಬತ್ತದನಾಗ ಆ ಬಾಲೆ ಬೊಲ್ಲೆ ಪೊನ್ನು ಪೋದು ಪೊಂಜವಾದ ಇನಿ ಮದಿಮೇಲ ಆದ ಒಂದು ದಿನ ಪೊರ್ಲಗಲಿಗೆ ಆ ಪೊರ್ತೋಡು ದಾನ ಹಾಕೊಂಡು ಬಂಗಾಡಿ ಬುಡುಗು ಬಚ್ಚಿರದಿ ಪುನಃ ಕ್ರಮಗೆ ಬಂಗಾಡಿ ಬುಡುಗು ಬಚ್ಚಿರದಿ ಇಡೋಡು ಪಂಚಿನಕ್ಕಲು ಪಂಡದ ಪೋಯರಿಗೆ ಬಂಗಾಡಿ ಬುಡುಗು ಬಚ್ಚಿರ ದಿದಾನಾಗ ರಾಯರಿ ಕೇನಿವೇರು ಬಾರಿ ಖುಷಿ ಆತಂಡೆ ಬಾರ್ಲಿ ಮಾನವಂತೆ ದೀಪವನ್ನು ಬಾಲೆ ಬೊಲ್ಲೆ ಕೆಕ್ಕಲಿಡಿತ್ತಿನ ಕೊತ್ತಂಬರಿ ಸರನ ಜತ್ತು ಕೊರ್ದು ನನ್ನ ದಾನೆ ಬೋರ್ಡ್ ಬೊಲ್ಲೆ ಅದಕ್ಕೆ ಏನನ್ವರಿಗೆ ಅಪ್ಪಗಂಡ ಅಯ್ಯ ಎಂಕಾಂಡ ದಾಲ ಬರ್ತಿ ಯಾನ ನನ್ನ ದುಂಬುಗು ಎನ್ನ ಬಂಜಿಡಿಯೋ ಆನವಾಡು ಪೊನ್ನವಾಡು ಬಾಲೆ ಪುಟ್ಟುಂಡಾಂಡ ಆ ಬಾಲೆ ಇರ್ನಚಾವಡಿ ಏರ್ದು ಬತ್ತದ ದಾದೇನಾಂಡಲ ಕೆನಂಡಾಂಡ ಕೊರ್ಲೆಯ್ಯ ಅಂದು ಪಂಚನಂಜಿ ಬಲ್ಲ ಭಾಷೆಗೆ ಆ ಭಾಷೆಗೆ ಭಾಷೆಗೆ ಬಡದು ಆ ಒಂದು ಒತ್ತೊಂದೇರು ಅಪ್ಪಗ ನೀರೆಟ್ಟಿತ್ತಿನ ಮಂತ್ರಿಗಳು ಬುದ್ಧಿವಂತರುಳ್ಳೇರತ್ತ ಆರು ದಾನೆ ಪಂಡೇರು ಅರಸು ಕೊರ್ನ ಬಂಗಾರದ ಸರಣ ತೋದು ಉಂಬೆರ್ಲ ಮೆಚ್ಚಿದ್ದು ಕೋಡಿ ಕೊಲಂಜಿದ್ದು ಬೋರು ಗುಡ್ಡೆದ್ದು ಮೂಜಿ ಮುಡಿ ಕಂಡದಾತ ಜಾಗೆ ನಿಕ್ಲೆ ಬುಡ್ದು ಕೊರ್ತೆ ಪಂಡದು ಬಲು ಭಾಷೆಯನ್ನು ಕೊರ್ತೇರಿಗೆ ಅಂಚ ಇನಿ ದಿಂಜಿದಿ ಬಂಜಿನಾಲೆ ಬೊಲ್ಲೆ ಪೆದು ಕಾಲ ಬರ್ಪುಣಿಗೆ ಪೆದು ಕಾಲ ಬನ್ನಗಲ ಪರಕೆ ಬಂಡೆ ನೀರು ಪಾಂಬಲ ಜಿಗೆ ಪೊಂಬಲ ಕರಿ ಎಂಚ ಎಂಕ್ಲ ಬಾಲೆ ಬೊಲ್ಲೆ ಪೆದು ಪೊರ್ಲುಡು ಪೊದ್ದೆ ಲಕ್ಕದ ಲಕ್ಕಲ್ನ ಕೆಪ್ಪಲಾಜದ ನಾಗಬಮ್ಮೆರೆಗ್ ಬಂಗಾರ ಬಾಲೆ ಬುಲ್ಲಿದ ತೊಟ್ಟಿಲು ಸಂದಾಯ್ತ ಮಲ್ಪ ಬಾಂದು ಅಂಚನೆ ಎಂಕ್ಲ ಬಂದು ಬತ್ತಿನ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿಗೆ ತೋಟ ಮೀನು ನೀರ ತಲ್ಲ ಆಡ್ದು ಬಲ ಸುವಾ ಪಂಡದು ಪಂಪಿನೊಂಜಿ ಪಾತೆರ ಉಂಡು ಅಂಚ ಉದೆನು ಪೂರ ಕಾನದ ಕಟ್ಟೆದರ್ನ ಅಕ್ಲ ಬದುಕದ ಮಲ್ತೊಂದು ಬರ್ಪೇರು ಅಬ್ಬಗಂಡ ಇನಿ ಕಾನದ ಕಟ್ಟೆದರ್ನ ಜನ್ಮ ಆತಂಡು ಜನ್ಮ ಆದ ಕುಲೊಟ್ಟು ಕುಲದೈವ ಬರಿಟು ಬಂಗಾರ ದೈವ ಕಾನದ ಕಟ್ಟ ನಿಲಟರಲ್ಲಿನ ಅರ್ಸ ಕಾನದ ಕಟ್ಟೆದರ್ನ ಅರ್ಸೋಡಿದ್ದೇರ್ನಲ್ಲ ಅಕ್ಕಲು ಏಳು ಗಳಿಗೆದ ಬಲಕ್ಕೆ 7 ದಿನಕ್ಕಲೆಕ್ಕ ಬಲಿರೊಂದು ರಟ್ಟೆ ಬಲೆ ಬಲಿರ್ದು ಉಂತುದೇರು ನನ್ನ ತುಂಬುಗು ದಾದ ಮಲ್ಪಿರುತ್ತೋಲೆ. ವಿಶೇಷಪ್ಪ ಕೋಡೆದ ಪುಟ್ಟು ಎಲ್ಲದ ಸಾವು ಸತ್ಯ ಇದೀತ ಬದುಕು ಒಂಜಿ ನರಮಾನಿ ಈ ಮೂಜಿ ದಿನದ ಬದುಕಡು ಆ ಏತು ದಿನ ಬದುಕದೆ ಬನ್ಪುಣ ಲೆಕ್ಕತ್ತು ಬದುಕು ದಿತ್ತಿನ ದಿನ ಮುಟ್ಟ ಎಂಚ ಬದುಕದೆ ಬನ್ಪುಣ ಮುಖ್ಯ ಸತ್ಯ ಒಂಜಾತು ಜನಮಾನಿಲು ಅಲ್ಪ ಒಂಜಾತು ಜನಮಾನಿಲು ನಮ್ಮನ್ನು ಕಣ್ಣು ತೂವೊಂದುಲ್ಲೇರು ಏರಪ್ಪ ನಿಕುಲು ಆಂಡ ನಮ್ಮನ್ನು ಕೇಳಿದೇರು ಕುದುರೆ ಕೇಳಿದೇರು ಆ ಊರದ ಕಲ್ತೇರಿದಿಪ್ಪೇರು ನಮ್ಮ ಸತ್ಯದಪ್ಪೆ ನಮ್ಮ ಬೊಲ್ಲೇರು ಕೊಲ್ಲೆನ ಬಂಜಿಡಿ ಪುಟ್ಟಿನ ಇರುವೇರಪ್ಪ ಜೋಕಲಪ್ಪ ಎಂಕ ಕನದೆಂದು ಪುದರ ದಿಯೇರು ನಿಕ್ ಕಟನೆ ಬಂದ್ರ ಪುದರ್ಲ ದಿಯೇರು ಆತ ಈ ಮಣ್ಣು ನಮ್ಮ ಪೊರುಳು ಬಂಗಾಡಿದ ಮಣ್ಣು ನಮ್ಮ ಜನ್ಮ ಆಂಡು ನಮ್ಮ ಮೂಲ ಇತ್ತನಿಗೆ ಇಟ್ಟಕೊಪ್ಪದ ಪೆರಿಯ ಮಂಜದ ಮಣ್ಣು ಆತ ಇಟ್ಟಕೊಪ್ಪದ ಪೆರಿಯ ಮಂಜದ ಮಣ್ಣು ನಮ್ಮ ಅಜ್ಜರ ನಕಲು ಪಾಂಬಲಜ್ಜಿಗೆ ಭೂಮಲ ಕರಿಯರ್ ನಕಲು ನಮ್ಮ ಅಪ್ಪನ ಪೊರುಳುಡು ತಾಂಗೆ ನಕಲು ಅಲ್ತರದು ಬೊಕ್ಕ ಕಿಜನ ಗುತ್ತದ ಬತ್ತೇರಿಗೆ ಕಿಜನ ಗುತ್ತದ ಬೊಕ್ಕ ತಾದನ ಕರ್ಗಲ್ಲ ಬಿತ್ತಿದ ಕಾಂತನ್ನ ಬೈತರಿಗೆ ಜೋಕ್ಲಿ ಜೀವನ ಸಂದರ್ಭಡು ನಮ್ಮ ಅಪ್ಪೆಯನ್ನು ಮೂಲಗುಗೆ ತಂದು ನಂಬಿರಂಜನ ಕಲ್ಲುಟ್ಟಿ ಪಂಜುರ್ಲಿಗೆ ಒಂಜಿ ಗಿಂಡ ನೀರಿನ ತೀದು ಮೂಲಗುಗೆ ತಂದು ತಾಂಕ ಒಂದು ಬತ್ತೇರಿಗೆ ಮೂಲದ ಮಾನಿಲ ಅದು ಅಕಲ್ ಪತೊಂಡೇರು ಅತ ಅಂಡ ಒಂಜಿ ನರಮಣ್ಣ ಬದುಕು ಇಂಚಿನೇ ಇಪ್ಪೊಡು ಬಂಡದು ಬರೆದು ದೀಲಕ ಏರೆಗಲ ಬದುಕರೆ ಸಾಧ್ಯಜ್ಜಿ ಅಪಗಂಡ ಒರಿ ಬರೆದು ದೀಪಲಕ ಬದುಕರೆ ಸಾಧ್ಯ ಆಪುಂಡು ಬಣ್ಣಗ ಒಂದು ಕಾರಣದ ಕಟ್ಟದಿರು ನಮ್ಮ ತೊಜುಪ ಅದು ಕೊರ್ತ ಅತ ಅಂಡ ಜಾತಿ ಬಜೀ ತಿರ್ತ ಅದು ನಮ್ಮನ್ನು ತೀಯರು ಅಂಡ ತಿರ್ತ ಬಂಡ ಇಂಜಿನ ಇನಿ ಮಾನವೀಯತೆ ಬಂದ್ರ ಓಲುಂಡ ಮನುಷ್ಯತ್ವ ಬಂದಿನ ಓಲುಂಡ ಮನುಷ್ಯತ್ವ ಒಲ್ಪ ನೆಲೆ ಆತುಂಡ ನರಮಾನಿ ನರಮಾನಿ ಸಮಾಜದ ನಡುತ್ತ ಬಿಕ್ಕಟ್ಟನ ತೆತ್ತು ದಕ್ಕಲಕ ಮಾನವೀಯ ಮೌಲ್ಯನು ಒರಿತುನ್ನಂಚಿನ ಜಾತಿ ಮನ್ಸೇರ ಅದು ಪುಟ್ಯ ಆತ ಜಾತಿ ಆಂಡಲ್ಲ ಜಾತಿ ದಾದಂಡಪ್ಪ ಜಾತಿ ದಾಲಜ್ಜಿ ಅಪಗ ನಮ್ಮ ಬದುಕುನ ನೀತಿ ಇಡುಪುನು ಆತ ನೀತಿ ಪೊರ್ಲ ಅದು ಪೊಡು ಈ ಸಂದೇಶರು ನಮ್ಮ ಮಾತೆರೆಗಲ ಸಾರೊಂದು ಬತ್ತಿನಕಲ ಅದುಲ್ಲ ಅಂಚ ಅದು ಉಪ್ಪುನಾಗ ಇನ್ನು ಜನಮನೆ ನಡುಕು ಬತ್ತ ನಮ್ಮ ಬದುಕು ವಿಶೇಷಪ್ಪ ಒಂಜಿ ಒಂಜಿ ಕಾಲಗಟ್ಟುಡು ಒಂಜಿ ಪೊರ್ತುಡು ನಮ್ಗೆ ಪತ್ತೂರು ಗುತ್ತದ ನಾಗರಾಜ ಅರಸು ಅರಸನ ಜೋಕುಲು ತಾಂಡೇರು ಕುಶಾಲ ಬೇರೆ ಅಂತ ನಮ್ಮ ಭಾರಿ ಆಸೆ ಅತ್ತಂದು ನಮ್ಮ ನಮ್ಮ ಪ್ರಾಯಡು ನಮ್ಮ ಗೊಬ್ಬೋಡಪ್ಪ ಒಂಜಿ ಆತು ಗೊಬ್ಬೋಡು ಮೈತ ಮೈತ ಮೈಕ್ ಉಲ್ಲಾಸಕ್ಕೆ ಪಡೋದು ಕುಟ್ಟಿದೊಂಡದ ಕಲೆಕ್ಟ್ ನಮ್ಮ ಗೊಬ್ಬರ ಬಂದು ಪೋಯಿನಕಲೆ ಆ ಗೊಬ್ಬರ ಬಂದು ಪೋಯಿನಂಚಿನ ಸಂದರ್ಭಡು ನಮ್ಮನ್ನು ಜಾತಿರು ದೊಂಕಿರಪ್ಪ ದೊಂಕುದು ಆಯ್ನಾತು ತಿರ್ತಕಂತೇರು ಆಂಡಲ ನಮ್ಮ ಅಕ್ಲಿಗೆ ಉತ್ತರ ಕೊಡ್ತ ಗಾಳಿ ನೀರು ನೆಲ ಒಂಜೆ ಮಾನ್ಯಾಗ ಪೂರ ತೂಲೆ ನೆತ್ತೆರು ಕೆಂಪುಲ ದೇಪನ್ನಾಗ ನಮ್ಮನ್ನೊಂಜಿ ಕರ್ತದು ಪುಟ್ಟೋಕ ಅಪಗ ನೆತ್ತಿರದ ಬಣ್ಣೋಡು ಬದಲಾವಣೆ ಉಂಡ ಅತ್ತನ ನಂಕ್ ಬೀಜನ ಗಾಳಿಡು ಬದಲಾವಣೆ ಉಂಡ ಪರ್ಪುನ ನೀರಿಡು ಬದಲಾವಣೆ ಉಂಡ ಕುಂತಿನ ಮಣ್ಣಿಡು ಬದಲಾವಣೆ ಉಂಡ ಬದಲಾವಣೆ ದಾಲಜ್ಜಿ ಅಪಗಂಡ ನಮ್ಮ ಧರ್ಮನು ಒರಿತ ಅಪಗಂಡ ಧರ್ಮ ಬಂಡ ದಾದಲ್ಲ ತೆರಿಯೋಡತ್ತ ಅಪಗ ನಮ್ಮ ಇನಿ ತೂಪಪ್ಪ ದಾದ ಮುಂಡಗು ಉದ್ದ ನಾಮ ಪಾಡಿನ ಹೆಗೊಂಜಿ ಧರ್ಮ ಅಡ್ಡ ನಾಮ ಪಾಡಿನ ಹೆಗೊಂಜಿ ಧರ್ಮ ಕೆಂಪುದ ಕುಂಟು ತಿತ್ತಿನ ಹೆಗೊಂಜಿ ಧರ್ಮ ಪಚ್ಚದ ಕುಂಟು ತುತ್ತಿನ ಹೆಗೊಂಜಿ ಧರ್ಮ ಅತ್ತ ಪತ್ತು ಬಿರಳು ಒಪ್ಪ ಮಲ್ತು ತರೆತಕ್ಕಾಯನಾಗಿ ಒಂಜಿ ಧರ್ಮ ಆ ಪತ್ತು ಬಿರಳು ಬಾನವ ತೋಜಾದ ಅಂಗ ಬಾನಂಗಾಯನಾಗಿ ಒಂಜಿ ಧರ್ಮ ಪತ್ತು ಬಿರಳು ಒಪ್ಪ ಮಲ್ತು ತಿಗಲಡೆ ದೀನಾಗಿ ಒಂಜಿ ಧರ್ಮ ಮುಂಡು ಬೂರಿನಾಗಿ ಒಂಜಿ ಧರ್ಮ ಕೈ ಮುಗ್ಗಿನಾಗಿ ಒಂಜಿ ಧರ್ಮ ಬೆರಿಬಕ್ಕಾಯನಾಗಿ ಒಂಜಿ ಧರ್ಮ. ಧರ್ಮ ಇಂಚ ಒಂಜಾತ್ ಧರ್ಮದ ಲೇಪನು ನಮ ತುಯಿನಕ್ಲೆ ಅಪಗ ನಮ ಬನ್ಪ ದಾದ ಧರ್ಮ ನರಮಾನಿ ನರಮಾನಿ ಅದು ಬದುಕುನ ರೀತಿ ಉಂಡತ್ತ ಅವು ಧರ್ಮ ಆ ಮಾನವೀಯತೆ ಧರ್ಮ ಆ ಮಾನವೀಯತೆ ಧರ್ಮವನ್ನು ಸಾರೋ ಒಂದು ಬತ್ತಪ್ಪ ಅಪ್ಪ ಅಲ್ಪ ಅಕ್ಲಿಗೆ ಆ ರೀತಿಯ ಪಾತ್ರೆಯನ್ನು ಕೊರಿಯನ್ನಲ್ಲ ಹತ್ತೂರ ಗುತ್ತುಡು ನಮ್ಮ ಕುಟ್ಟುದು ದಕ್ಕದ ಬತ್ತಿನಕ್ಲೆ ಅತ್ರದ ಬಕ್ಕ ನಮ್ಮನ್ನು ಏರ್ಲ ತರೆದಿರ್ತದೆ ಏರ್ಲ ನಂಗೆ ತರೆದಿರ್ತದೆ ಎದುರು ಸವಾಲು ಪಾಡಿದ ನಕಲಿಜ್ಜಿ ಅಂಚದು ಗೊಪ್ಪಿಯ ಬಚ್ಚೆಲಾಂಡ್ ಊರು ಊರು ತಿರ್ಗ್ಯ ಇನಿತಾತ ದಿನ ನಂಗೆ ಒಂಜಿ ಪಾತ್ರೆಗಳ ಪಾಡು ಬಂದುಲ್ಲ ಅಪ್ಪಡಲ ಬಂಗಾಡಿದ ರಸನೆ ಉಪ್ಪಿ ಪನ್ನಿನೆ ಕೇಳುಡುಂದು ಅಪ್ಪೆಡಲೆ ಬಂಗಾಡಿ ದರಸುನ ಉಪ್ಪಿ ಪನ್ನಿನಿಗೆ ನಡುಂದುಲ ಎಪ್ಪುಡುಲ ಕಾಣದಿಲ ಕಟದಿಲ ಪೋಪೆರಾಡಿಗೆ ಎಪ್ಪುಡುಲ ಕಾಣದಿಲ ಕಟದಿಲ ಪೋಪೆರಾಡಿಗೆ ಅಪ್ಪೆಡಲ ಬಂಗಾಡಿ ದರಸುನ ಉಪ್ಪಿ ಪನ್ನಿನೆ ಕೇನುಡುಂದು ಎಪ್ಪುಡುಲ ಕಾಣದಿಲ ಕಟದಿಲ ಪೋಪೆರಾಡಿಗೆ ಅಣ್ಣ ನೀರ ಪಾತ್ರ ನಿಪ್ಪುನಗ ಮನಸ್ಸಿಗೊಂಜಿ ನೆನಪಾದು ಪೋಂಡಿ ನಮ್ಮ ಮಣಿ ಪದಕುಲು ಒಂದುಲ್ಲ ಬೇಲೆ ತಾಲ ಇಜ್ಜಿ ಮಣನುಲ್ಲ ಒಂಜಿ ಪಾತ್ರೆ ನೀಡ ಬನ್ಪೆ ಬಂಗಾಡಿ ಬನ್ಪುಣ ಕೇಂದನ ಬಂಗಾಡಿ ಬೆಡಿಗುತ್ತು ಕೇಂದ್ರ ದೇಯಪ್ಪ ಲೆತ್ತೋ ನೀ ಪಾತ್ರನ ಬಂತೀನ ನಿಕ್ ನೆನಪಿಜ್ಜ ಓಹೋ ಮೆಗ್ಯ ಇತ್ತೆ ಎಂಗೆ ತೆರಿದು ಬರು ಬನ್ನಗ ನಮ್ಮ ಅಪ್ಪೆನು ಬಂಗಾಡಿದ ಹಂದ್ರೆ ಬಂಡ ಬಂಗಾಡಿದ ಮಣ್ಣದ ಮಗೆ ಬಂಗಾಡಿದ ಹಂದ್ರೆ ಮದಿಮೆ ನಂಚಿನ ಪೊರ್ತುಡು ನಮ್ಮ ಅಪ್ಪೆ ಬುಲ್ಲೇನು ಬಂಗಾಡಿದ ಮಣ್ಣಿಗೆ ಲೆತ್ತೊಂಬರಿಗೆ ಬಂಗಾಡಿದ ಮಣ್ಣದ ಶಾಸ್ತ್ರದ ಪ್ರಕಾರ ಕಟ್ಟು ಕ್ರಮದ ಪ್ರಕಾರ ಆ ಬೂಡುಡು ಒಂಜಿ ಬಚ್ಚಿರೆ ಬಜ್ಜಿ ದೀಪನೊಂದು ಶಾಸ್ತ್ರಗೆ ಆ ಬಚ್ಚಿರೆ ಬಜ್ಜಿ ದೀಪನಂಚಿನ ಪೊರ್ತುಡು ಆ ಬಂಗಾಡಿದ ಅರಸಿರು ಕೇಂಡರಿಗೆ ಈ ಎನ್ನ ಬಂಗಾಡಿದಾಲು ಅನ್ನ ಇತ್ತೆ ಈ ನಿನ್ನ ಊರು ಊರು ಕಿಜನ ಗೊತ್ತಿರುದು ಈ ಬತ್ತನ್ನ ಅಂಡಲ್ಲ ಈ ಎನ್ನ ಬಂಗಾಡಿದ ಮಣ್ಣದ ಮರ್ಮಾಲು ಅಪಗ ಬಂಗಾಡಿದ ಬಣ್ಣಗ ಬತ್ತಿನ ಪೊಣ್ಣಗ ಎಂಗಿಡಿದ ದಾದಾಂಡಲ ಕೊರ್ಪುಣಂಚಿನ ಕ್ರಮ ದಿವೊಂದ ಅಪಗಂಡ ಬಚ್ಚಿರೆ ಬಜ್ಜೆ ದಿಯರ ಬತ್ತ ತಪ್ಪೆ ಬೊಲ್ಲೆ ನಿಕ್ ದಾದ ಬೋಡು ಒಂದು ಕೇನ್ವೆರೆಗೆ ಅಪ್ಪೆ ಕೇಂಡೇರ ಅಪ್ಪೆ ಅಪಗ ಅಪ್ಪೆ ಕೇಂಡಿಜೇರು ದಾಲ ಬುಡ್ಚಿಂದ ಪಂಡೇರು ಆಂಡಲ ಮಲ್ಲಯ್ಯ ಬುದ್ಧಿವಂತೆನ್ನ ಮೂಜಿ ಪುಡಿ ಬೊಟ್ಟು ಕಂಡೋನು ಬಜಿ ಕಲ್ಲ ಕೊಜಂಗೆ ಆ ಕಲ್ಲ ಕೊಜಂಗೆನ ನಂಗೆ ಕೊರ್ತುತ್ತೇರಿಗೆ ಮೆಚ್ಚಿದು ಕೊರಿಯರಿಗೆ ಐತ ಒಟ್ಟುಗು ದಾಲ ಇಂಕ್ ಬೊಡ್ಚಿ ಅರಸುಲೆ ಯಾಂಕ್ಲು ಇನಿ ಇರುವೆರುಲ್ಲ ಇನಿ ಒಪ್ಪ ತಪ್ಪ ಆ ಒಂದು ಈ ಮಣ್ಣುಡು ಮಣ್ಣುಗೆ ಎಂಕ್ಲು ಎಂಕ್ಲ ನೆತ್ತಿ ಒಂಜಿಕೊಂಡ ನೆತ್ತಿರಿನ ಬಣ್ಣಂಗೆ ಬೆಗರದ ರೂಪೋಡು ಪಾಡ್ದು ಮಣ್ಣುಡು ಬೆನ್ಬ ಆಂಡ ಎಲ್ಲದಾನಿಗೆ ಎನ್ನ ಬಂಜಿಡು ಪುಟ್ಟಿನಂಚಿನ ಬಾಲೆ ಹೂವಂತಿಯ ಅರೆ ನನ್ನ ದಾದಾಂಡ ಎನ್ನ ಬಂಜಿಡು ಬಾಲೆ ಪುಟ್ಟುಂದಂದ ಆ ಬಾಲೆಗೂ ಕೊರುವಾರ ಅಂದಕೇನ್ವೆರಿಗೆ ಪೊಣ್ಣಾವಡಂದು ಅವಾಗ ಅರಸೇರು ಪನ್ಪೆರಿಗೆ ನಿನ್ನ ಆ ಪೊರ್ತುಡು ನಿನ್ನ ಬಾಲೆ ಬತ್ತದ ಮೂಲು ದಾದ ಕೇನುಂಡ ಅವಿನ ಕೈಯೇರದು ಕೊರ್ಪೆ ಪನ್ಪಿನಂಜಿ ಪಾತೆರ ಬಂಗಾಡಿದರ ಸ್ವಲ್ಪ ಅಂದುತ್ತೆರಿಗೆ ಪಣ್ಣಿ ಒರಿದುಂಡತ್ತ ಅಪ್ಪೆನ ಸಾಲ ಆತ ನಮ್ಮ ಏಪಲ ನಮ್ಮ ಒರಿಯಕ್ಕೆ ಸಾಲ ಕೊರಿಯರಜ್ಜಿ ಅವಾಗ ನಮ್ಮ ಸಾಲ ಬೊಕ್ಕರೆಡು ಒರಿಯರಜ್ಜಿ ಒರಿಯರಲ್ಲಿ ಬಲ್ಲಿ ಪೋಯಿವಾಗ ಮಂಗಾಡಿ Thank you. ಬಂಗಾಡದ ಊರು ಇನಿಕನಗ ಬೆಳಗೊಂದುಂಡ ಇಂಚ ಕೇಂಡ ಇಂಚ ತುಳುವಪ್ಪೆನ ಮುಂಡದ ಕುಂಕುಮ ಇಂಚ ಪ್ರಕಾಶಮಾನದ ಬೆಳಗೊಂದುಂಡ ಅತ್ತನ ನೇಸರ ದೇವರು ಉದಿತ ಬಣ್ಣಾಗ ಪ್ರಕಾಶಮಾನ ಬಲ್ಪುನಿ ಈ ಭೂಮಿಗೆ ಇಂಚ ಪಾಡ್ಬೇರ ಅಂಚನೆ ಈ ಬಂಗಾಡದ ಊರ್ಲ ಇನಿಕನಗ ಬೆಳಗೊಂದುಂಡು ಬಣ್ಣ ತಪ್ಪ ಇಂದು ಸಂತೋಷದ ವಿಚಾರ ಮಲ್ಲ ಮುಂಡ ಸಂಜಿ ತರಕೇರೋಡಣ್ಣ ಮಲ್ಲ ಮಂಡಟಂಜಿ ಕುಳ್ಳೋಡಣ್ಣ ಯೋಗ್ಯತೆ ದಿಕ್ಕೊಡಣ್ಣ ಅಲ್ಪ ಯೋಗಲ ಕೊಂಜಿ ಭಾಗ್ಯಲ ಉಂಟು ನಂಬುಡಿ ಖಂಡಿತ ಯೋಗವು ಮಲ್ಲ ಪಟ್ಟದ ಮನಿಟ್ಟು ಕುಲ್ಲುನವೇನ ಪಾಲು ಯೋಗ ಭಾಗ್ಯವು ಒಂಜಿ ಪೊನ್ನನ್ನು ಕೈ ಪತ್ತದು ಸಾಂಸಾರಿಕ ಜೋತಕವಾದ ಜೋಕ್ಲೇನು ಪಡೆಯನ್ನು ಬತ್ತಿ ನಾವು ಭಾಗ್ಯ ಅಂದು ಇನ್ನೊಂದು ಬತ್ತಿನ ನೆಟ್ಟು ಮಾತಲ ನೆಮ್ಮದಿನ ಕೊಡ್ತು ನಾವು ಎಂಕ್ ಇಂದು ಎನ್ನ ಸಂತೋಷದ ವಿಚಾರ ಅಂಚಂದು ಸತ್ಯ ಧರ್ಮದ ಗೂಢ ಹೇಳ್ತಾರ ತುಯ್ಯರ ಬಲ್ಯ ನಮ್ಮವಲ ಮಾತ ಆಪ್ನ ಕಾರ್ಯಕ್ರಮ ಕಂಬುಲ ನೇಮ ನಡಾವಳಿ ಇಂದು ವಾಜಾಗಿಡ ಆಪ್ನ ಪುರ ಇದು ಬಂಗಾಳ ಸೀಮೆಡು ಸೇರಿದ ಆಪ್ನವು ಇದು ಸಂತೋಷದ ವಿಚಾರ ನರಮನೆಗೆ ಇಲ್ಲು ನಾಗಗ ಬನ ಬೆಮ್ಮೆರಗು ಗುಂಡ ದೈವಲಿಗೆ ಮಾಡ ಒಂದೊಂದು ರೀತಿದ ಒಂದೊಂದು ಸ್ಥಾನಮಾನನು ಕೊರಂದು ಪುಗರ್ತದ ಪಾತ್ರ ಕೇಂದ್ರ ವೀರವರ್ಮಗ ಜಯಬಡು ಬಣ್ಣಗ ಉಡಲ ದಿಂಜಿದ ಬತ್ತು ಆತರ್ಲ ಪುಗೇರಿಯರಿಂದ ಬಂದ ಎತ್ತರದ ಮುಟ್ಟುಗೆ ಏರ್ನಲತ್ತು ದೂರಿಯರ ಬಂಡದು ತಿರ್ತ ಮುಟ್ಟುಗುಲ ಜಪ್ಪಣ ಏನತ್ತು ದೇವೇರ ಕೊರನ ಆಯುಷುಡು ಎಟ್ಟು ರೀತಿಯ ಆಳ್ವಿಕೆ ಕೊರೊಂದು ಬತ್ತಿ ನಡೆದ ಈ ರೀತಿಯ ಜಯಘೋಷಕ್ಕೆ ಏನೊಂದು ಬರಂದುಲ್ಲ ಬಂಡಲ ತಪ್ಪ ಇದು ಸಂತೋಷದ ವಿಚಾರ ಚಾವಡಿಗೆ ಪ್ರವೇಶ ಆತಂಡು ಏರ ನಾನು ತೂಡುಗೆ ಏರ ಕಟ್ಟಿದ ಜವನರಿನ ಸುಲ್ಮೆಗೆ ದಿಟ್ಟಿ ಕುಂದದೆ ರಾಯ ನಡ್ಕದೆ ಗಟ್ಟಿ ಮನಸ್ಸಿಡು ಕೇಂಡೆ ಬತ್ತಿನ ಗುಟ್ಟುದಾನೆಂದೇ ಉದ್ದೇಶ ತಾನಪ್ಪ ಏಕಕಾಲಡು ಸೂರ್ಯಚಂದ್ರ ಮೂಡಲಕ ಈ ಚಾವಡಿಡು ಅಂಚಂದು ಮೇಯ್ಕಟ್ಟುಗುಣ ಶಕ್ತಿವಂತರ ಸಾಮರ್ಥ್ಯವಂತರಂದಲ ತೆರೆಯೊಂದು ಬರುന്നു ಹೇ ಇಂಕು ಒರಾಣಿ ಮೇಯಿರ್ಮನ ಏರಾದಿ ಏರನ್ನ ಎನ್ನ ಚಾವಡಿ ಬತ್ರೆ ಇದಕ್ಕೆ ವಿಚಾರ ಮಾಡ್ಪಡವಂತ ಖಂಡಿತ ಜೋಕ್ಲೆ ಅರಸುಲೆ ಬೊಲ್ಲೆನ ಜೋಕುಲಿರ್ವೆರು ಎಂಗ್ಲೋಯ್ ತೆರಿಲೆ ಕಾನದ ಕಟದೆ ತೆರಿಲೆ ಒರಿದೊಂದು ಸಾಲ ಪನ್ನಿದ ಅಪ್ಪೆಲಿಂಗ್ಲಿಡ ಒರಿದೊಂದು ಸಾಲ ಪನ್ನಿದ ಅಪ್ಪೆಲಿಂಗ್ಲಿಡ ಕೊರುಡಿರಿ ಕೇನುವಿನೇ ಒರಿದೊಂದು ಸಾಲ ಪನ್ನಿದ ಅಪ್ಪೆಲಿಂಗ್ಲಿಡ ಕೊರುಡಿರಿ ಕೇನುವಿನವಿನೇ ಅರಸು ಬೊಲ್ಲನ ಜೋಕುಲಿರ್ವೇರು ಎಂಕುಲು ತೆರಳಿ ಕಾಣದ ಕಂಡದೆ ಕಾಣದ ಕಟದೆ ಪಟ್ಟದ ಮನೆಗೆ ತರೆ ತಗ್ಗಾವ ಬೆರಿ ಬಗ್ಗಾವಯ್ಯ ದೇವರೆಡ್ಡ ಬನ್ಪಾಡ ಎಂಕುಲು ಈ ಮಣ್ಣಡು ಬುಳೆಯಿನಂಚಿನ ಮಣ್ಣದ ಕಪ್ಪದ ಮಾನಿ ಅಂದ್ರೆ ಅಂಚಿನ ಸತ್ಯದ ಎಂಕುಲ ಅಪ್ಪೆ ಬೊಲ್ಲೆನ ಜೋಕುಲು ಎಂಕುಲು ಬೊಲ್ಲೆನ ಜೋಕುಲು ಬೊಲ್ಲೆನ ಜೋಕುಲಯ್ಯ ಎಂಕುಲು ನಿಕುಲು ಇರುವೆರು ಅಂದಯ್ಯ ಅಪ್ಪ ನನ್ನ ಇದಕ್ಕೆ ಬರೋಡೇ ಬಣ್ಣ ನನಗ ಬಲವಾಯಿನ ಕಾರಣವನ್ನು ದಿವೊಂದು ಈ ಬಂಗಾಡಿದ ಮಣ್ಣಿಗೆ ಎಂಕುಲು ಬಂಜಿ ಪಾಡೊಂದು ಬತ್ತಯ್ಯ ಅಂಡ ಆನಿದ ಕಾಲುಡು ಎಂಕಲನ ಅಪ್ಪೆನ ಮದಿಬೇಪನಂಚಿನ ಪೊರ್ತುಡು ಬಂಗಾಡಿದ ಮಣ್ಣುಡು ಈ ಬಂಗಾಡಿದ ಮರ್ಮಲಪ್ಪೆ ಬಲ್ಲೆ ಈ ಪಂತರಿಗೆ ಆ ಪಂಡದು ಅಪ್ಪಗಂಡ ದಾದಾಂಡಲ ಎಂಕ್ಲಿಗೆ ಕೊರಡು ಬಂಪಿನ ಆಶೆ ಈ ಬಂಗಾಡಿದ ಮಣ್ಣದ ಕಟ್ಟು ಕ್ರಮ ಆ ಪೊರ್ತುಡು ಎಂಕಲನ ಅಪ್ಪೆ ಪಂಡೇರಿಗೆ ಎಂಕ್ಲಿಗೆ ಇತ್ತೆ ದಾಲ ಬುಡ್ಚಯ್ಯ ಎನ್ನ ಬಂಜಿಡು ಪುಟ್ಟಿನ ಜೋಕು ಬಾಲೆ ಆಣ ಪೊಣ್ಣ ಈ ಮಣ್ಣಿಗೆ ಬತ್ತು ನಂದ ಕುರುವರಾಂದು ಕೇಂಡರಿಗೆ ಆ ಪೊರ್ತುಡು ಎದೆ ಪುಟ್ಟದು ಒಂಜಿ ಪಾತೆರನ್ನು ಕೊಡ್ತಾರಿಗೆ ಒಲ್ಲ ನಿನ್ನ ಜೋಕು ಬಾಲೆ ಈ ಮಣ್ಣಿಗೆ ಬರ್ಕೊಂಡು ನನ್ನಗ ಆ ಬತ್ತಿನ ಸಂದರ್ಭಡು ದಾದ ಕೇಳ್ವೇರ ಅವಿ ನನ್ನ ಕೈಯೇರಿದು ಕೊರ್ಪೆ ಅವನಿಗೆ ಒಂಜಿ ಪಾತೆರನು ಎಂಕ್ಲಿನ ಅಪ್ಪೆ ಬೊಲ್ಲೆಗೆ ಬಂದಿತ್ತರಿಗೆ ಅಪಗಂಡ ಎಂಕ್ಲಿನ ಅಪ್ಪೆನ ಒಂಜಿ ಸಾಲದ ಪಾತೆರ ಬಂಗಾಡಿದ ಮಣ್ಣುಡು ಉರಿಯರೆ ಬಲ್ಲಿ ಬಂಗಾಡಿದ ಅರಸುಲು ತತ್ತೆರಿಗೆ ಬಂದಿನ ಒಂಜಿ ಅಂಟು ಇರೆಗೆ ಅಂಟರೆ ಬಲ್ಲಿ ಐಕ್ ಬೋಡಾದು ಎಂಕ್ಲಿನ ಅಪ್ಪೆನ ಪಾತೆರನು ಕೇನೆರೆ ಬೋಡಾದು ಆ ಬೊಲ್ಲೆನ ಜೋಕುಲು ಯಾನ ಕಾಣದೆ ಎನ್ನ ಮೆಕ್ಕೆ ಕಟ್ಟದೆ ಇರುವೆರ ಜೋಕುಲು ಈರ್ನ ಅರಮನೆಗೆ ಬೈದಯ್ಯ. ಕತ್ತದ ಮಂಡಿ ರಾಯಲ ಮೀಸೆ ಪೂಜಿದ ಗೊತ್ತಿ ಭಾಷೆಗೆ ತಪ್ಪಯೇ ಮೀಸೆ ಪೂಜಿದೆ ಗೊತ್ತಿ ಭಾಷೆಗೆ ತಪ್ಪಯೇ ಇತ್ತೆ ಇಂಚಿನ ಬೋಡು ಕೇಳಪದಿಡು ಇತ್ತೆ ಇಂಚಿನ ಬೋಡು ಕೇಳಪದಿಡು ಸತ್ಯೊಡು ತರುವೇನೋ ಮೀಸೆ ಪೂಜಿದೆ ಪಂಡೆರಾಯ್ ಅಂತ ಎನ್ನ ಚಾವಡಿಗೆ ಬತ್ತ ನಿಕ್ಲಿಗೆ ಎಡ್ಡ ರೀತಿಯ ಅವಕಾಶನ ಕೊಡ್ತೇನೆ ಒಂಜಿ ಪೊರ್ತುಡು ನಿನ್ನ ಅಪ್ಪೆ ಬೊಲ್ಲೆ ಬನ್ನಗ ಅಪ್ಪಗಲ ಯಾನ ಒಂಜಿ ಪಾತ್ರ ಬಂದಿದ್ದೆ ಎನ್ನ ಚಾವಡಿ ಒಂಜಿ ಪಂಚೋಲಿ ಬಚ್ಚಿನ ಪಟ್ಟಿನ ಪಂಚೋಲಿ ಬಚ್ಚಿನ ದೀದು ಪೋನಗ ಅಪ್ಪಗಾಲ ಎಡ್ಡೆ ಉಡಲನ್ನು ಎಡ್ಡೆ ಮನಸ್ಸನ್ನು ತೂದು ಒಂಜಿ ಪಾತ್ರ ಬಂಡದಿತ್ತೆ ನಿಕ್ಕದಾದ ಬೋಡಪ್ಪೆ ಈ ಏತ್ ಮಂಡಲ ಎನ್ನ ಊರುಗು ಇತ್ತು ಎಡ್ಡೆ ರೀತಿ ಪ್ರಜಾವರ್ಗಡು ಮಾತೆಲ್ಲ ಕೈಯನ್ನು ಸಮಾನ ದೃಷ್ಟಿ ತೂಪುಣೆ ಅಂಚಂದ ಬಣ್ಣಗ ಅಲ್ಲ ಬಾಯಿಡ ಬತ್ತನ ಪಾತೆರ ಒಂಜಿ ಇಕ್ಲಿ ದಾದ ಬೋಡ್ನಿಗೆ ಎನ್ನಗ ಎನ್ಕ ಬೊಡ್ಚಿ ಆಂಡಲ ಇಂಕ್ಲೆ ಜೋಕುಲು ಎನ್ನ ಬಂಜಿಡು ಪುಟ್ಟನಂಚಿನ ಜೋಕುಲಿ ದಾದಲ ಕೇಂಡವೆನ್ ಕೊರ್ಲೇನ್ ಜೋಕುಲು ಆದ ಬತ್ತದಕ್ಕತ್ತ ಆಂದು ಬಂತೆ ಆಂಡ ಈ ಮಂತ್ರಿಲು ಉಂಡತ್ತ ಅಂತ ಮಸಾರ ಮಂತಿರದ ಅದನ್ನು ತಿಳಿಯ ಎತ್ತದಲ್ಲಜ್ಜಿ ಎನ್ನೆರಡು ತುಂಬ ಮಂತ್ರಿಲು ದುಡುಕಿಯರು ಅಲ್ಲ ಎತ್ತರದ ಬಾಣಬೊಟ್ಟು ಆ ಬಾಣಬೊಟ್ಟು ಗುಡ್ಡೆನ ಪೂರ ಸಮತಟ್ಟು ಬಂತದ್ದು ಅವಳು ಬೆನ್ನಿ ಬೆನ್ನೆ ಎಂದು ಬಂಡದ ಇತ್ತೆ ಕಲ್ಲ ಕೋಜಂಗಿಯದ ಜಾಗ ಅವು ನಿಕ್ಲೆಗೆ ಬೆನ್ಪು ನಕ್ಲಿಗೆ ಅವು ಹೂವಂಡದನ್ನ ಇಂದ ಕಲ್ಲದ ನಡುಟ್ಲ ಬಂಗಾರ ದೆಪ್ಪೋಲಿ ದಾನ ದೆಪ್ಪರವಲ್ಲಿ ಅವು ಒಂದೇ ಅದು ಪೊನೆ ಪೋಡು ಪೊನೆ ಉಂಡ ಮಾತ್ರ ದಿಕ್ಕುನು ಅಂಚಂದ್ರೆ ಬೆಂತನ ಬೆನ್ನುವಲಿ ಎಂದು ಬಂತನ ಉದ್ದೇಶ ಹಾಂಡಲ ಒಂಜಿ ಪಾತೆರೆ ಬಂತೆ ನಿನ್ನ ಚುಕ್ಕಲಾಲು ಈ ಚಾವಡಿ ಬಂತನ ಇದು ಸತ್ಯ ಧರ್ಮದ ಚಾವಡಿ ನ್ಯಾಯೋಗಿ ಎಪ್ಪಲ ಬಿಲ್ಲೆ ಉಂಡು ಧರ್ಮನು ತತ್ತು ನಡಪ ಈ ಬಂಗಾಡಿದ ಅರಸು ಅಂಚಂದಪ್ಪ ಈ ಜಾಗೇಡು ಬತ್ತದ ಅದಕ್ಕ ಅಪ್ಪೆರ ಒಂಜಿ ಬಂತನ ಪಾತೆರೆ ಉಂಡಿಗೆ ಎಂಚಿನಕ್ಕೆ ಏನಪ್ಪ ಜೋಕ್ಲೆ ಕೊರ್ಪೆರಿಗೆ ಅವೇ ಸಾಲನ್ನು ದಿಯೊಂದು ಇನ್ನಕ್ಕೆ ಚಾವಡಿ ಬತ್ತರತ್ತ ಈ ಪೊರ್ತಲ ಕೇನಿ ಯಾನು ಕೊರ್ಪುನತ್ತು ಆನಿದೊಂಜಿ ಪಾತೆರ ಮಂತ್ರಿಲು ಬಂತೀರ ಅವು ಬುಡ್ಕ ಇತ್ತದ ನಿಕ್ಕಲ ಉಡಲಡು ಎಂಚಿನ ಉಂಡವೆನ್ನು ಕೇಳಲೆ ತೂಕ ದೇವರೆತ್ತನ ಅಪ್ಪೇ ಪನ್ನಿನ್ ಕೇಂಡೆ ಕಾನ ತೆರಾಯಡ ಅಪ್ಪೇ ಪನ್ನಿನ್ ಕೇಂಡೆ ಕಾನ ತೆರಾಯಡ ಕಟ್ಟಪುಣಿ ಬಾಕಿ ಮಾರುದಾದ ಪಾಲೆಯಿನಿ ಬೇಗುಡು ಒಪ್ಪಿತಾರದ ಕಟ್ಟಪುಣಿ ಬಾಕಿ ಮಾರುದ ಒಪ್ಪಲೇಯಿನಿ ಬೇಗುಡು ರಾಯ ದಯ ಬನ್ನಗ ಎಂಗ್ಲೇನು ತೂಯಿನಾರತ್ತು ಸರಿಯಾದ ಪಿನ್ನೊಂದಿನಾರ ಇರತ್ತು ಆಂಡಲ ಏ ಅಕ್ಲ ಮುಕ್ಕಲ ಅಂತ ತೆರೆಯನೊಂದು ಈ ಮನ್ನಗ ಬನ್ನಗ ಬಾರಿ ಕುರ್ಲುದ ಗೌರವನು ಎಂಗ್ಲಿಗೆ ಕೊರಿಯಾರು ಅಪಗಂಡ ಈರ್ನ ಪಾತರ ಬಾರಿ ಉಡಲಿಗೆ ಸಂತೋಷನು ಕೊರ್ತನಯ್ಯ ಅಪಗಂಡ ಎಂಕ್ಲನ ಅಪ್ಪೆಗೆ ಬಂತಿನ ಪಾತರ ಆ ಪಾತೆರನು ಯಾನು ತಪ್ಪಾಯ ಬಂಗಾಡಿ ಗೂಡದ ಮರ್ಯಾದಿನ ಯಾನು ಒರ್ತದು ಕೊರುವೆ ಅಂದು ಪನ್ಪರಂದಂಡ ಅರಸುಲೆ ದಾಲ ಕೇನ ಎಂಗುಲು ಅಂಚಿನ ದಾಲ ಮಲ್ಲ ಕೇಂದ್ರ ದಾಲ ಅಂಚಿನ ದಾಲ ಕೇನ ಕೇನುವ ಕೇನುವ ಅಂಚಿನ ದಾಲ ಇರಗ ಬಂಗಾಪುಲ ರೆಕ ಇರಗ ಬೂಡುಗು ದಕ್ಕೆ ಬರಪುಲಕ ಏನು ಕೇನಯ ಅಂಡ ಎಂಕಲ್ನ ಗೌರವನು ಒರ್ತನಿಲಕ ಒಂಜಿ ನರಮಾನಿ ಅವಲ ಬೋಡು ತಾರೈಲ ಬೋಡು ತೌತೆಲ ಬೋಡು ತಾರಲ ಬೋಡು ಜಡ್ಡಲ ಬೋಡು ಪೂರಲ ಬೋಡು ಅಂಡ ಇತ್ತೆ ಎಂಚಿನ ಬೋಡು ಅಪಗಂಡ ಈರಿನ ಗೌರವಗೂ ದಕ್ಕೆ ಆ ಒಂದು ಲೆಕ್ಕ ಎಂಕಲ್ನ ಸ್ವಾಭಿಮಾನದ ಬದುಕಿಗೆ ಪೆಟ್ಟು ಆ ಒಂದು ಲೆಕ್ಕ ಆ ಎಂಕಲನ ಸ್ವಾಭಿಮಾನ ಒರ್ತೊಂದು ಎದುರು ತೋಜಿನ ರಾಯರ ಬಾಲ್ ಭಾರಿ ಮಲ್ಲ ಬಾಕಿ ಅರ್ಧ ಕಟ್ಟಪುನಿ ಎಂದ ತಾರೆ ಆಮೆ ಟೀಮೆಟ್ ಆ ಬಾಕಿ ಅರ್ಧ ಕಟ್ಟಪುನಿನ ಕಾನದ ಕಟ್ಟದಿರ ಎಂಕಲನ ಪಾಲಕ್ಕೆ ಗುಡ್ದು ಕೊರ್ಲೆ ಗಾದೆದರು ಇಲ್ಲಿಡ್ದು ಮಲ್ಲ ಮುಟ್ಟುಲ ದೇವಿ ಇಲ್ಲಿಡ್ದು ಮಲ್ಲ ಮುಟ್ಟುಲ ದೇವಿ ಒಂಜಿಲ ಗೇಣ ದೇವಂದೆ ಅರಸುಲೊಂಜಿ ದಾದನ ಕೊಪ್ಪೆಂದು ಬಣ್ಣ ಪಾತೆರುಗು ಕೇನೇ ಕೇಂಡಮೆ ಅವಳು ಇಂದು ಬಾಕಿಯಾರು ಕಂಡದ ಕಟ್ಟಪುಣಿ ಎತ್ತುರದ ಬಾಕಿಯಾರದ ಅಂದೆ ಕಟ್ಟಪುಣಿ ಬಂಡ ದಾನೆ ನಿಗಳ ಬೊಟ್ಟಿ ಕಂಡದ ಪುಣಿಂದ ಅತ್ತು ಅಂದೆ ಅತ್ತು ಅತ್ತತ್ತ ಈ ಕೇಳ ಎಂಚಾನು ಗೊತ್ತುಂಡ ಇಲ್ಲದ ಮುಟ್ಟಿಗಲ್ಲನ್ನು ಕೇಳ ಕಾಂಡು ಹಿರೇಗಂಚ ಅಂಚಾದ ಆಯ್ನ ಹಿಡ್ದ ಹತ್ರ ನಿಕ್ಲು ಕೇನವನೇ ಕೇನೋಡು ಕಣ್ಪುಣೆ ನೆಪ ನೋಡು ಆ ವಾ ಜಾಗಿಡುಲ್ಲ ಯಾನಿಯರು ಎಂಚಿನ ಎಡಾಣ ತೇರಿದು ಆ ರೀತಿದ ಕೊರ್ಲ ಕೇಳಲೆ ಕಟ್ಟಪುಣಿನ ಕೊರ್ರಾಪುಜಿ ಅಪ್ಪಿಗೆ ಸಮರಾಯಿ ಅರಸು ಗೋಪಾಲ ದೇಗಿ ಅಪ್ಪಾಡಲ ಕೇಳುವೆ ಒಪ್ಪಿ ಪಟ್ಟದ ಕುದುರೆ ಕೊಲ್ಲೆ ರಂಗೆಂದು ಚಿಪ್ಪುಡು ಕಡದಿಗೆನೆ ನಿನ್ನ ಅಪ್ಪೆಗೊಂಜಿ ಕೊಡ್ತಾನೆ ಬಾತಿರದಲಕ್ಕ ಕೇಂಡವನ ಕೇಳವನ ಕಟ್ಟದ ಮುನಿಗೇನ ಕೊರ್ಪುಜಿ ಅಪ್ಪಗ ನೀನು ಬೊಕ್ಕೊರಿಯನ ಪಾತ್ಯರ ತಾನೇ ಪಟ್ಟದ ಕತ್ತಿ ಇದು ದಾನಮ್ಮ ತಪ್ಪು ಕಡ್ಪರ ಗೋಪನ ನಿನ್ನೇನ ಅರಸುಲು ಬತ್ತಿನ ಕಟ್ಟ ಪಟ್ಟದ ಕತ್ತಿ ಏರಾಯ್ ಪತ್ತೋಡ ಅಕ್ಕುಲೆ ಪತ್ತು ನಾವು ಐಕ ಗಾಂಭೀರ್ಯ ತಂಡು ಅವೇನು ಬುಡ್ದು ನಿಕ್ಲೆ ಕೊರಂಡ ಎಂಚಾವು ಗೊತ್ತುಂಡ ಪರ್ದಾತಿ ಕೊರ್ಲಕ್ಕ ಗೊತ್ತಂಡ ಈರ್ನ ಆಲೋಚನೆ ಹಾ ಅಂಚಂದು ಪಟ್ಟದ ಕತ್ತಿನ ಕೊರ್ರಾಪುಜಿ ಮುಲ್ತು ಪೋಪರ್ನ ಪೋಲೆ ಹತ್ತಿರ ಬೇತ ಕೇಳಲೆ ತುಕ ಒರಿಪಿ ಹರ್ಮಲ ಇಚ್ಚಿ ಪನ್ನಿ ಕೊರಿನ ಪಡೆವುನ ತಂಕ ಎಂಕ್ಲೆ ಗುಂಡುಲಾ ಪಂಡೆ ಇರುವೆರಿಲ ಕೈಯೊಡ್ಡಿ ರಾಪಗ ಒಂಜತ್ತು ರಡ್ಡತ್ತು ರಡ್ಡು ಪಾತೆರುಳು ಇರ್ನ ಎದುರುಡು ಉಮ್ಮುದಿ ಇಂದಂಡಲ ಅಪ್ಪಗಂಡ ಈರ್ನ ಬಾಯಿಡು ಆ ಪುಜಿ ಇಜ್ಜಿ ಇಂದು ಪನ್ಪಿನವು ಸುರುಕದ ಕೇನಾಗ ಏರ್ ಮಲ್ಲ ಮನೆಟ್ಟು ಕುಂದೇರು ಅಕ್ಲಿ ಒಂತೆ ಗೌರವ ಕೊಡ್ದ ಆ ರೀತಿದ ತಾನು ಬತ್ತನ ಜಾಗೆ ಹೋವು ಓ ನೆಟ್ಟು ಜನಾಂಗದ ಬತ್ತನ ಅಪ್ಪಗ ಅಕ್ಲು ಕೇನೋಯ್ನ ಕೇನೋಡು ಇಂದು ಮಲ್ಲ ಬಂಗಾರಗು ಎತ್ತೋಡದವನು ಅವೇನು ದೆಪ್ಪೆ ಓ ಪಂಪನ ಆಸೆ ಪೆರಬಲ್ಲೆ ಮಗ ಅಂದು ಇರೆಗೆ ಗೌರವ ಇಜ್ಜಿಂದಂಡಲ ಈರು ಏರ್ದಿನ ಪಟ್ಟದ ಮನೆ ಕೊಂಜಿ ಗೌರವ ಉಂಡು ಆ ಪಟ್ಟದ ಮನೆಕ್ತ ಗೌರವಕ್ಕೆ ಸರಿಯಾದ ಎಂಗುಲು ಕೇಣ್ಣ ಒಂಜತ್ತು ರಡ್ಡು ಪಾತೆರ ಅಪಗಂಡ ಈರ್ನ ಅರಮನೆ ಅರಮನೆ ಎದುರದ ಬಾಕಿಯಾರು ಕೊರ್ರೆಗಾಪುಜಿ ಪಟ್ಟದ ಕತ್ತಿರು ಕೊರ್ರೆಗಾಪುಜಿ ಒಳ್ಳೆ ಕುದುರೆನು ಕೊರ್ರೆಗಾಪುಜಿ ಅಪಗಂಡ ಕೊರ್ಪು ನಂಚಿನ ತಾಕ ಒಳ್ಳೆ ಕುದುರೆ ಇಲ್ಲ ಅಂದಮ್ಮ ಕುದುರೆ ಬಂದ ದಾದಾ ದಾನೆ ದಾದಾ ಸವಾರಿ ಮಲ್ಪು ನಂಚಿನ ಆ ನಿಖಲ ಬೋಂಡೆ ಒಬ್ಬನ ನಾಯಿಂದ ಅವು ತೆರಿದ ಅವು ಎಂಕುಲು ಒಳ್ಳೆದ ಕುದುರೆ ಅವು ನಿಖಲು ಒಬ್ಬನಕ್ಲ ಎಂಕುಲು ಅರಸುಲು ಎಂಕಲ್ನ ಸ್ವಾಭಿಮಾನವನ್ನು ಒರಿಪರಕ್ಕೆ ಬೋಡ ಐಕೆ ಬೊಳ್ಳೆದ ಕುದುರೆ ಐಕೆ ಅವರ ಬಲ್ಲಿಂದ ಬಂತಿನ ಬಲ್ಲಿ ಪಣಿಯರ ಬೋಡಾದು ದಯಪನ್ನಗ ನಿಖಲ ಪೂರ್ವ ಹಿರಿಯ ಆಕಲಿ ಪಂತಿನ ಕುಳ್ಳಿರೆ ನಿಖಲ ಸ್ವಾಭಿಮಾನ ಬೊಳ್ಳೆದ ಕುದುರೆ ಬೋಡ ಸ್ವಾಭಿಮಾನಗು ಓಲು ಪೆಟ್ಟ ಹಾಪುಂಡ ಸ್ವಲ್ಪ ಕಾರದ ಕಾರದ ಐನ್ಲ ಅಲ್ಪ ದೀವ ಚಿಂದ್ ಐನ್ಲ ಎಂಕುಲು ದೀಪ ನಕಲತ್ತು ಅತ್ತೆ ಒಂಜಿ ಪಾತ್ರ ದಂಟದ ಪೋಪಿ ನಕಲತ್ತು ಅಂಡ ಈರ್ನ ಪಾತ್ರ ಹಿರೆಗು ಕೊರಿಯರೆಗ ಆಪುಜಿ ಅಂಡ ಕೇಣಿನೇನು ಕೊರಿಯರೆಗೆ ಆಪುಜಿ ನನ್ನಗ ಅಂಡ ಈರು ಕೊರ್ಪಿನ ಕೊರ್ಪಿನೇನು ಗೆತೊನ್ನಂಚಿನ ತಾಕತ್ತು ಎಂಕಲಡಂಡು ಆ ಈರು ದಾದ ಕೊರ್ಪರ ಅವೇನು ಗೆತೊನ್ನಂಚಿನ ತಾಕತ್ತು ಅಪ್ಪಗು ಕೊರ್ಪಿನ ಅಲ್ಪಲ ಈರ್ನ ಬುದ್ಧಿ ದಾದ ಬಂದಿನಿ ಲೋಕದ ಜನಮಾನಿ ಅರ್ಥ ಮಲ್ತೊಲ್ವೇರು ಐಕ್ ಬಡದು ಈರು ದಾದ ಕೊರ್ಪರ ಅವೇನು ಕಾಣದ ಕಡೆದಿರ ಕೈ ಏರಿದಿಗೆ ಕೊರುವೆ ಮುಟ್ಟಲೇ ಬುಲ್ಲಿದರಸುಲ ಕೊರುವೆನಾ ಬುದ್ಧ್ಯಂತೆ ಕಂಡಲ ಇರುವೆರಿಲ பெரிபாடினடிகி ಬರೆಯ ಪಂಡೆ ಕೊರುವೆ ಮುಟ್ಟಲೆ ಬುಲ್ಲಿರಾ ಬೊಲ್ಲಿ ಕುದುರೆ ಪಟ್ಟದ ಕತ್ತಿ ಕೇನೇನು ಕೊರ್ರಾಪುಜಿ ಪಂಡ ದಾಯಿ ಬಂಡೆ ಗೌರವ ಪಂತ ಉಂಡು ಅವು ತತ್ತದ ಬೋಂಡ ಐಕೆ ಬೇತನ ಅರ್ಥ ಕಟ್ಟನು ಇಂದ ಒಂಜಿ ಮಲ್ಲ ದೇವಸ್ಥಾನ ಕಟ್ಟುವೆ ದೇವಸ್ಥಾನ ಉಳ್ಳ ಗುಂಡ ನಂದ ಆ ಗುಂಡದ ಉಳ್ಳಾಯ್ಡು ದೇವರ ಕುಲ್ಲು ದಿಪ್ಪೆ ಆಚಾರ ವಿಚಾರ ಶ್ರದ್ಧಾ ಭಕ್ತಿ ಇತ್ತಿನಕುಲು ಎಡ್ಡೆ ರೀತಿಡನ್ನ ಆ ಗುಂಡದೊಲೈ ಪೂಜೆ ಮನ್ಪೊಲಿ ಅಂದ ಐಕೆ ಬೋಡಪ್ಪನ ದೇವರಿಗೆ ಅರ್ಪಣೆ ಉಂಡ ಅಂತಂದು ಅವು ಪೂಜೆ ಮನ್ಪುಲಿ ತತ್ತದ ಏರ್ಲ ಎಂಕುಲು ಕಟ್ಟಾದನ ಅವು ಎಂಕುಲು ಕಟ್ತಾನ ಪಣವು ಕೊಡ್ತಾನ ಯಾನ್ಬೋದು ಪೂಜೆ ಮನ್ಪುಲಿ ಉಂಡ ಅವು ಆ ಪೂಜೆ ಊರುಗಳ ದಕ್ಕೆ ಬರ್ಪುಂಡು ಪೋದು ಪೂಜೆ ಮಂತನಾಗಲ ದಕ್ಕೆ ಬರ್ಪುಂಡು ಅಂಚಂದ ಅವೇನು ತಿರಿದು ಓವೇನು ವಾರೀತಿದೆ ಎಂಚ ಪತನೋಡ ಎಂಚ ಅವೇನು ಆಲುಪೋಡ ಕುಲ ಕುಲೆಗೆ ಗೊತ್ತಿತ್ತು ಅರಸುಲೆ ಇರು ದೇವಸ್ಥಾನದ ವಿಚಾರಕ್ಕೆ ಬರ್ತಾರೆ ಅವಾಗ ದೇವಸ್ಥಾನದ ಬನ್ನಗ ಆ ದೇವಸ್ಥಾನ ದೈವಸ್ಥಾನನು ಕಟ್ಟುನಂಚಿನ ಜನಮಾನಿ ಏರು ಅಪಗಂಡ ದೊಂಜಾತು ದೊಂಬುಡು ಗಾಳಿಡ ಬುರ್ದು ಕಟ್ಟುನಂಚಿನ ಜನಮಾನಿಲಿ ಎಂಕುಲು ಅಪಗ ಮರತ್ತ ಇಡೆಟ್ಟು ಮರತ್ತ ಮುದೇಲಿಡು ಕುಲೊಂದು ಆ ನೆರಳು ಸ್ವೀಕಾರ ಮಲ್ಪನಕ್ಲಿ ನಿಕುಲು ಅಂಡ ದೈವಸ್ಥಾನ ಪೂರ ಆಯ್ಬಕ್ಕ ಆ ಕಟ್ಟಿನಕಲು ಎಂಕುಲು ಎಲ್ಲ ನೆರೆಲ್ಡಿ ತಿನಕಲು ದೊಂಬುಡು ತಿನಕಲು ಎಂಕುಲೆಲ್ಲ ಎಂಕುಲು ಪಿರ ಎಂಕುಲು ದೊಂಬುಡು ಅಪಗಡ ದೈವಸ್ಥಾನ ಆಯ್ಬಕ್ಕ ಅಪ್ಪಗ ನಿಕ್ಕಲು ನೆರೆಲ್ಡಿತ್ತಿನಕಲು ನಿಕ್ಕಲು ಪಿರ ನೆರೆಲ್ಡೆ ಅಪಗಡ ದೊಂಬುಡುತ್ತಿನ ಜನಮಾನಿ ಎಂಕುಲು ದೊಂಬುಡೆ ಒರಿದ ನೆರೆಲ್ಡಿತ್ತಿನ ಜನಮಾನಿ ನಿಕ್ಕಲು ಪಿರ ನೆರೆಲ್ಡೆ ಬೋರ್ದಾರೆ ದೇವಸ್ಥಾನ ನಿಕ್ಕಲನ ಸ್ವಾರ್ಥಕ್ಕೆ ಸ್ವೇಚ್ಛೆಗೆ ಬೋಡದು ಅಕ್ಲ ನಿಕ್ಕಲ ಸ್ವಾರ್ಥಕ್ಕೆ ಬೋಡದಾರೆ ಕಟ್ಟುತ್ತಾರೆ ಅತ್ತಂದೆ ರಾಯರೇ ಎಂಕಲೇನಿ ಉದ್ಧಾರ ಮಲ್ಪರೆಗೆ ಬೋಡದು ನಿಕ್ಕಲು ಕಟ್ಟಿದ ದೈವಸ್ಥಾನಗಳು ಅತ್ತು ಅತ್ತು ಇಡಕ್ಕೇನೆ ಈ ಏತೋ ಬಂಗುಡು ದೇವಸ್ಥಾನ ಕಟ್ಟದಿಪ್ಪ ನಿಕ್ ಪಣವು ಕೊರ್ಪುನೇರು ಜಾಗೆ ಕೊರ್ಪುನೇರು ಉಂತೆರೆ ನಿಲೆ ಕೊರ್ಪುನೇರು ಅವು ಮಲ್ಲ ಮನತನ ದಕ್ಕುಲ ಮಲ್ಲ ಮುಟ್ಟುಡಿತ್ತನ ಒಂದೇ ಅತ್ತ ಅಕುಲ್ ಪಣವು ಕೊರ್ನೇರ್ದ ಹತ್ರ ಅಂಚಂದ ಎಂತ ಆಸ್ಪಾರ ಭಾವನೆ ತುಯ್ಯರಜ್ಜಿ ಎಡ್ಡೆ ರೀತಿ ತುಯ್ಯನೆಟ್ಟ ಆಲ ಬೇಲ ಮನ್ಪೆ ವಯ ವಯ ಕಟ್ಟಿಯ ದಾನ ಆಪುಜಿ ಅಂಚ ಪಂಡ್ರಜ್ಜಿ ಇತ್ತದ ಕಾಲೋಡು ಎಡ್ಡೆ ಗುನ್ನೊಂಟು ದೀದ ಎಡ್ಡೆ ಪಣವು ಕೊರ್ನ ಆಗಲ ಮನಸ್ಸು ಸಮಾಧಾನ ನಿಕ್ಲೆಗಳ ಮನಸ್ಸು ಸಮಾಧಾನ ಆ ರೀತಿ ಮಾತ್ರ ಅಂಚಂದ ಪೂಜೆ ಮನ್ಪೆ ಯಾಂಡ್ ಕಟ್ಟದ ಒಂದು ಪೂಜೆ ಮನ್ಪೆ ರಾಬುಜಿ ಐಕ್ಯ ಬೋಡ ಏನ ಸ್ಥಾನಮಾನ ಉರಿಯರು ಕೊಡ್ತೇನೆ ಐಕ್ಯ ಬೋಡದು ಯಾಲ ಪೋದು ಪೂಜೆ ಮನ್ಪೆ ರಾಬುಜಿ ಅರಸೋಯನ ಐಕ್ಯ ಬೋಡ ಆಚಾರ ವಿಚಾರದ ಕುಲಿಪ್ಪೆ ಐಕ್ಯ ಬೋಡದ ಬನ್ನಿ ಬೊಲ್ಲಿದ ಕುದುರೆಗಳು ಏರ್ ಕುಲ್ಲೊಂದು ಬೋಡ ಒಕ್ಕುಲೆ ಕುಲ್ಲು ಅತ್ತ ಅಂಚಂದ ಪಟ್ಟದ ಕತ್ತಿ ಏರ್ ಬತ್ತಡ ಅವು ಪತ್ತು ನಕುಲೆ ಪತ್ತು ಅಂಚಂದ ಕಟ್ಟಬುನಿಯವು ಅವು ಅರಮನೆಗೆ ಸಂಬಂಧಪಟ್ಟನ ನಿಖಿಲ ಇಲ್ಲಾಗ ಸಂಬಂಧಪಟ್ಟನತ್ತು ಅಂಚಂದು ಈ ಪೊರ್ತುಡು ಎಡ್ಡೆ ಮನಸ್ಸಿಡು ಇದಕ್ಕ ಇಂದ ಬೊಕ್ಕೊಂಜಿ ಪನ್ಪೆ ಪಣವು ಇತ್ತಿನಾಗ ಗುಣ ಇಪ್ಪುಜಿಗೆ ಗುಣ ಇತ್ತಿನಾಗ ಪಣವು ಇಪ್ಪುಜಿಗೆ ಅಂಚಂದು ಇಂದು ಇತ್ತ ನಿಖಲಡ ಪಣವು ಇಜ್ಜಿನಲ್ಲ ಗುಣ ಮಲ್ಲನ್ನುತ್ತಲ್ಲ ಈ ಚಾವಡಿ ಬತ್ತು ಈರ್ಕೆಣ್ಣು ಕೊರ್ ಕೇಳ್ನೆ ಈರು ಪಣ್ಣೆನೆ ಕುಳಿತೇತನ್ನುವ ಅಂಚಂದ ಆ ಮಲ್ಲ ಗುಣ ಬೋಡು ದಾಯ ಬೋಡು ಪಂಡೆ ಗೊತ್ತುನ ಈ ಚಾವಡಿ ಧರ್ಮದ ಚಾವಡಿ ಸತ್ಯದ ಮಣ್ಣು ಧರ್ಮಪೀಠ ಈ ಪೀಠಗಳ ಈ ಸತ್ಯದ ಮಣ್ಣುಗಳ ದಕ್ಕೆ ಬರಬಲ್ಲಿ ಪಂಪನ ಉದ್ದೇಶಡು ಈ ಕೊರ್ನವಿನೆಗಳು ಸಂತೋಷಡು ಸ್ವೀಕಾರ ಅಂತಂದು ಒಪ್ಪ ಪಂಪನ ಉಡಲ ದಿಂಜಿದ ಪಾತೆರ ಬತ್ತನತ್ತ ನಿಕ್ಕಿ ಮೆಚ್ಚೆ ಮಗ ಅಂಚಂದ ನಿಕ್ಕಿಲ ಸಾಮಾನ್ಯದತ್ತು ಎಡ್ಡೆ ರೀತಿ ಗೌರವ ಇಂದು ಒಲ್ತು ಕೊರ್ಪಣ ಹರಮಣೆತ ಬಂಗಾಡಿದ ವೀರವರ್ಮೆ ಕೊರ್ಪಣ ಅಂಚಿನ ಇನಿಕನಗ ಕೊರ್ಪದಾದ ಗೊತ್ತುನ ಬೊಲ್ಲಿದ ಮುಟ್ಟಲೆ ಇರುವೆರೆ ಸತ್ಯವಾದ ಕೊರೊಂದು ಬರ್ಪೆ ಅವಳ ಇಂಚ ಅಂದೆ ದಕ್ಕೊನಂತೆ ಅವಳು ಅಲ್ಲೇ ತುಂಬೆ ಗೊತ್ತಿತ್ತು ಇಂದು ಅವೇ ಕೊರ್ಪಣ ದಯಬಂಡ ಇಂದುಲ ವಿಚಾರ ಇಂದು ಒಂಜಿ ಹತ್ತು ಒಂಜಿ ದಿನ ಮಕ್ಕಳು ಏನಾರ ಬರ್ಪೆಂದು ದುಂಬೆ ಬಂದಿತ್ತೇನೆ ಬೊಲ್ಲಿದ ಮುಟ್ಟಲ ಮಂಪ್ಲೇನು ಇಂದು ಅರಸು ಪಾತೆರನ್ನು ದುಂಬೆ ಕಣತೀತೀನಿ ಇಪ್ಪಡು ತೂಕ ಜೋಕಲೆ ಮಲ್ಲಯ್ಯತ ಧರ್ಮದ ಚಾವಡಿ ಸತ್ಯದ ಮನ್ನಡು ಇಂದು ವೀರವರ್ಮ ಬಂಗಾಡಿದ ಅರಸು ಕೊರ್ಪುನಂಚಿನ ಬೊಲ್ಲಿದ ಮುಟ್ಟಲ ನಿಕ್ತು ಈ ಕಟ್ಟದಾಯ್ತ ಧರ್ಮದ ಮನ್ನಡು ಸತ್ಯದ ಮನ್ನಡು ಇನಿಕನ ದೈವದೇವರ ನೆಲೆ ಉಂತ್ರ ಈ ಜಾಗೆಡು ಸತ್ಯಡು ಧರ್ಮೋಡು ಇನಿ ಕೊರ್ಪುನಂಚಿನ ಈ ವೀರವರ್ಮೆ ಬಂಗಾಡಿದ ಅರಸು ಕೊರ್ಪುನ ಬೊಲ್ಲಿದ ಮುಟ್ಟಲಿನ ಸಂತೋಷ ಸಂತೋಷ ಜೋಕಲೆ ಈಟೆಗೆ ಮುಗ್ಗಿಜು ಮಗ ನಿಖಿಲೆ ಕೊರ್ಪುನ ನಾನು ಕೊರೊಂದು ಬತ್ತೆ ಇಂದು ಉಡಲು ಪೂರ್ವಕ ಅದು ಕೊರೊಡುಗೆ ಒವ್ವೇ ಸೊತ್ತು ಕೊರ್ಪುನಲ್ಲ ಉಡಲ ಪೂರ್ವಕ ಅದು ಕೊರೊಡುಗೆ ಮನಸ್ಸುಡೊಂಜಿ ಕಿಚ್ಚನ ದೀದು ಕೊರ್ರ ಬಲ್ಲಿಗೆ ಅಂಚದ ನಾನು ಕೊರ್ತೆ ಅವನು ಎಡ್ಡ ರೀತಿಯ ಬಲ್ಲಕ್ಕೆ ಮಂತೊಂದು ಬಲ್ಲೆ ಅಂಚಂದು ಬೊಕ್ಕೊಂಜಿ ಬಂಡಿಜಾರ ನಿಖಲ ಅಪ್ಪೆ ಬೊಲ್ಲೆ ಆಲೊಂಜಿ ಕೇಂದಲ್ ಅಪ್ಪಗ ಎಂಕ್ಲ ಉಲ್ಲಾಯನಕ್ಲು ಬಣ್ಣಾಗ ಇಂದ ಬಾಣದ ಪಟ್ಟು ಕೊರ್ಪೆ ಇತ್ತೆ ನನ ಪಂಪನವೇ ಆನಿ ಆ ಮಂತ್ರಿಲ ಬಣ್ಣತ್ತ ಈ ಚಾವಡಿ ಯಾಣು ಉಂತದ ಬಣ್ಣಂದ್ರೆ ಆ ಬಾಣದ ಪಟ್ಟು ಏರಿಕೆದ ಜಾಗ ಅವೇನು ಬುಲೆ ಮಂತಂದು ಆಯ್ತು ಕೃಷಿ ಮಂತಂದು ಎಡ್ಡೆ ರೀತಿಯ ಜೀವನ ಮಂತ್ಲೆ ನಿಖಲಿಗೆ ಎಡ್ಡೆ ಹೊಡು ಯಾನು ನಮ್ಮಿನ ದೇವರ ರಕ್ಷಣೆ ಇತ್ತು ಕಾಪಿ. ಯಾನ್ ಎನ್ನಿಲೇಕನ ಮಾರೆ ಇಂಚಿನಕುಲು ಬರ್ಪೆರ್ ಬಣ್ಣಗಂದು ಬತ್ತದೆ ಸುದ್ದತ್ತ ಮಾರೆ ಅತ ಅಲ್ಪ ಆಚಾರಡ ಬೊಲ್ಲಿದ ಮುಟ್ಟಲೆ ಬಣ್ಣವು ನಷ್ಟ ಆಯ್ತು ನೆಟ್ಟಿತ್ತ ಕಡಪುಡು ಕೊರಿಯೆ ಬೊಲ್ಲಿದ ಮುಟ್ಟಲೆ ಒಂದು ಏರು ವೀರೋರ್ಮೆ ಬಂಗಾಡಿದ ಅರಸು ಕೊರ್ಪುನ ರೀತಿದೆ ಕೊರೋಡು ಅಂಚೆ ಬೆನ್ಪುನಕ್ಲು ಓಲುಲ ಬೆನ್ಪೆರ ಅವಲೇ ಬೇನೋಡು ಅವೇ ಜಾಗ ಎಡಿಪ್ಪಡು ಪನ್ಪುನ ಎನ್ನ ಉದ್ದೇಶ ಕೊಡ್ತೇನೆ ಬೊಲ್ಲಿದ ಮುಟ್ಟಲೆ ದಾನೆ ಗೊಬ್ಬರ ತುಂಬಾರೆ ಅಪ್ಪನ ದಿಯೊಂದು ಆತನ ತಪ್ಪುದ ಕಟ್ಟು ತುಂಬ ಅಪ್ಪನ ಆಹಾ ಮುಕ್ಲೆ ಮಂಗನಕ್ಲೆ ಗೊತ್ತುಂಡ ನಾನು ಅವೇನು ಪೂಜೆ ಬಂತೊಂದು ಎಪ್ಪುಡಾತ್ರಿ ಆ ಉದ್ದೇಶ ಕೊಡ್ತೆ ಅವಳ ಬಾಣ ಮೊಟ್ಟೆ ಕೊರಿಯೆ ಎಂಗ್ ನಕ್ಲೆಗೆ ಬಿರಿ ಬಗ್ಗುಜ ಅವನು ಈತ ಬೆಲ್ಲೆ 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 ಮಣ್ಣಲ್ಲ ಅವೇನು ಬೆನ್ನರ ಕೇಳಿಜಿ ಆತ ಈತ ಮುಕ್ಲೆ ಬೆಂಡ್ರ ಕೊಡ್ತೇವೆ ಅತ್ತು ಬೆಂದು ದೆಪ್ಪೇರು ನಮ್ಮನ್ನ ಲಟ್ಟ ಜವಣೇರತ್ತ ತೂಕ ಅಂತ ಎಂಕ್ಲ ದೇವರ ಆಶೀರ್ವಾದ ಅಕ್ಲಮಿತ್ತು ಕೊಡ್ತೆ ದೇವರ ಪಲ್ಲಿ ಒಬ್ಬರಿಗೆ ಬೊಕ್ಕೊರಿಯ ಹಂಗಲ ಬಂಡಿ ಮಲ್ಲ ತಂಕದ ಬೀರೆ ರಾಕುಲು ಇರ್ಲ ಪುಲ್ಯಾವರಿಗೆ ಬೊಟ್ಟಿ ಕಂಡೊಡು ಬೇಲೆ ಇತ್ತು ಕಂದದ ಪಲ್ಪೆರಾನಿ ಬಂಗಾಡಿದ ಮಣ್ಣಗೆ ಪೋಯಿನಂಚಿನ ಪುರ್ತುಡು ನಂಗು ಕೊರುಣಂಚಿನ ಉಡಿಗಿರದಾದ ನಂಗ ತರಕ್ಕೆ ಬೊಲ್ಲಿದ ಮುಟ್ಟಾಳೆ ಅತ್ತ ನೆತ್ತ ಉದ್ದೇಶ ನಿಕ್ಲು ಇತ್ತಿನಾತು ಪುರ್ತುಡ ಬೆನ್ನದೇ ಸೈಲೆ ಬೊಲ್ಲಿದ ಮುಟ್ಟಾಲೆ ಮಂಡೆಗೆ ದೀವೊಂದು ಗೊಬ್ಬರ ತುಂಬರ ಆಪುಡಪ್ಪ ಸಾಧ್ಯನೇ ಹೆಜ್ಜಿ ಆಂಡ ಒಂಜಿ ಸಂಕೇತೋಡು ಬೊಲ್ಲಿದ ಮುಟ್ಟಲೆ ನಮ್ಮ ತರಕ್ಕೆ ದೀತೇರು ಅವ ತಂದೆ ಮೂಜಿ ಮುಡಿ ಕಂಡೊಲ್ಲ ಕೊಡ್ತೇರಪ್ಪ ಕಲ್ಲ ಕೊಜಂಗೆದ ಜಾಗ ಆಂಡ ಕಲ್ಲ ಕೊಜಂಗೆದ ಜಾಗ ಬಂದ ನಮ್ಮ ಅಂಚೆನೆ ಬುಡ್ನೆ ಕ್ಲತ್ತು ನರಮಾನಿ ಒಂಜಿ ನರಮಾನಿ ತನ್ನ ಮೈತ ನೆತ್ತೆರನು ಒಂಜಿಕೊಂಡ ನೆತ್ತೆರನು ಈ ಭೂಮಿದ ಭೂಮಿಗೆ ಬೆಗರದ ರೂಪೋಡು ಪಾಡಿಯನ್ನಗ ಆ ಕಲ್ಲಿಡ್ಲ ಪೂಂಟುದು ಪೇರದೆ ಪರ ಸಾಧ್ಯ ಬಂದ ನಮ್ಮ ತೋಜಯನಕಲ್ ಇರ್ಲು ಪುಲ್ಯಾವಡು ತುಂಬು ಕಾಯರು ಕಟ್ಟದ ನಾಯರು ಮಲ್ತ ಉಂಬುರದ ನುಗ ಮಲ್ತ ಕುಕ್ಕುದ ಫಲಾಯ್ ಮಲ್ತ ಕಂಡ ಕೆರು ಕೆದುನು ತೋಡದ ಕಂಡ ಅದ ಮಲ್ಪರೆಗೆ ತಯಾರಾತ ಅಂಡ ನಮ್ಮ ಕಂಡ ಅದ ಮಲ್ಪೊಡು ನನ್ನಗ ನಮ್ ಬುಳೆನು ಸಲ ಸುರು ಮಲ್ಪೊಡು ಬುಳೆ ಸಲ ಸುರು ಮಲ್ಪೊಂಡ ಕಂಡೋನು ತಪ್ಪೊಡು ತಪ್ಪೊಡು ನನಗ ನಮ್ಮಡ್ದು ಇರುವೆ ಸಾಧ್ಯನಾ ಆತ ಒಂಜಾತು ಭಂಗ ಉಂಡು ಆ ಕಂಡ ಹದ ಕಂಡ ಕೋರೊಡು ನನ್ನ ನನ್ನಗ ಐಕ್ ಸರಿಯಾಯಿನೊಂಜಿ ಜತೆ ಬೋಡು ಅತ್ತ ಎರು ಬೋರಿ ಬೋಡು ಅಪ್ಪಕಂಡ ಎಂಕ್ ಯಾನ ತೆರಿದಪ್ಪ ನನ್ನಗ ಸುಬ್ರಹ್ಮಣ್ಯದ ಕುಳ್ಕುಂದ ಆ ಕುಳ್ಕುಂದೊಡು ಒಂಜಿ ತಿಂಗೊಳ್ದ ಎರ್ಲೆನ ಜಾತ್ರೆ ನಡಪುಣಿಗೆ ಎರ್ಲೆನ ಸಂತೆ ಅಲ್ಪ ನಡಪೊಂದುಂಡಿಗೆ ಒಂಜಾತು ಜನ ಪೈರದ ಮಾನಿಲು ಆ ಜಾಗಡ ಬತ್ತದ ಎರು ಎರು ಬೋರಿದ ಬೇರೋನು ಮಲ್ಪುವರಿಗೆ ಅಪಗಂಡ ನಮ್ಮ ಎನ್ನಿಲಕ ನಮಕ್ ಒಂಜಿ ಜತೆ ಬೋಡು ಬೋರಿ ಬೋಡು ದಪ್ಪರೆಗೆ ಬೋಡದು ಅಪಗಂಡ ಅಲ್ಪ ಒಂಜಿ ತಿಂಗೊಳ್ದ ಜಾತ್ರೆ ನಡಪುಂದನ್ನಗ ಅವು ಇತ್ತೆ ಅದ ಪೊರ್ತಪ್ಪ ಅಪಗ ನಮ್ಮಲ ಪೋಯಿ ಕಾನದ ಕಟ್ಟದೇರು ಸುಬ್ರಹ್ಮಣ್ಯದ ಕುಲ್ಕುಂದಗು ನಮ್ಮ ಏರಡು ಸುಬ್ರಹ್ಮಣ್ಯದ ಕುಲ್ಕುಂದ ಬೋಡು ದಂಕ ಬೋಡ ಅಪನ ಅಪ ನಮ್ಮಡೊಂಜಿ ಯೋಚನೆ ಬೋಡಪ್ಪ ಮಾತಿರ್ಲ ಗೆತ್ತಿಲಕ ಒವ ಒಂಜಿ ಜತೆನು ಒವ ಒಂಜಿ ಜೋಡಿನ ಮಲ್ತೊಂದು ನಮ್ಮ ಬರ್ಪಿನತ್ತು ನಮ್ಮಡ ಆಲೋಚನೆ ಬೋಡು ಅಪಗ ನಮ್ಮ ಕನಪುನಂಚಿನ ಜತೆ ಎಂಚಪ್ಪೊಡು ಕಾರಿ ಕಬಿಲೆ ಕಾರಿ ಕಬಿಲೆ ಬಂಡಗ ಮುಂಡೊಡು ನಾಮ ಮುಂಡೊಡು ನಾಮ ಬೀಲೊಡು ದಾಸೆ ನಾಲ್ಕಾರು ಮಂಗಲೆ ಇಂಚಿನ ಒಂಜಿ ವಿಶೇಷವಾಯಿನ ತಳಿ ತುಳುನಾಡದ ಮನ್ನಡಿ ಇಚ್ಚಿ ಏರ್ಲ ಮಲ್ತಿನ ಕಲಿಚ್ಚಿ ಅಪಗಂಡ ಬೇಸಾಯ ಪದ್ಧತಿಗೆ ಕಾನದ ಕಟ್ಟರೆ ಹಿಡಿದು ಒಂಜಿ ಮೂಲ ಅಂದ ಅವಡು ಅಂಚಾದಪ್ಪನಗ ಕಾರಿ ಕಬಿಲದ ಜತೆಯನ್ನು ನಾಡೊಂದು ಪತ್ತೊಂದು ಬರ್ಪುನ ಸಲುವಾದ ಪೋಲಿ ಸುಬ್ರಹ್ಮಣ್ಯದ ಬತ್ತರಿ ಬತ್ತರಿ ಮಾಮು ಬತ್ತರಿ ಬತ್ತರಿ ಸುಂದರ ಮಾಮು ಬತ್ತರಿ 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 ಮಾಮು ಬತ್ತರಿ ಬತ್ತರಿ ಸುಂದರ ಮಾಮು ಬತ್ತರಿ ಬಾರಿ ಎರ್ಲಿನ ಸಂತೆ ಸುಬ್ರಹ್ಮಣ್ಯದ ಜಾತ್ರೆ ಸೇರಿ ಜನ ಗದ್ದಲದ ರಂಪು ಬಾರಿ ಎರ್ಲಿನ ಸಂತೆ ಸುಬ್ರಹ್ಮಣ್ಯದ ಜಾತ್ರೆ ಸೇರಿ ಜನ ಗದ್ದಲದ ರಂಪು ಆ ತೋರ ಮೀಸೆದ ಇರುಬೇರ ಕನ್ನಡಿ ತೋರ ಮೀಸೆದ ಇರುಬೇರ ಕನ್ನಡಿ ಲೆಪ್ಪು ಜನ ಬೇರುಗುಂದು ಜನಕುಲೆನೇಲ ಲೆಪ್ಪುವೆ ಬೇರುಗುಂದು ಜನಕುಲೆನೇಲ ಲೆಪ್ಪುವೆನ ಬೇರುಗುಂದು ಜನಕುಲೆನ ತಾರಿ ಬೇರೆದ ಸುಬ್ರಹ್ಮಣ್ಯದ ಜಾತ್ರೆ ಸೇರಿ ಜನ ಗದ್ದಲದ ರಂಪು ಆ ತೋರ ಮೀಸೆದ ಇರುಬೇರ ಕನ್ನಡಿ ಲೆಪ್ಪುವೆನ ಬೇರುಗು ಜನಕುಲೋ ಇರುಬೇರ ಕನ್ನಡಿ ಬರುವೆ ತನಿರುಬೇರ ಕನ್ನಡಿ ಬರುವೆ ಬತ್ತೇರು ಬತ್ತೇರಿ ಮಾಮು ಬತ್ತೇರಿ ಬತ್ತೇರು ಸುಂದರ ಮಾಮು ಬತ್ತೇರಿ ಬತ್ತೇರು ಬತ್ತೇರಿ ಮಾಮು ಬತ್ತೇರಿ ಬತ್ತೇರು ಸುಂದರ ಮಾಮು ಬತ್ತೇರಿ. ಸ್ವಾಮಿ ಈಶ್ವರ ದೇವರೇ ರಕ್ಷಣೆ ಮಲ್ಪುಲೆ ಸುಬ್ರಹ್ಮಣ್ಯ ಹಿಡ್ಕೊಲೊಂದು ದಯಪಂಡ ಆರೇಗ್ ಮಾತ್ರ ಕೈ ಮುಕ್ಕಿಂಡಾರ ನಾರ್ನ ಮಗಕ್ಕೆ ಬೇಜಾರ. ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರ ರಕ್ಷಣೆ ಮಲ್ಪುಳಿ ಅಂಡ ಆರ್ಲೈನ್ ಒಟ್ಟಿಗೆ ಪಂಡ ಕುಲ್ಕುಂದಾರ್ದ ಸುಬ್ರಹ್ಮಣ್ಯ ಏತುಂಡಿ ಹಾ ನೀರೇಕರೆ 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 ಯಾನ್ ದಿನ ಕೊರಾರ್ಗ ಮಾತಾಡಿದವರು ಹೌದಾ ಬುಕ್ ಹೆಂಗ್ ಒಟ್ಟಿಗೆ ಇಲ್ಲ ಶೇ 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 ಬಾರಿ ಕೈತಲ್ ಬಾರಿ ಕೈತಲ್ ಬಂಡಿ ಯಾನ್ ಇಚ್ಚಿಂಡ ನಾಡುವೇರ ಕೋಡಿ ವೈ ಅಂದ ಅರೆ ಎಂಡ ಬಾರಿ ಎಂಡ ಬಾರಿ ಮೊಕ್ಕೆ ಸುಬ್ರಹ್ಮಣ್ಯ ದೇವರಿಗೆ ಓಹೋ ఒక ఉచ్చుళ్ళేం కాదు ఇష్టే ಬಂಡ್ರೆ ಓ ಕೊಡಪ್ಪು ಅಂಚ ಅದು ಉಚ್ಚುಕೊಂಡು ತುರ್ಗೋಡಿ ಅಂದಂದು ಸುಬ್ರಹ್ಮಣ್ಯ ದೇವರಲ್ಲ ನಮ್ಮಂಗೆ ಅಂತಂತ ಒಂಜೆ ಬಂಡ ದಾಯ ಒಂಜೆ ಬನ್ನಿ ದೈ ದೈ ಆತ ಭಕ್ತಿ ಉಂಡು ಅತ ದಿನೋಕರ ಬೋದು ಕೈ ಮುಕ್ಕಿವೆ ಬೊಕ ಆರ್ಲಾಗೊಂದು ಹಾತಿರುವೆ ಅಂದ ಎಂಕೊಂಜಿ ಖುಷಿ ಯಾರು ನಡಿಬೋದು ಕೈ ಮುಕ್ಕಿನಾಗ ದಾಯೆ ದೈ ದೈ ಕುಲ್ಕುಂದ ಅಂದ್ ಪನ್ಪಿನ ಪುದಾರ ಎಂಚ ಬತ್ತೀನಿ ಎಂಚ ಆ ಏರು ಬೇರ ವಾ ಊರುಟ್ಲ ಇಚ್ಚಂದ ಒಂಜಿ ಕ್ರಮ ಮುಲ್ಪ ಜತೆ ಮಲ್ಪುನೆಟ್ಟು ನಮ್ಮೈತೆ ಹೂವಾಂಡಲ ಒಂಜಿ ವಿಷಯ ಪಾತೆರ್ನಾಗ ಊರು ಒಂಜಿ ಕೇಂದ್ರ ಹಿರಿಯಾಕಲ ಇಲ್ಲ ಅಂಡಾಜಿ ಬುಡದಿ ಬಂಡ ಅಂಚ ಮಾರೆ ಎಂಚಿನ ಒಂಜಿ ಜೋಡಿ ಕುಲ್ಕುಂದೋಗು ಬೊಂಡಲ ತಿಕ್ಕಂದು ಪನ್ಪೇರವು ಜೋಡಿ ಜತೆ ಆಪುನ ಅಂದಿತ್ತು ನಾವು ಕುಲ್ಕುಂದ ಮಾತ್ರ ಮುಲ್ಪ ನಮ್ಮನೆ ಒಂತೆ ಅಧಿಕಾರ ಪತ್ತನಾಕಲು ಒವೇ ಜನ ಏರಾಂಡ್ಲ ಬತ್ತು ಒಂಜಿ ಏರುನು ಕೊಂಡೋಡುದಂಡ ನಮ್ಮ ಅಡಗೇಳು ನಮ್ಮ ಎರುನು ಕೊಣತದ ರಟ್ಟು ಇರುತ್ತಲ್ಲ ಬೆರಿ ಪೂಜಿದ ಕಡಪುಡ್ನಡೆಗೆ ಆ ಎರುಕುಲು ಪೋಯಂದ ಲೆಕ್ಕ ಬೊಕ್ಕ ಅವು ಶಾಶ್ವತ ಮುಲ್ತು ಕೊನೆಯಿನ ಎರುಂಡತಿ ಅವು ಅಲ್ಲಿ ಕಂಬುಲಾಡು ಬೈತಿದ್ದು ಪೂರ ಪ್ರಥಮನೇ ಬತ್ತದ ನತ್ತಂದೆ ಅವಳ ಯಾನ್ ಪೂಜೋಡು ಯಾನ್ ಪೂಜೋಡು ಯಾನ್ ಪೂಜಿಜಿಂದ ಆತು ಗಡಿ ಬಿಡಿಚು ಕೈಯೊಂಜಿ ಬೂರೋಡು ಕೈ ಪಲ್ಲಿಪುಣ ಅಂದ ಲೆಕ್ಕ ಲಕ್ಷಣವು ಸುಮಾರು ಬಗೆ ಕಜುಪುಗು ಸಾಮಾನು ಮಾಡುವ ನಮ್ಮ ಅಂದು ಕಜುಪೇಟೆ ಅಪ್ಪಜಿ ಅಡಿಗೆ ಮಲ್ಪುಣ ಕೈ ಲಕ್ಷಣ ಸರಿ ಇಜ್ಜಿದ ಲೆಕ್ಕ ನಾಲ್ ಪುಲಿ ಮುಂಚಿ ಮಂಜೋಲ್ ಪಾಟ್ ಹೋಯ್ತಕ್ಕಿ ಆರ್ಲಾಯ್ ಕೂನಾರ ಕೈ ಲಕ್ಷಣ ಐಕೆ ಬಂದ್ಬಿಡಿ ఒక ಮಾತೆಕ್ಲು ಒಂಜಿ ಲಕ್ಷಣ ಅಂದ್ಬೋಡು ಕೆಲವು ಜಾಗಲ ಇಲ್ಲೇ ಲಕ್ಕದು ಉಂಟು ಹೌದೈ ಅಲ್ಪ ಒಂಜಿ ಲಕ್ಷಣ ಉಪ್ಪು ಇಲ್ಲು ಕಟ್ಟನೆ ಸುರುಕು ಬೋದು ಪೊಯ್ಯ ಬಾಡಿ ಅಂಡ ಇಲ್ಲು ಸುಮಾರು ವರ್ಷ ಲಾಕದು ಉಂಟು ಅಂತ ಕೆಲವು ನಂಗೆ ಗೊತ್ತಿಜನ್ನ ವಿಷಯ ಸುರುಕು ಹೇಳ್ತೆ ದುಡ್ಡು ದುಡ್ಡು ಇಲ್ಲ ಮಲ್ಪಾರ ದುಡ್ಡು ಜೋ ಬುಕ್ಕ ಸಂತಾನಗು ಬುಕ್ಕ ಮದಿಮೆಗೆ ಇಲ್ಲು ಕಟ್ರೆ ಒಂದು ದುಡ್ಡು ಆಪುನ ವಿಷಯ ಇಲ್ಲ ನೆಕ್ ಆ ಪೊರ್ತು ಕೂಡುದು ಬರೋದು ಹಾ ಸುರುಕೆ ಕೊಡೋದು ಬೊಯ್ಯ ಬಾಡ್ಲೆಗೆ ವಾಮೇಸ್ತ್ರಿ ಬತ್ತಂಡ ಅಲ್ಪದ ದುಡ್ಡು ಬೈಜಿ ಮೂಲ ಬೇಲೆಗೆ ಜನ ಅಂದಪ್ಪ ನಿಮಗೆ ಕಟ್ಟುನೆ ಕಲ್ಲು ಕೊರ್ಪುನೆ ಬನ್ನಾಗ ಕಲ್ಲು ಕಟ್ಟುನೆ ಐತಿ ಕಲ್ಲು ಕಟ್ಟುನೆ ಬಂದಾಗ ಕಲ್ಲು ಕೊರ್ಪುನೆ ಐತಿ ಕಲ್ಲನ್ನು ಮಾತಿರಲ್ಲ ತೂಪುನ್ ಹೋಪುನ್ ತೂಪುನ್ ಹೋಪು ಬೇಗ ರಜೆ ಕೊರ್ತು ಕೊರ್ತು ಸಾಕಾದು ಹೋಗು ಐದು ಮನ್ಬಿಡಿ ಐಕ್ಲ ಒಂಜಿ ಲಕ್ಷಣ ಸುರುಕು ಇಲ್ಲು ಕಟ್ಟರೆ ತುಂಬ ಪೊಯ್ಯೆ ಮಾಡ್ರ ಬಲ್ಲಿಗೆ ಗೆ ಯಾನೆ ತಯಾರು ಮಲ್ತನ ವಿಷಯ ಅತ್ತು ಗೆ ಬಂದಿದೆ ಅವೆಂದೇ ಸರಿ ನಂಬೋಡ್ಚಿ ಆಪುಜಿ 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 ದಾಯ ಬಂಡ ಅಂಚ ಇತ್ತೆ ಕಲ್ಲು ಕಲ್ಲು ಬಾಡೋಡಿಗೆ ಸುರುಕು ಕಲ್ಲು ಬಾಡೋಡಿ ಕಲ್ಲು ಬಾಡ್ನ ಇಲ್ಲ ಐನಾತ್ ಬೇಗ ತುಮಾರೆ ಬಾಡ್ ಅದು ಏನ್ ಪನ್ಪುಂಡು ಕಲ್ಲು ಬಾಡ್ನ ಐನಾತ್ ಬೇಗ ಲಾಕ್ಕೊಂಡೆ ಮೇ ಮನ್ಪದ ಕುಳ್ಳುಂಡ ಕಲ್ಲು ಲಾಕೊಂಡು ಹೋಗುಣ ಪಾತೆರಗು ಮಾತ ಆತೆ ಆತೆ ಒಂಜಿ ಲಕ್ಷಣ ಒಂಜಿ ಲಕ್ಷಣ ಬೋಡು ಒರಿ ಪಾತೆರ್ನಾಗ ಒಂಜಿ ಲಕ್ಷಣ ಒರಿ ನಾ ಮೋನೆ ತೂನಾಗ ಲಕ್ಷಣ ಏರ್ಲಾಡು ಗುರ್ತ ಇಪ್ಪಡು ಇಜ್ಜಂದೆ ಪೋಡು ಬಣ್ಣಗ ತೆಲ್ಪೋಡು ತೆಲ್ತು ತೆಲ್ತು ನಮ್ಮಲ್ಲೇ ನಮ್ಮ ತೆಲಿಕೆ ನಷ್ಟವ ಆತೆ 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 ಅಂದ್ರೆ ತೆಲ್ತೊಂದು ಪೋಲೆ ಇದೆ ಮಾತೆಕ್ಲು ಒಂಜಿ ಆಯ್ಕೆ ಮಲ್ಪಿರ್ದೆ ಹೂ ಮೇರಿನ ದಾಯ ಆಯ್ಕೆ ದಾಯ ತಾರಿಗೆ ಆಚೆರೆಗೆ ಬೋರೆ ಆನ್ಲ ದಾಯ ಅರೆ ದಾಯ ಆಯ್ಕೆ ದಾಯ ಅರ್ನ ಮೋನೆ ಒಂಜಿ ಲಕ್ಷಣ ಆ ಬೊಟ್ಟು ಒಂಜಿ ಆತ ಗೊರ್ಲು ಕೆಲವು ದಾಗ್ಲೇನ್ ಮಾತಾಗುಲ್ಲ ಎಂಚ ಎಂಚ ಕೆಲವು ದಾಗ್ಲೆ ಕೆಲವು ದಾಗ್ಲ ಅಂಚೆ ನಾವು ಮುಲ್ಪಂಗ್ಲ ಅಡೆಗ್ಲ ಸಾಮಾನು ದಾದ ಬೂನ್ ಎಂಚಿನ ಬೋಟ್ನಲ್ಲ ಸೈಯಡೆ ಎನ್ನ ಮುಗಿಂಡ ಅಂದಂದು ಕೆಲವು ಕಾಜರೆಗೆ ಬೋಟ್ನ ಪನ್ಪುಣಂಚ ಮಂಡೆ ಓಲೋಲು ಪುಣುಂದು ನಮ್ಮನ್ನು ಈ ಜಾತಿ ತಗಲೇನು ಕೊಣಪುಣಾಗಲಿ ಏರ್ ಬಿರಾವದಾಗಲಿ ಬಿರಾವದಾಗಲಿ ನಿಗಲೇಗತ್ತ ಬನ್ನಿ ದೇವರಿಗೆ ದೇವರಿಗೆ ಅಂಚ ಅರಿನ ಆಯ್ಕೆ ಮಲ್ಪುಣ ಉದ್ದೇಶ ಆಯ್ಕೆ ಈಗಿನ ದಾದ ಭಾರತಲೇ ಕೆಲದಾಗಲು ಬಾತಿಂಚ ಕುಲ್ಲೊಂಡ ಅದು ಕೊಂಚ ಉಂಡು ಉಂದಾತಿ ಪದ ಕಾಣಗ ಟುಮ್ ಟುಮ್ ಬೊಟ್ಟಿ ಪದನೆ ದಿಕ್ಕಿಯಲ್ಲಿ ಬಾಡ್ಲೇಕ ಬಯ್ಯ ಮುಟ್ಟಲ್ಲ ಆಯ್ ಕೊರ್ಪುನಾಡು ಮಟ್ಟಲ್ಲ ಕಣ್ಣು ಬುಳಾರೆ ಮತ್ತೆ ಬೇಜಾರಾಪುಂಡು ಗೊತ್ತುಂಡು ಐಕ ಲಕ್ಷಣ ಐಕ ಲಕ್ಷಣ ಮನ್ಪಿ ಬರೀ ಒಂಜಿ ದೈ ನಡ್ಪಿ ಆಯ್ ದೈ ನಡ್ದು ಗೊಬ್ಬರ ಬಾಡ್ದು ಮಣ್ಣು ಬಾಡ್ದು ತಿಕ್ಕಿನ ಪೂರ ಎಂಚಿನ ಮಾತ ತಿಕ್ಕುನಾಯ್ಕು ಪೂರಾ ಕೊಂಡತ್ತದ ಪಾಡ್ಲ ದೈ ಬದುಕುಜಿ ಕೈ ಸೈಪ್ ಅವು ಕೈ ಲಕ್ಷಣ ಎಡ್ಡೆ ಜಿಂದ್ಲೆ ಒರಿ ಪೋನಾಗ ದೈ ನಿಂಚ ಕಾಡು ಊರು ತಿಂಚ ಮಲ್ತದ ಇದು ಇಂಚ ಮಲ್ತ ಮಣ್ಣು ಬಾಡ್ದು ಹೋಯಂಡ ಮಣದಾನಿ ಪುರ್ಲು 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 ಬರ್ದು ಲಕ್ಷಣ ಲಕ್ಷಣ ಮಾತೆಕ್ಲು ಒಂಜಿ ಕೈಗುಣ ಅನ್ಬೋಡು ಪಂಡಿತರ್ನಕ್ಲು ಮರ್ದು ಕೊರ್ಪೇರು ತುಲಿಗೆ ಏತು ಕಡೆಕ್ ಪೋಯಿನ ಮಲ್ಲ ಮಲ್ಲ ಪಂಡಿತರ್ನಕ್ಲಡೆ ಪೋಯಿನ ಕಾಯಿಲೆ ಗುಣ ಅಂದೆ ಎರಾ ಒಂಜಿ ಪಾಪ ಮುಲಿತ ಇಲ್ಲಡೆ ಕುಳ್ಳುನೆ ಒಂಜಿ ಸೋಂಕುದ ಮರ್ದು ಕೊರ್ಪುನ ಲಕ್ಕದ ಕುಲ್ವೆ ಅರ್ಥ ಕೈಗುಣ ಪಂಡಿತರಿಗೆ ಮಂತ ಮುಂಗುಳಿ ಮುರ್ಗದಾಗಲ ಅಂದು ಮುಂಗುಳಿ ಮುರ್ಗದಾಗಲು ಮಾಂತರ್ನ ಮರ್ತು ಅಗಲು ಸಾಧ್ಯ ಪೋಣ ಕೊಂಚ ತಪ್ಪು ಕೊರಂಡಲ ಬಾಲೆಗೂ ಗುಣ ಒಂದು ಎಲ್ಲೆಲ್ಲಿ ಸತ್ಯೋಳು ಗೊತ್ತಿದ್ದ ಆಯ್ಕೆ ಒಂದೊಂದಾಯ ಬನ್ನಿ ಮೂರು ಎರ್ಲೇನು ಕೊನೋನಾಗ ನಮ್ಮ ಒವ್ವ ಒಂದು ಆಯ್ಕೆ ಮಲ್ಪುಣೆ ಅಯ್ಯ ಮಲ್ಲಾಕ್ಲೆ ಬರ್ಪುಂಡು ಲಕ್ಷಾಟ್ಲೆ ದುಡ್ಡು ದಾಖಲೆ ಬರ್ಪುಂಡು ನಾಲ್ಕು ಜೊತೆ ಹೋಗ್ಬಿಡತ್ತಿ ಭಾರಿ ಜನ ಬರ್ಪೇರಿ ఒక ಜಾತ್ರೆ ಇಲ್ಲ ಒಂಜಿ ತಿಂಗೊಲ ಅಂತಲೇ ಒಂಜಿ ತಿಂಗೊಳದ ಜಾತ್ರೆ ಅರ್ಧ ಅಲ್ಲಿ ಜನ ತುಂಡ ಆತೆ ಮೂಲು ಎರ್ಲುಲ್ಲ ಜಾಗಿ ಅಲ್ಪ ಅಲ್ಪ ಆಯ್ಕೆ ಬತ್ತನೆ ಮಲ್ಪುಡತೆ ಮಾತ್ರ ಕೇನರೆ ಎಂಡ ಕೇನು ಇತ್ತೆ ಅತ್ತು ಇತ್ತು ಪಾತಿರ್ನು ಪುದರ್ ಎಂಚ ಅದು ಗೊತ್ತಾಯ್ತು ಎರು ಕನ್ನಡ ಎರು ಕನ್ನಡ ಎಂದತ್ತೆ ಎರು ಕನ್ನಡ ಎಂದ ಎನ್ನ ಪುದರ್ ಪುದರ್ ಏನ್ ಕನ್ನಡದ ಏನೇ ತುಂಬ ಅಂಚಿ ಇಂಚಿ ಬಸ್ ನಡೆದವು ಎರು ಕನ್ನಡ ಅಂದ ಇತ್ತೆ ಜನ ಉರಿಯೇನಾ ಜನ ಉಳ್ಳೇರು ಅಲ್ಪ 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 ನಮ್ಮ ಜನ ಉಳ್ಳೇರು ಅತ್ ಇಲ್ಲದ ಮತ್ತೆ ಸಂಸಾರ ಮತ್ತ ಹಾ ಸಂಸಾರ ತೊಂದರೆ ಸಂಸಾರ ಮತ್ತೆ ತೆಂಗ ಅಮಸರ ಇದೇ ಬಂಡ ಸಂಸಾರ ಮೂಲ ಎನ್ನ ಎರ್ಲಿನ ಸಂಸಾರನೇ ಮಲ್ಲೆ ಉಂಡ ಹೆಂಗ ಐನೇ ತೂವೋಡು ಬೈ ಪಾಡೋಡು ಪಾಡಂದಿನಕ್ಲೆಲ್ಲ ತೂವೋಡು ಸಂಬಳ ಕೊರಡು ಕುಶಲ ನಿಖಲ್ 10 ಬಾರ್ ಕೊನೋದು ಹಾ ಕೈ ಕಂಜಿಲೆ ಕೊನು ಬೈ ಕೊನೋದು ಪತ್ಲೇನು ಪತ್ತು ತೈಗ್ಲಿಗೆ ಕೊನೋದು ಐನಿಡ್ದು ಬೈ ಬಟ್ರಿ ಇಚ್ಚ ಬೊಕ್ಕ ಅಯ್ಯೋ ಸೈಪುಣ್ಣ ಅಂಚೆನೆ ಬಿಡು ಜವಾಬ್ದಾರಿ ಪಡು ನರಮನೆರ್ದು ಹೆಚ್ಚಿಗೆ ಎರ್ಲೇನು ಪ್ರೀತಿ ಮಲ್ಪುನಾಗ್ಲು ಉಳ್ಳೇರು ತುಳುನಾಟು ಅಗಲ್ ಪಂಡಿ ನಮ್ಮ ಪಂಡಿ ನಡೆದು ಬುಕ್ಕನೆ ಅಗಲ್ ಬತ್ತೊಂಬೋಬು ಪಂಡ ಆಯ್ಕೆ ನಮ್ಮ ಸರಿಪುಣ್ ಜೊತೆ ನಮ್ಮ ನಾತು ಸರಿಪುಣ್ ಬಾರಿ ಬೇರಪುಣ್ ಬಾರಿ ಬೇರಪುಣ್ ತಲ ಒಲ್ತೊಲ್ತುರ್ದು ಮಾತ ಬರ್ಪೇರು ಮಲಮಲ್ಲ ಗಾಡಿ ಪೂರ ಬರ್ಪೇರು ಬೊಕ್ಕ ನಾಲ್ ನಾಲ್ ಜೊತೆ ಬುಕ್ಕೊರ ಬತ್ತದ ಎಂಡ ಪಣರುಂಡು ನೀರು ಕೊರ್ನ ಎರು ರಟ್ಟು ಜೊತೆ ಉಂಡತ್ತೆ ಛ ಎಂಚ ಉಂಡು ಪ್ರಾಣಿ ಕಂಬುಲಾಡು ಪ್ರಥಮ ಇಂದು ದ್ವಿತೀಯ ಬುಕ್ಕೊಂಜಿ ಇಜ್ಜಿ ಅನ್ಪುಣ ನಂಗೊಂಜಿ ಖುಷಿ ಆತೆ ನಮ್ಮಲ್ಲಿ ಪಡ್ದೆ ಕೊನೆ ಕುಲ್ಕುಂದದಗೆ ಕುಲ್ಕುಂದಗೆ ಅಂತ ಪಂಡಿ ಬೆಟ್ಟಕ್ಕೆ ನಮ್ಮ ಪುದರ್ ಬಾರ್ಪುಂಡೇಡಿ ಅವ ನಾನು ಆಯ ಮುಟ್ಟುದು ಕೊರು ನಾನು ಕುಲ್ಕುಂದ ಕನ್ನಡ ಕುಲ್ಕುಂದ ಕನ್ನಡ ಕುಲ್ಕುಂದ ಕನ್ನಡ ಕನ್ನಡ ಕುಲ್ಕುಂದ ಒಂದೇ ಜೋರು ಬರಿಟ ಸುಬ್ರಹ್ಮಣ್ಯ ಏಕ ಸುಲಭ ಎಂಗ್ಲು ಎಂಚ ಒಲ್ಲ ಗೊತ್ತಿಲ್ಲ ಒಂಜಿ ಸಂಸಾರ ಬಂಡ ಅಂಚ ಬೋಡು ಒಕ್ಕ ಅಂಚೈತೆ ತುಲೆ ಭಾರಿ ಜನ ಬರ್ಬೇರು ಭಾರಿ ಜನ ಬರ್ಬೇರು ಮರವಾರ ಅಂಚ ತಿರ್ಗೊಂದು ಪುರ ಬತ್ತಿನ ತೂಲೆ ತೂಲೆ ಅವಸ್ಥೆ ತೂಲೆ ಮೂಡು ಒಂದೇ ಕಲ ಜತೆ ಉಂಡ ಮಂಡೆ ಹೆಚ್ಚು ಜತೆ ನೆಟ್ಟು ಕೆಲವು ಜತೆ ನಾಡೊಂದುಲ್ಲ ಜತೆ ಕೆಲವು ಜತೆ ಉಂಟು ಜತೆ ಉಂಟು ಕೈತಾಲು ಉಳ್ಳರೆ ಉಡಿ ಮಂಜಪುರ ಉಂಟು ಈ ಜತೆ ಬಂದು ಕೇವಲ ಪ್ರಾಣಿಗತ್ತೆ ನರ್ಮನೆಗಳು ಉಂಟು ಕೆಲವು ಜತೆ ಉಂಟು ಆಯ್ಕೆ ಅವೇ ಅವರುಂಡ ಆಪುಂಡು ಐನು ಕಣರೆ ಬೇಡ ಅವಸ್ಥೆ ಕೆಲವು ತೇಕ್ಲ ದಾಲ ಐತಿ ಒಕಾಡೆ ಚಂಗುಲ ಮೈಂದ ಲೆಕ್ಕ ಕುಲೊಂಡ ಜತೆ ತನ್ನಾತಿಗೆ ಬರ್ಪುಂಡು ಲಕ್ಷಣ ಲಕ್ಷಣ ಅಂಚ ಇಂದು ಕುಂಬರಿ ಬಂತೆಗೆ ರಡ್ಡು ಸುಳ್ಳಿ ಇತ್ತಿನ ರಡ್ಡು ಮದಿಮೆ ಮಗನಿಕ್ ಎಂಕ ಆ ಮಂಡೆ ಹೆಚ್ಚು ಮಂಡೆ ಕುಜಲ ಹೆಚ್ಚು ಸುಳ್ಳಿ ನಾಡು ಅಪ್ಪ ಇಂದು ದೀತನವ ಇಂದು ಒಂದು ಮಕ್ಕಳಿಗೆ ಬೇಡ ಬೇರೆ ಜನಕ್ಕಳಿಗೆ ಬೇಟೆ ಕುಜಲ್ದೆ ಏನು ಮಾಡ್ತಿದ್ದಾರೆ ಐಕ್ ಬಡದ ಒಂಜಿ ಪೊರ್ಲುಗು ಒಂತೆ ಉಂಡು ಎಂಕ ತಕ್ಕ ಉಂಡು ಯಾವ ಬರ್ಚನೆ ಬರ್ಚನೆಗೆ ಬೇಜಾರ ಅಂದಿಲೆಕ್ಕ ಒಂಚೂರು ಆತೆಕ್ಕೆ ತಕ್ಕ ಉಂಡು ಯಾವ ಹೌದು ಪೂ ಇತ್ತೆ ಓಂಡು ಓಂಡು ಇತ್ತೆ ಕುಜಲ್ದೆ ಪುನಗಲೆ ಪಾಪ ಏತು ಮಂಡೆ ಚಾತು ಕುಜಲೆ ಪೂರಾ ಸೊನ್ಪೋಡು ಎನ್ಪ ಸಾನೆ ಮಂಡೆನೆ ಕುಜಲ್ದಾದ ಎಂಕಿನ ದೀದು ಬುಕ್ಕಾಗತ್ತೇರು ಮಂಡೆ ಚಾಪು ಅಂಚೆ ಜತೆ ಒಂಜಿ ಜತೆ ನಮ್ಮ ಒಂಜಿ ಜತೆ ಇಲ್ಲ ಉಂಟು ಇದೆಲ್ಲ ತೊಂದರೆ ಅಂದ್ರೆ ನಾನೊಂದು ಜತೆ ಉಂಡು ಅಂತ ಆಯ್ತಾ ಅರ್ಥ ಅತ್ತ ಒಂಜಿ ಜತೆ ಎನ್ನ ಬುಡೇದಿನ ಮೊನ್ನೆ ಇಲ್ಲ ಉಂಟು ಗೊತ್ತುಂಟು ಅಂಜ ಮಾತಿರ್ಲ ಮುಲ್ಪ ಮಾತ ಜಾತ್ರೆ ಅನ್ನಾಗ ಕೆಲವು ಎರ್ಲೆಗೆ ಜತೆ ನಾಡು ಬರ್ಪಿ ಅಂದು ಕೆಲವು ಅಕ್ಲಿಗೆ ಜತೆ ಉಂಡು ಅಂತ ಬರ್ಪಿ ಕ್ಷೇತ್ರ ಎಡ್ಡೆಂದಿನ ಮುಲ್ಪದ ಒಂಜಿ ಅನುಗ್ರಹ ಆಂಡ ಜತೆ ಗಟ್ಟಿ ಉಂಟು ಲೆಕ್ಕ ಸರಿ ಅಂಚೆ ಎರ್ಲೆ ಲೆಕ್ಕನೆ ಮನುಷ್ಯರ್ನಲ್ಲ ಒಂಜಿ ಅನುಗ್ರಹ ತಿಕ್ಕನ ತಾಲ ತೊಂದರೆ ಅರಮನೆಗೆ 4 ದಿನ ಸ್ವಾಮಿ ಹತ್ತನಾದ ದಿನ ತೆಲ್ತೊಂದು ಪೋಡು ಮಾತಾ ರೋಗಗಳ ಒಂಜೇ ಮರ್ತೊಂದು ಕೇಂದ್ರ ತೆಲಿಕೆ ಆ ತೆಲಿಕೆ ಇಟ್ಟು ಸಾಲದ ಉಪ್ಪಿ ಮಂಡೇಚದ ಉಪ್ಪಿ ಇಲ್ಲದ ಸಂಸಾರದ ಮಂಡೇಚ ಉಡುಪಿ ಇಲ್ಲ ಆವಂದಿನ ಮಂಡೇಚ ಉಡುಪಿ ನಾಲ್ ಮಾಲ್ಗೆ ಕಡ್ದಾನ ನೆಲವಚ್ಚರ ಜನ ಇಜ್ಜಿ ಐಕ್ಲ ಮಂಡೇಚದೆ ಉಪ್ಪಿ ಐಕ್ ಬಂದ್ಬಿನಿ ಸಿತ್ತೆ ನೆಕ್ ಮಾತ ಮರ್ದು ತೆಲಿಕೆ ಮನುಷ್ಯ ತೆಲಿಪೋಡು ದಾಯ ತೆಲಿಪೋಡು ಮೂಜಿ ದಿನೋಡು ನಮ್ಮ ತೆಲಿತೊಂದೇ ಈ ಲೋಕ ಬಿಡ್ತು ನಮ್ಮ ಪೋಡು ದಾಯ ಬಂದು ಕೋಡೆ ಪಾಡ್ದಿನ ಅಂಗಿ ನಿನಿ ಬೋಲ್ಪುಗೆ ಅನೇ ಗುಪ್ಪಿದೆತ್ತಿ ತಿನಿ ಪಾಡ್ದಿನ ಅಂಗಿದ ಗುಪ್ಪಿನಿ ಎಲ್ಲೇ ಇರ್ದಿಪ್ಪಿರ್ದೇರಿ ಗೊತ್ತುಂಟ ಕೋಡೆ ಬೋಲ್ಪುಗ್ ಮೀತೆ ಇನಿ ಬೋಲ್ಪುಗಳ ಮೀ ಮೀದ್ ಬತ್ತೆ ಎಲ್ಲೇ ಬೋಲ್ಪುಗೆ ಅನೇ ಮೀಪಿನ ನಾನೋರಿ ನಮ್ಮನ್ನು ಮೀಪಾಬೇನ ಬೇರೆ ಗೊತ್ತು ಐಕ್ ತುಂಬುದ ಈತ ನೆಡದ ಪನೋಲಿ ನೆಡ್ ದುಂಬುದೇನು ನಂಗೆ ಪಣರ ಅಂದಂದು ಓಲ್ರಟ್ಟು ಕಪ್ಪುದಾಗಲು ತಿರ್ಕೊಂಡು ಮಾರೆ ಏನೋ ಕಪ್ಪುದಾಗಲು ಈತ ಎರ್ಲುಲ್ಲ ಮೂಲು ಮಾತಿರ್ಲ ಕೈತಲ್ಗ ಅಕ್ಲ ಆಯ್ಕೆ ಮಲ್ತು ಬತೊಂಬು ಒಂದುಲ್ಲೇರು ಒಟ್ಟೊಟ್ಟುಗ ಗೂಟೋಗು ಕಟ್ಟೊಂದುಲ್ಲೇರು ನಿಕಲ್ದಾಯ್ತ ಮಾತೆತ್ತಲ ಬೇರಿ ಬಿಟ್ಟೊಂದು ಎಂಕುಲು ಬೋರಿನ ನಾಡೊಂದು ಪೋಂದು ಪುನು ತಪ್ಪಾದನ ಬೋರಿ ತಪ್ಪದಿನತ್ತು ಅಂಡ ತತ್ತದು ಪೋತಿನವಲ್ಲ ಮೂಲು ಉಂಡ ಅಂದು ಒಲ್ಪಡ್ದು ಜತೆ ಆವಂದೆ ತತ್ತದು ಪೋತಿನ. ಸರಿ ಸರಿ ನಿಕಲ್ ಬತ್ತಿನ ಒಲ್ಪಡ ಬತ್ತಿನ ಒಲ್ಪಡ್ದ ಕನ್ನಡ ಪಂಡೆ ಕಾನದೆ ಕಾರಿ ಕಬಿಲದ ಜೋಡಿ ಒಂಜಿಲ ಇಂಗ್ಲಿಗೆ ಬೋಡುಲ ಪನಿಬಿಲೆ ಏತಂದೆ ಬೋಡುಲ ಪನಿಬಿಲೆ ಏತಂದೆ ಸೀದೋಡು ರೂಡಿಡುಪ್ಪು ನಾಲೆಕ್ಕಲ ಪನಲೇ. ಗೌಡರೇ ಪತ್ತು ಬೆರಳು ಒಬ್ಬ ಮಲ್ತದ ತರೆ ತಗ್ಗಾಯ ಬೆರಿ ಬಗ್ಗಾಯ ಸುಬ್ರಹ್ಮಣ್ಯ ಎಡ್ಡೆ ಅನ್ಪಾಡು ಮಲ್ತಿ ಎಡ್ಡೆ ಮಲ್ಪು ಎರದಂಡ ಮಲ್ಪಾಡು ಎಂಕಲ್ ಎಡ್ಡೆ ಮಲ್ಪುಲೇ ಅಂತ ಎಂಕುಲು ಏನ್ ನವತ್ತು ದಾಯೆಂದು ಬನ್ನಗ ಮಾತೆರ್ಲ ಎಡ್ಡೆ ಅತೇರು ಸ್ವಾಮಿ ಎಂಕಲ್ನ ಬದುಕು ಇಂಚೆನೆ ಉಂಡು ಅಂಡ ಹಾಲಾತ ಅಂದು ಪನ್ಪಿನ ವತ್ತು ಅಂಡ ಎಂಕುಲಿಡೆ ಬರಡು ನನ್ನಗ ಅಪ್ಪ ಎಂಕುಲು ಏರು ಒಲ್ತು ಬತ್ತರು ದಾನೆ ಕತೆ ಅಂದು ಈರುಕೇನ್ ನಾವು ಗೊತ್ತಾವಡತ್ತ ಒಲ್ಪದಾಗ್ಲು ದಾದ ಕತೆ ಬತ್ತ ನಾಡೊಂದುಲ್ಲಾರು ಮಾತಾ ಎರ್ಲೆನ ಬೋರ್ಲೆನ ಬೆರಿಕೆ ಬೊಟ್ಟೊಂದು ಬೊಟ್ಟೊಂದು ಪೋಂದುಲ್ಲಾರು ಇರನಲ್ಲ ಎಂಕ್ಲೆಗೆ ಸರಿಯಾದ ಗುರ್ತ ಅರ್ಥ ಇಚ್ಚಿ ಆಂಡಂಕುಲು ಕೇಣದು ತೆರಿದ ಸುಬ್ರಹ್ಮಣ್ಯದ ಕುಲ್ಕುಂದೊಡು ಒಂಜಿ ತಿಂಗಳು ಎರು ಬೋರಿದ ಸಂತೆ ಪುಣುಂದು ಅಪಗ ಸಂತೆದ ಅಡೆಗೆ ಪೋಣು ನನ್ನಗ ಅತ್ತ ಸಂತೆದ ಯಜಮಾನ ಏರು ಪಂದೆಂಗ್ಲೇ ತೆರಿವು ಅಪಗ ಈರ್ನ ಮುಲ್ಪದ ದೇಕಿನ ತೂದಾನಗ ಈ ಸಂತೆದ ಯಜಮಾನೆ ಈರು ಆ ದೇಕಿಡಿ ಎಂಕ್ಲು ತೆರಿನಕ್ಲು ಅಂಚಾದ ಗೌಡರ ಎಂಕ್ಲು ಇರಕ್ಕೆ ತರೆ ತಗ್ಗ ಒಂಡ ಪಂಡ ಅಪಕಂಡ ಎಂಕ್ಲು ತುಳುನಾಡದ ಮೂಲದಕ್ಲು ಅಂಡ ಒಂದು ತುಳುನಾಡಿಗೆ ಸೇರಿನ ಜಾಗ ಅಂಡ ಎಂಕ್ಲು ಇಟ್ಟೆಕೊಪ್ಪ ಪೆರಿಯ ಮಂಜ ಎಂಕ್ಲನ್ನ ಮೂಲ ಇಟ್ಟೆಕೊಪ್ಪ ಪೆರಿಯ ಮಂಜ ಮೂಲ ಬಂಗಾಡಿದ ಬಂಗಾಡಿದ ಮಣ್ಣಡಿ ಎಂಕ್ಲು ಪುಟ್ಟಿನಕ್ಲು ಎಂಕ್ಲನ ಅಪ್ಪೆ ಸತ್ಯದ ಅಪ್ಪೆ ಬೊಲ್ಲೆ ಎಂಕ್ಲನ ಅಮ್ಮೆ ಬಂಗಾಡಿ ಹಂದ್ರೆ ಆ ಬಂಗಾಡಿ ಹಂದ್ರನ ಇಂದ್ರೋಗು ಪುಟ್ಟಿನ ಜೋಕುಲಿ ಎಂಕ್ಲು ಕಾಣದ ಕಟದೆ ಇರಂದು ಎನ್ನ ಪುದರ್ ಕಾಣದೆ ಎನ್ನ ಮೆಗ್ಗೆ ಮೇ ಕಟದೆ ಬಂಗಾಡಿ ಹಿಡಿದು ಬಂಗಾಡಿ ಹಿಡಿದು ಬತ್ತಿನ ಅಯ್ಯ ಈರು ಬಂಗಾಡಿದ ಮಣ್ಣಿಗೆ ಏಪ ಬತ್ತದಾರ ಅಂದು ಗೊತ್ತುಜ್ಜಿ ಅಂಡ ನರಮಾಣಿ ಲೆಕ್ಕ ಒಂಜಾತು ಒಂಜಿ ನರಮಾಣಿ ಲೆಕ್ಕ ಏಳು ಏಳು ಜನ್ಮ ಉಂಡುಗೆ ಆ ಏಳು ಜನ್ಮ ಉಂಡು ಈ ಜನ್ಮ ಉಂದು ಎಂಕ್ಲೆಗೆ ಗೊತ್ತಿಲ್ಲ ಇಜ್ಜಿ ನಿಗಲಿಗೆ ಎಣ್ಣನೆ ಪಾತಿಡ್ದು ನಾನು ಅಲ್ಲೇ ಪಾತಿಡ್ಲಿ ಆತ ದೂರ ಇದೆ ಅಡೆಗೆ ಬತ್ತಿನಂಚಿನ ಪೊರ್ತು ವಾ ಪೊರ್ತುಡರೆಗೆ ವಾ ಏರುನು ನಾಡೊಂದು ಬೈದಾರ ವಾ ಬೋರಿನ ನಾಡೊಂದು ಬೈದಾರ ಎಂಕ್ಲೆಗೆ ತೆರಿಯಂದು ಅಂಚದಂಕೆ ಇಡೇ ಬನ್ನಗ ಎಂಕ್ಲೆಗೆ ಬೋರಿ ಬೋಡುತ್ತುಂಡು ಅಪ್ಪಕಂಡ ಅಲ್ಲೂ ಈರು the ಉಪ್ಪು ಒಂದು ಎಂಕ್ಲು ಏನಿಲ್ಲ ಇಂಕ್ಲು ಬಣ್ಣವು ಸರಿಯೇ ನಾನು ಮೂಲು ಕುಲ್ಕುಂದಡೆ ಉಪ್ಪುನು ಮಾತ ಒವೇ ಏರುನು ಜತೆ ಮಲ್ತದ ಆಯ್ಕೆ ಮಲ್ತು ಕೊಣವರ ತುಂಬು ಎಂಡ ತೋಚಾತು ಯಾನ ಇನ್ನು ಬೆರಿ ಪೂಜಿದ ಕಡಪಡುವೆ ಐದು ಕಗ್ಲೆ ತುಂಬು ಹೋಗ್ಬೇರು ಅಣ್ಣ ನಿಗಿತಿ ಜನ ಅಕ್ಲಕ್ಲ ಮೇಲೆ ನಿಕಲು ಎರುತ್ತ ಸುತ್ತನೇ ಬರೋದಿಲ್ಲ ನಿಕಲ ಉದ್ದೇಶ ಅಪಗ ಎರುವತ್ತು ಎಂಕುಲು ಎರುತ್ತ ಸುತ್ತ ಬೈದಿನ ತೆಂಗುಲು ಬೋರಿದ ಸುತ್ತ ಬೈದಿನಿ ಎಂಕ್ಲೆ ಕೊಂಚ ಬೋರಿ ಬೋಡು ಆ ಬೋರಿ ಎಂಚೆ ಪೊಡೋದು ಬನ್ನಗ ನಾಲ್ಕು ಕಾರು ಮಂಗಲೆ ಮುಂಡೋಡು ನಾಮ ಬೀಲೋಡು ಕೊಟ್ಟಿ ಇಂಚಿನ ಒಂಜಿ ಜಾತಿ ಐಕ್ ಕಾರಿ ಕಬಿಲೆ ಅಂದು ಬಂತೇರು ಆ ಕಾರಿ ಕಬಿಲೆದ ಜೋಡಿನ ಎಂಕುಲು ಪತ್ತೊಂದು ಬೋಡು ಎಂಕಲನ ಮಣ್ಣಡು ಐನ ದತ್ತದು ಬಿತ್ತದು ಎಂಕುಲು ಮುಂಗೆ ಕೊಡಿಪದ ಪೊರ್ಲು ಪೊಳಿಕೆಯನ್ನು ತೋಡ ಬಂಪಿನ ಆಸೆಡು ಈರ್ನಡೆಗೆ ಬತ್ತಯ್ಯ ಆ ಅಲ್ಪ ಆ ಮೂಲೆಡು ಒಂಜಿ ಕಾರಿ ಕಬಿಲೆದ ಜೋಡಿನ ಎಂಕುಲು ತೂದು ಬೈದ ಐಕ್ ಬೊಟ್ಟುನು ದೀದು ಬೈದ ಆ ಕಾರಿ ಕಬಿಲೆದ ಜೋಡಿನ ಐತ ಬಿಲೆ ಏತ ಹಾಗೆ ಸೀದೋಡು ಪಲ್ಲೆ ಆ ಜೋಡಿನ ಈರು ಪನ್ಲೆಕ್ಕನೆ ಬೆರಿ ಬೊಚ್ಚಿದ ತರೆ ಬೆರಿ ಬೊಟ್ಟುದು ತರೆ ಪೂಜಿದ ಎಂಕಲ ಕೈಗೆ ಕೊರಡು ಬೋರಿ ಬೋರಿ ಪತಿ ಗುರಿ ಕುಲೆ ಗುರಿ ಕುಲೆ ಸುಬ್ರಹ್ಮಣ್ಯದ ಕುಳ್ಕುಂದು ನೆಂಪುಂಡತ ಅಕಲುಂಡು ಒಂದು ಎಲ್ಲಿ ಜೋಕುಲ್ನ ಬ್ಯಾರತ್ತು ಮೂಲುಪುಂಡು ಜೋಕ್ಲೇನು ಕೇಂದ್ರ ಜಂಕುಲು ಕೇನೋಡ್ದಿಜ್ಜಿ ಪಾತೆರುಡು ಎಂಕ ಅರ್ಥ ಆಪು ಎರುತ್ತ ಬ್ಯಾರೊಂಡು ಬೋರ್ಲುಲ್ಲ ಅಗತ್ಯ ಬೋಡು ಬೋರ್ಲುಲ್ಲ ಅವಳ ಎಂಕಲ್ನ ಸಾಮಾನ್ಯದ ಬೋರ್ಲು ಹಿಡಿದು ಹೆಚ್ಚ ಕಿರಾಯದ ಈಗ ಏನೊಂದಿಲ್ಲ ಓಹೋ ಕಬೂಲ್ತಿ ಎಂಕಲ್ ಕಬೂಲ್ತಿ ಅಂತ ಬಂದು ಕಾರಿ ಕಪಿಲೆ ಕಾರಿಕ ಕಪಿಲೆ ಆತ ಆ ಈತ ಇತ್ತನ ಎರುಡ್ದು ಬೋರ್ ಹಿಡಿದು ಹೆಚ್ಚ ಬಿಲೆ ಇತ್ತವು ಅವೇ ಓಹೋ ನಿಕಲೆಗ್ ಉಂದೆಂದೆ ತೊಂಡ್ರನೆ ತೀರಂದ ನಿಕಲ್ನ ಮೋನೆ ತೂನಗ ಆತ ದುಡ್ಡು ಉಂಡೆ ನಿಕಲೆಗ್ ನಿಕಲ ಮೋನೆ ತೂನಗ ಒಂಜಿ ಬ್ಯಾರದಾಗಲು ಒಂಜಿ ಬೋರಿನ ಕೊಣಪುಂಡಕಲೆಗ ನಿಕಲೆ ಉಲ್ಲಾರ ನಿಕಲೆ ಕಾಪುದಾಗಲೆ ಮೂಲ್ ಬಾತಂದು ತಾನೇ ಏನು ಏನು ಕುಸಲ್ ಗೊಬ್ಬರ ನಿಕಲೆ ತಾನೇ ನೆಂದ ವರ್ಣಲಾಗಿದೆ ಕಟದಿ ಎನ್ನ ಆಯ್ಕೆ ಎನ್ನ ಯಾನ್ ಕೊರ್ಪುನ ಬ್ಯಾರಗು ನಿಕಲ ಪಾತರ ಸರಿ ದಾಯಕನ ಮನ್ಪಕ್ಕೆ ಈ ರೆಂಚಿನ ಬೆಲೆನ ಕೊರಲಿನ ಬಲ್ಲೆ ಆ ಬೆಲೆನ ಕೊರೋಡು ಪನ್ಪುನ ಉದ್ದೇಶಗಳು ಬೈದಿರಕ್ಕಲು ಆಂಡ ಒಂಜಿ ಪಾತ್ರ ಬಣದಿಲ್ಲ ಸುತ್ತು ಬಲಿಸದು ಕಾಣದ ಕಡದರೇನು ಈ ರೇಪರ ತಿರ್ತ ಮಲ್ತ ಪಾತ್ರ ಬಾವರಡಿ ಎಣ್ಣೊರ್ಚಿ ಒಂಜಿ ವೇಳೆ ತಿರ್ತ ಮಲ್ತಾಡಾಂಡ ಕಾರಿ ಕಪಿಲದ ಜೊತೆ ಈ ಕುಲ್ಕುಂದದ ಮಣ್ಣು ಹಿಡಿದು ಎಂಕ್ಲೆಂಚ ಕೊರಡು ಬಂದು ಈ ಕಾಣದ ಕಡದರೆ ಎಂಚ ಕೊಡಪುಲ್ಲ ದುಡ್ಡು ಕೊರಂದು ಎಂಚ ಕೊಡಪರಿ ಈ ಗೌಡರ್ನ ಪಾತೆರ ಕೆನ್ನಗ ಪಾತೆರಡಾರು ಒತ್ತುದು ಒಂಜಿ ಪಾತೆರನು ಬಂಡೇರು ಯಾನಿಯನ್ನ ಅಕಲ್ಗೆ ಪಾಡೊಂಡೆ ದಿಕ್ಕನಕಲು ಬಹುಶಃ ಅಂದ್ಯ ಈ ಬೇಕು ಪನ್ಪಿನವನು ಸರಿ ದಾದ ಈ ಶಬ್ದದ ಅರ್ಥ ದಾದಂದು ಕೆನ್ನಗ ಏರೆಗ್ ದಿಕ್ಕು ದೆಸೆ ಇಜ್ಜ ಬದುಕುನ ರೀತಿ ನೀತಿ ಏರೆಗ್ ಗೊತ್ತುಜ್ಜ ಅಕಲೆಗೆ ಬದುಕದ ಸರಿಯಾದನ ದಿಕ್ಕನ್ನು ತೋಜಾದ ನಕಲು ನಮ್ಮ ಮುಟ್ಟರ ಒಂದು ನಕಲು ಪತ್ತರ ಒಂದು ನಕಲು ನಮ್ಮ ಅತ್ತಯ್ಯ ದಾಯಗ ಬನ್ನಗ ಗೌಡರ ಇರೆಗೊಂಜಾನು ಪಾತೆರ ಪನ್ಪೆ ತೋಜುಡು ಅಕ್ಕಸ ದಗಲೋಡು ತೋಜಿನಂಚಿನ ಸೂರ್ಯ ಆ ಸೂರ್ಯನ ಏರಂಡಲ ಪತ್ತರೆಗೆ ಪೋಪೆರ ಹತ್ತನ ಕಾಡುಡು ಪೆರ್ಚಿದನ ಪಿಲಿ ಉಂಡು ಆ ಪಿಲಿನ ಏರಂಡ ತರ್ಕರೆ ಪೋಪೆರ ದಾಯಗ ಬನ್ನಗ ಪಿಲಿನ ಮುಟ್ಟರ ಸಾಧ್ಯಜ್ಜಿ ಸೂರ್ಯಚಂದ್ರನ ತಟ್ಟರೆ ಸಾಧ್ಯಜ್ಜಿ ಅಂಚಾದ ಆತ ಎತ್ತರಡು ಆ ಗೌರವದ ಜಾಗಡು ಇಪ್ಪುನಕಲಿ ಎಂಕ್ಲೇನು ಎಂಕುಲು ಅಂಚಾದ ಎಂಕ್ಲೇನು ಮುಟ್ಟರೆ ನಿಕಲಿಗೆ ಖಂಡಿತ ನಿಕಲು ಯೋಗ್ಯರಲ್ಲ ಅತ್ತು ಅಂಚ ನಿಕಲೇನು ಮುಟ್ಟಾವನ್ರೆ ಎಂಕುಲು ಯೋಗ್ಯರಲ್ಲ ಅತ್ತು ನಿಕಲು ಮುಟ್ಟರಲ್ಲ ಬಲ್ಲಿ ನಿಕಲಿನ ಎಂಕುಲು ಮುಟ್ಟಾವನ್ರೆ ಬಲ್ಲಿ ಪರಿಶುದ್ಧವೈನ ಪರಿಶುದ್ಧವೈನ ಬದುಕನ್ನು ನೆರವೇರಿಸದ ನಕಲು ಬದುಕನ್ನು ಬದುಕದು ತೋಜಾದಿ ನಕಲು ಎಂಕಲು ಬೆಕ್ಯ ಈ ಮೇರಡ ಇಂಚ ಪಾತ್ರ ನಾವು ಸರಿಯತ್ತು ನಮ್ಮ ಈತನಿಟ್ಟೆ ಗೌರವ ಕೊರ್ದು ಪಾತಿರ್ದ ಅಪಗ ನಮ್ಮ ಗೌರವಕ್ಕೆ ಬೆಲೆ ಇಚ್ಚಿನ ನನಗ ತರೆಟ್ಟಿತ್ತಿನ ಮುಟ್ಟಲ್ ಎಣೆದೆಪ್ಪುಲ ಮುಟ್ಟಲ್ಲದ ಈಡೆಟ್ಟಿತ್ತಿನ ಪನವನು ಗೌಡರ್ನ ಮುಸುಂಟು ಗೊಯ್ತದಾಗ್ತದೆ. ಅಷ್ಟೇ ಮಾರೆ ಏನಾಗಲ್ ತೂನಗ ದಾಳೆ ಚೀರ್ ಮಾರೆ ಕಪ್ಪುದಗಲ್ ಎರಡು ಜನ ಬತ್ತಿರ್ದು ಒಂದು ಎಣ್ಣೆ ಮಲ್ತು ಪಾತೇರಿ ಪಾತಿರ್ದು ಉಂಟೆ ಬುರ್ತಾನಾಗ ಆಗ್ಲಿ ಕೋಪ ಆತನಲ್ಲಿ ಕೋಪ ಬತ್ತಿತ್ತು ಅವೇ ಬೋರಿನಾಗ್ಲಿ ನಿಗಂಡು ಮಲ್ತು ಆಯ್ಕೆ ಮಲ್ತಿರಂಡ ಐನು ಎಂಚ ಕೊನೋಡು ಎಂಗ್ಲೆ ಗೊತ್ತು ಮುಂದೆ ಬಂದಿರು ಚೂರು ಕಾರ್ಣಿಕ ದಕ್ಕಲು ಮಗಳು ಮುಟ್ಟಲ ದಾಟಿಟ್ಟಿನ ದುಡ್ಡುನು ಕೊರುಂದು ಪಂತಿನೇ ತಡ ಆ ಬೋರಿಗೆ ಏತು ಬಿಡ್ದು ಐತ ನಾಲ್ ಬಾಲ್ ಮಾಡ್ದು ಹೋಯ್ತು ಕುಕ್ಕ ದುಡ್ಡು ಏತು ಬಿಡು ದುಡ್ಡು ಏತು ಬಿಡು ಸರಿ ದಾದನ ಒಂಜಿ ಕಾರ್ಣಿಕ ಪುರುಷೇರು ಎಂಚಿನ ನಮ್ಮದು ತಪ್ಪಾತನ ದಾಯ ಬಂಡ ನಮಕ್ ಒಂಜಿ ಎಲ್ಲಿ ತರಿಟ್ಟು ಹಾಂಗಾರ ಐತನೆ ನಮ್ಮನೆ ಮುಟ್ಟಿನೇರ್ದ ಬುಕ್ಕ ಎರ್ಲೇನು ಗುಣಪೇರು ಅವೆಟ್ಟ ಲಕ್ಷಣದವು ಒಂದು ಮಾತಾಂಜಿ ನಮ್ಮ ಮಂಡೆಡ ಹಾಂಕಾರ ಐತೆ ನಂಗೆ ಗೊತ್ತಾಂಡು ಎನ್ನನೇ ತಪ್ಪೊಂದು ದಯಬಲ್ಲೆ ನಮಕ್ ಲೆಕ್ಕೊಡ್ದೇಶಕ್ಕೆ ದುಡ್ಡಾಂಡ ದುಡ್ಡುನು ನಮ್ಮ ಜಾಗೃತಿ ಆಲ್ಬಿಡ ಒಂತೆಂಡ ಲೆಕ್ಕಾಚಾರ ಹೆಂಗ್ ಕೊಂಚ ಹಾಂಕಾರ ಐತನೆ ಯಾ ಎನ್ನಾರ್ದೇ ಪೂರ ಆಪುಣ ಅಂತ ತುಲೆಗೆ ಅಗಲಂಜಿ ಕಾರ್ಣಿಕರು ದಾದ ಮಾತ ಆಂಡ ತುಲೆ ಹೆಂಚಿನೇ ಅವಳು ಕಾರ್ಣಿಕ ಕಾರ್ಣಿಕನೇ ಅಲ್ಲಿ ಒಲ್ಪ ಒಳ್ಳೆ ನಾಡೊಂದು ಪೋಪೆ ತೂಕ Thank you. ಇಕ್ಕೇರಿದ ಅರಸು ಶಿವಪ್ಪ ನಾಯಕೆ ಸಭಾ ಪ್ರಜಾ ಪ್ರಜಾ ಕ್ಷೇಮ ನರಿಯರ ಕ್ಷೇತ್ರ ಪ್ರವೇಶ ಮಾತ್ರ ಪೊರ್ತುಡು ಮಾತೆರ ಜಯಕರ ಬಣ್ಣ ಚಿತ್ತ ಪೊರ್ಲುಣು ತುನಗ ಮನಸ್ಸಿಗೆ ಭಾರಿ ಸಂತೋಷ ಅವನುಂಟು ತಾಯೇ ಎನ್ನ ಅಣ್ಣೆ ಭದ್ರಪ್ಪ ನಾಯಕಿ ಆಯ್ ತತ್ತಿ ಕಾಲಗು ನನ್ನ ತುಂಬಗಿ ಏರರಸುಡು ಪಣ್ಮಂಚಿತ ಪ್ರಶ್ನಾರ್ಥಕ ಚಿಹ್ನೆ ಮೂಡುಂಡು ಅಂಚಾದಿಪ್ಪುನಗ ಮಾತೆಲ್ಲ ಗುರುತಿಯ ಸೈನ ವ್ಯಕ್ತಿ ಏರು ಬಂಡ ಅವೇ ಈ ಶಿವಪ್ಪ ನಾಯಕಿ ಖಾಲಿ ಅರಸು ಐನೆ ಪಟ್ಟಡ ಕುಳ್ಳುಂಡ ಯಾವಂದು ಜನಕಲ್ನ ಅಭಿವೃದ್ಧಿ ಮಲ್ಪಡು ಪ್ರಜೆಕಲ್ನ ಅಭಿವೃದ್ಧಿ ಮಲ್ಪಡು ಒಂಜಿ ಪಾತೆರ ಉಂಡು ರಾಜ ಪ್ರತ್ಯಕ್ಷ ದೇವತಾ ಬಂಡುದು ಆ ವಿಚಾರಣೆ ಯೋಚನೆ ಮಾಡ್ತೇನೆ ನೆಮ್ಮದಿದ ಬದುಕು ನೀ ಸಾಗಿಸ ಒಂದಿಲ್ಲ ಪ್ರಜೆಗಳನ್ನ ಪೂರ ಎನ್ನ ಜೋಕುಲ್ಲಗನೆ ತೂಂದುಲ್ಲೇ ಉಂಟು ಅಡಿಗೆ ನೆಮ್ಮದಿಯ ಜೀವನ ಏನನ್ನು ಸಾಗೋಂದಿಲ್ಲ ಈ ಪೊರ್ತುಗಾನಿಗೆ ನಾನು ತುಬರೇ ಇರ ಬರೊಂದಿಲ್ಲ ಏರವೋ मस्त सोगी गुड़ाई केनुरे बत्ती का जोनुला मस्त सोगी गुड़ा केनुरे बत्ती का जोनुला बत दर सुगोय तरिन तगिनाय गतदा बीरन तूदुले आ आ आ ಆಹಾ ಇಂಚಿನ ಒಂಜಿ ಮೈಕಟ್ಟು ಇಂಚಿನ ಜೀವ ವಾ ಇಂಚಿ ಎನ್ನ ಊರುಡು ಯಾನು ತೂತುನ ಎತ್ತು ಅಂಡ ಈ ಊರುದಕ್ಕಲು ಹತ್ತು ಬಂದ್ಬಿಡ ಸ್ಪಷ್ಟ ಹೆಂಗ್ ಕಾಂಡು ಅಂಚ ಅದಕ್ಕೆ ಏನಂದಿಲ್ಲಪ್ಪ ಏರಪ್ಪನಿಗಳು ಒಲ್ತು ಬತ್ತಾರೆ ದಾಗ್ ಬತ್ತಾರೆ ಪಣುವರ ಅರಸುಲೇ ಪುಲ್ಲೆಲ ಜೋ ಕುಲು ಇವೆರಿ ಅರಸುಲೇ ಆ ಈರ್ನ ಪಾತೆರನು ಕೇಂದಾನಗ ಆ ಕೊಂಡಾತರ ಪಾತೆರ ಎಂಕ್ಲನ ಉಡಲ್ನ ದಿಂಜಾಂಡ ಅಯ್ಯ ಅಪಗ ಬತ್ತದು ಉಂತಿನಂಚಿನ ಕೊರ್ತುಡು ಏರು ನಿಕುಲು ದಾನ ಕತೆ ಒಲ್ತು ಬತ್ತರು ದಾದ ಪುದರು ಒಂಜೇ ಉಸುರುಡು ಕೇಂದ್ರ ಅಪಗ ನನ್ನಗ ಈರು ಕೇನ್ನವು ತಪ್ಪತ್ತು ಎಂಕ್ಲು ಪನಂದ ಕುಲ್ಲುಂದನ್ನಗ ಅಪರಾಧ ಅಂದಾವು ಅಪಗ ತುಳುನಾಡದ ಮೂಲ ತುಳುನಾಡದ ಮೂಲದಕ್ಲಿ ಎಂಕುಲು ಎನ್ನ ಪುದರು ಕಾನದೆಂದಲ ಎನ್ನ ಮೆಕ್ಕಿ ಕಟದೆಂದಲ ಅಂಡ ತುಳುನಾಡದ ಮೂಲುಡು ದಾದಾಂಡಲ ಒಂಜಿ ಸಾಧನ ಮಲ್ಪಡು ಬಂದು ಪಿದಡ್ಡಕ್ಲು ಅಪಗಂಡ ಕೆರೆ ಕಾಯರ ಕಟ್ಟದ ನಾಯರ ಮಲ್ತ ಕುಕ್ಕುದ ಬಲಾಯಿ ಮಲ್ತ ಉಂಗುರದ ನುಗ ಮಲ್ತ ಆತ ಆತ ಕಂಡ ದತ್ತು ದಾದನಗ ಎಂಕ್ಲೆ ಜೋಡಿ ಬೋಡು ಆ ಜೋಡಿನ ಬೋಡು ಕುದು ಕುಳ್ಕುಂದಗು ಪಾಯ ಸುಬ್ರಹ್ಮಣ್ಯದ ಕುಳ್ಕುಂದ ಅಲ್ಪದ ಪೋದು ಕಾರಿ ಕಬಿಲಿನ ಜತೆನು ಪತ್ತೊಂದು ಬತ್ತಯ್ಯ ಅಪಗ ಪತ್ತೊಂದು ಬತ್ತ ಅನಗ ಎಂಕ್ಲೆಗೆ ಯೋಚನೆ ಬತ್ತಿ ನಿಂಚ ಅಪಗಂಡ ಜತೆನು ದಾದನ ಪತ್ತೊಂದು ಬತ್ತ ಅಪಗಂಡ ತುಳುನಾಡದ ಮಣ್ಣುಡು ದಾದನೊಂಜಿ ಬಿದೆನ್ನು ಗುಳೆಪಾವಡತ್ತೆ ಕಂಡ ಪಡಿಲು ಗುಡಿಯರೆ ಬಲ್ಲಿ ಬಿದೆನು ಗುಳೆಪಾವಡ ನನಗ ಒಂಜಾತು ಬಿದೆ ತುಳುನಾಡದ ಮಣ್ಣುಡು ಉಂಡಯ್ಯ ಆಯ್ತು ಪೊರ್ಲು ಕುಲಿಕೆ ಎಂಕ್ಲು ಒಂಜಾತು ತೂಯಿನಕಲು ಆಂಡ ಈ ಮಣ್ಣುಡು ವಿಶೇಷವಾಯಿನಂಚಿನ ತಳಿ ಬುಳೆಪ ಒಂದಿಲ್ಲ ಉಲ್ಲ ಉಲ್ಲರಿಗೆ ಅಂಚೆಂಕುಲು ಈ ಮಣ್ಣುಗೆ ಇಕ್ಕೇರಿದ ಸೀಮೆಗೆ ಬನ್ನಗ ಎಂಕ್ಲು ಬಿಸಿಲ ಘಾಟಿನ ಏರೊಂದು ಬತ್ತಿನಕಲು ಎಂಕುಲು ಪತ್ತೊಂದು ಬತ್ತಿನಂಚಿನ ಕಾರಿ ಕಪಿಲ ಜ್ಯೋತಿನ ಜೋಡಿನ ತಡ್ಡಾಲ ಬಲ್ಕೆಡು ಕಟ್ಟದು ಬೈದ ಅಲ್ಪದ ಅಕ್ಲೆಗೆ ಬಂದ ಕೊರ್ತು ಕೊರ್ತುಗು ಅಕ್ಲೆಗೆ ತೆಲಿಯ ಅರ್ಕಂಜ ಅಲ್ಪ ಕೊರ್ಲೆ ಬಂದು ಬೇರೆಗೆ ಕಟ್ಟಬಾರದು ಬಿಸಿಲೆ ಘಾಟಿನ ಏರೊಂದು ಶಿವಮೊಗ್ಗದ ಈರ್ನ ಇಕ್ಕೇರಿದ ಸೀಮೆಗೆ ಬತ್ತಿನಕಲಯ್ಯ ಬತ್ತಿನ ಉದ್ದೇಶ ಈ ಮಣ್ಣು ಬುಳೆಪವನಂಚಿನ ಅಧಿಕಾರ ಬಿದೆ ಮತ್ತೊಂದೊಂದು ಅತ್ಯಾರ ಬಿದೆನು ಇನಿ ತುಳುನಾಡಿಗೆ ಎಂಕ್ಲ ಎಂಗ್ಲ ಕೈಕು ಕೊರಡು ತುಳುನಾಡ ಮಣ್ಣು ಈ ಬಿದೆನು ಬುಳಪಾರ ಅವಕಾಶ ಮತ್ತು ಕೊರಡು ಒಂದು ಕೆಂಪೆ ಕಾಣದ ಕಟ್ಟಿದರೆ ನಿಖಲಾಯನಂಚಿತ ಪಾತ್ರನಿಗೆ ಎನ್ನಗ ಒಂಜಿ ವೀರ್ಯರ ಪಾತ್ರರಂಚಿತ ಪಾತ್ರದಾದಂಡ ಅವು ಸ್ಪಷ್ಟ ನಿಂಕಣ ಗೊತ್ತಾವುಂಟು ಓ ಕಾಣದ ಕಟ್ಟಿದರೆ ಅಧಿಕಾರ ಬೀದಿ ಬಂದು ನಾವು ಸಾಮಾನ್ಯವಾಯಿನವಂತೆ ಅವನ ಪದ ಕೂಡಂಡ ಸತ್ಯವಂತರು ಧರ್ಮವಂತರು ನೀತಿವಂತರು ಆವಡು ಅಂಚ ಅದಿಪ್ಪುನಗ ನಿಖಲ ನೀತಿವಂತರು ಬಂದ ವಿಚಾರಣೆ ಅನು ತೆರಿಯೋಣ ಆಂಡ ಆ ಅಧಿಕಾರ ಬೀದ ನಿಖಲ್ ಎಂಚ ಕೊಣಪರಪ್ಪ ಇರಕ್ಕೆ ಇಟ್ಟೆ ಓದಲಾಗ ನೆಕ್ಕಿದ ಇರಕ್ಕೆ ಇಟ್ಟೆ ಮೊದಲ ನೆಕ್ಕಿದ ಸಂತೋಷ ಆಗುದು ಏರಿಯೋ ಅಧಿಕಾರ ಬೀದ ನಿಂಚು ಬದಲೆ ಮನಸ್ಸಿಗೆ ಸಂತೋಷ. ಅಧಿಕಾರ ಬೀದರ್ ನಿಗಲ ಕೈ ಕೊಡ್ತೆ ತುಳುನಾಡು ನಿಗಲು ನೇನು ಕೊನೋದು ಪೊರ್ಲುಡು ಬಿತ್ತದು ತುಳುನಾಡು ಕೀರ್ತಿವಂತರಾದ ಬಾಲಪ್ಪ. ಅಂಚಂದು ಈ ಘಟ್ಟದ ಸೀಮೆಡು ಚಾಮುಂಡಿ ಬಂಪಿನ ನೆಗಲ್ತಿನ ಬಡಿಯೊಂದು ಈ ಕೃಷಿಕ ಬೋಡ ಐನಂಚಿನ ಬುಳಿನದಾದುಂಡ ಐನು ರಕ್ಷಣೆ ಮಲ್ಪುನ ಕರ್ತವ್ಯ ಎನ್ನ ಅಂಚಾದು ಈ ಘಟ್ಟದ ರಾಜ್ಯೋಡು ಏನನ್ನು ಪೂಜೆ ಮಲ್ತಿ ಮಲ್ತೊಂದು ಬೈದಿರು ಅಂಚಾದು ಪುರಗ ಎನ್ನ ಐನಂಚಿನ ಅಧಿಕಾರದಾದ ಉಂಡ ಆ ಅಧಿಕಾರನು ಮಲ್ತೊಂದಿಪ್ಪನಂಚಿನ ಪೊರ್ತುಡು ಕಲ್ವೇರಾವಡು ಅತನ ಏರೇ ಆವಡು ಅತಿ ಕ್ರಮಣ ಮಲ್ತಿರ್ದು ಮುಲ್ತಿರ್ದು ದಾದಕೊನವಡೊಂದಾಂಡಲ ಚಾಮುಂಡಿ ಆಯ್ನ ಏನಾದ ಅಪ್ಪಣೆ ಪಡೆಯೋಡು ಅಂಚ ಪಡೆಯಿಸಿರುಂದಾಂಡ ಆಯ್ನ ತಡೆದದ್ದು ಪ್ರಶ್ನೆ ಮಲ್ಪುನ ಅಧಿಕಾರ ಎಂಕುಂಡು ಯಾನು ಒತ್ತಿಯೇ ಉಪ್ಪುನ ಖಂಡಿತ ಅತ್ತು ಎನ್ನ ಒಟ್ಟುಗೆ ಎನ್ನ ದೂತೆ ಗುಳಿಗೆಲ ಉಲ್ಲಿ ಅಂಚಾದು ಈ ಘಟ್ಟದ ಸೀಮೆದ ರಾಜ್ಯನು ಕಾತೊಂದು ಬತ್ಪುನಂಚಿನ ಪೊರ್ತುಡು ದಾದವು ತೋಜೊಂದುಪ್ಪುನು ಎನ್ನ ಅಧಿಕಾರನು ಪುನಂಚಿನ ಪಡ್ತುಡು ಏರಾರಟ್ಟು ಜೋಕುಲು ಕೈಟು ದಾದನ ಪತ್ತೊಂದು ಬಾವುಂದಿಲ್ಲೇನು ಆಗ್ಲೇನು ತಡೆದು ಪ್ರಶ್ನೆ ಮಲ್ಪುನ ಧರ್ಮನೇ ಸರಿ ಅಂಚಂದು ಆಗ್ಲೇನು ಪ್ರಶ್ನೆ ಮಲ್ಪುಡುಂದಾಳ ಚಾಮುಂಡಿ ಆಯ್ನ ಯಾನೇ ನೇರವಾದ ಬೋಪುನ ಸರಿಯಾ ಖಂಡಿತ ಸರಿಯತ್ತು ಯಾನು ಪ್ರಶ್ನೆ ಮಲ್ಪರದುಂಬು ಎನ್ನೊಟ್ಟು ಕೊರಿ ದೂತೆ ಬಂದು ಉರಿ ಉಲ್ಲೆತ್ತ ಆಯ ಪ್ರಶ್ನೆ ಮಲ್ಪಿನ ಅಧಿಕಾರ ಆಯ್ಕೆ ಬೋಡಾದು ಯಾನು ಬೋವರ ದುಂಬು ದೂತ ಗುಳಿಗನ್ನು ಕಡ್ಬಿಡುವೆ ದುಂಬು ಬಾಬೆ ದೂತ ತುಟ್ಟು ರಟ್ಟಿಗೆ ಗುಳಿಗ ಸತ್ತಿಲ ಧರ್ಮದಂಕುರನೆ ಏರು ಅಧರ್ಮದ ಸಾಧಿ ಬರ್ತೀರ ಅಕ್ಲೆ ಸರಿಯಾದ ಆಂಟ ಅಪ್ಪನ ಆಜ್ಞಾಯತನತ್ತ ಏರ 2 ಜನ ತುಳುನಾಡಿಗೆ ಕಾರ್ದಿವರ ಬರಂದಿಲ್ಲೇರಿ ಅಕ್ಲೇನು ತಡೆಪಡಾತನೆ ನಿಕ್ಲೇನೆ ತಿಂದಿರನ್ನ ಪಡವಣ ಹಿಂಗ ಬಲ ನಿನ್ನ ಕಾರು ಫಲ್ತದ್ದು ಕೋಲಾಟ ಗೊಪ್ಪ. Oh! ಮುಲ್ತರದು ದಾದನ ಪತ್ತೊಂದು ಬೋಂದಿಲ್ಲ ಐಕು ಬೋಡಾದ ಬನೊಂದಿಲ್ಲ ಒಂದು ಕೊನಪುನ ಸರಿ ಅತ್ತು ಪತ್ ಕೈಟ್ ಬತ್ತಿನಂಚಿನ ದಾದ ವಸ್ತುಲುಂಡ ಐನು ದೀದು ಮುಲ್ತರದು ಪೋಯಡ ನಿಕ್ಲೆಗ್ ಬದುಕುನ ಸಾಧಿ ತೋಜಾವೆ ತುಳುನಾಡು ಎಂಕ್ಲಾ ಅಚ್ಚರ ಬುಳೆ ಬುಳೆಯರ ಗಾತ್ರ ತುಳುನಾಡು ಎಂಕ್ಲಾ ಅಚ್ಚರ ಬುಳೆ ಬುಳೆಯರ ಗಾತ್ರ ಅಚ್ಚರ ಬುಳೆ ಬುಳೆಯರ ನಮ್ಮ ಸಂಸ್ಕೃತಿ ಇನ್ನೆಲ್ಲ ಬನ್ನೋಲಿ ನಮ್ಮ ತುಂಬಿನಂಚಿನ ಭೂಮಿ ಅಪ್ಪೆಲ ಪೊಣ್ಣು ದೇಬು ನಮ್ಮ ತುಂಬಿನ ಭೂಮಿಡಿ ನಮ್ಮ ಅನ್ಯಾಯ ಅಕ್ರಮ ಒಂಜಾತು ಮಲ್ಪುವ ಅಂಡ ಅಪ್ಪೆ ನಮ್ಮನ್ನು ಈ ಭೂಮಿ ಅಪ್ಪೆ ಏಪಲ ನಮ್ಮ ಬಾಯಿ ಬಿಡ್ತು ನಮ್ಮನ್ನು ದಿಗ್ಗಿ ನಾವು ಅತ್ತು ಖಂಡಿತ ಅಂಚಾದ ಅಪ್ಪೆ ಪನ್ಪುನ ಸ್ಥಾನಮಾನನು ಕೊರ್ತ ಅಪ್ಪೆ ತುಳುನಾಡದ ಮಣ್ಣುದಕ್ಕಲು ಎನ್ನ ಪುದರ ಕಾನದೆಂದಲ ಎನ್ನ ಬೆಕ್ಕಿ ಇಂಬೆ ಕಟ್ಟದೆ ತುಳುನಾಡದ ಮಣ್ಣುಡು ಪುಟ್ಟೊಂಡ ಅಂಡ ತುಳುನಾಡದ ಮಣ್ಣುಡು ದಾದಾಂಡಲ ಒಂಜಿ ಪಲ್ಪೋಡು ದಾದ ಕಾನದ ಕಟ್ಟದೆನ್ನ ಬದುಕು ಪಲ್ಪಿನ ಹೊಸತ್ತು ಒಂಜಿ ಹೆಜ್ಜೆಲ ಒಂಜಿ ಹೆಜ್ಜೆಲ ಹೊಸತ್ತಾದಿ ಪೊಡು ಬಂದು ಆಲೋಚನೆ ಮಲ್ತಿನ ಕಲಿಯಕ್ಕಲು ಅಪ್ಪ ತುಳುನಾಡ ಮಣ್ಣುಡು ಬೆಣ್ಣಿನ ಬುಳೆಪಾರಪಿದಡಿಯ ತುಳುನಾಡದ ಮಣ್ಣುಡು ಬೆಣ್ಣಿಡು ಬುಳೆಪಾಡು ನನಗ ಐಕ್ ಸರಿಯಾಯಿನ ಬಿದೆ ಓಲುಂಡೊಂದು ಕೆನ್ನಗ ಈ ಇಕ್ಕೇರಿದ ಸೀಮೆ ದುಡ್ಡುಗೆ ಅಧಿಕಾರ ಬಿದೆ ಇಕ್ಕೇರಿದ ಸೀಮೆಗೆ ಪೋಯ ಶಿವಪ್ಪ ನಾಯ್ಕರಿಡ ಕೈ ಒಡ್ಡೊಂಡ ಕೈ ಒಡ್ಡೊಂಡು ಅಲ್ಪ ಬುಳೆಪು ನಂಚಿನ ಬಿದೆ ಅಧಿಕಾರ ಬಿದೆ ಅತ್ತಂದ ಅತ್ಯಾರ ಬಿದೆ ತುಳುನಾಡದ ಮಣ್ಣುಡು ಬುಳೆಪಾಡು ಪಲ್ಪಿನ ಆಸೆಡು ಅಲ್ಪ ಕೈ ಒಡ್ಡುದು ಇಟ್ಟೇವದ ಇರೆಟ್ಟು ಬಾಲೆಕುರಾಯಿ ಬೂರುಡು ನೆಕ್ಕಿದ ಸುಂಡೆಡು ಸುನ್ನೊಂದು ತರೆ ಪೊದಿಕೆನು ಪತ್ತೊಂದು ಪೋಪುನಂಚ ಸಾದಿ ಇರೇ ಬಂಟೆ ಗುಳಿಗೆ ಎಂಗ್ಲನ್ನು ತಡೆತೆ ಸರಿಯಾಯನ ಉತ್ತರನು ಕೊರ್ತ ಅಂಚ ದುಪ್ಪನಾಗ ಬಂಟಾನು ತಡೆತಿನೈಕೆ ಎಂಗ್ಲನ್ನು ಪ್ರಶ್ನೆ ಮಲ್ಪರೆ ಬೈದರಪ್ಪೆ ತುಳುನಾಡದ ಮಣ್ಣುಡು ಅಧಿಕಾರ ಬಿದೆನು ಬುಳೆಪಾಡು ಅಂಗಲಾಪುಡು ಮಣ್ಣು ತಂಚಿ ತುಳುನಾಡದ ಮಣ್ಣು ಎಂಕಲು ಹಾರದೀಪನಕ್ಲುಲ್ಲ ಕೈಟೆತ್ತಿನ ಅತ್ಯರ ಬಿದೆತ್ತ ಪೊದಿಕೆ ಕಾನದ ಕಟದೆರೆಂಗ್ಲು ಮೂಲ ತುಳುನಾಡು ಪೋಯರ ಸಾದಿ ಮಾಸು ಕೊರ್ಲೆ ಕೆಟ್ಟದ ಫಲ ಕಾಪಿನ ಪೊಳ್ಳು ಆ ಬಾಬಾ ತರೆ ತಕ್ಕವಯಿಂಗ್ಲೋ ಗಟ್ಟದ ಸಿರಿತಪ್ಪೆನ ಯತ್ರ ನಾರ್ಯಂತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಓಲು ಪೊಣ್ಣುಲೇನು ಪೂಜ್ಯನೀಯ ಭಾವನೆಡು ತೂಪೆರ ಅಲ್ಪ ದೇವನು ದೇವತೆಲು ನೆಲೆಯ ಬೇರಿಗೆ ಎಂಕ್ಲ ಹಿರಿಯಾಕಲು ಪಣ್ಣೊಂದಿತ್ತಿನಂಚಿನ ಪಾತ್ರ ಅಪಗಂಡ ಎಂಕ್ಲು ಪೊಣ್ಣನ ಜಾಗನ ಕೊರ್ತ ಆ ದೇವನು ದೈವ ಆ ದೈವತದ ಸಾಧನೆ ಎಂಕ್ಲು ಇರಕು ತೋಜ್ಪ ಅದು ಕೊರ್ತ ಅಂಚಾದಿರಿಗೆ ತರೆ ತಗ್ಗವಣ್ಣು ಬೆರಿ ಬಗ್ಗವಣ್ವ ತುಳುನಾಡದ ಮಣ್ಣಿಗೆ ಪೋಪ ತುಳುನಾಡದ ಮಣ್ಣಡು ಎಂಕ್ಲುದಲ್ಲ ಅಧರ್ಮ ಮಲ್ಪರೆ ಪೋಪಿನ ಕ್ಲತ್ ತುಳುನಾಡದ ಗಟ್ಟದ ಸೀಮೆದ ಬುಳೆ ಈ ಗಟ್ಟದ ಪುದರನು ಮಲೆನಾಡದ ಪುದರನು ತುಳುನಾಡು ಒರಿಪೋಡು ನನ್ನಗ ಆ ಮಲೆನಾಡದ ಬಿದೆ ಉನ್ನಿ ತುಳುನಾಡಿಗೆ ಸೇರುಡು ತುಳುನಾಡದ ಮಣ್ಣಿಗೆ ಸೇರುದು ಆಯ್ತಾ ಬುಳೆತ ಮುಂಗೆ ಕೊಡಿಪು ಎಂಕಲು ತೂಡ ವರಿಪಿನ ಆಶೆ ಎಂಕಲಡತ್ತಿ ನಾವು ಪಂಚಾಯತ್ ತುಳುನಾಡದ ಮಣ್ಣಿಗೆ ಪೋಪ ತುಳುನಾಡದ ಮಣ್ಣನ್ನು ಬುಳೆಪಾವನ ಒಟ್ಟುಗು ನಿನ್ನಲ್ಲ ಆನ್ಮಣ್ಣ ಎಂಕ ಮೆರೆಪಾವ ಎಂಕಲೆ ಸಾಧ್ಯತೆ ಅಂಚಾಚಿತ್ರ ತಂಕಯ್ಯನ್ನ ಪೊಣ್ಣೊಂದು ತಾತ್ಸಾರ ಮಲ್ತಾಡ ಪೊಣ್ಣನ ಬೆಳೆದಾದನ್ನು ಮರ್ಯಾದೆ ಕೊರನೆ ತಿರಸ್ಕಾರ ಬರ್ತದಲ್ಲ ಖಂಡಿತ ಎಷ್ಟು ಪಾತ್ರ ಮಾಡಲ್ಲ ಸಾಮಾನ್ಯ ನಕಲು ಬಂದಿಲ್ಲ ಕಾಣದ ಕಟ್ಟೆ ತುಳುನಾಡ ಮಣ್ಣ ಒಂಜಿ ವೇಳೆ ಕೊನೆಯ ಪುರ್ಚಂಡ ಎಂಚ ಕೊನಡ ಮಾತು ಕೊಡ್ತಾರೆ. ಚಾಮುಂಡಿ ವರ ಪುಟ್ಟುದುಲ ಪಂಡಲ ಪಗ ವರು ಪುಟ್ಟುದುಲ ಪಂಡಲ ಪಗ ಬಿರುಸಾದಿಗೆ ಮೆಚ್ಚೇರು ನಿಕುಲುಂದ ತೆರಿಪಾಲೆ ಇಂಕು ಸಮಲಾಯಿ ಬಿರುಸಾದಿಗೆ ಮೆಚ್ಚೆ ಏರು ನಿಕುಲುಂದು ಸರಿ ತೆರಿಪಾಲೆ ಇಂಕು ಸಮಲಾಯಿ ಸಂತೋಷ ದಾಯಿಗೆ ಪಾತ್ರ ಬಂದ ಈ ನಮ್ಮ ಘಟ್ಟವ ಈ ಘಟ್ಟದ ಅಜ್ಜನು ಅತಿಕ್ರಮಣ ಮಲ್ತಿದಾಗ್ಲೇನು ಪ್ರಶ್ನೆ ಮಲ್ಪೊಡಾಯಿನ ಧರ್ಮ ಏನು ನಾವು ಸತ್ಯ ತಾನೆ ಅಂಚಾದು ಏರು ಎದುರುಂತಿ ಎಂದಲ್ಲ ಆಗ್ಲೇನು ಸೋಪಾವನಂಚಿನ ಜವಾಬ್ದಾರಿಯನ್ನ ಮುಲ್ತಾಯಿನಂಚಿನ ರಕ್ಷಣೆ ಮಲ್ಪುನ ಕರ್ತವ್ಯ ಎನ್ನ ಐಕ ಬೋಡಾದನಿಗ್ಲಿನ ತಡತಿನಂಚಿನ ಸತ್ಯ ವಿಚಾರ ಅತಿಕಾರ ಬುಲೆನಿಯಾನು ಕೊನಾರ ಬುಡದಿನ ಸತ್ಯ ಘಟನೆ ಅಂಚಂದು ಈ ಚೌಂಡಿಗೆ ಸರಿಸಮಾನಾದ ಹೋರಾಟ ಮಲ್ಪಡು ನಾನು ನಿಖಲ ಸಾಮಾನ್ಯರಂತೂ ಅತ್ತೆ ಅತ್ತೆ ನಿಖಲ ಇತ್ತ ಪಂಡಿತ ಕೇವಲ ಕಾಣದ ಘಟದಿರು ಪಂಡಿತ ನಿಖಲ ಹಿನ್ನೆಲೆ ಆತೇನ ಅತ್ತ ನಿಖಲ ಪುರಪುದಾಲ ಉಂಡ ಉನ್ನೇನು ಮಾತ ಪಂಡರಿಂದ ಯಾನು ತೆರಿಯನುಲಿಯಾ ಅಂದು ಕೇನುವೆ ಅಪ್ಪೆ ಎಂಗ್ಲಿಗೆ ಪುಟ್ಟಿ ಪುರ ಪುದರೆಡೆ ಕಾನದ ಘಟದಿರಿಂದ ಲೆತ್ತೇರಿ ಆಂಡ ಈರ್ನ ಬಾಯಿಡ್ದು ಶಬ್ದ ಬತ್ತಂದೆ ಅವು ಉಚ್ಚಾರ ತತ್ತದ ಬತ್ತನ ದಾನು ಗೊತ್ತುಜ್ಜಿ ಎಂಚ ತುಂಡಲ ಆವು ಏನನು ಹೊಣ್ಣು ಬಂದು ಎಂಚ ತುಂಡಲ ಆವೊಂದು ಬಂಡರು ಎಂಚಲ ತೂಪನ ಜಾಯಮಾನದ ಕಲಿ ಎಂಕಲತ್ತು ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯರ ಅಂಚ ಅನ್ಯಥಾ ಭಾವನೆ ಎಂಕ್ಲಡ ಖಂಡಿತ ಇಜ್ಜಿ ಎಂಕ್ಲ ಅಪ್ಪೆಲಕ ಅಪ್ಪೆನ ಗೌರವ ಭಾವನೆಡೆ ಎಂಕ್ಲು ತೂತಿನ ಕಲ್ಲು ಆಂಡ ಎಂಕ್ಲೆನ ಪುಟ್ಟು ಪೊರಪು ಕಾನದ ಕಟದೆರೆಂದೆ ಲೆಪ್ಪುವೆರು ಮೂಲ ತುಳುನಾಡು ಐಟಲ ಕಿಜನೊಟ್ಟು ಕಿಜನೊಟ್ಟು ಬರ್ಕೆಡ್ದು ಬತ್ತ ಎಂಕಲ್ನ ಪುಟ್ಟು ಬಣ್ಣಗ ಬಂಗಾಡಿ ಬಂಗಾಡಿದ ಮಣ್ಣು ಐಟಲ್ ಎಂಕಲ್ನ ಮೂಲ ಓಲೊಂದು ಕೆಂಡ ಇಟ್ಟೆ ಕೊಪ್ಪ ಪೆರಿಯ ಮಂಜದ ಮಣ್ಣು ಎಂಕಲೇನ ಮೂಲ ಆ ಮೂಲದ ಮಣ್ಣಿಡ್ದು ಕಿಜನೊಟ್ಟುಗು ಪೋಯ ಕಿಜನೊಟ್ಟುಡ್ದು ಎಂಕುಲಿಡೆ ಇಡೀ ಇನಿತ್ತಾನಿಗೆ ದಾದನ ಆ ಮಣ್ಣಿಡ್ದ ಅದನ್ನ ಬುಳೆನ ಬುಳೆ ಪಾವಡ್ದು ಬಂಗಾಡಿದ ಮಣ್ಣಿಡ ಬುಳೆನ ಬುಳೆ ಪಾವಡು ಮನ್ಪಿನ ಆಸೆಡು ನಾಯರು ಕರ್ತದ ನಾಯರ ಮಲ್ತ ಉಂಗುರದ ನುಗ ಪಲಾಯಿನ ಮಲ್ಪವಂಡ ಅಂಚನೆ ಕಾರಿ ಕಬಿಲದ ಜತೆನ ಮಲ್ತಂದು ಕಂಡದತ್ತದ ಆತಂದು ಅಪಗಂಡ ಬಿತ್ತೊಂಜಿ ಬೋಡು ನನ್ನಗ ಇಕ್ಕೇರಿದ ಸೀಮೆಡು ಉಂಡುಂದು ತೆರೆದು ಇಕ್ಕೇರಿದ ಸೀಮೆಗೆ ಹೋದು ಶಿವಪ್ಪ ನಾಯಕೇಡ ಕೈ ಒಟ್ಟುದು ಇನಿ ಅಧಿಕಾರ ಬಿದೇನು ಪಸಂದು ಪೋಪನಂಚಿನ ಪೊರ್ತಪ್ಪೆ ಆ ಪೊರ್ತುಡು ಎಂಕ್ಲೆ ಬತ್ತ ಪುಟ್ಟು ಪೊರಪು ಎಂಕ್ಲನ ಮೂಲ ತುಳುನಾಡು ಮಲೆನಾಡದ ಮಣ್ಣದ ಸಿರಿನ ತುಳುನಾಡದ ಮಣ್ಣದ ಬುಳೆಪಾವರ ಎಂಕ್ಲೆಗೆ ಅನುಮಲ್ತು ಕೊರಡು ಒಂದು ಪ್ರಾರ್ಥನೆ ಕಾನದ ಕಟ್ಟಿದರೆ ಅಧಿಕಾರ ಬದಲು ಕೊನವರೆಯನ್ನು ಅಪ್ಪಣೆಗೆ ಏನೊಂದಿಲ್ಲ ಸಂತೋಷದ ಅಪ್ಪಣೆ ಕೊರಪೆ ಆಂಡ ಪೋನಗನಿಗಲು ಬರಿಕೈಟು ಪೋರ ಬಲ್ಲಿ ಐಕ್ ಬೋಡಾದು ಈ ರಡ್ಡು ಸೂರ್ಯನ ನಿಗಲ ಅಮರ ವೀರರಿಗೂ ಒಪ್ಪ ಒಂದಿಲ್ಲ ಆತೆಯ ತಂದೆ ನನ್ನಂಜಿ ಪಾತ್ರ ಬರೋದಿಲ್ಲ ಓಲನಿಗಲಿಗ ಗುಡಿಗಟ್ಟಾದ ಪೂಜೆ ಮಲ್ಪೇರ ಅವಳು ಈ ಚೌಂಡಿಗಳ ಒಂದು ಪೂಜೆ ಎಂದು ಕೊರಡು ಏನನ್ನು ನಂಬಿನಕ್ಲಿಗೆ ಇಂಬುನು ಕೊರ್ದು ಕಾನದ ಘಟದ ನೊಟ್ಟುಗು ಚೌಂಡಿಲ ಉನ್ನಲು ಬಂದು ತುಳುನಾಡಿಗೆ ತೆರಿಪಾದು ಕೊರ್ಪನ ಧರ್ಮ ಅಂಚಾದು ನೆಕ್ಕೊಂಜಿ ನಿಕಲ ಅನುವು ಮಲ್ತು ಕೊರಪೆ ಈ ಮುರ್ತುಡು ಎಂಕುಲೊಂಜಿ ಪಾತ್ರ ಒಂದು ಕೊರಪ ತುಳುನಾಡದ ಮನ್ನಡಿ ಎಂಕುಲು ಒಲ್ಪ ಉಂತುವನ ಅಲ್ಪ ಎಂಕುಲು ಕಾನದ ಕಟದ ರೀತಿನಲ್ಪ ಕಾನದ ಕಟದ ಒಟ್ಟುಗು ಚಾಮುಂಡಿ ಪಕ್ಕ ಬಂಟೆ ಗುಳಿಗೆ ಉಲ್ಲೆ ಅಂತ ಎಂಕುಲು ತುಳುನಾಡದ ಮನ್ನಡಿ ಮರೆಪಾವ ಸಾದಿ ಬಿಡ್ತು ಕೊರ್ತ ಅವಳು ಸಂತೋಷ ಬೋದು ಬನ್ನಿ ಕಂಡ ತಮಿಳುಂಡು ನಾಯರಾಡು ಒತ್ತೆ ಕುಂಬುರುನುಗಳ ಕುಕ್ಕುದ ಪಲಾಯಿಪಿರ ಮತ್ತು ಜತ್ತಿರು ಬೆನ್ನಿಗಿಂದು ನಮ್ಮ ಕುಳ್ಕುಂದೊಗು ಸುರು ಪೋಯಿನಕಲಿ ಕುಳ್ಕುಂದೊಡು ಪೋನಗ ಆ ಪೊರ್ತುಡು ನಮ್ಮ ಪಾತೆರನು ಪಂಡ ದೇವನಗ ಒಂಜಿ ತಿಂಗೊಲ್ದ ಎರ್ಲೆನ ಎರು ಬೋರಿದ ಸಂತೆ ಅಲ್ಪ ನಡತೊಂದು ದಾದನ ಗೌಡೇರುವಂತೆ ದಿಟ್ಟಿದು ಪಾತೆರ ದಿನಂದು ಆ ಪೊರ್ತು ನಮ್ಮ ಒಂಜಿ ವಾಕನ ದಿಯಪ್ಪ ದೇವನಗ ಒಂಜಿ ತಿಂಗೊಲ್ದ ಸಂತೆ ಮುಲ್ಪ ನಡತೊಂದುಂಡು ನನ್ನದ ಮಿತ್ತು ಒಂದು ಕಾನದ ಕಟದೇರ್ನ ವಾಕ್ ನನ್ನದ ಮಿತ್ತು ತಿಂಗೊಲ್ಗು 17 ದಿನದ ಸಂತೆ ಅವಡು ಪಂದ ವಾಕನಪ್ಪ ದೀದು ಬತ್ತ ಆ ಪೊರ್ತುಡು ನಮ್ಮಡ ಬತ್ತದು ಅಲ್ಪದ ಗೌಡೇರು ನಮ್ಮಡ ತಪ್ಪು ಒತ್ತೊಂದಿಲಂಡು ದಾದನೆಂಕಲ ತೆರಿಯಂದೆ ಮಲ್ತ ಎಂಗ್ಲೇನು ಮನ್ನಿಪುಲೆ ಎಂದು ಪಂಡ ಅಪಗ ಏರು ತರೆ ತಗ್ಗಾದ ತಪ್ಪುನು ಏರು ಒತ್ತೊಂದು ಮನ್ನಿಪುಲೆ ಎಂದು ಪಂಪೆರ ಅಕಲೇನು ಅಕಲೇನು ಆದರ್ತು ತೂಪನಂಚಿನ ಕಾನದ ಕಟದ ಧರ್ಮ ಅಂಚಾದ ನಮ್ಮ ಇಕ್ಕೇರಿಗೆ ಪೋಯ ಬಿದೇನು ಪತ್ತೊಂದು ಬತ್ತ the ಬಿತ್ತದಾನಗ ಏತು ಪುರ್ಲುದ ನಮ್ಮ ಕಂಡ ತೂಲ ಆ ಮುಂಗೆ ಕೊಡಿಪು ಪಾರಿ ಪುರ್ಲುಡು ಮುಂಗೆ ಕೊಡಿಪು ದೈಬೂರು ದೈ ತೆಗುಲೊಂದುಂಡು ಆ ದೈಲು ತೆಗುಲಾಗ ಒಂಜಿ ಆತು ಮನಸ್ಸುಗೆ ಅರ್ಥ ಯಾಪುಂಡು ಆತೆ ಖುಷಿ ಯಾಪುಂಡು ಅಂಚಾದ ಉಪ್ಪುನಗ ಈ ಮುಂಗೆ ಕೊಡಿಪುದ ಪುರ್ಲುನು ತೂವೊಂದು ಒಂತೆ ವಿರಾಮ. Thank you. ನಮ್ಮ ಬಾವೆ ಬಾವೆ ಬೂರಿಯ ಅತ ಆಂಡ ನಮ್ಮ ಇನಿ ಪಿದರಿನ ಉದ್ದೇಶದಾತ ಕುಲನೆಲದ ಪರದಿರಿನ ಒರಿತದೆ ಕುಲನೆಲದ ಪರತಿರಿದೆ ಒರಿತದೆ ಸರಿ ಸಾದಿ ಕೊಂದರಡು ಬುದ್ಧಿ ಕಲ್ಪವಡು ಆ ಬೇಲೆ ಈಲ ಮಲ್ಪುವ ನಿನ್ನೊಟ್ಟಿಗೆ ಏನೆಲ್ಲ ಸೇರಿಸವನು ಅತ ಐಕ್ ಬೋಡಾದು ನಮ್ಮ ಕಾಲದ ಭೈರವರಸನ ಮೂಲದ ಮಣಿಯರಾದು ನಮ್ಮ ಸ್ವಾರ್ಥಗಾವಡು ಅಕ್ಲೆ ಪೋದು ನಮ್ಮ ಬುದ್ಧಿವಾದ ಮಾಡೋಡು ಏರೇರು ಎಂಚೆಂಚ ಉಲ್ಲೇರಿ ಅಕ್ಲೆ ಅಂಚಂಚ ಉಲ್ಲೇರ ಅಂದು ತೂವದು ಬರಡು ಐಕ್ ಬೋಡ ಜಾದ ಮಲ್ಪುನು ನಮ್ಮ ಇಂಚ ಪಾತೆರೊಂದುಂಟು ಆಪುಂಡ ಅವನಕ್ಕೆ ವಿಹಾರಕ್ಕೆ ಬೋಡ ಪೂರ ಗೊತ್ತಾಗ. ಪರಬೆಲಾರಿ ಅಪಗಂಡ ಅಕಲೆ ಕಡೆ ದಾದನ ದಾದ ಎಂಚಿನ ನ್ಯಾಯ ವಿಮರ್ಶೆ ಮಲ್ಪಣಂಚಿನ ಹೊರ್ತುಡು ಲಕ್ಕದ ಇರು ಮಧ್ಯಕ್ಕೆ ಬರ್ತಾರೆ ದಾಯ ಇರು ಮಧ್ಯಕ್ಕೆ ಬರ್ತಾರೆ ಪಲ್ಲೆ ಹಿರಿಯರೇ ಪಲ್ಲೆ ಜೋಕ್ಲ ಯಾನ್ ಬೂತನಾಯ್ಕಿತ್ತ ನಿಕಲ್ ಲಡಾಯಿ ಮಲ್ತೊಂದುಲ್ಲಾರ ಅಜ್ಜಪ್ಪ ದಾಲ ಆತಿಜಿ ನಾನು ಬರ್ಪಿದ್ದಾದ್ರೆ ಇಂಚ ಮುಂದುವರ್ತೊಂದು ಮುಂದುವರ್ತೊಂದು ಹೋನಗ ಈ ಸ್ಥಿತಿಗೆ ಏನು ಕಾರಣ ಅಯ್ಯೋ ದೇವರೇ ಒಲ್ತು ಬತ್ತಿನಿಂದ ಒತ್ತಿ ಜೊಂಜಿ ಕರಡಿ ಕರಡಿ ಮೆತ್ತ ಬಿತ್ತು ಲಾಗಿದು ಏನಾದ್ರು ಹಾಕದು ಕೆರ್ದು ಎಣ್ಣೆ ಒರಿಪ್ಲೆಪ್ಪ ಎರುಪ್ಲೆಪ್ಪ ಏನಾದ್ರು ಕಾಪುಲೆಪ್ಪ ಅಂದ್ರೆ ಯಾನ್ ನಿಕಲ ನಟ್ಟೋಡ ಹಾಕೊಂಡು ಓಲುಂಟು ಅಯ್ಯಪ್ಪ ದೇವರೇ ದೇವರೇ ಹಿರಿಯರೇ ಮುಲ್ಪ ದಾಲ ಆತಜಿ ಹಿರೇಗ ಪಗಂಡ ಇತ್ತೆ ಹಿರೇಗ ದಾಲ ಆತಜಿ ಹಿರೇಗ ಸತ್ಯ ಸಂಗತಿ ದಾದಂದ ತೆರಿನಾಗ ಒವ್ವ ಮಂಜ ಕಾಡ ಕರಡಿ ಈರ್ನ ಮೇಲೆಗೆ ಲಾಗಿನೇ ಹಿರಿಯರ ಅಪಗಂಡ ಹಿರೇಗ ಕಾಡ ಕರಡಿ ಲಾಗಿದ್ದು ಬೇನೆ ಮಲ್ತಿಂದು ಅಂಚಾದ ಇರು ಮಗರ್ತೀನಿ ದಾದನ ಎಂಕಲು ತಪ್ಪು ತೆರಿಯಂದು ಏರ ಇರುವೆರು ದಾದ ಏರು ಎಂಚಿನ ದಾದಂದು ಗೊತ್ತದಂತೆ ಹಕ್ಲ ನಿಂತು ಲಾಗಿಡಾದ ಬರ್ತಂಡು ಹಿರಿಯರ ಅಯ್ಯ ವೀರರೇ ನಿಕಲು ಏರು ದಾದ ನಿಂಕಲು ತೆರಿಯ ಆಂಡ ಪ್ರಾಯದ ಪರಭಾಗ ನಿಕಲು ದಾದನ ಅನ್ಯಾಯ ಮಲ್ತಾರ ಬಂತಿನ ತಪ್ಪು ಗ್ರಹಿಕೆಡು ನಂಗೆ ಇನಿ ವಯ್ಯ ಕೈಯ ಅವರ ಅವರ ಆಂಡ್ ಅದು ಪುನಗ ನಿಂಕಲು ದಾದಲ್ಲ ಒಂಜಿತ್ತು ತಪ್ಪು ಆದತ್ತಲ್ಲ ಐನ ಮನ್ನಿ ಕೊಡು ಏರಯ್ಯ ನಿಕಲು ಎಂಕಲು ಪರಿಚಯ ಎಂಕಲು ಕಾಲದ ಬಯವರಸನ ಮೂಲದ ಮಾಣಿಯರು ಮೂಲದ ಮಾಣಿಯರು ಎಡುಂಬುರದ ಇಳ ಕೇಳದ ಮೇಲೆ ಬಂದು ಬಾವೆ ಬಾವೆ ಸಂಬಂಧ ಎಕ್ಕೆ ಬಲಯೆ ಸಂಬಂಧೋಡು ಬಾವೆ ಸಂಬಂಧೋಡು ಬಾವೆ ಸಂಬಂಧೋಡು ಬಾವೆ ನಿಕಲು ಎಂಚ ಎನ್ನ ತಂಗಡಿನ ಕೊಡ್ತು ಓಹೋ ಕೇಳದ ಪೆರ್ನ ಕೇಳದ ಪೆರ್ನನ ಸಂಗಡಿನ ಎಡುಮೂರ ದೈವ ಕೊನ್ನೇರ್ದ ಹತ್ರ ನಿಕಲು ಭಾವನಂಕ ನಕಲು ಸಂಬಂಧ ಅಂಚ ಎಂಕ್ಲ ಜಾತಿ ಜಾತಿ ದಾಖಲು ಆದಿ ತತ್ತೊಂದು ಉಳ್ಳೇರು ಅಕ್ಲೇನ್ ಸರಿ ಮಲ್ಪನ ಉದ್ದೇಶ ಊರು ಊರು ಇದಾರ್ಥ ಆ ಕೊಡ್ತು ಈ ಘಟನೆ ಆಡು ಅವಳ ಅವಳ ಕೇಳದ ಪೆರ್ನ ಎಡ್ಮೂರದೆಯು ಎಂಕುಲು ಕಾನದ ಕಟ್ಟದೇರಿ ತುಳುನಾಡದ ಮೂಲದ ಎಂಕಲ್ನ ಮೂಲ ಇಟ್ಟೆಕೊಪ್ಪ ಪೆರಿಯ ಮಂಜದ ಮಣ್ಣದ ಎಂಕಲನ ಮೂಲನೇ ಅಂದು ಆಟ ಇಟ್ಟೆಕೊಪ್ಪ ಪೆರಿಯ ಮಂಜದ ಗಿಜನಟ್ಟು ಬರಿಕೆಗೆ ಬತ್ತ ಬಂಗಾಡಿದ ಮಣ್ಣಡಿ ಎಂಕಲು ಪುಟ್ಟಂಡ ತುಳುನಾಡದ ಮಣ್ಣದ ಮೂಲದಕಲಿ ಎಂಕಲು ನಿಕಲು ಕಾರ್ಲದ ಸೀಮೆದಕಲು ಅಪ್ಪಕಡ ನಂಗೆ ಇನಿ ನಂಕದಲ್ಲ ಏದ ಭೇದ ಇಜ್ಜಿ ದಾದತ್ತಲ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಇನಿ ಸಮಾಜಡು ಓಲು ತತ್ತದನ ಅಲ್ಪ ತಟ್ಟಿನ ತತ್ತಿನಲ್ಪ ತಟ್ಟದು ಮೆತ್ತನಲ್ಪ ಮೆತ್ತದು ಇನಿ ಮಾತೆಲ್ಲ ಒಂದೇ ಸಾಧ್ಯತೆ ಕನ್ನಡ ನಮ್ಮ ಧರ್ಮ ಅತ ಸಮ ಸಮಾಜ ನಿರ್ಮಾಣ ಮಲ್ಪಡು ಅತ ಆ ಕನಸನ್ನು ಪತ್ತೊಂದಿನ ಕಲಿ ಎಂಕಲು ಅಪ್ಪಗ ನಿಕಲು ಅಂಚನೆ ಪಿದರ್ದಿನ ಕಲಿ ನನಗ ದಾದನ ಒಂಜಿ ತತ್ತು ಮೋಸೋಡು ಈ ಜಾಗಡೆ ತತ್ತು ಮೋಸೋಡು ಇಂಚಿನ ನಂಗೆ ಒಯ್ಯ ಕೈ ಆರೆ ಸುರುವಾಂಡು ಆಂಡ ನಮ್ಮ ಮಾತಿನ ಏರಂದಲ ನಿಕಲ ಬಾಯಿಡ್ದು ಒಂಜಿ ತಪ್ಪು ಶಬ್ದಲ ಬತ್ತತ್ತ ನನಗ ತಪ್ಪು ಪದಕಲು ಬತ್ತತ್ತ ನನಗ ಅತನ ಎಂಕಲ ಬಾಯಿಡ್ದಲ್ಲ ಬತ್ತತ್ತ ನನಗ ಊಲ ನಿಕಲ ತಪ್ಪು ತಾಂಗಿನ ಬೆರ್ತು ಬತ್ತಡೆ ನಮ್ಮ ನನ ಮೆಗ್ಗಿ ಬಲಲಕ ಒಟ್ಟು ಸೇರಿದ ಬದುಕಗಪ್ಪ ಬಾರಿ ಖುಷಿ ಆಂಡ್ ಬಾರಿ ಖುಷಿ ಆಂಡ್ ಕಡೆ ಕಾಂಡಲ ನಿಕಲು ಮೆಗ್ಗಿ ಬಲ ಎಲ್ಲ ಗಿಪ್ಪೆ ಬಂಡರತ್ತ ಎಂಕ್ ನನ ಮುಲ್ಪ ದಾಲ ಬೇಲೆ ಯಾನ್ ಬರ್ಪೆ ಪಗೆಲಕಲು ದಾಟುವೆರೆ ಧರ್ಮವಂತರ ಅರಗಿಯಿನಿಲ ನಮ್ಮ ರಚ್ಚನ ಕೊಕ್ಕ ಪಂಪಿ ನುಡಿ ಕಾನದನ ಒಮ್ಮತೊಡು ಒತ್ತಂಡೆರಗುಲು ನಿರ್ಮಾಣ ಮಲ್ಪರ ಬಿದಣ್ಣೆಕ್ಲು ನಮ್ಮ ಇತ್ತೆ ಒಂಜಿಯನ್ನು ಸುದ್ದಿನೂ ತೆರಿದೆ ಎಡ್ಮೂರು ದರಸುಲೆಗೆ ಬಗೆನಕ್ಲು ತಾಂಟುದೆರಿಗೆ ಒಂಜಾತು ಲಡಾಯಿ ಬಡಾಯಿ ಎಡ್ಮೂರದ ಗಡಿ ದೇವಣ್ಣ ಬಲ್ಲಾಳ್ರಿ ಸ್ವಲ್ಪ ಗಡಿ ಕಲ್ಲದ ನ್ಯಾಯ ಒಂದುಂಡಿಗೆ ನಮ್ಮ ನಮ್ಮ ದಾದಾಂಡಲ ನಮ್ಮ ನಾಲ್ಕು ಜನ ಮುಲ್ಪವುಲ್ಲ ಎಡುಮೂರದ ಅರಸುಲೆಗೆ ನ್ಯಾಯನು ಕೊರ್ಪವನಂಚಿನ ನಮ್ಮ ಧರ್ಮಲ ಅಂದ್ರೆ ಮುಲ್ಪನೆ ನಮ್ಮ ಉಂತುನು ಕೊಡ್ಚಿ ಪ್ರಾಯದ ಎಡುಮೂರ ಬಳ್ಳಾಳರಿಗೆ ನ್ಯಾಯನ ಒದಗಿಸದು ಕೊರಡು ಪೋಯಿ ಪಂಜದ Thank you. ಜೋಗುಲು ಜೈ ಕಾಂತುನಾಗಿ ತಿರಿಲೇ ಕಾಂತುನಾ. ಖಂಡಿತವಾದ ನಮ್ಮ ಹೆಣ್ಣಿಲಕ್ಕೆ ಈ ಭೂಮಿದ ಬಿತ್ತಿ ಓರು ನಡಪರ ಸಾಧ್ಯ ತಾನೊಂದು ಬಗೆದರೆ ಬಿದ್ದಿ ಬೇರೊಂದು ಬಗೆಯದು. ಒಂದು ನಮ್ಮ ದಾಯಕನ್ ಗೊತ್ತಣ್ಣ ಪಡುಮಲತ ಆಶಯ ನಮ್ಮ ಮಟ್ಟಲ್ಲಿ ಒಂದು ಬುದ್ಧಿ ತೀರ್ಪು ಬರ್ತವು. ಪಡುಮಲತ ಅರಸರು ಎಡ್ಡೆ ವಿಷಯನ ತೀರ್ಪದ ಗುರಿಯರಿ ಖಂಡಿತ ದಾನ ಮಲ್ಪಬಾಲೆ ಈ ಪ್ರಪಂಚದ ಬಲ್ಪು ತುಪ್ಪನಾದ ಬರ್ತವು. ಅಪ್ಪೇನು ಹೊರ್ತಾರೆ ಯೋಗ ಭಾಗ್ಯ ನಮ್ಮ ಬಾಲ ತಿಕ್ಕ ಹಾಯ್ದುಕೊಂಡು ತಾದನ ನಮ್ಮ ಮಡಿಗುಂಟಾರ್ ತರ ಎಂತ ತರದ ಮಡಲು ಬೋರ್ದು ಅಪ್ಪೆ ತೈತೇರಿ ನಮ್ಮ ತೂತೂರು ನೆಜಿಕೆ ನೆಜಿ ಆಡ ವಿಷಯ ಬುದ್ಧಿ ತೆರಿನ ಬರ್ತವು ನಮ್ಮ ದಿಗ್ದುಕೊಂಡು ತುಯ್ಯನೆಯ ನಮ್ಮ ಜೀವನದ ಬಗ್ಗೆ ಯೋಚನೆ ಮಾಡ್ತಾರ ಬಡ ಮಾಡ್ತಾ ಬಳ್ಳಾಡ್ರಿ ಜೋಕುಲು ಎಡ್ಡೆ ಅವಡು ವಿದ್ಯಾವಂತರಾವಡು ಬುದ್ಧಿವಂತರಾವಡು ನೀತಿವಂತರಾವಡು ಗುಣವಂತರಾವಡು ಈ ನೆಲೆಟ್ಟು ಎಡ್ಡೆ ಆಶಯ ಕೊರಿಯರಿ ದೇವರ ಕನಿಗಲ್ಲ ಜೀವನದ ಬತ್ತು ಆತ ಪಡುಮಲತ ಬಲ್ಲಾಡ್ರ ತಂಗಜಿಲ್ಲ ಮಲ್ಲೇಜಿ ಮಾಮಣ್ಣನ ಇಲ್ಲ ಆಶಯ ಕೊರಿಯರಿ ಬಜ್ಜಿಲು ಬಣ್ಣಂಗಾಯಿ ತಿಂದು ಈ ಸರ್ರ ಬುಳೆದಿನ ತುಯ್ಯನಯ ಅಂಡದಾನೆ ಮಲ್ಪವನೆ ಕಡೆತ ಒಂಜಿ ಪೊರ್ತುಗು ತಾತನ ತತ್ತುಕೊಂಡು ಪಡಮಲ್ತ ಬಲ್ಲಾಡ್ರಿ ಕೇನ್ನ ವಿಷಯ ನಮಗ್ ಕೊರಂಜ ಮಾತುಕೊಂಡು ಆ ಪೊರ್ತು ನುಡಿ ಬಂಡದ ಗಡಿಬಾರ್ದು ಬಿದಣ್ಣಕಲ್ ನಮ್ಮ ಸೇನ ಒಡೆ ಒಡೆ ಎಣ್ಣೂರುಗು ಎಣ್ಣೂರದ ದೇವಣ್ಣ ಬಲ್ಲಾರ್ನೆ ಆತ ಆಶಯನ ಪಡತ ಅಂಡ ವಿಷಯದಲ್ಲಜ್ಜಿ ಕೇಮರ ಬಲ್ಲಾಳ್ರಿಗಲ್ಲ ಅಲ್ಪಿಪ್ಪ ಏರಿ ಚಂದುಗಿಡಿ ಚಂದುಗಿಡಿಗೆ ಬಾರಿ ನಂಜಿನ ಮುದ್ದೆ ನಂಜಿನ ಮುದ್ದೆ ಅನ್ಯಾಯನ ಮಲ್ತಂದುಲ್ಲಿ ಪಂಪಿನ ವಿಚಾರ ಎಂಕ್ಲೇಗೆ ಬೇಕು ನಿಮಗೆ ವಿಷಯ ಗೊತ್ತು ಪರಪ್ಪಿ ದೇವಣ್ಣ ಬಳ್ಳಾಡ್ರಿ ಆರಿಗೆ ಅನ್ಯಾಯ ಮಲ್ಪಿ ಅಂದಣ್ಣ ವಾ ಅನ್ಯಾಯಗಾರಿ ಚಂದುಗಿಡಿ ಗಡಿಗಲ್ಲು ಇಂಚಿದೆ ತಂಚಿ ಬಾರ್ದಗೆ ದಾನ ಮಲ್ಪಮಾನೆ ಕೋಟಿ ಚೆನ್ನೇರಿಯ ಬಲ ಜೀವನ ತತ್ತದ ನಡೆದಿನ ಕುಲತ್ತಿ ಓಲು ಅನ್ಯಾಯ ನಡಪುಡ ಓಲು ಅಧರ್ಮ ನಡಪುಡ ಅಲ್ಪ ಸುರಿಯಡು ಸಾಧಿ ಹೊತ್ತಿನ ಕುಲು ಏರಿ ಎಡ್ಡೆಡು ಬರ್ಪೆರ ತಿಗಲೆಡು ಸಾಧಿ ಕೊರ್ತಿನ ಕುಲು ಅಂಚಿನಲ್ಪ ಅನ್ಯಾಯ ಮಲ್ತೊಂದಿತ್ತೆ ಬಂಡಿಯ ವಿಚಾರಗಳ ಕೆಬೇಕು ಬೂರ್ದಿತ್ತಿನಲ್ಲ ಮಣಿಪಂದೆ ಕುಲ್ಲಿಯನ್ನಾಂಡ ದಾದಾವು ಬನನ್ನ ಮಿಗ್ಯ ನಮ್ಮನೆ ಮಲ್ಪಂದೆ ಕುಲ್ಲಂದಂಡ ಬೀರದಕ್ಕಲ ಸ್ಥಿತಿಗತ ದಾನೆ ಆಗುತ್ತಣ್ಣ ಅನ್ಯಾಯ ಓಲಾಪಣ ಅವೇನು ಖಂಡಿಸವಡು ಮುಖಂಜ ವಿಷಯ ಉಂಡು ಏರು ನೇರವಾದ ಪಾತೇರು ಬೇರ ಆಯನ ಬಿರವಡು ಏರ್ ಲೆಜ್ಜಿರಿ ಏರು ಸುಳ್ಳು ಮಣ್ಪೇರ ಆಯನ ಬಿರವಡು ಸಾರ ಜನಲ್ಲರಿ ನಮ್ಮ ಜೀವನದ ಅಂಚಾರ ಬಲ್ಲಿ ನೇರ ಇತ್ತು ನೇರ ಖಂಡಿಸವಡು ಮಿಗ್ಯ ಗಡಿಗಲ್ಲದ ವಿಷಯ ಪ್ರಕರಣ ಅತ್ತಿ ಮೂಲಿತ್ರ ಗಡಿಗಲ್ಲ ಅವಳುಂಡತ್ತ ಕಮಲ Thank you. ಬಲ್ಲಾಳ್ರೆ ಒಂದು ದೇವಣ್ಣ ಬಲ್ಲಾಳ್ರಿಗೆ ನ್ಯಾಯ ಒದಗಿಸೋಣ ನಿಟ್ಟಿಡಿ ಅಂಗ್ಲು ಬತ್ತಿನಕಲು ಗಡಿಕಲದ ಮಿತ್ತ ಕೈನು ಬಾಡ್ಯಾರ್ನ ಕೈಯಿನ ಕಾರಣ ಕೊಲ್ತದ್ದು ಒಟ್ಟು ಸೇರಿದ ಎಂಕಲ್ ಎದುರು ಬರೋದಿಲ್ಲ ಬತ್ತಿನಿ ಮಾತೆತ್ತಿ ಎಂಕುಲು ಮಲ್ಪುಣ ಚಿಕ್ಕಿನ ಕಚ್ಚೆಗೆ ಅಡ್ಡ ಆದರಿಗುಲು ತೊಂದುಲ್ಲರಿ ದಾದನ್ ನೆನ್ನಿಯರಿಯ ಎಂಕುಲು ಏರಿಂದ ಎನ್ನಿರಿಯ ನಾ ನಿಕ್ಲೆ ಪನ್ಪಿನಿ ಉಂದೆ ನಿಕ್ಕಲ ನಿಕ್ಲೇಕಲ ಒವ್ವೇ ರೀತಿಯ ಇರಂಚಿದ ಸಂಬಂಧ ಐಜಿ ಎಡ್ಡೆಪ್ಪುದ ಬೇರೆ ನೆಂಕುಲು ಮಲ್ತೊಂದುಲ್ಲ ನಡಪು ತಪ್ಪು ಬೇರೆ ಮಲ್ತದಲ್ಲ ಒಂಜಿ ವೇಳೆ ಕಡಿಗಲ್ಲ ಮಿತ್ತು ಕೈ ಪಲ್ತಾಡ ಕೈತ ಗಂಟಿನ ಮಲಿಪಟ್ಟ ಆಗುತ್ತೆ ಕೈತ ಗಂಟಿನ ಪೊಲಿಪ್ಪ ಗಡಿಗಲ್ಲ ಏರ್ ನಾವು ಏನಲಾವಡಿಯ ಏನಲಾವಡಿ ಎನ್ಮೂರು ದೇವಣ್ಣ ಬಲ್ಲ ಆರೋಗ್ಯ ರಕ್ಷೆಯ ಆಶ್ರಯ ಕೊರ್ರ ಬತ್ತನಗಿಲಿ ಎಂಕುಲು ದಯಗತುನ ಕೆ ಮರಬಲ್ಲ ಮಂತ್ರಿ ಚಂದುಗುಡಿ ಅನ್ಯಾಯ ಮಲ್ತೆ ಈ ವಿಷಯ ತೆರೆದಿ ಮೂಲಿತ್ತನ ಗಡಿಗೆಲ್ಲ ಕರಬಾಡಿ ಅವೆನ್ ದತ್ತಿ ಇಡಗೇದಿ ಕದ ಪ್ರಯತ್ನ ಮಲ್ತನ ಗೆಲ್ಗಳು ಅಂಚಾದು ದೇವಣ್ಣ ಬಲ್ಲಲ್ರೆ ಅನ್ಯಾಯ ಮಲ್ಪರ ಬತ್ತನಗಲ ಎಂಕ್ಲತ್ತಿ ಕೇಮರ ಬಳ್ಳಲ್ ಚಂದು ವಿಡಿಗೆ ಸರಿಯಾಯನ ಅನ್ಯಾಯ ಮಲ್ಪರ ಬತ್ತನಗಲ ಎಂಕುಲು ನಿನ್ನ ಒಲಿತ ಬುದ್ಧಿ ಮೂಲು ತೂಪಾಯಣ್ಣ ಒಲಿತ ಬುದ್ಧಿ ಬಣ್ಣ ಒಲಿತ ಉಚ್ಚುಲು ಪಾತ್ರ ನಿನ್ನ ತೂಪವನ ಬುದ್ಧಿ ಬಚ್ಚಮ್ಮ ಒಂಜಿ ಪಾತ್ರ ಬಂದೆ ಇನ್ನ ಗಡಿಗಲ್ಲಿ ಇಂಚಿ ಬಾಡನೆ ಬೈದಿನ ನಿಕ್ಲು ಮೋಸಗಾರ ಸುದ್ದಿ ಗೊತ್ತಿತ್ತು ತಿಳಿದ ಬೈದಿನಿ ಎಡ್ಡೆ ಪಾತ್ರ ಬಂತೆ ದೇವಣ್ಣ ಬಲ್ಲನ ಖಾರ ಬತ್ತದಿ ದುಂಬು ಬಾಣ ಬದುಕ ಬಡಪಡ್ದೆ ಪುಟ್ಟುನಲ್ಲ ಪಡಮಲೆ ಎಡ್ಡೆ ಆಶೆಂಡು ಒಲಿತ್ತ ಉಚ್ಚಿನ ಪತ್ತಂದ ಆಡವನ ಬುದ್ಧಿ ಎಂಕಲೆಜ್ಜಿ ನ್ಯಾಯನ ಕೊರಿ ಎರ ಬತ್ತನ ಎಡ್ಡೆಡ ಮನ್ಪೆ ಬತ್ತಿ ಲೆಕ್ಕನ ಪಿರಪಾಯ ಅಂದ ಬದುಕರ ಅವಕಾಶ ಅಂದ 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 ನಿನ್ನಡ ಒಂದು ಎಂಕ ಬಾತೆರಡು ನಿನ್ನ ಬೋಗಾರ್ ದುಃಖವನ್ನು ಮುಲ್ಪಲ್ ಕೇಂದ್ರ ಎಂಕುಲ್ ಬೈ ಮುಲ್ಪ ಎಂಚಿನ ಆಪುಂಡು ಮುಲ್ಪ ಏರೆಗ ಅನ್ಯಾಯ ಆಪುಂಡು ಅನ್ಯಾಯ ಅವರೇ ಬಲ್ಲಿ ಇನ್ನು ಎಂಕುಲು ಇತ್ತಿನಾತು ಹೊರತು ಮುಟ್ಟ ಏರೆಗಲ ಅನ್ಯಾಯ ಮಲ್ಪರ ಎಂಕುಲು ಬುಡಾಯ ಪನ್ಪಿನ ಉದ್ದೇಶೋಡು ಎಂಕುಲು ಬೈ ನಕ್ಲತ್ತು ಇಂದ ನಿನ್ನ ಸುಂಕದ ಸುಖ ದುಃಖ ಬಾತೇರು ಅಂದು ನಿಕ್ಲು ಏರ ವಿಷಯ ತೆರೆದು ಬತ್ರ ಏರೆ ಅವಡು ಏರೆಗೆ ಅನ್ಯಾಯ ಅದಪ್ಪು ಏರೆಗೆ ಅನ್ಯಾಯ ಅಣ್ಣನಲ್ಲ ಅನ್ಯಾಯ ಒಂಜಿ ಅವರ ಎಂಕಲ್ನ ದೊಕ್ಕೆ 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 ಇತ್ತಿನಾತು ಹೊರತು ಮುಟ್ಟ ಎಂಕುಲು ಬುಡಾಯ ಖಂಡಿತ ನ್ಯಾಯ ಒದಗಿ ಸಾವಿರ ಕೊರಪೆನ ಆಶದಿ ಒಂದು ತಂಕದ ಬಲ ಉಂಡು ರಟ್ಟದ ಬಲ ಉಂಡು ಬಂದು ಎಂಕುಲು ಬೈದಿನಕಲು ತಂಕ ಇತ್ತು ನನ್ನಗ ಒಂಜಿ ವಿಷಯ ಬಂಪೇನು ಏರಿಗೆ ಪಾಪದಗ್ಲ ಅನ್ಯಾಯ ಅಲ್ಲ ನಿಗಲು ಉಳ್ಳಾರತ ಅಂದು ಐಕ್ ದೇವೇರ ದಯಂಡು ಐಕ್ ರಡ್ಡು ಬಾತರೆ ಆಯ ಬಂಡೆ ದೇವೇರ್ನ ದಯಡ್ದು ಜಾಸ್ತಿ ನಮ್ಮ ತಟ್ಟೆ ರಕ್ತದ ಬಲ ಬೋಡಿಯ ದೇವರನ ದಲ ದಯೆ ನಿನ್ನ ನಿಕ್ಕ ಒಂಜಾತು ಬಂಜಿ ಬೇನೆ ಆನಂದನ್ನಗ ಬಂಜಿ ಬೇನೆ ಆನಂದನ್ನಗ ಗಂಧದ ಉಂಡೆನ ದಿಗ್ಗನ್ನಗ ನಿನ್ನ ಬಂಜಿ ಬೇನೆ ಗುಣಾಪು ಜನ್ನ ಐಕ್ಯನ್ನ ಬೋಡು ಐಕ್ ವೈದ್ಯರನ ಮರ್ದು ಬೋಡು ದೇವರನ ದಯತ್ ವೈದ್ಯರನ ಮರ್ದು ಬೋಡು ವೈದ್ಯರು ವೈದ್ಯರು ಏರು ಆ ವೈದ್ಯ ವೃತ್ತಿನ ಏರು ಕಲ್ತದೇನಾ ಆಯನೇ ವೈದ್ಯ ಕಾಕಾಜಿ ಪತ್ತೊಂದು ವೈದ್ಯ ಅಪ್ಪಜಿ ಕಾಕಾಜಿದ ಬದನೆಕಾಯಿ ಕಚ್ಪು ಅಪ್ಪಜಿ ನನ್ನದ ಜೋಕ್ಲೆ ಬದನೆಕಾಯಿ ಎಂಚ ಬುಲೆಪುಂದಾಂಡ ಆ ಪುಸ್ತಕನೇ ತೋಳಮ್ಮ ಗೊತ್ತುಂಡಕ್ಕೆ ಒಂಜಿ ವಿಷಯ ಗೊತ್ತುಂಡ ಈತ ಈತ ಮಾತ್ರ ಯಾರು ಮಾತ್ರ ಪುಸ್ತಕ ಮಾತ್ರ ಯಾವ್ದಿ ಪುಸ್ತಕ ಇತ್ತಂಡ ಯಾವೊಂದು ಮಸ್ತಕ ಮೋಡಿಯ ಮಂಡಳಿ ಅಕಾಲ ಮೋಡ ಅಕಾಲ ಐನಿ ಅಕಾಲ ಕಟ್ಟಿನಂಚಿನ ವ್ಯವಹಾರ ಅಕಾಲ ಕಟ್ಟಿನ ವ್ಯವಹಾರ ಮಲ್ಪೊಚ್ಚಿ ಇಡ್ಡ ಬಲ ಏನ್ ಮನ್ಪೆ ಹೇಗೊತ್ತುನ ಪುಸ್ತಕ ಮಸ್ತಕ ಬಿಡುವನ್ ಪತ್ತ ಯಾನು ದಿಂಜ ಕಲ್ತಿದ್ದೆ ಬಡ ಪಡೆದು ಪುಟ್ನೈ ಆಂಡ ಪಡುಮಲತ ಬಲ್ಲಡ್ರೊಂಜಿ ವಿಷಯ ಬಂತೀರಿ ಪುಸ್ತಕದಿ ದೊರೆತರಿವು ಮಸ್ತಕದಿ ತಳೆದ ಮನೆ ಚಿತ್ತದಳು ಬೆಳೆದರಿವು ತರೆದಳು ಅದೇ ಪುಷ್ಪ ಪುಸ್ತಕಡು ಓದಡು ಮಸ್ತ್ ಚಿಂತನ ಮಂತನ ಓದನೇನೆ ಮರ್ತು ಜಪ್ಪುನತ್ತು ಗೊತ್ತಾನ ಚಿಂತನೆ ಯೋಚನೆ ಮಲ್ಪಡು ಎಲ್ಲಿಗೆ ದಾನೆ ಉತ್ತರ ಕೊಡು ನಾನು ಯೋಚನೆ ಮಲ್ಪಡು ಒಂದು ಓದುದು ಜತ್ತದು ಎಲ್ಲ ಆತತ್ತು ಈ ದೇವರು ದಿಂಡೆರೆಂದು ಪಂಡ ತೆರಿನಕಲೊಂಜಿ ಪಾತೆರ ಗೊತ್ತುಂಡ ತೆರಿನಕಲೊಂಜಿ ಪಾತೆರ ಬಂತೇರು ಇನಿ ಓಲು ದೈವಸ್ಥಾನಡು ಇನಿ ಓಲು ಗಂಟೆಲಕೇನು ಉಂಡ ಅಲ್ಪ ಅಧರ್ಮ ಉಂಡೊಂದು ಲೆಕ್ಕ ಒಲ್ಪ ಇನಿ ಗುರುಕುಲಡು ದಾದನ ಗಂಟೆದ ಸೊರಕೇನಂದಲ್ಪ ಅಲ್ಪ ಜ್ಞಾನ ಬೆಳಗಿನ ಲೆಕ್ಕ ಅಜ್ಞಾನ ಬಕ್ಕ ವಿಜ್ಞಾನ ಒಂಜಿ ವಿಷಯ ಎನ್ನು ಒಂಜಿ ಬಿರಲಿ ಎದುರು ತೋಜ ಉಂಡು ಮೂಜಿ ಬಿರಲಿ ನಮ್ಮನೇ ತೋಜ ಉಂಡು ಗೊತ್ತುಂಡ ದುಂಬು ನಿನ್ನನ್ನು ತಿದ್ದನು ಬುಕ್ಕಗು ಬುಕ್ಕರೇನು ಬೇರೆ ಎಂಕುಲು ತಿದ್ದನು ಬದುಕು ಬದುಕಿಗೆ ಈ ಪಾಠವನ್ನು ಬಂದು ಕೊಡ್ತೀನಿ ಓಲು ಓಲು ಇತಿಹಾಸನು ತೆರೆಯುವುದರ ಅಲ್ಪ ಇತಿಹಾಸನು ಸೃಷ್ಟಿ ಮಲ್ಪರೆ ಅಪ್ಪಜಿ ಈ ಸುರುಕು ನಿನ್ನ ಬದುಕದ ಇತಿಹಾಸನು ತೆರೆಯೋಡು ಕೋಡೆದ ಸಾಧಿದ ನಿಕ್ಕ ನೆನಪು ಬೋಡು ಅಪ್ಪ ಎಲ್ಲದ ಬದುಕ ನಿಕ್ಕ ಎದುರು ಗೋಚರಾಪನು ಕೋಡೆದ ಬದುಕನ್ ಬತ್ತಿನ ಸಾಧಿನ ತೂಲ ಹೊರ ಬಿರ ತಿರುಗು ತೂಲ ಈ ಬತ್ತಿನ ಸಾಧಿದ ಬಗ್ಗೆ ಹೊರ ಬಿರ ತಿರುಗು ತೂಲ ಎನ್ನ ಬದುಕದಾದನ್ನು ತೇರಿಲ್ಲ ಎನ್ನ ಜನ್ಮದಾದನ್ನು ತೋಲ ತೇರಿಲ್ಲ ಬೊಕ್ಕ ಜನ್ಮ ಜನ್ಮ ಬೊಕ್ಕ ಬದುಕು ಜಾತಕ ಸೂತಕ ಅವುಗರು ಬೊಕ್ಕ ಸೂತಕ ಸಹಿತ ಜಾತಕ ಪುಟ್ಟ ವಿಷಯ ಗೊತ್ತಲ್ಲ ಒಂದು ವಿಷಯ ಬಲ ಆತ್ಮ ಪರಮಾತ್ಮ ನಮ್ಮ ತಿಗಲಡಿಲ್ಲ ಗೊತ್ತಲ್ಲ ಈತ ಪಾತಿರ್ಪನ ಈತ ಕಾರ್ಬಾರ್ ಮಲ್ಪನ ಈತ ಸರಡು ಶಕ್ತಿ ಉಂಡ ಪರಮಾತ್ಮ ಕೊಡ್ತಾರ ಅವ್ನು ನೆನಪುದಿಲ್ಲ ಕೋಟಿಲ ತೆರಿಪಾವೆ ನಂಕಂಕ ಬರ್ಚಿ ತೆರಿಲ ಎಂಕುಲು ಕೋಟಿ ಚೆನ್ನಯರಿಯ ಮೂರು ಅರಸು ಬಲಟುಲ್ಲ ನಿಕುಲೇರು ಎಂಕುಲು ಏರಿಂದ ನಿಕುಲು ತೆರಿಯುಂಡಾರಪ್ಪಗ ನಿಕ್ಲು ಬರಿಯರ್ದ ಎಂಕ್ಲೆ ಗೊತ್ತು ಕಥೆಗೆ ಬತ್ತು ನಿಕ್ಲು ಕಥೆಗೆ ಏನಂದ್ರೆ ಬರ್ಪೆ ವಿಷಯ ಎಂಕ್ಲೆಗೆ ಇಚ್ಚಿ ದಾದ ಕಥೆ ಏರು ಬರ್ಪೇರಿ ವಿಷಯ ಸೇರಿದವ್ರಮ್ಮ ತುಯನಯ ಏತು ಪುಡ್ತು ದುಃಖ ನಮ್ಗೆ ಲಡೆ ಹಾಕುನು ಅಪ್ಪಗಂಡ ಸಮಬಲ ಎಂಕ್ಲೆನ್ನು ಕಾಣದ ಕಟ್ಟದಿರೆಂದು ಪಂಡಾರು ಬಾರಿ ಪುರುಲೋಡು ಪಂಡಾರು ಅಪ್ಪಗಂಡ ಮುತ್ತದ ಸಂಬಂಧ ಆದಿಪೋಡು ನಿಕ್ಕಲಿ ಏರಯ್ಯ ಎಂಕಲು ಕೋಟಿ ಚೆನ್ನೇರಿ ಕೋಟಿ ಚೆನ್ನೇರಿ ಕೊಡುಮಲಡಿ ಪ್ರಪಂಚದ ಬಲ್ಪುಳು ತುಯ್ಯ ತೆರಿದು ಪಂಡೇಲ ಕಾಣದೆ ತೆರಿದು ಪಳ್ಳ ಕೋಟಿ ಚೆನ್ನೈರ ನಂಗೊಂಜಿ ಮುಟ್ಟದ ಒಂಜಿ ಅವಿನಾಭಾವ ಸಂಬಂಧ ಒಂಜಿ ವಿಷಯ ಮನಡೇನೆ ಜಾರ್ದು ಬೂರ್ರವ ಬರದತ್ತಿ ಬೂರ್ನ ಅಲ್ಪನಿತ್ರ ದಾನೆ ಮನ್ಪೇರಿ ఆయన ಮನ್ಲೇನು ಮನ್ಪೇರಿ ಗೊತ್ತಾಂಡ ತಪ್ಪು ಸಹಜ ಓಲು ಬೂರ್ದ ಅವಲೇ ಲಕ್ಕೊಡಪ್ಪ ಓಲು ನಮ್ಮ ದಕ್ಕದ ಬಾರ್ದ ಬಿರ್ಕದ ಅಲ್ಪನೇ ನಾಡೋಡು ಓಲು ಅಣ್ಣತ್ತಿ ಅತ್ತ ಅಂಚಾದ ಪುನಗ ತಪ್ಪುಲು ಆಂಡು ಮುಲ್ಪ ಸೆಂಕುಲು ಏರ ಅಯ್ಯನ್ಯ ಅಪ್ಪಂಡ ಕೋಟಿ ಚೆನ್ನೈರಂದು ಪನ್ನಗ ನಂಗೊಂಜಿ ಭಾವ ಉಂಡು ನಂಗೊಂಜಿ ಭಾವನೆ ಉಂಡು ನಂಗೊಂಜಿ ಬಾರಿ ಕೈತಲ್ದ ಭಾವನಾತ್ಮಕ ಸಂಬಂಧ ಉಂಡು ಎಂಚ ಏಡ ಭಾವನೆಜ್ಜ ಅಕ್ಲೆ ಸಂಬಂಧ ಪಟ್ಟರ ಸಾಧ್ಯನೇ ಏರ ಉಡಲ್ಡು ಭಾವನುಂಡ ಅಕ್ಲೆ ಪ್ರಪಂಚನೇ ಭಾವನೆಡೆ ಮುರ್ಕೊಂಡು ಪೂರ್ಲ ಬಾಂಧವರಿ ಅಂಡ ಎಂಚ ಅಂದಕೇನು ನನ್ನ ದಿಕ್ಕಲನ ಅಪ್ಪೆ ದೇಯಿ ಬೈದೇದಿ ಅಂದೆ ದೇಯಿ ಬೈದೇದಿ ಎಂಕಲನ ಅಪ್ಪೆ ಬೊಲ್ಲೆನು ಸಾಂಕಿನಕಲೆ ಈ ಸಾಂಕನದ ಬಾಲ್ಯಾದ ಎಂಕಲಪ್ಪ ಬೊಲ್ಲೆನು ತಾಂಕಿನಕಲೆ ಅಂಚಾದ ಪುನಗ ಭಾರಿ ಪೊರ್ಲುದ ಸಂಬಂಧ ಭಾವನಾತ್ಮಕ ಸಂಬಂಧ ನಮ್ಮಲ ಉಂಡಪ್ಪ ನಂಗೆ ಕಾಂಡಲ್ಲ ಒರೇ ನಂಗೆ ಎಂಕಲೆಗೆ ನಿಕಲು ನಿಕಲೆಗೆ ಎಂಕಲು ಕರ್ಲದ ಇದು ಬತ್ತಜಿ ನನಗ ಕರುಳು ಅರಿಯದಿದ್ದರು ಕಣ್ಣರಿಯದಿದ್ದರು ಕರುಳು ಅರಿಯುವುದು ಅಂತ ಪನ್ನಗ ದಾಯಗ ಪನ್ನಗ ಎಂಕ್ಲೆನ ಜೋಕೇಡು ಮೋಕೇಡು ಸಾಂಕಿನಾರು ನಿಕ್ಲೆನ ಅಪ್ಪೆ ಎಂಕ್ಲೆನ ಅಪ್ಪೆ ಒಂಜಿ ವಿಷಯ ಬರಡ ನಿಕ್ಕಿ ನೀರ್ನ ತುಂಡುಮಲ್ ತುಂಡುಮಲ್ ಪರಾಪಡ ಜೀವನ ಲಂಚನೆ ಗೊತ್ತಾಂಡ ಈ ಒಂಜಿ ವಿಷಯ ಬಂಡ ಕರ್ಲದ ಸಂಬಂಧ ಜೀವನಡು ಪನಾವು ಬಡಾದು ಈ ಮಣ್ಣು ಬಡಾದು ಪೊಣ್ಣಗು ಬಡಾದು ಚಿತ್ರ ಚಿದ್ರಾವು ಆಂಡ ಸಂಬಂಧ ಕಡಿದು ಬಾರ ಸಾಧ್ಯ ಒಂಜಿ ಈ ಪಣ್ಣಿನ ಪಾತ್ರ ಈ ಸರ್ರ ಗಟ್ಟಿಪ್ಪುನಗ ಒಂಜಾವನ್ನ ಸಂಬಂಧ ಸೈಪ್ರ ಪಡ್ತು ಒಂಜ ಅದು ದಾದ ಪ್ರಯೋಜನ ಅಂಡ ಅವು ನಮ್ಮ ನಮ್ಮ ಲೋಕಮುಖವು ತೆರಿಯು ನೋಡಾಪುಂಡು ಅಂಡ ನಮ್ಮ ಪೊರ್ಲು ಅಪ್ಪೆನ ಸಾಂಕಿನ ಹಿಡ್ದ ಹತ್ರ ನಮ್ಮ ಬಾರಿ ಪೊರ್ಲದ ಮೆಕ್ಕಿ ಫಲಾಯವನ್ನ ಬಂಧುತ್ವ ಆ ಬಾಂಧವ್ಯ ನಮ್ಮ ಒಳಗಡೆ ಹುಟ್ಟೇನಪ್ಪ ಜಾತಿ ನೀತಿ ಏರು ಪೇರು ಮೇಳು ಕೀಲು ಒಂಜಾತು ವರ್ಗಭೇದ ವರ್ಣಭೇದ ಇತ್ತನ್ನಲ್ಲ ಎನ್ನ ನಿಕ್ಲೆನ ಅಪ್ಪೆ ದೇಯಿ ಬೈದೇತಿ ಎಂಕ್ಲೆಲ್ಲ ಒಂಜಿ ಸಾಂಕನದ ಅಪ್ಪೆ ಎಂದೇ ಪನ್ಪ ಆ ದೇಯಿ ಬೈದೇತಿ ಒವೇ ರೀತಿದ ಮೇಳು ಕೀಲೊಂದು ತೂವಂದೆ ಎಲ್ಲಿ ಮಲ್ಲೊಂದು ತೂವಂದೆ ಜಾತಿ ನೀತಿಯಿಂದ ಬಂದ ಲೆಕ್ಕ ಮಲ್ಪಂದೆ ಎಂಕ್ಲೆನ ಅಪ್ಪೇನ ಸಾಂಕಿಯರು ಎಂಕ್ಲೆನ ಅಪ್ಪೇನ ಸಾಂಕಿನ ಹಿಡಿದು ಬೊಕ್ಕ ದೇಯಿ ದೇಯಿ ಬೈದ್ಯದಿಗೆ ನಿಖಿಲಿ ಇರುವೆರು ಪುಟ್ಟೋನವರಿಗೆ ಕೋಟಿ ಚೆನ್ನೈರು ಬಂದಂಕಲು ಕೇಂಡದು ತೆರಿದಿನಕಲೆಂಕುಲ್ಲ ಅಂಡ ಇನಿ ಮುಲ್ಪ ಈ ಜಾಗಡು ಒಂಜಿ ಆತು ನಂಗೆ ಉಡ್ಡ ಪುಡಿ ಬಾಯಿದ ಪಾತೆರಾಂಡ್ ಮುಲ್ಪ ಎಂಚ ತಪ್ಪಾಣಂದು ಕನ್ನಗ ಎಂಕುಲು ನಿಖಿಲೇನು ಎನ್ಯ ಆ ದೇವಣ್ಣ ಬಲ್ಲಾಳ್ರನ ಬಲ್ಲಾಳ್ರಿಗೆ ಅನ್ಯಾಯ ಮಲ್ಪರೆ ಬತ್ತಿನ ಚಂದು ಗಿಡಿನ ಕಡೆತಾಗ ಜನಕ್ಕಲು ಬಂದು ನಿಖಿಲಿನಿ ಎನ್ಯ ಅಂಚಾದುಪ್ಪು ನೆಡ್ದ ಹತ್ರ ನಿಖಿಲೆಡೆಂಕಿಲೆಗೆ ಒಯ್ಯ ಕೈಯ ಮಲ್ಪೊಡಾಂಡು ಇನ್ನು ಪೆಟ್ಟು ಲಡಾಯಿ ಗುಂತೊಡಾಂಡು ಇತ್ತ ಸತ್ಯಾಂಶ ಬಂತು ಇತ್ತೆ ತೆರಿದು ಬತ್ತಂದು ಅಪ್ಪಗ ದೇವಣ್ಣ ಬಲ್ಲಾಳ್ರಿಗೆ ಆ ಪ್ರಾಯದ ಪರಬೇರಿಗೆ ಅರೆಗೆ ನ್ಯಾಯ ಕೊರಡು ಬಂದ ಅರ್ನ ಕಡಿಟೇ ಬತ್ತಿನ ಕಾಣದ ನಿಕ್ಕಲ ಒಂಜಾದ ಬತ್ತನಾಗ್ಲಿ ಎಂಕಲ ಒಂಜೇ ಸಾತಿರ ಬತ್ತನಾಗ್ಲಿ ಏನ ವಿಷಯ ಮನಡ ಏರು ಉಂಡಿನ ನುಪ್ಪುಗು ರಡ್ಡು ಬಗೆಪೆನ ಏರು ಜನ್ಮ ಪಡೆಯಿನ ಭೂಮಿಗೆ ರಡ್ಡು ಬಗೆಪೆನ ಒಂಜಿ ಜನ್ಮ ನನ್ನ ಸಾವಿರ ಜನ್ಮ ಎತ್ತುನಲ್ಲ ಹಾಗೆ ಮೋಕ್ಷ ದಿಕ್ಕರ ಸಾಧ್ಯನೇ ಹೆಚ್ಚಿ ಉಂಡಿನ ನಪ್ಪು ದೇವರ ಕೊರನ ಆಶ್ರಯ ಮುಂದಿನ ಸೈಪ್ರಾಣ ಮುಟ್ಟ ಕಡೆ ಮುಟ್ಟ ಮದಪರ ಸಾಧ್ಯಜ್ಜಿ ಅಂತ ಮಂಡದಿ ಎಟ್ಟೆ ಗಳಿಗೆಡೆ ನಮ್ಮ ಪೂರ ಒಟ್ಟಾಯ ಅನ್ನ ದಿನ ಹೋಗೋ ತನ್ನಿಕ್ಕೆ ಕೆಟ್ಟ ದಿನ ಓ ಇನಿ ಕೆಟ್ಟ ದಿನ ಬೆಕ್ಯ ಎಂಕಲು ಒಟ್ಟುಗು ಕುಡೆ ಇರುವೆರು ಉಲ್ಲೇರು ಅಪ್ಪಗ ನಿಕಲೆಗೆ ಚೋದಿ ಬಾವು రెండు ಜನ ಏರು ಎಂದು ಒಂದು ಕಾರ್ಲದ ಸೀಮೆ ದಕಲು ಮುಗೇರ ಕುಲತ್ತ ಮುಗೇರ ಕುಲತ್ತ ಬೀರೇರ ನಕಲು ಕೇಳದ ಪೆರ್ನೆ ಎಡುಮೂರ ದೇಯುಂದು ಎಕ್ಲೊಟ್ಟುಗುಲ ಅಕಲು ಸೇರಿನ ನಕಲು ಅಪ್ಪಗಂಡ ನಿಕಲು ಪಣ್ಣಿನ ಪ್ರಕಾರ ಇನಿ ಕೆಟ್ಟ ಸದಿನ ಬೋಂಟೆ ದೇರ್ನ ದಿನ ಕೆಟ್ಟ ಮಲ್ಪದಾಯೆ ಕೆಟ್ಟ ಸದಿನ ಅಂತ ಬೋಂಟೆದ ಬಂದಕ ಐಟ್ಲ ಒಂಜಿ ವಿಶೇಷತೆ ಉಂಡಪ್ಪ ಬೋಂಟೆ ಏಪಲ ದೇರೋಲಿ ಮಾತೆಲ್ಲ ದೇರೊಂದು ಪೋವೆನು ಅಪ್ಪಗಂಡ ಇನಿ ಕೆಟ್ಟ ದಿನದ ವಿಶೇಷತೆ ಅನ್ನಕ ಇನಿ ತುಳುನಾಡದ ಕಟ್ಟುಮಟ್ಟದ ಪ್ರಕಾರ ತುಳುನಾಡದ ಮನ್ನಡು ಇನಿ ಮುರ್ಗೋಲು ಪೂರ ಪೆರ್ಚಿ ದುಪ್ಪುವಾಗೆ ಮುರ್ಗೋಲು ಪೆರ್ಚಿ ದುಪ್ಪುವಾಗೆ ಬೋಂಟೆನು ದೇರುನು ನನ್ನಕ ರಟ್ಟೆದ ರಟ್ಟದ ಗಟ್ಟಿತ್ತು ನನ್ನಕ ಬೋಂಟೆನು ದೇರು ನನ್ನಕ ಈ ಕೆಟ್ಟೆಸದ ದಿನ ತಾನಿ ದೇರುಳು ಒಂದು ಹಿರಿಯ ಹಾಕಲು ನಂಗೆ ಪಂತಿನಾಗ ಅಂತಾದ ಕೆಟ್ಟೆಸ ದಿನ ತಡ ಮಲ್ಪಣದಾಗಿ ಬೋಂಟೆ ದೇರ ಸೂಕ್ತವರಿದ್ರೆ ದಿನ ಇರಲದೇ ಬೋಟಿಲ ಬಾರಿ ಬಾಜೆಲುಡಕುಲ ನೀರು ನಾಡೊಂದ ಬಗ ಬರುವೆರೆ ಕಾರು ಬಚ್ಚೆಲುಡೆ ಬಾರಿ ಜೋರುದ ಬೋಂಟೆ ಅತ್ತ ಇನಿ ಬೋಂಟೆ ಬಂಡ ಎಂಚ ಬಲ್ಲ ಮಲೆ ಸುಲ್ಲ ಮಲೆ ಒಂಜಾಪು ಲೆಕ್ಕ ನಮ್ಮ ಆಜಿ ಜನ ಮೂಜಿ ಜೊತೆ ಬಾರಿ ಜೋರದ ಬೋಂಟೆಯನ್ನು ತೇರು ಒಂದು ಬತ್ತಿನಕಲ್ ನಮ್ಮ ಕನ್ನಡ ನಮ್ಮ ಜೀವನ ಏತು ಬೋಂಟೆ ತೆರೆದಿಪ್ಪು ಇನಿತ್ತ ದಿನತ ಬೋಂಟೆ ಬೋಂಟೆ ನಿನ್ನಾತು ಬೋಂಟೆ ಏನ ತೇರ್ದಿನ ಕ್ಲಿಂಚಿಂದು ಲೋಕ ಲೋಕ ಕೊಂಡಾಡುನಪ್ಪ ಕೋಟಿನ ಬೋಂಟೆ ಬಂಡ ದಾದ ಬಾರಿ ಜೋರುಂಡು ಬೋಂಟೆ ಕೋಟಿ ತೇರಿನ ಬೋಂಟೆ ಏರಡ್ಲ ತೇರ್ರೆ ಆ ಒಂದು ದೇವನ ಆತು ಬಿರ್ಸಾದಿಗೆ ಈ ಬೋಂಟೆದ ಗುಡ್ಡೆಡು ಯಾಣ್ಣ ಅಲ್ಪ ಅಲ್ಪ ತೂಂದಲ್ಲ ಅಲ್ಪ ಅಲ್ಪ ಮೂಸೊಂದು ಮೂಸೊಂದು ಹೋದು ಎಂಕಲ ಒಟ್ಟುಗು ನಮ್ಮೊಟ್ಟುಗು ಮೂಜಿ ನಾಯಿಲು ಬೈದ ಆತ ನಾ ಮೂಜಿ ನಾಯಿಲು ಬೋಂಟೆದ ನಾಯಿಲು ಒಂಜಿ ಕಾಲು ಒಂಜಿ ಬಿಜಿಲು ಒಕ್ಕೊಂಜಿ ಬೊಲ್ಲು ಅತ ಅಂಚೆಲ್ ಲೆಪ್ಪುನ ತೈ ಎನ್ನ ಮೆಕ್ಕೆಯನ್ ಬೊಲ್ಲು ಒಂದು ಲೆಪ್ಪುನು ಅಂಚ ಮೂಜಿ ಬೋಂಟೆದ ನಾಯಿಲು ದೇಪನ್ನಗ ನಿಯತ್ತು ಬೊಕ್ಕ ಪ್ರಾಮಾಣಿಕತೆಗೆ ಪುದರೋ ಒಂದು ಕೆನ್ನಗ ನಾಯಿಗೆ ನಮ್ಮ ದಾದನ್ನ ಒಂಜಿ ಚೂರು ಸೊತ್ತನ್ನು ಪಾಡಿಯನ್ನಗ ನಮ್ಮ ಎದುರುಡು ನಮ್ಮ ಪಿರಾವುಡೆ ಓಡೆ ಮುಟ್ಟಲ್ಲ ಪೊಂಡ ಬಲಿಪುನು ಓಡೆ ಮುಟ್ಟ ಮೊಂಡ ಬೆರಿಯ ಬರ್ಪುಂಡು ಮೂಸೊಂದು ಮೂಸೊಂದು ನರಮಾನ್ಯನ ಗುರ್ತಗು ನಿಯತ್ತಿಗೆ ಪ್ರಾಮಾಣಿಕತೆಗೆ ಪುದರೋ ಒಂದು ಕೆಂಡಗ ಒಂಜಿ ನಾಯಿ ಅಂಚದು ಮೂಜಿ ನಾಯಿಲು ಬೋಟೆ ನಾಯಿಲು ತುಯ್ಯನ ಕೋಟಿ ಕೋಟಿ ತುಯ್ಯನ ಅತ್ತತ್ತು ಅಲ್ಪ ಒಂಜಿ ಮಲ್ಲ ಪುದೆಲು ಆ ಪುದೆಲ್ದ ಸುತ್ತ ಉರಿ ಬೊಲ್ಲು ತಿರ್ಗೊಂದುತ್ತೆ ಬೊಲ್ಲು ತಿರ್ಗೊಂದಿತ್ತೆ ಅಪ್ಪಗ ಪುದೆಲ್ದ ಸುತ್ತ ಅಪ್ಪಗ ಮೆಕ್ಕೆ ಏನು ಗೊತ್ತಿಯ ಏನು ಗಮನಿಸಾಯೆ ಮೆಕ್ಕೆ ಗಮನಿಸಾದ ಪೋನಗ ಆ ಪುದೆಲ್ಡಿತ್ತೀನಿ ಒಂಜಿ ಪಂಜಿ ಪಂಜಿ ಆ ಪಂಜಿದ ಗುರ್ತ ವಾಸನೆ ನಾಡಿದಿನಿ ಎಂಕಲ ಬೊಲ್ಲು ಅಂಚದ ಕಾಲು ಬೊಲ್ಲು ಬಿಜಿಲು ಬಾರಿ ಪೊರ್ಲುದ ನಮ್ಮೊಟ್ಟುಗು ಆ ಬೋಂಟೆಡ್ ನಮ್ಮೊಟ್ಟುಗು ಸೇರೊಂದಿನಕಲೆ ಆತ ಅಪ್ಪಗ ಮಾತಿರ್ಲ ನಮ್ಮ ಬಚ್ಚಿದ ಬಚ್ಚಿದು ಬರೆಯಲದು ಪೋತ ಒರಿಯನ ಮೋನೆ ತುಯ್ಯರ ನಾಪಜಿ ಕೇಳದ ಪೆರ್ನೆ ಕೇಳದ ಪೆರ್ನ ಮೋನೆಡೆ ತುಯ್ಯರ ಆಪಜಿ ಬಾಜಲಾತದು ಬಾಜಲ್ಡು ಬಚ್ಚಿದೆ ಚೆನ್ನೈ ಚೆನ್ನೈ ಎಲ್ಲ ಒಟ್ಟಿಗೆ ಇಲ್ಲೇ ಆತ ಚೆನ್ನೈ ಒಟ್ಟಿಗಿಲ್ಲೇ ಆ ಒಂದು ಎಡ್ಮೂರ ದೇಯು ಎಡ್ಮೂರ ದೇಯುಗಿತ್ತೆ ಎಡ್ಮೂರದ ನೆನಪಾವು ಅಪ್ಪ ಇಲ್ಲಡಿತ್ತು ನನ್ನಗ ಕೇಳದ ಪೆರ್ನನ ತಂಗಡಿ ಬೋಡು ಬೋಡಪ್ಪನಾತು ಪೊರ್ತುಗು ಪೊರ್ತುಗು ನಿಕ್ಕ ಪಾಡುನ ಕಂತದ ಪಾಡುನಕಲು ಮುಲ್ಪ ನಂಗೆ ಏರ್ಲ ಕಂತ ಪಾಡುನ ಜತೆ ಇಚ್ಚಿ ಆವಡು ನಮ್ಮ ಇಂಚೆನೆ ಪಾತೆ ಅಗ್ನಿ ಪರೀಕ್ಷೆ ಬೋಡು ಗೊತ್ತಣ್ಣ ಪಾತೆರ್ರೆ ತೀರುಜಿ ಅಂಚತ್ತು ನಿಕ್ಕು ಬಚ್ಚಿ ನೆಂಕು ಬಚ್ಚಿಜಿ ಗೊತ್ತಣ್ಣ ಈತ ಪಾತೆರೆ ಬೋಂಟೆಡ್ ಬಿರ್ಸೆತ್ತ ಅಂಚತ್ತು ಗೊತ್ತಣ್ಣ ಬೋಂಟೆಡ್ ಬಿರ್ಸಿ ಎವಡೆ ಮುಟ್ಟ ಒಂಜಿ ನರಮಣೆ ಆಯುಷ್ಯ 100 ವರ್ಷ ಮುಟ್ಟ ಗೊತ್ತುಜ್ಜಿ ಬತ್ತೆಡು ಬೊರ್ಲು ಇರುವಡು ಮರ್ಲು ಮುಪ್ಪೊಡು ಯವ್ವನ ನಲ್ಪೊಡು ಜವ್ವನ ಐವಡು ಅಜಕ್ಕೆ ಅಜಿಪೊಡು ಬಯಕೆ ಓ ಬಯಕೆ ಗೊತ್ತುಜ್ಜಿ ಬಂಜಿನಲೆ ಬಯಸ್ಕೊನ ಅಜಿಪ್ಪ ವರ್ಷ ಅಂಡ ನೂದೆ ತೆಜ್ಜಿ ಇತ್ತ ನನ್ನ ಐವಡೆ ಗೊತ್ತಾ ಐವಲಜ್ಜಿ ಐವಲಜ್ಜಿ ದೇಗಟ್ಟುಂದ ಪರ್ನು ಇರೆ ಮರಟ್ಟೆ ಕಾಯೆ ತಾಲುನು ಕಾಯೆ ತಾಲುನುತ್ತೆ ಪರ್ನು ಮರಟ್ಟೆ ಉಂಡು ಏಕ ನಮ್ಮ ತೂಪ ಪರ್ನಿರೆ ಮರಟ್ಟೆ ಕಾಯಿ ತಾಲೊಂದು ಒಂದುಂಡು ಅಂಚಾದ ಪುನಕ ಇನಿ ನರಮಾನಿನ ಆಯುಷ್ಯವನ್ನು ಪನ್ನರೆ ಆಪುಜಪ್ಪ ಅಂಡ ನಮ್ಮ ಆಯುಷ್ಯನ್ನ ಪನ್ರೆ ನಮ್ಮ ಇಂಚನೆ ಒಂತ ಹೊತ್ತುಕೊಂಡ ನಮ್ಮ ಆಯುಷ್ಯ ನಮ್ಮ ಬಚ್ಚಿದಿಂಡು ಬಾಜೆರಡು ಬಚ್ಚಿದಿಂಡು ನೀರು ನೀರು ಬೋಡು ನೀರು ಬೋಡು ಅದ್ಯ ಕೋಟಿ ಬಚ್ಚಿನ ಬಚ್ಚಿನ ಬಂದು ಬಾಜೆಲು ಬಂಡ ಈತು ಬಾಜೆಲು ಇರುತ್ತೆ ಏರು ಬಚ್ಚಿನ ಹೊರ್ತದ ಪಾತೆರ ಆಯ ನಿಜವಾಯಿನ ನರಮಾನಿ ಬಚ್ಚಿನ ಮೂಡಿಯರ ಬುರ್ರತ್ತು ಕೇಳದ ಪೆನ್ನ ಎಡ್ಮೂರ ದೇವು ನಮ್ಮ ಮಾತೆರ್ಲ ಬಾಜೆಲ್ಡು ಬಚ್ಚಿದ ನೀರು ಬಡತ್ತ ಸುಯನೆ ಎಂಕ್ಲೇಜ್ ಬಾತೆ ತಿಕ್ಕಣಿ ನಿಮಗೆ ಪಾದೆ ಮಾತ್ರ ತಿಕ್ಕಣಿ ಓಡೆ ಬತ್ತ ಗೊತ್ತ ನಿಕ್ಕೆ ಪಾದದ ಕತೆ ಮಾತ್ರ ಗೊತ್ತಪ್ಪ ಈ ವಿಚಾರ ಎಂಕ್ಲೆಗೂ ಗೊತ್ತು ಎಂಗ್ಲ ಸಂತಾನ ಸಂತೆಸಿಲ್ಲ ಇನಿ ನೀರು ನಾಡು ನೆಟ್ಟು ನೀರು ತೂಪು ನೆಟ್ಟು ಬಾರಿ ಬಿರ್ಸೇರಿಗೆ ನಮ್ಮ ಗೋಂಟೆ ದೇರೊಂದು ದೇರೊಂದು ಬತ್ತಿನಂಚಿನ ಜಾಗ ಕಾರ್ಕಳದ ಪರಪಾಡಿದ ಪಾಜೆ ಗುಡ್ಡೆ ಪಾಜೆ ಗುಡ್ಡೆ ನಂಚಿನ ಮಲ್ಲ ಪಾದೆ ಈ ಪಾದೆಡ ಅಡಿಟ್ಟು ಪಾದದ ಅರಿಟ್ಟು ತೆರಿಯಂದು ನಿಕಲೆಗೆ ತೆರಿಯಂದು ಎಂಕಲೆಗೆ ತೆರಿಯು ಪಾದದ ಅರಿಟ್ಟು ಅಡಿಟ್ಟು ನೀರಿದ ದಂಡುಂಡು ದೆಪ್ಪು ನಿಂಚ ಬಿರುವೆ. ಸೂರ್ಯ ಈ ಸೂರ್ಯನ ಬಾಜಿಗೆ ಸೂರ್ಯ ಮುನೆ ಮುನೆ ಬಗ್ಗಂಡು ಸೂರ್ಯದ ಮುನೆ ಬಗ್ಗಂಡು ಬಗರಿ ಉಂಡಂತ ನಮ್ಮ ಸತ್ಯದಪ್ಪೆ ಬೊಲ್ಲನ ಗರ್ಭಡು ಪುಟ್ಟಿನಕ್ಲು ಬಂಗಾಡಿ ಅಂದ್ರನ ಇಂದ್ರನು ಬಂಜಿಡು ದಿಂಜು ಒರ್ಮ ತಿಂಗಳು ದಿಂಜಿದು ನಮ್ಮನ ಈ ಪೊರುಳು ಮಣ್ಣದ ಬೊಲ್ಪುಣು ತೋಜಾಯಿನಾರು ನಮ್ಮ ಅಪ್ಪೆ ಅಪ್ಪಗ ನನಗ ಅಕ್ಲನ ಪ್ರಯತ್ನ ಮಲ್ತೇರೆ ಕೋಟಿ ಜನರ ಸುನಿಯದ ಮುನೆ ಮುನ್ನೆ ಬಾವು ಬತ್ತುಂಡು ಬಾವು ಬತ್ತುಂಡು ಆತ ಅಪ್ಪಗಣ್ಣ ಕೇಳದ ಪೆರ್ನ ಎಡ್ಬೂರದೇಲು ಅಕಲು ಬಿರುಪಗರಿನ ಪಾಡಿಯರು ಬಿರುಪಗರಿ ತುಂಡಾದುಕೊಂಡು ನಮ್ಮಡ ದಾಲಜ್ಜಪ್ಪ ನಮ್ಮ ಆನಿ ಕಾಲಡು ನಮ್ಮಪ್ಪೆ ಕೊಡ್ತೀನಿ ದಂಗ ಕೈಟು ಗುಲಂಬರದ ದಂಟು ಆತ ಕನ್ನಿ ಕೈ ಕನ್ನಿ ಮೇಪಾನಗಲ ಪತಂದ ನಮ್ಮ ಬದುಕದ ಉದ್ದಗಲ ನಮ್ಮ ಕೈಟು ಗುಲಂಬರದ ದಂಟು ಪತಂದ ಅಪ್ಪಗಂಡ ತಡ ಮಲ್ಪನ ಸರಿಯತ್ತು ಅಕ್ಲನ ಪ್ರಯತ್ನ ಮಲ್ತೇರೆ ನಮ್ಮ ಅಪ್ಪನ ನಮ್ಮ ಅಪ್ಪನ ನಮ್ಮ ಉಡಲ್ಡು ವರ ಸುಗಿತನುಗ ನಮ್ಕ ನಮ್ಮ ಈ ಮಣ್ಣದ ಬೊಲ್ಪು ತೋಜವನಂಚಿನ ಹೊರ್ತಡು ನಮ್ಮ ಪೆದುಬೇನೆ ಬರ್ಪನಂಚಿನ ಹೊತ್ತು ನಾಗಬೆಮ್ಮೆರಿಗೆ ಪರಕೆಲ್ಲ ಪಂದಿತ್ತೇರಿಗೆ ಆ ಪರಕೆದ ಕಥೆಯನ್ನು ಬುಬ್ಬುದುಕ ಅಪ್ಪಗಂಡ ಒರು ನಾಗಬೆಮ್ಮೆರಿನ ಮನಸ್ಸನ್ನು ಸುಗಿತೊಂದುಗ ನಮ್ಮಪ್ಪ ಬೊಲ್ಲನ ತರೆ ನಮ್ಮಪ್ಪ ಬೊಲ್ಲನ ಇನ್ನೊಂದು ಆ ಕೈಟೆತ್ತಿನ ಗೊಲಮರ್ದಂಟಿನ ಪಾದಕ್ಕೆ ಮಸ್ತ್ ಸಂತೋಷಡು ಬೀರ್ಸೆರು ಬೀರ್ತಿಡುಲ ಬಿರುವೆರಡ ಪಂಡರು ಸಾತಿಗೆ ಮಸ್ತ್ ಸಂತೋಷಡು ಮೈ ತಮಡ ಮಲ್ಪಂದೆ ಪರಲ್ಲೆಯೇ ಇತ್ತೆ ನೀನು. ನೀರನ್ನು ತೂನಾಗ ಎಂಕ್ ಯಾನು ತುರು ಯಾನು ತುರು ಒಂದು ನಿಕಲ್ ಪನೊಂದುಲ್ಲಾರೆ ನಿಕಲ್ ಏರ್ಲ ಅಮಸ ರಮಲ್ಪಡೆ ನೀರು ಪರಡು ನಮ್ಮ ಬಚ್ಚಿದ ಮಾತೆರ್ಲ ಬಚ್ಚಿದ ಒಂದು ಸತ್ಯನೆ ಆಣನಲ್ಲ ಬತ್ತಿನ ನೀರಿನ ಏದ ಬೇದ ಮಲ್ಪರೆ ಬಲ್ಲಿ ನೀರಿನ ಮೈತ ಮಡೆಯನ್ನು ಮಲ್ಪಂದೆ ಸುರುತ್ತ ಅವಕಾಶ ನಿಕ್ಲೆಗೂ ಕೊರ್ಪ ದಾಯಿಗೂ ಕೊರ್ಪ ಕೋಟಿ ಚೆನ್ನೇರೆಂದು ಕೆನ್ನಗ ಎಂಕಲನ ಅಪ್ಪೆನ ಸಾಂಕಿನರು ನಿಕ್ಲನ ಅಪ್ಪೆ ಆ ಅಪ್ಪೆಗೂ ಕೊರ್ಪನ ಗೌರವಗೂ ಬಡದು ಸುರುತ್ತ ಅವಕಾಶವನ್ನು ಕೋಟಿ ಚೆನ್ನೇರಿಗೂ ಕೊರ್ಪ ಆಂಡ ನೀರು ಪರ್ಪಣ ಕೊರ್ತುಡು ಮೈತ ಮಡೆ ಮಲ್ಪಂದೆ ಪರ್ಲೆಪ್ಪ ನೀರು ಪರ್ಲೆ. ಅತ್ತ ಈ ಕಾರ್ಲ ಸೀಮೆಗ್ ಸಂಬಂಧಪಟ್ಟಿನ ಅವಕಾಶ ಸುರುತ್ತೇನ ಅಕ್ಲೆ ಪಡೆ ಒಂದೇ ನನ್ನ ನಮಗೆ ಸುರುತ ಅವಕಾಶ ಅಪಮಾನ ಆಂಡ ಒಂಜಿ ಸಾದಿ ಉಂಟು ದಾದೆ ಸಾದಿ ಬಂಡ ಸಾದಿ ಪನ್ಯರೆಜ್ಜಿ ಮಲ್ತ ತೋಜಾರ ಪರ್ಲಿಂದ ಕೊಡ್ತೀನಿ ಕೊಡ್ತೀನಿ ಬಂಡ ನಿಖಲ ಆದ ಬರ್ತಾಯ ಬಡ ಮೈಲಿಗೆ ಬರ್ತ ನೀರು ಪರಿಹಾರತ್ತ ನಿಖಲ ಹಾಕರಳು ಒಳಿಪಡ ಗುಳ್ಳಾಟ ಮುಳ್ಳು ಬೆಚ್ಚ ಜಾತಿ ನಿಖಲು ಭಾರಿ ಅಹಂಕಾರ ಬಾಯ್ದಿವ್ಯಾ ದಾಣೆ ಎಂಕ್ಲು ಕಾಲ ಸೀಮೆದ ಮೂಲದಕ್ಕೆ ಎಂಕ್ಲೇನ ಮರತ್ತದ ಆ ಬಿರುವೇರ ನೀರು ಪರಿಯಾರ ದಾನೆ ಅದೆಲ್ಲ ಸೂರ್ಯ ಹೆಚ್ಚಿನ ಬಗ್ಗದು ಬೋಂಡ ಎಂಗ್ಲ ಪಗರಿಲ್ಲ ಬಗ್ಗದು ಎಂಗ್ಲಿಗೆ ಆಗಿ ಸುಂಕೆಜ್ಜ ಕಾಲ ಭೈರವನ ಸುಜಾತ ಅಹಂಕಾರ ಉಂಡ ಆತ ನಿಖಲ ಕಾಲ ಮಾನ್ಯ ನೋಡು ನಾಗವಂಶದ ಕುರಲೆ ನಿಕುಲು ತುಳುನಾಡುಲ ಜಾಗ ಬೀರೆರುಲಾದು ಮೆರೆದು ಜಾಗ ಬೀರೆರುಲಾದು ಮೆರೆದಿಯ ಜಾಗೆ ಡೊಮ್ಮೆಲ ನಮ್ಮ ದಮ್ಮ ನುರಿಪರೆ ದುಂಬು ಸಾಗೊಡುಯ ನಿಕುಲು ಕಬರಾದ ಜಾಗೆ ಡೊಮ್ಮೆಲ ನಮ್ಮ ದಮ್ಮ ನುರಿಪರೆ ದುಂಬು ಸಾಗೊಡಿಯ ನಿಕುಲು ಕಬರಾದ ನಾಗವಂಶದ ಕುರಲೆ ನಿಕುಲು ವೀರರೇ ಆ ಆ ಆ ದಾದಪ್ಪ ಒಂದು ಎಂಕೆಲ್ಲ ವೀರರಿ ಎಲ್ಲೇ ವಿಷಯಕ್ಕೆ ನಮ್ಮನೆ ಲಡಾಯಿ ಮಲ್ತಂದ ಊರ್ದ ಜನಕುಲ್ ದಾನ ಮಲ್ಪಿರ್ಪಾನೆ ನಾಗವಂಶ ಈ ಭೂಮಿನಿ ನಾಗರಾಜ ತುಂಬೊಂದಿ ಅಂಚಂದಾಂಡ ಜಾತಿ ನೀತಿ ಏರು ಉಂಡು ಮಲ್ತ್ರ ಮನೆ ನಮ್ಮನೆ ದೇವೇರಿ ದಾಲ ಮಲ್ತಿಜೇರಿ ಬಣ್ಣಗಲ ಕೊಣತಿನೆಜ್ಜಿ ಪಿರ ಪೋನಗಲ ಕೊಣವರೆಜ್ಜಿ ಸರಿಯಾದ ಗೊತ್ತ ಒಂಜಿ ದಿನ ಜನ್ಮ ಪಡೆಯವರ ಒಂಜಿ ದಿನ ಈ ಭೂಮಿ ಜೀವನ ಮಲ್ಪೇರೆ ಕಡೆಗೆ ಒಂಜಿ ದಿನ ಈ ಭೂಮಿ ಬುಡ್ದು ಯಮಲೋಕನು ಸೇರಿಯರ ಏಪ ಜನ್ಮ ಪಡೆಯ ಏತ ದಿನ ಬದುಕ್ಯ ಏಪ ತೈತ ಒಂದಿನ ಏರ್ಲ ಪ್ರಶ್ನೆ ಮಲ್ಪುಜೇರಿ ಈ ಜೀವನಡು ಬದುಕದು ಈ ದಾದ ಸಂಪಾದನೆ ಮಲ್ತ ಪನವತ್ತಿ ಜಪ್ಪರ ಪಜತ್ತಿ ಕೀರ್ತಿನ ಏರು ಸಂಪಾದನೆ ಮಲ್ಪೆರ ಅಕ್ಲು ತೈತಿನ ಬುಕ್ಕಲ ಶಾಶ್ವತವಾಯಿನ ಪದವಿని ಕೀರ್ತಿನ ಪಡೆಯರ ಸಾಧ್ಯುಂಡು ತುಯನಯ ಮಣ್ಣಿಡ್ದು ಉಂಡಾಯನ ಕಾಯ ಒಂಜತ್ತು ಒಂಜಿ ದಿನ ಈ ಕಾಯ ಮಣ್ಣನೇ ಸೇರಡವು ದಾಯ ಲಡೆಯಪ್ಪ ನಮ್ಮ ಲಡಾಯಿ ಮಲ್ಪರ ಜನ್ಮ ಪಡೆಯತ್ನತ್ತಿ ಏರಿಗೆ ಅನ್ಯಾಯ ಆಪುಂಡ ಏರು ಪಾಪದ ಕೊಲ್ಲೇರ ಏರಿಗೆ ತೊಂದರೆ ಆಪುಣ ಆ ಪುರ್ತುಗು ನಮ್ಮಡ ದಾಲಜ್ಜಿನ ನಮ್ಮಲ್ಲಜ್ಜಿ ರಕ್ಷಣೆ ಮಲ್ಪುಗ ಅಡಿಗೆ ದೇವರನ ದಯುಂಡು ದಾ ಲಡಾಯಿನ ಬುಳ್ಳಿ ಎಲ್ಲಿಯ ನೀರ್ದ ವಿಷಯಕ್ಕೆ ಲಡಾಯಿ ಮಲ್ತಂದಾಣ ಒಂದು ದೇವರು ಮೆಚ್ಚಿನ ಬೇಲತ್ತಿ ಈ ಭೂಮಿದ ಬಿತ್ತಿ ನರಮನು ಮೆಚ್ಚಿನ ಬೇಲೆ ಮಲ್ಪರ ತೀರಂದ ಮಲ್ಲೆಜ್ಜಿ ದೇವರು ಮೆಚ್ಚಿನ ಬೇಲೆ ಮಲ್ಪುಡು ಐಕ್ ದೇವರ ದಯುಂಡು ಅವೇ ನಮಗ್ ಮೋಕ್ಷ ಸಾಧಿ ಕೋಟಿ ಚೆನ್ನೈರೆ ಬಾರಿ ಪುರ್ಲುಡ ಇಂಗ್ಲೇ ಬಾತರ ಬಂಡರು ಪಕ್ಕನ ಮೂರ್ಪ ದಮ್ಮನು ಒರಿಪೋಡು ದಮ್ಮ ಪಂಡ ದಾದಪ್ಪ ನಂಗೆ ಐದು ಶೀಲೋಡು ಎನ್ನು ತೊಲಿಪದೇರು ಈಗ ಪಂಚಶೀಲ ಅಂದು ಬಂತೇರು ಸುಳ್ಳು ಪಂಡರೆ ಬಲ್ಲಿ ಅಮಲಿಗೆ ತೊಂದರೆ ಬಲ್ಲಿ ವ್ಯಭಿಚಾರ ಮಲ್ಪರೆ ಬಲ್ಲಿ ಕಂಡರೆ ಬಲ್ಲಿ ಒಂದು ಈ ಸತ್ವಲೇನ ನಂಗೆ ಬಂತೇರು ಅತ್ತಾಗ ಈ ಪಂಚಶೀಲದ ಅಡಿತು ನಮ್ಮ ಬದುಕು ನಂಚಿನ ಸಾಧನೆ ನಮ್ಮ ಪೆರಿಯಾಕಲ್ ನಂಗೆ ಆತೆ ನಮ್ಮ ಬದುಕು ಬಂದ್ಪನವಲ್ಲ ನಮ್ಮ ಬದುಕಡು ನಂಗೆ ಪುದರ್ ಉಸಿರು ಬಂದ್ಬಿಡು ಶಾಶ್ವತ ನಮ್ಮ ಹೆಸರು ಹೆಸರು ಬಂದ್ಬಿಡು ಶಾಶ್ವತ ಉನಿ ಉನಿ ಉಸಿರು ಉಪ್ಪು ಎಲ್ಲ ಪೋ ಪ್ರಾಣ ಪಕ್ಷಿ ಬಾರದು ಪೋವು ಅಂಡ ನಮ್ಮ ಪುದರ ಬರ್ಪಿ ನಾವು ಶಾಶ್ವತ ಆದುಪ್ಪು ಕಕ್ಕೆ ಆದ ಸಾವಿರ ದಿನ ಬದುಕುನಂತ ಬದಲಿಗೆ ಕೋಗಿಲೆಯಾದ ಈ ಜೀವನಡು 4 ದಿನ ಬದುಕೊಡು ಬರ್ಪಿನ ಆಶೆ ನಿಖಲನ ಅಂಚಾದಪ್ಪು ನಮ್ಮ ನಮ್ಮ ಉಲೈಡಿ ಎಲಿಯಾದ 1000 ದಿನ ಬದುಕುನ ಬದಲು ಪಿಲಿಯಾದ 3 ದಿನ ಬದುಕುಗ ಗೊತ್ತಂಡ ಅನ್ಯಾಯನು ಖಂಡಿಸಾಗ ಓಲು ಪಾಪದಕ್ಲೆ ಶ್ರೀಮಂತರಿಗತ್ತು ಅಣ್ಣ ಸತ್ಯಗೂ ಅನ್ಯಾಯರ ಬಲ್ಲಿ ಏರಿಗೆ ಸತ್ಯ ಧರ್ಮಗೂ ಅನ್ಯಾಯ ಪುಣ ಅಲ್ಪ ನಮ್ಮ ಪ್ರಾಣ ಪಂಡಲವು ಪ್ರಯತ್ನ ವರ್ಗ ಧರ್ಮದ ದಂಡದ ಮಿತ್ತು ಪೋಯಿ ಸತ್ಯದ ಸಾಧಿನ ನಡಪುಗ ಬಂದ್ಬಿಡ ಬರೀ ಪೊರ್ಲುದ ಸಂದೇಶ ಎಂಗ್ಲಿಗೆ ಕೊಡ್ತಾರೆ ಅಪ್ಪಕಂಡ ದಾದನ ಒಂದು ತಪ್ಪುಲಾಂಡು ಆಂಡ ದಾಯಗೆ ತಪ್ಪಾಂಡು ಕೋಟಿ ಚೆನ್ನೆಯರು ಸೂರ್ಯದ ಮುರಿಟ್ಟು ನೀರಿನ ಪರಿಯರು ಮಡೆ ಮೇಲಿಗೆ ನಿಕ್ಕಲು ಮಲ್ಸುಜಾರು ಆಂಡ ಕೇಳದ ಪೆರ್ನ ಎಣ್ಮೂರ ದೆಯ್ಯನಕ್ಲು ನೀರಿಗೆ ಪಂಜಿ ಪರಡಿಲಕ್ಕೆ ಪೊರಿ ಪೊಳೆಲ್ದೀರು ನೀರಿನ ಪೂರ ಕಲಂಕಾಯರು ಅವು ದಾದನ ಎಂಕ್ಲಿಗೆ ಕೋಪ ಪಿಸುರು ಬತ್ತಿನ ಪಿಸುರದ ಕೈಕನ್ನು ಬುದ್ಧಿ ಒಂಜಿ ವಿಷಯ ಲಡಾಯಿನ ಸತ್ಯನೇ ಅಂಚಾದುಪ್ಪನ ನಮ್ಮ ಮಾತೆಲ್ಲ ಮೆಕ್ಕಿ ಬಲ ಇಲ್ಲಕ ಒಟ್ಟು ಒಮ್ಮತೊಡು ಬದುಕೊಡಾತಂದೆ ಅಪ್ಪಗ ನಮ್ಮ ಖಬರ ಅದು ಕೊಡು ದಯ ಖಬರ ಅದು ಕೊಡು ಈ ಮಣ್ಣದ ಸತ್ಯನು ಒರಿಪಾರೆಗೆ ಬೋಡದು ಮಣ್ಣದ ಧರ್ಮನು ಒರಿಪಾರೆ ಬೋಡದು ಮಾನವೀಯ ಮೌಲ್ಯಗಳು ದಾದಂಡ ಆ ಮೌಲ್ಯಗಳನ್ನು ಒರಿಪಾರೆ ಬೋಡದು ತೆರಿಪಾರೆ ಬೋಡದು ನಮ್ಮ ಒಟ್ಟಿಗೆ ಪುನಃ ಸರಿಯಾದ ನಮ್ಮ ಆಜಿ ಜನವುಲ್ಲ ಮೂಜಿ ಮೂಜಿ ಜೊತೆ ಆಜಿ ಜನವುಲ್ಲ ಅಪ್ಪಗ ನಮ್ಮ ಒಂದೇ ಕೊಟ್ಟು ಉಂತು ಉಂತುನತ್ತು ತುಳುನಾಡದ ಮೂಲೆ ಮೂಲೆಗೆ ಉತ್ತರ ದಕ್ಷಿಣ ಪೂರ್ವ ಪಶ್ಚಿಮ ಬಂದು ನಾಲು ಕಬರಾದ ನಮ್ಮ ಪೋಯಿ ಧರ್ಮನು ಸಾರಂದು ಪೋಯಿ ಸತ್ಯ ಓಲುಂಡ ಸತ್ಯನು ಗೆಂದಾರು ಕೊರ್ಕ ನ್ಯಾಯನು ಗೆಲ್ಮನೆ ಮಂತು ಕೊರ್ಕ ನಾಲು ಪರದೇಶದ ಗುರಮ್ಮನ ಸುದ ಬಟ್ಟನ ತನ ಆಗುದು ದಾವಿದರೆಲ್ಲ ಹರಿರಾಮಂದಿರ ಪಂಡಿತ ಬದುಕುವೆ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಯಾನ್ ಬತ್ತಿ ಏಪಲ್ಲ ಕೇಳ್ನ ನಿಖಲ್ ಪೂರ ಹಾಕೋ ಯಾನ್ ಏರು ಯಾರು ಯಾನ್ ಏರು ಗೊತ್ತಾಯ್ತ ಓಯ್ ಈ ರೈನ ಅನ್ಪಾರ್ ಪ್ರಖ್ಯಾತ ಪ್ರವೀಣ ಶ್ರೀನಿವಾಸ ಮುಕುಂದ ಚಂದ್ರಶೇಖರ ಬನೋಡು ದಾಯ ಬನ್ಪಾರ್ ಈ ಸಲ ದೇವರ ಪುನರ್ದ ಆಯ್ತಾ ಚಂದ್ರಶೇಖರ ಎತ್ತ ಅಂಚ ಆ ಕಡೆ ಕಾಣಗ ಒಂಜಿ ಬಾಯಿ ಕ್ರಮೋಟು ನಮ್ಮನ್ನ ಲಾಲಾ ಬತ್ತಂದಲ್ಲ ಒಂಜಿ ಬಾರಿ ಚೀಟ್ ಬನೋಡು ಚಂದ್ರದೇವಿ ಅಂಚ ಇರೇಗ ಅಂದಾಜ ಆಯ್ತು ನಾನೇನು ಗೊತ್ತಾಯ್ತಾ ಹೆಚ್ಚಿರಿ ಇರ್ ಯಾಪಲ್ಲ ತೂಪಿದಾರ ಇರ್ ಬರ್ಪಾರ ಯಾಪಲ್ಲ ನಮ್ಮ ಇಲ್ಲ ಯಾನಿ ನಾಗ ವರ್ಮೇರ್ ಗೊತ್ತಲ್ಲಿ ಶಾಸ್ತ್ರಿ ಆರ್ ನಮ್ಮ ಮಗೆತ್ತೆ ಗಂಗಾಶಾಸ್ತ್ರಿ ಏನೇ ಪಾತೆರ ಇರ್ ಮಾರ ಪನ್ನಾಗೆ ಆನ್ ಮಂಡೇಚ ಮಾತಾ ಊರುಗಳ ಬೋದು ನಮ್ಮ ಇಪ್ಪೋಡು ಪೂಜೆ ಮಲ್ತನ್ನ ನಮ್ಮ ಬೋಡು ಶಾಸ್ತ್ರುలు ಗಂಗಾ ಶಾಸ್ತ್ರುలు ವಾರಿ ವಿಷಯ ಜನ ಪೂರ ಕಂಡಾಟ ಬೈದೇರಪ್ಪ. ಒಂದು ನಮ್ಮ ಬತ್ತಿ ಬಂತು ಗೊತ್ತದ ನಮ್ಮ ಮಧ್ಯೇಶ್ವರದ ಮಧ್ಯೇಶ್ವರದ ಗುಲ್ಕ ಬೂರ್ನಿ ಈರ್ ಪನ್ಪರ ಇಂಚಿನಿ ಯಾನು ಬೂರ್ನಿ ಇದೇ ಬಣ್ಣಾಗ ಪೂರಾ ತುಳುನಾಡು ಪಚ್ಚೆ ಪಚ್ಚೆ ತೋಜಿ ಪಚ್ಚೆ ಪಚ್ಚೆ ತೋಜರಚ್ಚಿ ಮಂಡಿಗೆ ಬಾರಿ ಬಲ್ಲ ಆಲೋಚನೆ ಬತ್ತೀನಿ ಬನ್ನಾಗ ಯಾಂದಾದ ಆಲ್ತೆ ಈ ತುಳುನಾಡು ಉಂಡತಿ ಬೇರೆ ಬಂದು ನಾವು ತುಂಬ ದಾಳ ಎತ್ತಿ ಬೇರೆ ಏನಾಡ್ದೆ ಶುರುವಾತಿ ಇದೇ ಗೊತ್ತುಂಡ ಬಂದಾಗ ಪೆತ್ತ ಪೆತ್ತ ಬತ್ತಾತಿನ ಪೆತ್ತ ಕಾಣ್ತದೆ ಪಚ್ಚೆ ಬಜ್ಜಿಡು ಕಟ್ಟುದು ಕೊರ್ಲ ಕಾಣ್ತದೆ ಪುರ್ಕೆನ ಪುರ್ಕೆನ ಆದು ಬೇರು ಕೊರಿತದ ಪೂರ ಜನಗಳ ಕೊರ್ನಿ ಉಪ್ಪೇನೆ ಪೂರಾ ಜನ ಪೂರ ಕಾಪ್ ಕಾಪ್ ಬಕ್ಕ ಈರ್ ಪಣ್ಣ ನಂಬ ದೇವರಿಜ್ಜೆ ದೇವರಿಜ್ಜೆ ಎಂಚಿನ ಅನ್ಪಾರ್ ಎಂಕಲ್ ಅಲ್ತರು ಇದೆ ಬನ್ನಾಗಂಡ ದೇವರನ್ ಪತಂದೇವೆ ಅಂದ ಓಲು ಕಲ್ಲುಂಡು ಐಕು ಪುದರ್ ದೀಪುನು ಕಾರತಿ ಮಲ್ಪುನೆ ದೇವರೇ ದೇವ ಎಂಚಿನಿ ಅಂಚತ್ತು ಇರ್ ಇರ್ ಬೈಜಲ ಬೊಕ ಎನ್ನಡಿಗೆ ಹೆಸರು ಬರ್ತಾರೆ ಅಂಚ ದೇವರಿಗೆ ಕಲ್ಲು ಪೂರ ನಂಬಿನ ದೇವರೇನ್ ಪುದರ್ ದೀದು ಪೂಜೆ ಮಾಡ್ತದೆ ಜನಕ್ಲೇ ಪೂರ ಬೊಕ್ಕ ದೇವರೇ ನಂಬಿಬೇಕು ಒಂಜಿ ಮಂತ್ರ ಮಾಡೋಣ ಮಂತ್ರ ಮಾಡ್ರ ಬೊಕ್ಕಲು ಬರ ಮಂತ್ರ ಯಾನೆ ಬೋಡು ಪ್ರತ್ಯೇಕ ಚಿತ್ತಂ ವಾರಿಜ ಕಲ್ಯಾಣಂ ಬ್ರಹ್ಮ ಸಮರ್ಪಯ ಕಡೆ ಕೊಂಜಿ ಬ್ರಹ್ಮದೇವರು ಸಮರ್ಪಣೆ ಅಂತ ನಾನು ಪೂರ ಮುಗ್ಗಿನಪ್ಪ. ಒಂದು ದಾತನ ಒಂಜಿ ಬಾರಿ ಮಲ್ಲ ವಿಸ್ಮಯ ದೇವರನ ಗುಂಡದ ಬಾಗಿಲು ದೆತ್ತು ಒಂಜಿ ಪೂಜೆ ಅಂತ ಬತ್ತು ಕ್ರೋಂದೆ ಬಾರಿ ತಕ್ಕದು ಪಂಡೆ ಬಟ್ಟಗ ಕಾಣದೆ ದರುಶನ ಪಡೆದು ಪರಗೆ ಬೂಟೆರ ಮುಳ್ಳು ನಾಗ ಒಡ ಬಾಗಿಲದೆ ಪುಲೆ ಆ. ಬದುಕು ಬಂದು ಇಂಚೆನೆ ಸಾಲದ ಪನ್ನಿ ನಮ್ಮ ಆ ಪೊರ್ತುಡು ಕೇಂದ್ರತ್ತ ನಮ್ಮ ಅಪ್ಪೆಗೆ ಪೆದುಬೇನೆ ಬರ್ಪುಣಂಚಿನ ಪೊರ್ತುಗೆ ನಮ್ಮ ಅಪ್ಪೆಗೆ ಪೆದುಬೇನೆ ಬರ್ಪುಣಂಚಿನ ಪೊರ್ತುಡು ನಮ್ಮ ನಮ್ಮ ಹಿರಿಯಾಕಲು ನಾಗಬೆಮ್ಮೆರಿಗೆ ಕೆಮ್ಮಲಜ ನಾಗಬೆಮ್ಮೆರಿಗೆ ಪರಕೇನ ಬಂಡೇರಿಗೆ ಎಂಕಲ್ನ ಎಂಕಲ್ನ ಪೊಣ್ಣು ಪೊಲ್ಲೆ ಬಾಲ ಪೊಲ್ಲೆ ಪೊರ್ಲೋಡು ಪೆದ್ದದ ಲಕ್ಕಿಯಾಲ ನನಗ ಕೆಮ್ಮಲೆತ ನಾಗಬೆಮ್ಮೆರಿಗೆ ಬಂಗಾರದ ಬಾಲಲ ಬೊಲ್ಲಿದ ತೊಟ್ಟಿಲ್ಲ ಪರಕೇನ ಪನ್ಪ ಅಪ್ಪಗ ಪೊರ್ಲೋಡು ಪೆದ್ದ ಸಂದಾಯ ಮಲ್ಪ ಅಪ್ಪಗ ಪರಕೇನು ಪಂತೇರಿಗೆ ಅಪ್ಪಗಂಡ ಕಾನದ ಕಡದಿರ ಬದುಕಡು ಅವು ಒಂಜಿ ಸಾಲವರಿದಿಂದ ಕೆಮ್ಮಲದ ನಾಗಬೆಮ್ಮೆರಿಗೆ ಬಂಗಾರದ ಬಾಲೆಲ್ಲ ಬೊಲ್ಲಿದ ತೊಟ್ಟಿಲ್ಲ ಪರಕೇನು ಸಂದಾಯ ಮಲ್ಪರೆಗೆ ಬೋಡಾದು ನಮ್ಮ ಇರುವರ ಒಪ್ಪ ತಪ್ಪ ಅವಂಡ ಒಪ್ಪ ತಪ್ಪ ಒಂದು ಬತ್ತಿನಂಚಿನ ಜಾಗ ಕೆಮ್ಮಲೆತ ನಾಗಬೆಮ್ಮೆರ್ನ ಗುಡಿತ ಸಾನ್ನಿಧ್ಯದ ಕೈತಲ್ಗೆ ಬೈದ ಅಪ್ಪಗಂಡ ಸಾನ್ನಿಧ್ಯದ ಉಲೈಡು ಭಟ್ರೆನದಾದನ ಮನ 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 ಮಠ ಮಂತ್ರ ಕೇನೊಂದುಂಡು ಅತ್ತ ಅಂಡ ನಮ್ಮ ಬಿದೈಡು ಉಂತನ ಸರಿ ಅಂತ ಐತೊಂಜಿ ಜೂರು ಒಂಜಿ ಪಚ್ಚೆ ಉಲಾಯಿಗೆ ದೀದು ಭಟ್ರೆಡ ಒಂಜಿ ನಮ್ಮ ಪರಕೇನ ಸಂದಾಯ ಮಲ್ಪರೆಗೆ ಅನುಗೇನ ಏರೆಗು ದೂರ ಇರ್ನ ಕೈತಲ್ಲ ಭಟ್ರೆ ಅದು ಕೈತಲ್ಲ ಚೂರು ಚೂರು ಅಕರಂತುಲೆಗೆ ಚೂರು ಅಕರಂತುಲೆ ತಾನೇ ದಾದಾತ್ರ ಗುಂಡಿ ಉಂಡ ಅತ್ತಪ್ಪ ಗುಂಡಿ ದಾಲ ಚಿನ್ನಿಗೆ ಪೂನಾಗ ಕಪ್ಪು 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 ಅಂಚೆ ಎಲ್ಲ ಕಪ್ಪೆ ಎಂಕಲ ಜಾತಿ ಇರುತ್ತಲೆ ಜಾನಿಯಾರ ಹಾಡಿನ ಕ್ಲಾಸೆ ನಿಖಲ ಮೇಟು ತೋಜಿ ಅಂಚ ತೀರ್ಥ ಜಾತ್ಲಾಕ್ಲೋ ಅಂಚ ಭಟ್ರೆ ಈ ರೀತಿ ಪನ್ನಗ ಎಂಕ್ಲಿನ ತೂದು ಎಂಕುಲು ತಿರ್ತು ತಿರ್ತು ಈರು ಕಪ್ಪು ಎಲ್ಲ ಎಂಕಲ ಕಪ್ಪು ಅಂದ್ರೆ ಎಂಕಲಿನ ಕಪ್ಪು ತಿನ್ನಕಲಿ ಎಂಕಲೆ ಅಂತ ಅನ್ನಗ ಇಂಚೆನೆ ಜಾತಿ ನನ್ನಗ ಈರ್ನಲ್ಲ ವರ್ಣ ಒಂಚೂರು ಕಪ್ಪು ಈರ್ಲ ಎಂಕ್ಲೇಕೆದಾಲವಲ್ಲ ಆದಪ್ಪ ಈ ಕೇರೆಗೆ ಬಿಟ್ಟಿನ ಹುಚ್ಚು ಒಂದು ಉಪ್ಪುಂಡು ಕೆಲವು ಕೆಲವು ಹುಚ್ಚು ಹುಚ್ಚುದ ಜಾತಿ ಬಣ್ಣಗ ಅವು ಮಂಜಲ್ದನೆ ಬಣ್ಣ ಅಪ್ಪಂಡ ಕೆಲವು ಹುಚ್ಚುಲು ಕಪ್ಪು ಲಪ್ಪು ಅವು ಕೇರೆಗೆ ಬಿಟ್ಟಿನ ಹುಚ್ಚು ಬನ್ಪ ಅಂಚದ ಈರ್ನ ಬಣ್ಣ ತುನಗ ಈರ್ಲ ಕಪ್ಪು ನನಗ ಜಾತಿಡು ಬೆರನೆ ಪುಗ್ಗೆಲ್ಡು ಜನಿವಾರ ಬಣ್ಣುಡು ಕಪ್ಪು ಕಪ್ಪು ನಮ್ಮ ಮಾತಿರ್ಲ ಕಪ್ಪೆ ಕಂಡ ಉಂದುದಾದನ ಅನುಮಾನ ಇತ್ತು ಇರೇಗ ಅನುಮಾನ ಬರ್ಪಣ ಸಹಜ ಭೂಮಿದ ಮಿತ್ತು ನಮ್ಮ ವರ್ಣ ಭೇದ ಕಟ್ಟೊಂದು ಈ ಕಪ್ಪು ಕಪ್ಪು ಬಂದು ಇಲ್ಲಿ ಸಸಾರ ಮಲ್ಪನ ಇರ್ತಿ ನಮ್ಮ ಬತ್ತಿನ ವಿಷಯ ದಾದ ಅಂದ್ ಕೇನ ಇರ್ತೆ ಅಂತ ಸಸಾರ ಎಂಕುಲು ಮಲ್ತು ಎಂಕುಲು ಕಾಣದ ಕಟ್ಟದ್ರನ್ನ ಬದುಕಡು ಏರೆಲ್ಲ ಹಗುರವಾದ ತೂಪು ನಜ್ಜಿ ಪ್ರತಿ ಒರಿಯಗಲ ಅಕಲೆಗಾಯನ ಸ್ಥಾನ ಮಾನ ಗೌರವ ಉಂಡು ಆ ಗೌರವ ಕುರ್ತನೆ ಪಾತೆರ ದುಪ್ಪುನ ಬಿಟ್ರೆ ಅಂಡ ಬತ್ತಿನ ಕಜ್ಜ ಎಂಕುಲು ಮೂಲ ಎಂಕ್ಲನ ಇತ್ತೆ ಕೊಪ್ಪದ ಪೆರಿಯ ಮಂಜ ಮೂಲ ಬಂಗ ಎಂಕಲ ಪುಟ್ಟು ಬಂಗಾಡಿ ಆ ಬಂಗಾಡಿದ ಮನ್ನಡು ಎಂಕ್ಲು ಇತ್ತಿನಕಲು ಇನಿತಾನಿಗೆ ಎಂಕ್ಲನ ಎಂಕಲ್ನ ಅಪ್ಪೆಗೆ ಪೆದುಬೇನೆ ಬರ್ಪುನಂಚ ಪೊರ್ತುಡು ಕೆಮ್ಮಲತ ನಾಗಬೆಮ್ಮೆರೆಗೆ ಪೆದುಬೇನೆ ಪೆದ್ಪೆದಿ ಬೇನೆ ಬರ್ಪುನಂಚಿನ ಪೊರ್ತುಡು ಕೆಮ್ಮಲತ ನಾಗಬೆಮ್ಮೆರೆಗೆ ಬಂಗಾರದ ಬಾಲೆಲ್ಲ ಬೊಲ್ಲಿದ ತೊಟ್ಟಿಲ್ಲ ಪರಕೆ ಬಂಡಿಗೆ ಎಂಕಲ್ನ ಅಪ್ಪೆ ಪೊರ್ಲೂಡು ಪೆದ್ದದ ಲಕ್ಕಿಯಲ್ದನ್ನಗ ನಾಗಬೆಮ್ಮೆರಿಗೆ ಒಪ್ಪಿದ ಮಲ್ಪು ಅಂದು ಪರಕೆ ಅಚ್ಚ ಅದು ಪುನಗ ಜೋಕುಲಿ ಎಂಕಲ್ ಬುಲೆದು ಈತ ಮಲ್ಲ ಆತ ಇನಿ ತುಳುನಾಡದ ಮನ್ನಡು ಈ ಮನ್ನಡು ಎಂಕಲ್ ಬದುಕೋಡು ನನ್ನಗ ಆ ಸಾಲದ ಪನ್ನಿ ಒರಿಯರ ಬಲ್ಲಿ ಅಚ್ಚ ಅದು ಬಂಗಾರದ ಬಾಲೆ ಬೊಲ್ಲಿದ ತೊಟ್ಟಿಲ್ನ ಪರಕೆದ ರೂಪುಡು ಪತೊಂದು ಸಾನ್ನಿಧ್ಯದ ಕೈತಲ್ದು ಬೈದ ನಾಗಬೆಮ್ಮೆರಿಗೆ ಪರಕೆ ಸಂದಾಯ ಮಲ್ಪಡು ಹೊರ ಬಾಗಿಲಿನ ಕುಲೆ ನಿಖಲು ನಾಗಬ್ರಹ್ಮೇರೇನು ನೆನಪುನ ದಾದಂದೆಣ್ಯಾರ ನಿಖಲು ದಾದಂದೆಣ್ಯಾರ ಜಾತಿಲು ಬ್ರಾಹ್ಮಣರು ಎಂಕಲು ಏಪಲ ಪೂಜೆ ಮಲ್ಪುನಕಲು ಇನಿ ನಿಖಲ ಪರಕೆ ಸಂದಾರದ ಇಡೇ ಬತ್ತದಾರ ಸಾಧ್ಯ ಜಪ್ಪ ದಾಯದೆ ಅನ್ಪಣ ಯಾನ್ ಈತ್ ನಾಟಕ ನಾಗಬ್ರಹ್ಮರೇ ಪೂಜೆ ಮಲ್ತು ಬಾಗಿಲು ಮಾಡಿ ಬತ್ತಿನಾತ್ರ ನನ ಖಂಡಿತವಾದ ಆಪುಜಿ ಬಾಗಿಲು ದೆಪ್ಪರ ಆಪುಲೇಜಿ ಬತ್ತಿನಾಕಲು ನಿಖಲು ಸಿದ ತಿರವಲ ನಿಖಲು ಬಾಗಿಲು ದೆಪ್ಪರೆ ಆಪುಜಿ ನನ್ನಗ ನಮದಾದ ನಮ್ಮ ಅನ್ಯಾಯ ಅತ್ರ ನಮ್ಮಲ್ಪರೆ ನಮ್ಮ ಬತ್ತಿನಕಲು ಅತ್ತಪ್ಪ ನನ್ನಗ ಈತ ಸಾರದ ಬಂಡ ದಯಬನ್ನಗ ಈ ದೈವಸ್ಥಾನ ಬಂತಿನವು ದೇವಸ್ಥಾನ ಬಂತಿನ ಮಕ್ಕಳಿಗೆ ಬೇರದ ಅಂಗಡಿ ಆತಂದೆ ನಮ್ಮ ಒಂಜಿ ಅಂಗಡಿದ ಬಾಗಿಲಿಗೆ ಪೋಯಿ ಅಂಗಡಿದ ಬಾಗಿಲಿಗೆ ಹೋನಗ ಅಲ್ಪ ಒಂಜಿ ದಾದನ ಒಂಜಿ ನೇತ ಪಾಡ್ದು ಉಪ್ಪೇರು ಅತ್ತ ಅಪ್ಪಗಂಡ ತೆಕ್ಕ ಬೆಲ್ಲಗೀತು ಬಜಿಲಿಗೀತು ಅರಿಕೀತು ಮುಚ್ಚಿಗೀತು ಬೇತೆ ಬೇತೆ ಸಾಮಾನಿಗೆ ಒಂಜಿ ಐತೆ ಒಂಜಿ ಬಿಲೆ ಒಂಜಿ ಪಾಡ್ದು ಉಪ್ಪೇರು ಅವೇ ನಮ್ಮ ದೇವಸ್ಥಾನದ ಬಾಗಿಲು ಬರ್ಕ ಕಾರ್ತಿ ಪೂಜೆ ಗೀತು ಕುಂಕುಮಾರ್ಚನೆ ಗೀತು ಪಂಚಕಜ್ಜಾಯ ಗೀತು ಅವುಲ ಒಂಜಿ ಬೇರದ ಅಂಗಡಿ ಅಂಚ ಬೇರದ ಅಂಗಡಿನ ಪತ್ತೊಂದು ಮುಕ್ಕಲು ಬದುಕಿನಕಲು ಸಮಾನ ಒಂಜಿ ಆತು ಮಂಗೆ ಮಲ್ತದ್ದು ಮೋಸ ಮಲ್ತದ್ದು ತರೆನ ನಮ್ಮ ಹಿರಿಯಕಲ ತರೆನ ಹಾಲು ಮಲ್ತದ್ದು ಬದುಕಿನಕಲು ಮೊಕ್ಕಲು ನಮ್ಮ ತೂಪನ ದಾದ ಪತ್ತಿ ಬೆರನನ್ನು ಕೈಟ್ಟು ಪತ್ತದು ಒಂಜಿ ಚೂರು ಬರಿಟ್ಟು ಉಂತಾಗ ನಾಗಬೆಂಬೆರ್ನ ಸಾನ್ನಿಧ್ಯಗೂ ಬೆಮ್ಮೆರೆ ಕೇಪುಲ ಬೆಮ್ಮೆರೆ ಪರಕಿನ ಸಂದವಯೇ பெரியரை நாக பெம்மெரே ಬೆಮ್ಮೆರೆ ಬಲಕೆನ ಸಂದವಗೆ ಹಿರಿಯರಿನ ಬೆಮ್ಮೆರೆ. ಸ್ವಾಮಿ ಬೆಮ್ಮೆರೆ ಎಂಕಲ್ನ ಹಿರಿಯಾಕಲ ಎಂಕಲ್ನ ಹಿರಿಯಾಕಲು ಇನಿ ಬಾಂಬ ಭೂಮೇರೆ ಎಂಕಲ್ನ ಪೆಗ್ ಪೆದುಬೇನೆ ಬರ್ಪಿನಂಚಿನ ಪೊರ್ತುಡು ಎಂಕಲ್ನ ಬೊಲ್ಲೆ ಪೊರ್ಲುಡು ಪೆತ್ತದು ಲಕ್ಕಿಯಲ ನನ್ನಗ ಬೊಲ್ಲಿದ ತೊಟ್ಟಿಲ್ಲ ಬಂಗಾರದ ಬಾಲಲ ಈರ್ನ ಈರ್ನ ಸಾನ್ನಿಧ್ಯಕ್ಕೂ ಸಂದಾಯಿತ ಮಲ್ಪಾವ ಪಂಪಿನ ಪಂತಿನ ಪರಕೆ ಇನಿತ್ತಾನಗ ಕಾನದ ಕಟ್ಟಿದರೆ ಬುಲೆದು ನಿಖಲ ಸಾನ್ನಿಧ್ಯದ ಸಾನ್ನಿಧ್ಯಕ್ಕೂ ಬರ್ತದೆ ತರೆ ಬಗ್ಗಾದು ಬೆರಿ ಬಗ್ಗ ಒಂದುಲ್ಲೆ ಸ್ವಾಮಿಲೆ ದಾದಲ್ಲ ಎಂಕಲು ಕೊನ್ನಂಚಿನ ಪರಕೆನ ಪೊರ್ಲೋಡು ನಾಗ ಬೆಮ್ಮೆರ್ನ ಸಾನ್ನಿಧ್ಯಕ್ಕೂ ಪೊರ್ಲೋಡು ಸ್ವೀಕಾರ ಮಲ್ಪಡು ಪೊರ್ಲೋಡು ಸ್ವೀಕಾರ ಮಲ್ಪಡು ಪೊರ್ಲೋಡು. ಪಾರು ಬತ್ತದು ಬತ್ತಿಗೆ ಪಾರು ಬತ್ತದು ಬುಲಿಗೆ ವೀರರೇಲಿ ಕುಲುಂದು ಸತ್ಯ ತಪ್ಪುನು ಮಲ್ಲಿ ಕುಲೆ ಎನ್ನ ಪಂಜಿಗ ಆ ಕಡೆ ಜೋರು ನಿಗುಲುಂದು. ಭಟ್ರೆ ಭಟ್ರೆ ದಹಾಯಗೆ ಈರು ಉಸುರು ಕಟ್ಟೊಂದುಲ್ಲಾರು ದಮ್ಮು ದೆಪ್ಪರೆ ಆಪುಜಿ ಕಣ್ಣು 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 ಅರಾಲ್ದಂದು ಪಾತೆರ್ರ ಬಾಯಿ ಬರ್ಪುಜಿ ಬಾಯಿ ದಾದ ದಾದ ದಾದಂದು ತೂಯೆ ನಿಖಲ ಪ್ರಾರ್ಥನೆಗೆ ಯಾನು ಗುಂಡದ ಬಾಗಿಲು ದೆಪ್ಪರ ಅವೇತೋ ದಿನಂಚ ಭಾರಿ ಪ್ರಯತ್ನ ಮಲ್ತ ಇತ್ತೆ ಬೀಗ ಮುದ್ರೆ ಆ ಒಂದು ಇತ್ತೀಜಿ ಆಣ ನಿಖಲ ಪ್ರಾರ್ಥನೆಗೆ ಹಾ ದೇವರು ಗುಂಡದ ಬಾಗಿಲ್ನೇ ಒರಿತದ ಒಪ್ಪ ತೊಯಪಾದ ಬಿಡಿಯರು ಭಾರಿ ಕಷ್ಟ ಆಂಡು ಭಾರಿ ಆಶ್ಚರ್ಯ ಆಂಡು ಯಾನ್ ಮಲ್ತಿನ ಮಾಪು ಮಾಪ್ ಮಲ್ಪ್ಲೆ ನೀಚ ಜಾತಿ ಬಂದು ಯಾನು ಅಧರ್ಮ ಮಲ್ತೆ. ಜಾತಿ ಮುಖ್ಯ ಅತ್ತ ಮುಲ್ಪ ಬದುಕುನ ರೀತಿ ಮುಖ್ಯ. ಇನಿ ಬದುಕುನ ರೀತಿನ ಬದುಕಿನ ದಾತ್ರ ನಾಗಬೆಮ್ಮೆರ್ನ ಸಾಧನ ಎಂಕಲ ಎಂಕಲ ಪಣ್ಣಿನಂಚಿನ ಅರಿಕೆ ನಾಗಬೆಮ್ಮೆರಿಗೆ ಸಂದಾಯ ಅದು ಗುಂಡದ ಬಾಗಿಲು ಜತ್ತದ ಬತ್ತಂದು ಎಂಕಲ ಪರಕೇನ ಸಂದಾಯ ಮಲ್ತ ಅಪಗಂಡ ಈರ್ನ ತಪ್ಪು ಇರಗ ಮನವರಿಕೆ ಆತನ ನನ್ನಗ ಈರ್ನ ತಪ್ಪುದ ಮತ್ತು ಗಾಯದ ಮಿತ್ತದ ಬರೆಪಾಟ್ನಂಚಿನ ಜೋಕುಲು ಕಾನದ ಕಟ್ಟದಿರತ್ತು ನನ್ನ ತುಂಬು ಗಂಡಲ ಮಾತಿರಲ್ಲ ಒತ್ತಟ್ಟಡು ಒಮ್ಮತ್ತಡು ಬದುಕವನಂಚಿನ ಪ್ರಯತ್ನನು ನಡಕ್ಕೇನು ಈರ್ನ ನಡಪುಲೆ ಮಾತಿರಲ್ಲ ಆ ನಾಗಬೆಮ್ಮೆರ ಆಶೀರ್ವಾದ ಮಲ್ಪ ಆತೆ ತಪ್ಪ ನನಲಾತು ಉಂಡು ದಾದನ್ನಗ ನಮ್ಮನ ಕುಟುಂಬದ ಹಿರಿಯಾಕ ನಮ್ಮೊಂದು ಬತ್ತಿನಂಚಿನ ಕುಟುಂಬದ ಪಂಜುರ್ಲಿಗೆ ಕಲ್ಲುಟ್ಟಿ ಪಂಜುರ್ಲಿಗೆ ತೋಡ ಮೀನ್ಲ ನೀರ ತೆಲ್ಲವದ ಅಗಿಲ ಬಲಸುವ ಅಂದ್ ಪಂದಿತ್ತೇರೆ ಅಪಗಂಡ ತಡೆ ಮಲ್ಪುಣದಾಗೆ ಬೆಮ್ಮೆರ ಬರಕೆನ ಸಂದಾಯ ಮಲ್ತಾಡು ಬತ್ತದ ಬತ್ತದ ಉಂಚಿನಂಚಿನ ಜಾಗ ಒಂದು ಕಿಜನುಟ್ಟು ಬರಿಕೆಗೆ ಸೇರಿನಂಚಿನ ಜಾಗ ಹಲೇರಿ ಗುಂಡಿ ಅತ ಹಲೇರಿ ಗುಂಡಿ ಮುಲ್ಪ ಮೂಜಿ ಗುಂಡುಂಡಪ್ಪ ಮುತ್ತುಡು ಬೆಮ್ಮೆರ ಗುಂಡಿ ತಿರ್ತುಡು ಸಿರಿಕಲ ಗುಂಡಿ ನಡುಪತ್ತದ ಗುಂಡಿ ಹಲೇರಿ ಗುಂಡಿ ನಂಗೆ ಪಂತೆ ನಮ್ಮ ಕಡುಪ ಅಡಪಿದಡ್ನಕಲ್ ದಾಗಿ ಪಂಜುರ್ಲಿಗೆ ನೀರ ತೆಲ್ಲ ತೋಡ ಮೀನಲ್ಲ ಅಗೇಲದ ಪರಕೆ ಆ ಪರಕೆ ಮಲ್ಪೊಡ ನನ್ನಗ ಮೀನು ಪತ್ತೋಡ ತಪ್ಪ ಮೀನು ಪತ್ತರೆ ಆಯ್ಕೆ ಮಲ್ತಿನ ಜಾಗ ನಮ್ಮ ಹಲೇರಿ ಗುಂಡಿ ಪಂಡದ ತೋಟಿಪಾದೇರು ಅಲ್ಪ ಹಲೆ ಮಿತ್ತ ಗುಂಡಿಗೆ ಪಾಡಡೆ ಮಿತ್ತ ಗುಂಡಿಗೆ ಅಲ್ಲ ಮಿತ್ತ ಗುಂಡಿ ತಿರ್ತ ಗುಂಡಿನ ಬುಡ್ಲೆ ನಡುಗುಂಡಿಗೆ ಪಾಡಡೆ ಎಂದು ಅಪಗ ಪಂತ ಹಲೇರಿ ಗುಂಡಿಗೆ ಪಾಡ ನನ್ನಗ ಮೀನು ಸೈ ಅಂದ ಮೀನು ಬೆಯ್ಯ ಅಂದ ಪಂತ ಅಪ್ಪ ಐಕೆ ಬೋಳದ್ ಪಲ್ಯದ ಬೂರುನು ಒಂಜಿ ಹತ್ತು ನಮ್ಮ ತಯಾರು ಮಲ್ತದ ಅಪಗ ಪಲ್ಯದ ಬೂರುನು ಕರ್ತದ ಗುಂಡಿಗೆ ಹಲೇರಿ ಗುಂಡಿಗೆ ಪಾಡಗ ಹಲೇರಿ ಗುಂಡಿ ಬಾದು ನೀರಿನ ಅಲಂಕಾಗ ದಾದಾ ಹಲೇರಿ ಗುಂಡಿಗೆ ಬತ್ತಪ್ಪ ಹಲೇರಿ ಗುಂಡಿ ಬತ್ತನ ಮೀನದ ಪೊರ್ಲ ಬರ್ಪಿ ಮೀರಿ ತೋಪಿನ ಪಡ್ತು ಕಾಣದೆ ಕಾಣದೆ ಪಲ್ಲದ ಬೂರುನು ಅಲ್ಪ ಅಲ್ಪ ಕೊಚ್ಚಿದು ಕಟ್ಟದ ಈ ಗುಂಡಿಗೆ ಪಾಡ್ದ ಗುಂಡಿಗೆ ಪಾಡ್ದು ಕಟ್ಟು ಕೈಟಿಲ್ಲ ನೀರಿನ ಅಲಂಕಾದ ಅಲಂಚಾದನಗ ಎಂಜ ಮೀನು ಲಾಗಿ ವದೂಲ ಆನೆ ಧಾತು ಗಾತ್ರದ ಮೀನುಲು ಒಂಜೆಡ್ದು ಒಂಜಿ ಬಿಗಿಯನ ಒಂಜೆಡ್ದು ಒಂಜಿ ಬಿಗಿಯನ ಮೀನುಲಿ ಅಲೇರಿ ಗುಂಡಿಡು ಲಾಗಿ ಒಂದು ಉಲ್ಲಪ್ಪ ಸತ್ಯ ತಡೆಪು ಜಪ್ಪ ಈ ಮೀನುಲು ಲಾಗಿನಗ ಲಾಗಿದ ಪತ್ತಗನ ಅಂಚ ಹಾಪುಂಡು ಅಂಡ ಈ ತಡೆಪುವ ನಿನ್ನಲ್ಲ ಇಂಕ ಕಡಪುರ ಧೈರ್ಯ ಎಲ್ಲ ಬರ್ಪುಜಿ ಅತ್ತ ಅಪಗಂಡ ಮೀನುನು ಪತ್ತೋಡು ಎಂಜ ಪತ್ತೊಲಿ ಅಪ್ಪ ಬಲೆ ಪನ್ಪಿನ ಉಂಡು ಇಲ್ಲ ಐನಾತು ಬೇಕಂದ್ರೆ ಪತ್ತೊಂದು ಬಲೆ ಮಕ್ಕೇರಿ ಉಂಡು ಮಕ್ಕೇರಿ ಒಯ್ಯಿನಾಂಡಲ ಪತ್ತೊಂದು ಬರ್ಪ ಈ ದೆತ್ತೆ ಇದೆ ಕುಲ್ಲು ಆಂಡ ನಿನ್ನ ಪಾತ್ರೆ ಪನ್ಪೆ ಆಂಡ ಯಾನ್ ಬರನೆ ಮಾತ್ರ ಈ ಪೋರೆ ಬಲ್ಲಿ ಜಪ್ಪರನೇ ಬಲ್ಲಿ ಈ ಬರಂದ ಯಾನ್ ಬಲ್ಲಿ ಯಾನ್ ಈ ಮೀನದ ಕೊಲ್ಲನ್ನು ಮುಲ್ಪತ್ತು ಓಡು ಈ ಅಪ್ಪಗ ನಮ್ಮ ಬುಡಾರಗು ಕೋಪನ ಯಾ ಬೋದ್ ಬರ್ಪೆ ಬುಡಾರಗು ಬೋದ್ ಬಲೇನ ಕನಪನ ತಡ ಮುಲ್ಪರೆ ಬಲ್ಲಿ ಮಸ್ತ್ ಕಾತದ ಅವಸರ ಮಲ್ಪೊಚ್ಚಿ ಯಾನ್ ನಿನ್ನ ಬೆಗ್ಗಿ ಎಲ್ಲ ಪಾತ್ರ ನೀ ಕೇಳೋಡು ಜಪ್ಪರವಲ್ಲಿ ಅವ ಇತ್ತ ಬರ್ತೆ ಮನಸ್ಸು ದಾದನ ದಾದನ ಮನಸ್ಸು ದಾದನ ಬೋಡೊಂದು ಮನ್ಪುಂಡು ದಾದನ ಯೋಚನೆ ಮಲ್ಪುಂಡು ಊಡಲದ ಉಲೈಡು ತಲಮಲ ಆಪುಂಡು ಕೊಂಜಾತ ಮೀನುಲು ಅಲ್ಪಲ ಮೀನುಲು ಮುಲ್ಪಲ ಮೀನುಲು ಕೊಂಜ ಅಪಗಂಡದ ದಾದ ಮಲ್ಪೊಲಿ ಬೆಕ್ಕೆ ಬರ್ಪುನ ಎಟ್ಟೆ ಬೆಕ್ಕೆ ಬರ್ಪುನ ಎಟ್ಟೆ ಕಾತದ ಕುಲ್ಲರೆಗ ಆಪುಜಿ ದೇವನಗ ಉಡ ಉಡಲು ಬರ್ಪುನ ಪತ್ತೊಂದುಂಟು ದಾದನ ಆಪುಂಡು ಉರ್ಕರುಂಡು ಅಂಚೆ ತೂಪುನ ಮುಲ್ಪನೆ ಉಂತೊಂದು ತೂಪುನ ಸರಿಯತ್ತು ಬೆಕ್ಕೆ ಬರಟ ದುಂಬು ಬರಿಯ ಹೋದು ನೀರಿನ ಬರಿಯ ನೀರಿನ ಬರಿಯ ಮುಟ್ಟಲಿನ ತೂದುಲ ನೆಪ್ಪುವೆನ ಜೋರುಡು ಅಣ್ಣ ನೆಲಕು ಬೂರ್ದಿನ ಮೊಟ್ಟಲಿನ ತೂದುಲ ಕಟದೆ ಅಣ್ಣ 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 ಓಡು ಪೋಯ ಅಣ್ಣ ಇತ್ತನೆ ಬಲ ಬದದು ಬರ್ಕ ಬಂಡೆ ನೀರು ಲಾಗಿ ಅಣ್ಣೆ ಅಣ್ಣನ ಗುಟ್ಟಲ್ಲ ನೀರು ಬಿತ್ತು ಅಣ್ಣೆ ಓಡಿ ಪೋಯೆ ಅಣ್ಣ ನಿನ್ನ ಮೆಕ್ಕೆ ಕಾಟದಲ್ಲಿ ಎತ್ತೋದಿಲ್ಲ ಅಣ್ಣ ಓಡಿ ಪೋಯ ಅಣ್ಣ ಅಣ್ಣನ ಗುಟ್ಟಲ್ಲ ಅಣ್ಣ ಇದೆ ಅಣ್ಣ ಇದು ಬಂತು ಅದೇರಿ ಗುಂಡಿಗ ಕಾದದ ಕಟದೆಲ್ಲೋ ಅದೇರಿ ಗುಂಡಿಡಿಯೇ ಗಿರಿ ತಂದು ಪಂಚೋಲಿ ಬತ್ತೈದು ಇರುಡುಡೋ ಕರಿನಗ ಕಾಯ ಕರಿನ ತುಳುವ ಬೀರಲೆ ಮೂರ ಪಾಲಿವು ಸಾದಾ ಬಾನರಿಗೆ ಪಕ್ಕ ಸುದಿ ತೆರಿಲಾದ ಸಾರ ಸತ್ಯ ದೇವ ಇಲ್ಲದ ಗುರು ಪಟಾದಿ ಪಡೆದು ತಲೆಗೆ ಕಂಬಿಲ್ಲು ಸರಮಾನಿರುವುದು ಬಗೆಟ್ ಬಗೆಟ್ ಸುಗಿಪು ಬೇರೆ ತಾನಿ ಕೋತ ಸಜ್ಜೊಲಿನ ಬಾಜಿಲ್ ಬಾಜಿಲ್ ಪದಕ್ಕೆ ಕೊಟ್ಟು ಗಾದೆನೆನಪಾವೊಂದು ಉಂಡು ಈ ಪೊರ್ತುಡು ಈತ ಪೊರ್ಲು ಕಾರ್ಣಿಕದ ಇತಿಹಾಸ ಈ ಒಂಜಿ ಜಾತಿಗೆ ಉಂಡಾಪರ ಪ್ರಶ್ನೆ ನಮ್ಮ ಮನಸ್ಸು ಕೇಳೋಡಾತಂಡೆ ದಾಯ ಪಣ್ಣಂದ ಅನಗ ತುಳುನಾಡದ ಈ ಮನ್ನಡು ಅಮರ ವೀರರು ಭಾರ್ಯಾತ ಜನ ಬೆನ್ನಿ ಬಂದನಕಲು ಉಳ್ಳೇರಿ ಆ ಮೂಲಕ ಅಪ್ಪೆ ಬಂಜಿಡ್ದು ಬತ್ತದು ಇನಿ ದೈವದ ಸ್ಥಾನೋಡು ಕಾರ್ಣಿಕದ ಜಾಗಡು ವೀರ ಪುರುಷರಾದ ಮೇರೆ ಆ ಜಾಗಡು ಉಂತು ನಕ್ಕಲು ಕಾಣದ ಕಟ್ಟದೇರು ಪಂಡ್ರ ಭಾರಿ ಪೆರ್ಮೆ ಒಂದು ಉಂಡು ಎಂಕ್ಲೇಕ್ ದಾಯ ಪಣ್ಣಂದ ಅನಗ ಅಪ್ಪೆ ಬೊಲ್ಲೆ ಅಮ್ಮೇರು ಅಂದ್ರಗ ಪುಟ್ಟ ಚಿತ್ರ ರಡ್ಡು ಜೋಕಲು ಇನಿ ತುಳುನಾಡದ ಮಣ್ಣುಡು ಏತಮಲ್ಲ ಕಾರ್ಣಿಕ ಮಲ್ತೇರು ಪಂಡಂದಾಂಡ ಆ ಕಾರ್ಣಿಕದ ಇತಿಹಾಸ ತೆರಿನಂಚಿತ್ತ ಈ ಸಮಾಜ ಇನಿಕ್ಲ ಮಂದ ಉದಿರೆ ಉಂಡು ಬಂಡ ನಮಗೆ ಆಶ್ಚರ್ಯ ಒಂದು ಆಶ್ಚರ್ಯ ಒಂದು ಉಂಡು ದೈವಸ್ಥಾನದ ಕೊಡಿ ಅಳಿಟ್ಟೆ ಇನಿ ಸಾರಮಾನಿಲು ಪಂಡದು ನಮ್ಮ ಪೂಜೆ ಮಲ್ತೊಂದು ಉಲ್ಲ ಸತ್ಯ ಪದ್ದಾಜಿ ಪಂಡು ನಮ್ಮ ಪೂಜೆ ಮಲ್ತೊಂದುಲ್ಲ ಸಾರ ಮುಪ್ಪಣ್ಣರು ಪಂಡದು ಪೂಜೆ ಮಲ್ತೊಂದುಲ್ಲ ಆಂಡ ಕಾಣದ ಕಡದರೆ ಸಾರಣಂಚಿತ್ತಿನ ಆ ಸತ್ಯದಾದ ಏರು ಅನ್ಯಾಯದ ವಿರುದ್ಧವಾದ ಉಂತು ಜರ ಏರು ಸತ್ಯದ ಪರವಾದ ಉಂತುವೆರ ಅಕ್ಲೇಗೆ ಖಂಡಿತವಾದಲ ಬದುಕುಲಂಚಿತ್ತನ ಅವಕಾಶ ಉಂಡು ಪಂಡದು ಕಾಣದ ಕಡದೆ ತೆರಿಪಾದ ಕೊರಿಯರು ನಮಕ್ ತೂಯಿನಂಚಿತ್ತನ ಈ ಒಂಜಿ ಕತೆ ನಿನ್ನಾಗ ಭಾರಿ ಪೊರ್ಲದ ಇತಿಹಾಸ ನೆನಪ ಒಂದು ಉಂಡು ಸಾರಮಾನಿಲು ಬಂಡದು ಸಾರ ಮುಪ್ಪಣ್ಣರು ಬಂದ ನಮ್ಮ ನೆನಪು ಮಾಡ್ತಂದುಲ್ಲ ಏತು ಪೊರ್ಲದ ಈ ಒಂಜಿ ಕತೆನು ಈ ಮಣ್ಣು ನಮ್ಮ ಇನಿ ತೂಯತ್ತ ಅಂಚಂದಾಂಡ ನಮಕ್ ಕೊಟ್ಟಂಚಿತ್ತನ ಸತ್ಯ ಸಂದೇಶದಾದ ನಮಕ್ ತಿರುಡಂಚಿತ್ತ ಸತ್ಯ ಸಂದೇಶದಾದ ಪಣ್ಣನಗ ಕಾರ್ಣಿಕದ ಅಮರ ವೀರರು ಕಾರಣಿಕ ಪುರುಷರು ಸಾರಮಾನಿ ಕಾಣದ ಕಟ್ಟದೇರು ಪಂಡದು ನಮಕ್ ಗೊತ್ತಾಪಂಡು ಅಂಚಂದಾಂಡ ಕಾಣದ ಕಟ್ಟದೇರು ಪಂಡ ಏರು ಸಾರ ಮಾನಿಲು ಪಂಡದ ಲೆಪ್ಪೇರು ಸತ್ಯ ಪತ್ತಾಜಿ ಪಂಡದ ಲೆಪ್ಪೇರು ಸಾರ ಮುಪ್ಪಣ್ಣರು ಪಂಡದ ಲೆಪ್ಪೇರು ಕಲಟ್ಟು ಕಂಬೇರು ಪಂಡದ ಲೆಪ್ಪೇರು ಇನಿಕ್ಕಿಲ ಬಂಗಾಡಿದ ಆ ಮಣ್ಣಡು ಜೈನರು ಇನಿ ಕಾಣದ ಕಟ್ಟದ ಗುಡಿಗುಂಡಾರ ಮಲ್ಪನ ಚಿತ್ರ ಗುಡಿಗುಂಡಾರ ಕಟ್ಟದು ಪೂಜೆ ಮಲ್ಪನ ಚಿತ್ರ ಇತಿಹಾಸ ತೆರೆಯೊಂದುಲ್ಲ ನಮ್ಮ ಅವು ಮಾತ್ರ ಅತ್ತು ಸಿರ್ಲಾಳದ ಆ ಮಣ್ಣಡು ಕೋಟಿ ಚೆನ್ನಯರು ಕಾಣದ ಕಟ್ಟದ ರಡ್ಡು ದೈವಸ್ಥಾನಲ್ಲ ಒಟ್ಟುಗಾದು ಪೂಜೆ ಪುರಸ್ಕಾರ ಪಡೆಯೋದನ್ನು ಪಂದನಗ ಆ ಪೊರ್ಲದ ಸಂದೇಶ ಸಾರಿಯರು ಕಾಣದ ಕಟ್ಟದೇರಿ ಪಂಡನಗ ಮಾನವ ಧರ್ಮ ಎಂಚೆ ಪಡೆದು ಬಣ್ಣಗ ಓವೇ ಜಾತಿ ಓವೇ ನೀತಿಯಾದಿ ಪಡು ಅವು ಮಾನವ ಧರ್ಮಕ್ಕೂ ಪೂರಕವಾದ ಇತ್ತಂದಾಂಡ ಮಾತ್ರ ಈ ಸಮಾಜ ಮುಂದುವರಿಯಲು ಸಾಧ್ಯ ಉಂಡು ಏದೇ ಬಾದ ದಾಂತಿನ ಮಚ್ಚರ ಇಜ್ಜಂಗತ್ಯ ಸಮಾಜ ನಿರ್ಮಾಣ ಆವಣದಾಂಡ ಕಾಣದ ಕಟ್ಟದೆ ಸರ್ ನಂಚಿತ್ತಿನ ಸತ್ಯೋಗ ಭಕ್ತನ ಕಲೆಗೆ ಖಂಡಿತವಾದಲ ಸಾಧ್ಯ ಉಂಡು ಪಡೆದ ಈ ಪಾದ ಕೊಟ್ಟನಕ್ಕಲು ನಮ್ಮ ಕಾಣದ ಕಟ್ಟದೇರಿ ಅಂಚದ ಇಪ್ಪಣಗ ಈ ಪುಣ್ಯ ಕಥೆ ಕಥೆನು ಏರು ಮಾತ ಕೇಳರ ಏರು ಮಾತ ತೆರಿಯರ ಏ ತುಳುವ ಭವನಡು ಮಲ್ಪಣ ಚಿತ್ತನ ಅವಕಾಶ ಮಾತು ಕೊಟ್ಟನ ಚಿತ್ತನ ತುಯಿನಂಚಿನ ದಿಕ್ಲಿಕ್ಕೆ ಮಾತ್ರ ಕಾಣದ ಕಡದ ಎಡ್ಡೆ ಪೊಬ್ಬಳಿಗೆ ಕಡಪಟ್ಟದು ಪಾಠಿಸ ಒಂದು ಕಥೆಗೆ ಮಂಗಲ ಪಾಡೋದಲ್ಲ ಮಂಗಲ ಪಾಡೋದು ಧರ್ಮ ದೇವಾಲಯರಿ ಪಂಜುಲಿಗೆ ಕ್ಷೇತ್ರ ಪಾಲನಿಗೆ ಮಂಗಲ ಮಂಗಲ ಫಲ ಮಂಗಲ ನಾಗಬೆಮ್ಮರಿಗೆ ಶರಣು ಮಂಗಲ ಕ್ಷೇತ್ರ ಪಾಲ ಗುಳಿಗೆ ಮಂಗಳ ಕಣದ ಕಣದಗೆ ಮಂಗಳ. ಭಕ್ತಾಭಿಮಾನಿ ಬಂಧುಲೆ, ಯಕ್ಷಗಾನ ಕಲಾಭಿಮಾನಿ ಬಂಧುಲೆ, ಸತ್ಯಸಾರಮಾನಿ ಯಕ್ಷಗಾನ ಕಲಾಮಂಡಳಿ ಮಿಜಾರ್ ಮುಕ್ಲಿನ ಯಕ್ಷಗಾನ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮರ್ಗಿಲಿಡ್ದು ಮುಲ್ಪ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಅವಕಾಶನ ಮಲ್ತು ಕೊತ್ತೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರಿಗೆಲ್ಲ ಪ್ರೀತಿಪೂರ್ವಕವಾದ ಸತ್ಯಸಾರಮಾನಿ ಯಕ್ಷಗಾನ ಕಲಾಮಂಡಳಿದ ಮರ್ಗಿಲಿಡ್ದು ಅಗಲಿಗೆ ಧನ್ಯವಾದಗಳನ್ನು ಸಲ್ಲಿಸವ. ಅಂಚನೆ ಒಂಜಾತು ಜನ ಯಕ್ಷಗಾನ ಕಲಾಭಿಮಾನಿಲು ಕಲಾಸಕ್ತರು ಕಾರ್ಯ ಈ ಒಂಜಿ ಕಾರ್ಯಕ್ರಮ ಪಾಲ್ಗೆತ್ತು ಅಂಚಿನ ಪ್ರತಿ ಊರದ ಇನಿ ತುಳುನಾಡು ಬೊಕ್ಕ ಮಲೆನಾಡು ರಡ್ಡು ಕಡೆಡ್ದುಲ ಇನಿ ಒಂಜಾತು ಚಿಕ್ಕಮಗಳೂರು ಜಿಲ್ಲೆದ ಆದಿದ್ರಾವಿಡ ಸಮಾಜ ಸೇವಾ ಬಂಧುಲುಳ್ಳ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂದುಲ್ಲ ಅಂಚನೆ ಒಂಜಾತ್ ಸತ್ಯಸಾರಮಾನಿ ದೈವಲ್ಲ ಮಿತ್ತು ಭಕ್ತಿ ದೀದು ಪ್ರೀತಿ ದೀದು ಬತ್ತಿನಂಚಿನ ಸರ್ವ ಜನ ಭಕ್ತಾಭಿಮಾನಿ ಬಂಧುಲೆಗೆ ಕಲಾಭಿಮಾನಿ ಬಂಧುಲೆಗೆ ಆತ್ಮೀಯವಾದ ಸತ್ಯಸಾರಮಾನಿ ಯಕ್ಷಗಾನ ಕಲಾಮಂಡಳಿ ಮಿಜಾರು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮರ್ಗಿಲಿಡ್ದು ಪ್ರೀತಿಪೂರ್ವಕ ವಂದನೆ ಅಭಿವಂದನೆ. ಬಲೆ ಶ್ರೀನಿವಾಸರ ಬಂಧುಲೆ, ಬಾರಿ ಅಪರೂಪದ ಒಂಜಿ ಪ್ರಸಂಗನೇನೆ ನಮ್ಮ ತುಯ್ಯ ಬಾರಿ ಪೊರ್ಲುದು ಇನ್ನು ಗೊಬ್ಬಾದ ಕೊರಿಯರು ಸತ್ಯಮ ಸಾರಮಣಿ ಯಕ್ಷಗಾನ ಕಲಾಕೇಂದ್ರ ಮಿಜಾರ್ದ ಈ ಒಂಜಿ ಕೂಟದಾಕಲು ಆಯ್ತಾ ಕೂಟದ ಮುಖ್ಯಸ್ಥರು ನಿರ್ದೇಶಕರಾಯಿನ ಶ್ರೀನಿವಾಸರು ಇನಿ ನಮ್ಮೊಟ್ಟಿಗಲ್ಲೇರು ಎಕಡ್ ನಮ್ಮ ಈ ಒಂಜಿ ಲೇಸನ್ ಸುರು ಮನ್ಪುನಾಗ ಅರ್ನ ತಂಡದಕ್ಲೆಗ್ ಎಂಕುಲು ಒಂಜಿ ಮಾನಾದಿಗೆ ಮಂತ ಆ ಪೊರ್ತುಡು ವೇಷಾಡಿತ್ತೇರು ಇತ್ತೆ ಅರೆಗೆ ಮಾನಾದಿಗೆ ಮನ್ಪುನ ಪೊರ್ತು ನಮ್ಮೊಟ್ಟಿಗೆ ಸುಮಾರು ಜನ ಕೈ ಸೇರುಂಡೇರು ಬ್ಯಾರಿ ಅಕಾಡೆಮಿದ ಅಧ್ಯಕ್ಷರು ಉಲ್ಲೇರು ಉಮರ್ ಯು ಎಚ್ ಬೆಲೆಸರ್ ಅಂಚನೆ ಭಂಡಾರಿ ಸಮಾಜ ಸಂಘದ ಅಧ್ಯಕ್ಷರಾಯಿನ ಮುರಳೀಧರ್ ಉಲ್ಲೇರು ಬೆಲೆಸರ್ ಅಂಚನೆ ಎಂಕಲ್ನ ಕೊರಗ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾಯಿನ ಸುಂದರಣ್ಣ ಉಲ್ಲೇರು ಬೊಕ್ಕ ತುಳು ಪರಿಷತ್ತದ ಶುಭೋದಯರು ಉಲ್ಲೇರು ಅಲ್ಪ ಜಯಪ್ಪೇರು ಇತ್ತೇರು ಜಯಪ್ಪೇರು ನಮ್ಮ ಕೈತಲ್ ವೀರಶೈವ ಸಮಾಜ ಸೇವಾ ಸಂಘ ಉಂಡು ಐತ ಮುಖ್ಯಸ್ಥರು ಅಂಚಾದ ಇನಿ ಒಂಜಿ ಇಲ್ಲಿಯ ಸಮುದಾಯ ಸಮಾಜ ವರ್ಗದ ಒಂಜಿ ಯಕ್ಷಗಾನ ತಂಡದಾಕಲು ಯಕ್ಷಗಾನ ಪ್ರದರ್ಶನ ಮನ್ಪುನ ಪೊರ್ತುಗು ನಮ್ಮ ಊರುದ ಮಾತ ಸಮಾಜ ಸೇವಾ ಸಂಘದಕ್ಕೆಲ್ಲ ಸೇರ್ದು ಅಕ್ಲೆಗ್ ಒಂಜಿ ಇಂಕಲ್ನ ಅಭಿನಂದನೆಯನ್ನು ಕೊರಪುನ ಜಿತ್ತನ ಪೊರ್ತು ಬಲಿ.